ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳಂಬಿಕಾ ಸುಧ ವಿಘ್ನರಾಜನ ಬಿರಿದು ಸಂಸುದಿಸಿ ಅಂಬುಡಿದಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜ ಸರವಾಣಿಯರ ಪಾದಾಂಬುಜಗೆ ಪುಣ ಮುಳುದವರ್ನಿ ಬಿನೀಗತಾಂಗವ ಸಂಸಾರದ ವಿಚಾರಡಾವಡು ರಾಜಕೀಯ ವಿಚಾರಡಾವಡು ಎನ್ನ ತೃಪ್ತ ಮನಸ್ಸು ದಾಯ ಪಲ್ಲೆ ಸಂಸಾರದ ವಿಚಾರಗ ಬನ್ನಗ ಜೋಕುಲಿ ಚಂದನ್ ಪೊರ್ತುಗು ನಮ್ಮ ಬೂಡದ ದೈವ ಆಯಿನಂಚಿತ್ತ ಪಂಜುರ್ಲಿಗೆ ಪರಕ್ಕಿ ಪಂಡದ ಪುಟ್ಟಿನಂಚಿತ್ತ ಅಮರು ಜೋಕುಲು ಆಂಡ ಅಮರು ಜೋಕುಲೇನೆ ಎಂಕು ಕೊರ್ದು ಎನ್ನ ಬುಡೆದ್ದಿ ಪರಲೋಕ ಸೇರೊಂಡುಲು ಆಂಡ ಆ ಜೋಕುಲೇನೆ ಅರ್ತಿ ಬಿಡ್ತಿಡು ಬೆರ್ಪು ಜಕ್ಕಿಳ್ಳು ಮಾನಾದು ವಿದ್ಯಾಬುದ್ಧಿ ಕೊರ್ರೆ ಬೋಡಾದು ಐಗುಳ ಮಠಕ್ಕೆ ಕಡಪಾದು ಕೊಡ್ತನಾಯಿ ಯಾನುಲ್ಲೆ ರಾಜಕೀಯ ವಿಚಾರಗ ಬನ್ನಗ ಊರುಡಿತನ ಚಿತ್ತ ಪ್ರಜೆಕ್ಲಿಗೆ ಬೋಡಾಯಿನ ಚಿತ್ತ ವ್ಯವಸ್ಥೆ ಮಾತೆಲ್ಲ ಮಲ್ತು ಕೊಡ್ತನಾಯಿ ಯಾನುಲ್ಲೆ ಆಂಡ ಎನ್ನೊಟ್ಟುಗು ಸಲಹೆ ಸೂಚನೆ ಕೊರ್ರೆಗೆ ಬೋಡಾದು ಮಂತ್ರಿ ಲುಂದಿರು ಆಂಡ ಒಂಜಿ ವಿಚಾರ ಆಂಡ ಮೋನೇನು ತೂನಗ ದಾದನ ಒಂಜಿ ವಿಷಯ ಪನ್ನುಡು ಒಂದು ಎಕಡದೊಕ್ಕ ಕಾತುಗುಲ್ಲುದಿರು ದಾದ ಮಂತ್ರಿ ಭೂಮಿ ಬನ ನುಡಿಯುಳುಗೇಳುದ ಯೋಮಗೇಶನ ಅಂಜವರದನ ಪ್ರೇಮದಿಂದಲೇ ಎರಗಿ ಚರಣಗೆ ಸಲಿದು ಹರಗೆಯನು ಪ್ರೇಮದಿಂದಲೇ ಎರಗಿ ಚರಣಗೆ ಸಲಿದು ಹರಗೆಯನು ಅರಸುಲೆ ಈರ್ ಪಂಡಿನ ಚಿತ್ನ ಪಾತ್ರ ಪೂರ ಸರಿ
ಆಂಡ ಆನಿ ಒಂಜಿ ಕಾಲಾಡಿ ಈರೆಗ್ ಜೋಕುಲಿದ್ದಾಂದಿ ನಂಚಿತ್ತ ಪೊತ್ತುಗು ಅಂದೆ ಬೂಡುದ ದೈವ ಐನ ಪಂಜುರ್ಲಿಗು ಪರಕೆನು ಪಂಡರತ್ತೆ ಅಂದೆ ಆಂಡ ಆ ಸಮಯಡ್ ನಾ ರಾಣಿ ಅಬ್ಬೆರಡ್ಡಿ ಜೋಕ್ಲಿಗೆ ಜನ್ಮ ಕೊರಿಯರು ಅಂದೆ ಆಂಡ ಆನಿ ಪಂತಿನಂಚಿತ್ತ ಪರಕೆ ನನ್ನಲ ಬೂಟೆ ರಾತಿ ಜತೆ ಐನೊಂಜಿ ನೆಂಪು ಮಲ್ಪುಗ ಅಂದು ಮಂತ್ರಿಲೆ ಅರಸುಲೆ ಬೂಡುದ ದೈವ ಐನಂಚಿತ್ತ ಪಂಜುರ್ಲಿಗೆ ಪರಕ್ಕೆ ಪುಟ್ಟದು ಈ ಪೊರ್ತುಗಾನಗ ರಡ್ಡು ಜೋಕುಲು ಅಮರು ಜೋಕುಲು ಎಂಕ ಪುಟ್ಟುದೀರು ಐಗುಳೆ ಮಠಕ್ಕೆ ವಿದ್ಯಾಭ್ಯಾಸ ಮಾಡ್ತದೆ ಅಂದು ಬಾರಿ ಶೋಕುಡೆ ಸಾಂಗಿನ ಆನೆ ಆಂಡ ಇತ್ತೆ ಮಲ್ಲ ಆತಿರಿ ಕಾಲ ಬಣ್ಣಗ ಆ ಪರಕ್ಕೆನು ಬೂಟಲು ಆಂಡ ಒಂಜಿ ವಿಚಾರ ಏನೋ ಬರ್ಪನ ತೋಜನ್ನು ಏರು ಗೊತ್ತಾ ಒಂದು ಪುನತ್ತ ಪಾದ ಗತ್ತು ಮಾರಾಯ ಪುನೀತ ಪಾದ ಅವೇ ಅರಸುಲೆ ಮುಖ ಈ ರೆಂಕ್ಲ ಕುರಿಕಾರತೆ ಅರಸುಲೆ ಕುರಿಕಾರೆ ಗುರಿಕಾರೆ ಅವೇ ಅರಸುಲೆ ಅವ್ವಂದು ನಿಕ್ಕಲು ಭಕ್ತನ ದಾದ ಎಂಕುಲಿಯರ್ ಗೊತ್ತಾಗಿತ್ತೆ ಏರು ಎಂಕುಲು ಗಿರಿಜನ ಜೋಕುಲು ಈತ ಜನ ಆಹಾ ಗಿರಿಜನಕುಲು ಕಾಡ ಜನಕ್ಕೂ ಭಕ್ತನ ಚಿತ್ತ ವಿಷಯ ಅತ್ತಿಂದ ಗೊತ್ತುಂಡೆ ಅರಸುಲೆ ದಾದ ವಿಷಯ ಕಾಪೋಡ ಎಂಕ್ಲೇನು ಲಾಲದ ಬೇಗುದಿಯ ಕಂಡೋಡು ಬೇನೋಡು ಬಂದಿತ್ತಾರೆ ಕಂಡೋಡು ಕಂಡೋಡೇ ಬೇನೋಡು ಬಂದಿತ್ತಾರೆ ಈ ಕಂಡದ ಬೆನ್ಪುನಾಂಡ ತಿನ್ಪುನ ತಾಯಿ ಅಂಚ ತರಸುಲೆ ಕಂಡದೇ ಬೇನೋಡು ಬಂದಿತ್ತಾರೆ ಕಂಡಗ ಬುಲೆಸಾಲೆ ಬಲ್ತದ ತಿನ್ನೋಡು ಒಂದು ಅವ್ವೇ ಅರಸುಲೆ ಎಂಕ್ಲೆಟ್ ಗೋರಿ ರಸಿಕೆ ಎತ್ತೆ ಅರಸುಲೆ ರಸಿಕೆ ಅವೇ ದೈಪುರ ನಡ್ಪುನೈ ಕೃಷಿಕೆ ಆಯನ ಅರಸುಲೆ ಅದನಂಗ ಆಯ್ ಪಂಡೆ ನನ್ನ ಇಂಚಪುರ ಮಂತೊಂದಿತ್ತು ನಾವ್ ಅಂದು ನಮ್ಮ ಸರಕಾರಿಗೆ ಮನ್ಪುಗನ್ ಸರಕಾರಿ ಹತ್ತು ಬೊಕ ತರಕಾರಿ ಬಲ್ಪ ಅವ್ವೇ ಮನ್ಪುಗಂದ್ ಐಕೆಂಕಲು ಸುರುಕುದಾದ ಮನ್ಪೆರೆ ಗೊತ್ತುಂಡೆ ದಾದಪುರ ಬಲ್ತ ಈರ್ನ ಉದ್ದೋದ್ದದೇನು ಬೆಂಡ್ ಮಂತೆ ಅವು ಉದ್ದೋದ್ದದೇನು ಪಾದೆಪ್ಪು ದೀಪ ಅವೇ ಬೆಂಡ್ಕಾಯಿ ಮನ್ಪೆ ಬೆಂಡೆಕಾಯಿ ಅವ್ವೇ ಅರಸುಲೆ ಅವು ದಾಲೆಜ್ಜ ಅರಸುಲೆ ಸುರುಕು ಬಾರಿ ಬುರ್ಲು ಬೋಂದಿತ್ತು ಅರಸುಲೆ ಬೊಕ್ಕ ಬೊಕ್ಕ ಹೊರ್ದೊಡ್ದಾನೆ ಬೋಯ್ನಿ ಐಕೆ ಯಾನ್ ಬುಡ್ಪೇನ ಐಕೆ ಯಾನೊಂಜಿ ಉಪಾಯ ಮಂತೆ ಓಯ ಬರಿತಿಲ್ಲದ ಸರ್ತದ ಬೆಂಡೆನ್ ಕಾಣತ ಐತೆ ಎದುರ್ದಿಯೆ ದಾಯಂದು ಕೇಳಿ ನೆನ್ನ ತೂದಾಣಲ ಅವು ಸರ್ತ ಬಾಡು ಅಂಡ ಐತ ಬುದ್ಧಿ ಅವು ಬುಡ್ಜಿ ಅರಸುಲೆ ಅವು ಬುಡಾಡನ್ನು ಬುಡ್ದು ಬಿಡಿಯ ಆಯ್ಕ ಮುರ್ನೋಲಿ ಉಂಡತೆ ಕನ್ನಡ ಮುಂಡೆಕಾಯಿ ಬನ್ಪೇರು ಮುಂಡೆಕಾಯಿ ಬನ್ಪೇರು ಕನ್ನಡ ಮುಂಡೆಕಾಯಿ ತೊಂಡೆಕಾಯಿ ಅವೇ ಮನೋಲಿ ಅವೇ ಮಂತ ಇಟ್ಲ ದಾಲ ಎಂಕ್ಲೆ ಪ್ರಯೋಜನ ಅರಸುಲೆ ಬೊಕ್ಕ ಎಂಕ್ಲು ಭಜನೆ ಮಂತ ಭಜನೆ ಎಡ್ಡೆ ಬೇಲೆ ಓ ಅರಸುಲೆ ಭಜನೆ ಮಲ್ಪನ ದೇವರ್ನ ಭಜನೆ ಅತ್ತ ಅರಸುಲೆ ಒಂದು ತರಕಾರಿ ಭಜನೆ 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 ಅವೇ ಅರಸುಲೆ ಬೊಕ್ಕ ಈ ತರಕಾರಿ ಪೂರ ದಾಲ ಒಂದಿಂದ ಐ ರಸಿಕೆ ಎತ್ತತೆ ಕೃಷಿಗೆ ಆಯ್ ಬಂಡೆ ಐ ನಾಲೈ ಮಗುರ್ಜ ಅವ ಅಂಚತ್ತ ಅರಸುಲೆ ಎಂಕುಲು ಐಕ್ ಪೂರ ಗುರುಕುಲಗು ಪೂರ ಪೋತು ಜಾತೆ ಅಂಚ ಚೂರ ಅಂಚಾಪುಡು ಪೋಪುನ ಚಿತ್ತ ಪೊರ್ತುಗು ನಿಖಿಲ್ ಕಲೆಂಗೆ ಅವೇ ಅರಸುಲೆ ಈ ಕಡುಪುರೋಡತೆ ಅವು ಪಡು ಆತನಗ ಆಯ ಪಂಡೆ ನಮಕೊಂದು ಪುರ ಒಂದು ಮಾರೆ ನಮ್ಮ ದಾದೆತ್ತಿನಲ್ಲೊಂದು ಹಣ್ಣು ಪಂಪಾಯಿಲ್ ಮನ್ಪುಗ ಬಂಡಿ ಹಣ್ಣು ಪಂಪಾಯಿಲ್ ಮನ್ಪುಗ ಬಂಡಿ ಹಣ್ಣು ಹಂಪಲು ಅವೇ ಮನ್ಪುಗ ದಾದಪುರ ಬಲ್ತಾರೆ ದಾನೆಂಬೆ ದಾನೆಂಬೆ ದಾನೆ ಎದುರು ಪಾತ್ರ ನೆತ್ತು ಎಂಕ್ ದಾನೆಂಬೆ ಮಂತ ದಾಳಿಂಬೆ ಅವೇ ರಸುಲೆ ಐಟ್ಲ ದಾಲಾಯ್ ಜರಸುಲೆ ಮೂಸುಂಬೆ ಮೂಸುಂಬೆ ಅವತ್ತ ರಸುಲೆ ಅವು ಲಿಂಬೆ ಬುಲಿ ತಲೆಕ ಮಲ್ಲ ಮಲ್ಲ ಎಪ್ಪುಡು ಮುಸುಂಬಿ ಅವೇ ಮಂತ ರಸುಲೆ ಐಟ್ಲ ದಾಲಾಯ್ಜಿ ಬೊಕ ಕಡೆಕ್ಕೆ ಎಂಗ್ಲು ಕುಂಬುಡ ಮಂತ ಅಂಚೆತ್ತ ಬನ್ನಗ ಈರೆ ಕುಂಬುಡ ಕಡ್ಪುಗ ಅಂತ ಪತ ನಿಕ್ಕ ತುಂಬು ಕಡ್ಪೊಡಿಯ ಕುಂಬುಡ ಅಂಚತ್ತ ಅರಸುಲೆ ಅರಸುಲ ಮಿತ್ತು ಮೋಕೆಡು ಕುಂಬುಡ ಕಡ್ಪ ಅಂಚತ್ತ ಅರಸುಲೆ ಬೊಕ ಎಂಕ್ಲಿಡೆ ದಾಯ ಬೈದಿನಿ ಗೊತ್ತು ಸಿನಿಮಾ ಅರಸುಲೆ ಸಿನಿಮಾ
ಸೋಕಿತ್ತು ಕಾಡುದ ರಾಜ್ಕುಮಾರ್ ಸಿನಿಮಾ ಸಿಂಹರಾಜ ಅವೇ ರಸುಲೆ ಬೊಕೊಂದು ಕಾರ್ ಕಡ್ಡಿ ಅವು ಮರಿಯಲ್ಲ ಗೆಡ್ಡ ಓ ಕಾರಗಡ್ಡಿ ಅವೇ ರಸುಲೆ ಕಪ್ಪುದ ಕಾರ್ ಕಡ್ಡಿ ಕರಡಿ ಕರಡಿ ಆಯ್ತಾ ಬುರ ಉಪದ್ರ ಬಾರಿ ಜೋರಾತನ ರಸುಲೆ ಎಂಕ್ಲೆನ್ ಕಾಪೋಡ ರಸುಲೆ ಎಂಕ್ಲೆನ್ ಕಾಪೋಡು ಕಾಡ ಮೃಗಕ್ಕೆ ತೊಂದರೆ ಪೋಡಿಯಡೆ ಹಿರಿಯರನ್ನು ನುಡಿಯನ್ನು ಕೇಳುವಾಗ ಅಂಚಾದು ನಿಕ್ಲೆನ ಹತ್ಯಾರ್ನ ಪತೊಂದೆ ಆಯ್ನ ಆತ ಬೇಗ ಬೋಂಡೆದೇರೆ
ರಕ್ಷಣೆಗೋಸ್ಕರವಾದ ಭೂಮಿ ನ್ಯಾಯಾನಿ ದಾಯಿಗೆ ಸತ್ಯ ಧರ್ಮ ನ್ಯಾಯ ನಿಶ್ಚಯ ಏರು ಬದುಕುವೇರ ಆಗ್ಲಿಕ್ಕೆ ಧರ್ಮದ ಸಾಧನೆ ತೋಜಾವುಡು ಅಧರ್ಮ ನಡೆಪೇರ ಆಗ್ಲಿಕ್ಕೆ ಅಧರ್ಮದ ಸಾಧನೆ ತಂಟಾದ ಧರ್ಮದ ಸಾಧನೆ ನಡಪಾವುಡು ಅಂಚ ಉದ್ದೇಶದಿಂದ ಬೈದಿನೇ ಪತ್ತಿರಂಚಿನ ವಿಷಯ ಇತ್ತದಾಗೆ ನಂಬಿ ಕಾಲ ಕಾಲಕ್ಕೆ ಪರ್ವ ನೇಮನ ಕೊರದು ಬತ್ತಿ ಅಣ್ಣ ಒಂಜಿ ಕಾಲಡು ಜೋಕಲಿ ಪೊರ್ತುಗು ಪರಕೆನೆ ಬಂಡಿ ಪರಕೆನೆ ಮೂಟಿಜಿ ಜೋಕಲು ಪುಟ್ಯ ಮಲ್ಲಾಯ ವಿದ್ಯಾಭ್ಯಾಸ ಬಂದಲ್ಲ ಇತ್ತದಾಗೆ ವರ್ತಮಾನ
ಕಾಡುಗು ಬೋಟಿದೇರಿಯರಿಗೆ ಭತ್ರ ಚಿತ್ತ ಪೊರ್ತುಗು ಅವು ಏತೋ ಸಲ ಬೋಟಿದೇರಿಯರೆ ಭತ್ರಕಲು ನಮಲ್ಲ ಅಂಡ ಇಡೀ ಕಾನಗುವ ಎಲ್ಲಿಯ ಕಲ್ಲು ತಟ್ಟದು ಈಡವನೆ ನೆತ್ತರು ಬರುಂದುಂಟು ತಡಿಯರೆ ಆವೊಂದಿಜಿ ಬಡವು ಬಾಜಲ ಆವೊಂದುಂಟು ಅಂದ್ರಿರೆ ಯಾರು ಸೈಪೆ ಬಂದ್ರಿರೆ ಸೈಪೆ ಅಯ್ಯೋ ಅಯ್ಯೋ ಅರಸುಲೆ ಬಂದ್ರಿರೆ ಆ ಕಲ್ಲು ಅಂದು ಈತ್ನೆಟ್ಟ ಈತ್ ಬೋಂಟಿಗೆ పోతారు ಅಂದು ಮಂತ್ರಿ ಅಂಡ ಈತ್ನೆಟ್ಟ ಇಂಚ ಬಡವು ಬಾಜಲಿ ಬಂತು ಒಂಜಿ ದಿನಲ ಪಂಡಿನ ಇಚ್ಚಿ ಅಂದು ಮಂತ್ರಿ ಅಂಡ ಇನಿದಾನೆ ಇಂಚ ಒಂದೊಂದು ಒಟ್ಟಿಜಾರ ಕಾಲಿ ಒಂಜಿ ಆ ಕಲ್ಲು ದಂಟ ತೀರು ಬೂದಂತ ಅಂಡ ಆ ಕಲ್ಲು ದಾದನಾ ಮಾಯೆತ್ತಿ ಅಂದು ಅಲ್ಲೇ ನಮ್ಮ ಗುಡುಗು పోయి ಅವಳು ಜೋಯಿಸೇಡ ಮಂತ್ ಪ್ರಶ್ನೆ ದೀದು ಕೇನುಗ ಬಲೆ పోయి ಕಾಡುಗು ಬೋಂಟೆದೇರಿಯರಿಗೆ ಪೋಯಿನ ಚಿತ್ತ ಪೊರ್ತುಗು ಆ ಕಲ್ಲು ದಂಟದ ಕಾಡಿಗೆ ಗಾಯಾದ ಪೋಂಡು ಆಂಡ ಪ್ರಶ್ನ ಚಿಂತನೆಗೆ ಬೋಡಾದು ಜೋಯಿಸರೇನು ಬರ್ರೆ ಬಂತೆ ಓಲ್ಲೇರು ಮಂತ್ರಿಲೆ ಬರ್ರೆ ಬಂತೆ ಮಂತ್ರಿಲೆ ಅಂದು ಅರಸುಲೆ ಅಲೆ ಬತ್ತೇನೆ ಜೋಯಿಸೇರಿಗೂ ಪ್ರಣಾಮಗಳು ಕೈ ಮುಗಿಯಂಡೆ ಅರಸುಲೆ ಬರ್ರೆ ಪಂಡರತ್ತಿ ಅಂದು ದಾದಂಡಲ ಒಂದು ವಿಷಯ ಇಪ್ಪೊಡೆ ನಾನು ಬರಡು ಬರ್ಸ್ಲೇತಿ ಅಂದು ದಾದಾ ಓಡರಸುಲೆ ಜೋಯಿಸರೆ ಅರಸುಲೆ ಕಾಡುಗು ಬೋಂಟೆದೇರಿಯರಿಗೆ ಪೋಯಿನ ಚಿತ್ತ ಪೊರ್ತುಗು ಆ ಎಲ್ಲಿಯ ಕಲ್ಲು ದಂಟದು ಈ ನಮುನಿದ ಗಾಯ ಆತಲಿ ವಾ ಮರ್ದ ಮತ್ತಂಡಲ ಈ ಗಾಯ ಗುಣ ಒಂದಿಜ್ಜಿ ಅಂದು ಅಂಚಾದು ಆ ಕಲ್ಲುಡು ದಾತನ ಒಂಜಿ ಮಾಯ ಉಂಡು ಅಂಚಾದು ಪ್ರಶ್ನಾಚಿಂತನೆಡು ದಾದ ಆಪುನದು ಮೂಲೆ ಮತ್ತೆ ಅರಸುಲೆ ಕಾಡುಗೆ போயார் ಬೋಟೆಗೆ ಅಂದು ಕಲ್ಲು ದಂಟದ ಗುರಿಯಾರ ಇತ್ತೆ ಕಾರು ಬೇನೆ ಒಂದುಂಟು ಅಂದು ಮತ್ತೆ ತಡೆಯಾರ ಒಂದಿಜ್ಜಿ ಮರ್ದು ಪಲಿಸ ಒಂದಿಜ್ಜತಿ ಅಂದು ಇತ್ತೆ ಪ್ರಶ್ನಾಚಿಂತನೆ ತೋಡು ಮನಸ್ಸಿನ ಒಂಜಿ ಇರ್ನ ಭಾವನೆ ಆವಾಡಿ ಇರ್ನ ಪ್ರಕಾರನೆ ಪ್ರಶ್ನಾಚಿಂತನೆ ದೂಪೆ ಪರಕ್ಕೆ ಬಂತಾರದೆ ನೆನಪುಂಡೆ ಒಂಜಿ ಕಾಲೋಡು ಜೋಕುಲಿಜ್ಜಾನ್ ದಿಪ್ಪು ನಂಚಿನ ಪೊರ್ತುಡು ಬೂಡುದ ದೈವಾಯಿನ ಪಂಜುರ್ಲಿಗೆ ಪರಕ್ಕೆ ಪಂಡಿನಾರಿ ಇರತ್ತೆ ನಮ್ಮ ಬೂಡುದ ದೈವ ಅಂದು ಪರಕ್ಕೆ ಪನ್ನೆರ್ದು ಪುಟ್ಟಿನ ಜೋಕುಲಿನಿ ಮಲ್ಲಾತ ಗುರುಕುಲೋಡು ವಿದ್ಯಾಭ್ಯಾಸ ಕಲ್ತೋದು ಅಂಡ ಈರು ಮರತ್ತಾರೆ ಈರು ಬೋಟೆ ಪೋನಗ ಇರೇಗ ಕಲ್ಲುದ ರೂಪೋಡ್ ದಿಕ್ಕಿ ನಾವು ಪಂಜುರ್ಲಿ ಧರಣಿ ಕೇಳಯ್ಯ ನೀ ಬಿದ್ದ ಸ್ಥಳದಲ್ಲಿ ಇರುವುದು ಸಾನ್ನಿಧ್ಯವೊಂದು
ಬೋಂಡೆ ಬೋಡ ಕಲ್ಲು ದಂಟಿನ ಪೂರ್ಯರ ಅಂದು ಆ ಕಲ್ಲು ದಂಟಿನ ಅಲ್ಪ ಪಂಜುರಿನ ಸಾನ್ನಿಧ್ಯ ಉಂಟು. ಆ ಜಾಗಡೆ ಪಂಡ ಪಂಜುರಿನ ಭಂಡಾರ ಉಂಟು. ಇರೆಗ್ ನೆನಪು ಮುಟ್ಟಾರಗೋಸ್ಕರ ದಂಟಿದು ಬಾಡು ದೇವರೇ ಆಯ್ನ ದಾರ ಹೊತ್ತು ಕಡೆ ಸವನತ್ತು ಆಯ್ನ ಅತಿ ಬೇಗ ಆ ಭಂಡಾರನ ಬೂಡುಗೋನತ್ತಿದ್ದು ಬೂಡುದ ಭಂಡಾರ ಅಂತ ನಮ್ಮೊಂದು ಬಲಿ ಆವು ಇರೆಗ್ ಬತ್ತಿನಚ್ಚಿನ ಕಷ್ಟ ಪೂರ ದೂರ ಒಂದಕ್ಕೆ ಪರಿಹಾರ ಒಂದೇನ ಪರಿಹಾರ ಉಂಟು ಆಯ್ನ ಅತಿ ಬೇಗ ಮಲ್ಕೊಂಡು ಆವು ಜೋಯಿಸರೆ ಈರು ಪಂಡಿಲೆಕನೆ ಆ ಪಂಜುರ್ಲಿನ ಕೊರತದ ನಮ್ಮ ಬೋಡುದ ಭಂಡಾರಡ ನಂಬುವ ಇರೆಗ್ ಬೋಡಾಯಿನ ಚಿತ್ತ ವ್ಯವಸ್ಥೆನೆ ನಮ್ಮ ಭಂಡಾರಡ ಮಂತ್ರಿಲು ಬಂತೆ ಪೋಲೆ ಗೂಡುಗೆ ಎಡ್ಡವನೆ ಮಂತ್ರಿ ಅರಸಲೆ ಜೋಯಿಸೇರು ಪಂಡಿಲೆಕನೆ ಯಾನ್ ದಂಟಿನ ಚಿತ್ತ ಕಲ್ಲಡು ಪಂಜುರ್ಲಿನ ಸಾನ್ನಿಧ್ಯ ಉಂಡಿಗೆ ಅಂದರಸಲೆ ಅಂಚಾದು ಆ ಪಂಜುರ್ಲಿನ ಭಂಡಾರನ ಕೊನತ್ತು ನಮ್ಮ ಬೂಡುಡು ನಂಬುಡು ಅಂಚಾದ ಈ ವಿಚಾರನ ಪೂರ ಊರು ದಕ್ಲಿಗೆ ಡಂಗೂರನ ಸಾರ್ಸಾಲಿ ಎನ್ನ ಜೋಕ್ಲಿಗಿಲ ತೆರಿಪಾಲೆ ಆವರಸುಲೆ ಇರ್ನಪ್ಪಣೆ ಬಲೆ ಇತ್ತಲ ಸ್ವರ್ಣಪುರದ ಅಮಾತ್ಯನ ಪತ್ನಿಯು ಇತ್ತಲ ಸ್ವರ್ಣಪುರದ ಅಮಾತ್ಯನ ಪತ್ನಿಯು ಸತ್ಯವತಿಯುತ ಯೋಜಿಸಿ ಮನದಿ ಸತ್ಯವತಿಯುತ ಯೋಜಿಸಿ ಮನದಿ ಮತ್ತೆ ಉರಿ ಉರಿಯಾಗಿ ಭಂಡಾರ ಹೊಳೆಯುವರೆ ಚಿತ್ತದೊಳ್ಳು ಕಿಡಿಕಾರಿ ಮತ್ತೆ ಉರಿ ಉರಿಯಾಗಿ ಭಂಡಾರವ ಚೋತಗಳು ಯೋಚಿಸಿ ಇತ್ತಲ ಸ್ವರ್ಣಪುರದ ಅಮಾತ್ಯನ ಪತ್ನಿ ಯಾನೇರೊಂದು ಗೊತ್ತಾಂಡ ಗೊತ್ತಾಯ್ತಾ ಸ್ವರ್ಣಪುರತ ಮಂತ್ರಿನ ಬಡೆದಿ ಸತ್ಯವತಿ ಬಂಡ ಯಾನೆ ಆರ್ನ ರಡ್ಡನೆದ ಬೊಡೆದಿ ಮಂತ್ರಿಲೆಗ್ ಸುರುಕೊಂಜಿ ಮದ್ಮೆ ಆತಂಡು ಅಂಡ ಆಲು ಸನಿ ಪತ್ತಿನ ಆಲು ಒಂಜಿ ಪೊಣ್ಣು ಬಾಲೆಗ್ ಜನ್ಮ ಕೊರ್ದು ಈ ಲೋಕ ಬಿಡ್ದು ಪೋಯಲು ಆ ಬಾಲಿನ ತಾಂಕೆರೆ ಜನ ಬೋಡತ್ತ ಐಕ್ ಬೋಡಾದ ಆರೆ ನನ್ ಮದ್ಮೆ ಆಯ್ನಿ ಪರಬಗ್ಲ ಓಡೆ ಮುಟ್ಟ ಮರ್ಲು ಆ ಪ್ರಾಯಡ್ ಮದ್ಮೆ ಆತರೆ ನಾನು ಅಣ್ಣ ಯಾನಾ ಪರಬನ ದಾಯಿಗ್ ಮದ್ಮೆ ಆತೀನಿ ಸುಖ ತಿಕ್ಕುಣುಂದ ಅತ್ ದಾಯ ಪಂಡ ಆ ಗೂಡುಗು ಬೋಡಾದು ಆ ಒಂಜಿ ಪಟ್ಟಗು ಬೋಡಾದು ಯಾನು ಮದಿಮೆ ಆಯ್ನಿ ಅಂಚ ಅರೆಗು ಮದಿಮೆ ಬೊಕ್ಕ ಎಂಕೋರಿ ಮಗೆ ಪುಟ್ಟಿ ಆಂಡ ಒಂಜಿ ವೇಳೆ ಅವ್ರ ಸುರುತ್ತ ಬಡಿದಿನ ಬಾಲೆ ಇತ್ತಂಡ ಎನ್ನ ಮಗಕ್ ಪಟ್ಟ ತಿಕ್ಕೊಂಡ ತಿಕ್ಕು ಜತ್ತ ಆಯ್ತು ಬೋಡಾದು ಏರೆಗ್ಲ ಗೊತ್ತಾ ಒಂದಿ ಲೆಕ್ಕ ಆ ಬಾಲದ ಕಥೆನು ಮುಗಿತ್ತು ಬಿಡಿಯೆ ಅವು ಎಂಚ ದಾನೆ ಪಂಡ ದೀರೆ ನಡಕೆ ನರ ಬಲ್ಲಿ ದಾಯ ಪಂಡ ಒಂದು ಯಾನ್ ಏರೆಗ್ಲ ಪಂತಜಿ ಇರ್ ಕೇಂಡಲೆ ಯಾನ್ ಪನ್ಪುಜಿ ಇತ ಅವು ಮಾತು ಇಪ್ಪಡು ಯಾನ್ ದಾದಿ ಕಿಡಕ್ ಬೈದೆ ಊಡುಡು ಜೋಯಿಸರ್ನ ಮುಖೇನವಾದ ಪ್ರಶ್ನಾ ಚಿಂತನೆ ಯಾಂಡಿಗೆ ಆ ಪ್ರಶ್ನಾ ಚಿಂತನೆ ದಾದಂದು ತೋಜಿದು ಬತ್ತಂಡು ಊಡುದ ದೈವಾಯಿನ ಚಿತ್ತಿನ ಪಂಜುರ್ಲಿನ ಬಂಡಾರ ಉಂಡು ಪಂಡಿದು ತೋಜಿದು ಬತ್ತಂಡು ಆ ಬಂಡಾರ ಬೂಡುಡು ಕಂತ ಸ್ಥಾಪನೆ ಅವಡಿಗೆ ಆ ಬಂಡಾರ ಬೂಡುಗು ಬೋಪಿನ ಸರಿಯಾ ಹೆಚ್ಚಿನ ವಿಷಯ ಆ ಬಂಡಾರ ಡಿಪ್ಪುನಂಚಿತ್ತಿನ ಪದ್ದೆ ಪಣವು ಬಂಗ ಪುರ ಎಂಕೆ ಬರಡು ಆ ಬಂಡಾರ ಪುರ ಬೂಡುಡಿ ಪೆರಬಲ್ಲಿ ಅವು ಎಂಚಿನೆತ್ತನಲೆ ಎಂಕೆ ಬರುಡು ಇನಿಯನ್ನ ಯಜಮಾನ್ರು ಬರಡು ಎನಿ ರಡ್ಡಟ್ ಒಂಜಿ ಆವಡು ಒಲ್ಲೆರಾರು ಪತಿಯನಿ ಕೇಳನ್ನ ಮಾತಾ ಪತಿಯೇ ಪತಿಯೇ
ಮಹೇಶ್ವರನ ಮುಖಾಂತರ ಪ್ರಶ್ನಾ ಚಿಂತನೆ ದೀಂಡು ಅಂದ ಪ್ರಶ್ನಾ ಚಿಂತನೆ ಆಂಡ್ ಆಂಡ ಪ್ರಶ್ನಾ ಚಿಂತನೆ ದಾದಂದು ತೋಚಿದ ಬತ್ತಂಡು ಪ್ರಶ್ನಾ ಚಿಂತನೆ ಹಿಡಿದು ಆದಾಂಡಲ ತೋಚಿದ್ ಬತ್ತಿಪ್ಪು ಅವು ಎಂಕಲ್ನ ರಾಜಕೀಯದ ವಿಷಯ ಆಂಡಲ ಪನ್ಲೆ ಬೂಡುದ ಬಂಡಾರ ಒಂಜಿ ಕಡೆಟ್ಟು ಉಂಡು ಆ ಬಂಡಾರ ಬೂಡುಡು ಸ್ಥಾಪನೆ ಆವಡು ಪಂಡದು ತೋಚಿದ ಬತ್ತದ ಅಂದ್ ಇತ್ತ ಯಾನಕೇನು ನೇರಡ ನಮಕ್ಲ ಒರಿ ಮಗೆ ಉಲ್ಲೆ ಆಯ್ಗ್ಲ ಒಂಜಿ ಎಡ್ಡೆ ಭವಿಷ್ಯತ್ ಬೋಡು ಆಯ್ಗ್ಲ ಒಂಜಿ ಈ ಬೂಡುದ ಪಟ್ಟ ತಿಕ್ಕೋಡು ಪನ್ಪಿನ ಆಸೆ ಇಂಕುತ್ಪುಣತೆ ಅವಿಕ್ ಬೋಡ ಅದು ಪನೊಂದುಲ್ಲ ಐಕ್ ಬೋಡ ಅದು ಪನೊಂದುಲ್ಲೆ ಆ ಬಂಡಾರನ್ ನಾವು ಒಳಕೈ ಬಂತೊಂದು ಸಾಕು ಮುಚ್ಚಲೆ ಬಾಯ ಯಾಕಿಂತ ಬುದ್ಧಿಯು ಸಾಕು ಸಾಕು ಮುಚ್ಚಲೆ ಬಾಯ ಯಾಕಿಂತ ಬುದ್ಧಿಯು ಸಾಕು ಬುದ್ಧಿಯ ಬಿಟ್ಟು ಲೇಸಾಗಿ ಬಾಳೆಂದು ಹುಕ್ಕಿ ಬಿಟ್ಟನು ಸತಿಯರು ಎಂಚಿನ ಪಾತ್ರನ ಪಾತ್ರ ಒಂದುಲ್ಲ ಸತ್ಯವತಿ ದಾದಾಂಡ್ ಯಾನ ಬಂಡಿನ ಎಡ್ಡೆ ವಿಚಾರಣತೆ ಎಂಚಿನ ಎಡ್ಡೆ ವಿಚಾರ ದಾದಾಂಡ್ ರಾಜರು ನಮಕ್ ನುಪ್ಪುಗೊದ್ದು ಸಾಂಕಿನಂಚಿದ್ನ ನಮ್ಮ ಅರಸುಡು ಅಂದ್ ಆರೆ ನಮಕ್ ಒಂಜಿ ಅಪ್ಪೆ ಇತ್ತು ಲೆಕ್ಕ ಅರೆಗೆ ದ್ರೋಹ ಬಗಿತ್ತು ದಾಂಡ ಅವು ಎಂಚಿತ್ನ ಮಲ್ಲ ಪಾಪ ಅಂಚಾದು ಪನ್ಪುನೇನು ಕೇನು ಸರಿಯಾದ ಕೇನು ದಾದೆ ಬೂಡ್ದ ಬಂಡಾರದ ವಿಷಯ ಬುಡ್ದು ಮನ್ಪಂದೆ ಕುಲ್ಯ ಇಜಿಂಡ ಇಜಿನ ಕೈಕಾರ್ ಬೋಲ್ತಾ ಅಟ್ಟಾಡ್ಬಾಡ್ವೆ ದಾದಾ ದಾದಾಗೆ ಪರಿಪರಿಯ ವತ್ಸರದಿ ಮರುಗಿ ಗೋಳಿಡುತ್ತಲ ಸಿರಿಯ ವಶವಾನು ಗೈಯದಿರಲು ಸಿರಿಯ ವಶವಾನು ಗೈಯದಿರಲು ಹೆಣ್ಣಲ್ಲೆಂದು ಧರೆಯ ನಂದನನ ವಶವಾನು ಕೊಂದು ಬಳಿಕ ಎನ್ನ ಸುತನೊಡನೆ ಮೆರವೆನೆಂದು ನಂಜಿಕಾರಿ ಸತ್ಯವತಿಯೂ ದಾದಾಗೆ ಕೈಕಾರ್ ಕೊಲ್ತು ಅಟ್ಟಾಗ ದೀಪೆಗೆ ಮುಂದೇನು ವಿಚಾರ ನಾನು ಇಂಚನೆ ಬುಡ್ಪೆಂದಿ ಎನ್ಯಾರ ಯಾನ್ ಬುಡ್ಪುಜಿ ಎಂಕೋರಿ ಮಗೆಯುಲ್ಲೆ ಊರ್ದಕ್ಲಾಯ್ಗು ಮರ್ಲೆ ಪನ್ಪೇರು ಆಂಡ ಈ ಬೇಲೆಗು ಮರ್ಲೇರೆ ಆವೋಡು ಐಕ್ ಬೋಡಾದು ಆಯ್ನ ಲೆಪ್ಪರೆ ಪಂದು ಕಡ ಪೂರ್ವೆ ಸೀದಾ ಅಂಚಿಗೆ ಪೋಪೆ ಚಂದನನೆನ್ನುವ ಅಂದದ ಮೊಗದವ ಬಂದನು ಹರುಷದಿ ತಾನಗುತ್ತ ತಾ ಬಂದನು ಹರುಷದಿ ತಾನಗುತ್ತ ಮಂದಿಗಳೆಲ್ಲರೂ ಜರೆವರು ಎನ್ನರು ಮಂದಿಗಳೆಲ್ಲರೂ ಜರೆವರು ಎನ್ನರು ಮಂದ ಬುದ್ಧಿಯವ ಎನ್ನುತ್ತಲೇ ನಿತ್ಯ ಮಂದಿಗಳೆಲ್ಲರೂ ಜರೆವರು ಎನ್ನರು ಮಂದ ಬುದ್ಧಿಯ ಎನ್ನುತ್ತಲಿದ ನಿತ್ಯ ಚಂದನನೆನ್ನುವ ಅಂದದ ಮೊಗದವ ಬಂದನು ಹರುಷದಿ ತಾನಗುತ್ತ ಬಂದನು ಹರುಷದಿ ನಗುತ್ತ ನಮಸ್ಕಾರ ಇರಗಿಲ್ಲ ನಮಸ್ಕಾರ ಹಾಕೊಡುಂದಂಡ ಕೈಟ್ ಕಾಸ್ ಬೋಡು ಮೈಟ್ ಮಾಸ ಬೋಡತೆ ಎಂಡವ್ರ ಅಡ್ಡು ಲಜ್ಜೆ ಅಂಚತ್ ಮರ್ಲಿ ಪೂರ ಇರಗಿಲ್ಲ ಮರ್ಲಿ ఒక అయితే ఈ సారి ఇల్లారా ఒక అందానికి ఏనవర్ ఒక ఈ నమ్నే ఒయిపోరాతే ఇందకు మార్లు పంపిజరా ఆర్ బొట్టేరు అరగ మార్లాత మేర్ రడ్డు కడెట్ బొట్టేరు మెరగ మార్లాత సరి పునియాన్ ఒరి ఒక యాన్ జనేర్ ಗೊತ್ತಾಂಡ ಇದ ಯಾನ್ ಜನೇರ್ ಗೊತ್ತಾಜ ಚಂದನ್ ಕುಮಾರ್ ಪಿಲಿ ಚಂದನ್ ಕುಮಾರ್ ಪಿಲಿ ಬರ್ರ ಕಾರಣದಾದನ್ ಕೇನು ಜರ ఒక ಇತ್ತ ಈ ಸುಬ್ರಹ್ಮಣ್ಯ ಸಂಟ್ಯಾರ ಬಂಟ್ನಕ್ಲು ಗೊತ್ತುಂಡೆ ರೇಗೆ ಅಕ್ಲ ಪುದಾರ್ ಸುಬ್ರಹ್ಮಣ್ಯ ಸಂಟ್ಯಾರ ನಿತ್ತಂಡ ಅಕ್ಲೆ ಪುದಾರ್ ಕಿನ್ಯ ಮನ್ಪುಲ ಮಾರ್ಲಿ ಸುಪ್ಪು ಸಂಟ್ಯಾರ ಬೊಕ್ಕ ಕೆಲವರಲ್ಲಿ ಪ್ರಖ್ಯಾ ಶೆಟ್ಟಿ ನಿತ್ತಂಡ ಪ್ರಖ್ಯಾ ಶೆಟ್ಟಿ ಅಲ್ಲಿಕ್ಕೆ ಅಂದು ಬಂದು ಮಲ್ಲ ಮನ್ಪುಲ ಮಾರ್ಲಿ ಎಂಕ್ಲ ಅಕ್ಕ ಹಾರ್ಲೆಕನೆ ಎನ್ನ ಪುದಾರ್ ಅಂತ ಮಲ್ಲ ತೋಜೋಡು ಎಂಚ
ಪಿಲಿ ಚಂದನ್ ಕುಮಾರ್ ಏತ್ ಮಲ್ಲಾಂಡ್ ಬೊಕ ಒಂಜಿ ಜಾಸ್ತಿ ಉದ್ದ ಇರಲ ಬಲ್ಲಿ ಬೊಕ ಚಂದನ್ ಕುಮಾರ್ ಅತ್ತೆ ಚಂದುಂದ ಅಡ್ಡೆಗೆ ಲೆಪ್ಪೇರು ಅಂಚಾರೆ ಬಲ್ಲಿ ಬೊಕ ಪಿಲಿ ಬರ್ರೆಲ್ಲ ಒಂದು ಕಾರಣ ಉಂಟು ಒಂಜಿ ದಿನ ಬೂಡುರ್ದು ಯಾನು ಅರಸುಲು ಬೊಕ ಪ್ರಜಾ ಜನಕುಲ್ ಪುರ ಬೋಂಟೆಗೆ ಬಿದಾಡ್ನಿ ಬೋಂಟೆಗೆ ಇರಗ ಅಂದಜಾವ ಬೋಂಟೆ ಬಂಡ ಪಂಡ ಇರ್ ಪೇಂಟೆದಾರತ ಬೋಂಟೆ ಬಂಡ ಬೇಟೆ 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 ಬಂಡ ಮೃಗ ಕೂರ್ಲೇನು ಪುರ ನಮ್ಮ ಇಂದು ಮನ್ಪ ಮೃಗ ಬಂಡಿರೆ ಗಂಧ ಜಾಯ್ತೆ ಮೃಗ ಬಂಡ ಎಂಚಪ್ಪ ಬನ್ಪುನು ಅವು ಇಂಚ ಪುರೆಪ್ಪುಡು ಅವು ಕಾಡ್ದ ಸಿನಿಮಾ ಪುರ ಬನ್ಪೇರು ರಾಜ್ ಕುಮಾರ್ ಕಾಡ್ದ ಸಿನಿಮಾ ಸಿಂಹ ಐನು ಪುರ ಬೇಟೆ ಆಡ್ರೆ ಪ್ರಾಣಿಲು ಅವೇ ಅವೇನು ಪುರ ಬೇಟೆ ಆಡ್ರೆ ಪೋಯ ఒక ఇంట్లో ముందు బుడ్ద అరసులేగుండతి యాన్ ఒరితే నాడు 100 ಜನತ ಧೈರ್ಯ ರೇಗ್ ಅವು ಪಂಡ ಯಾನ್ ಅಂಚ ಎನ್ನ ತಾಕತ್ ಅಂಚಿನ ಅಂಚ ಬಾಕಿದಾಗಲು ಪೂರ ಅಂಚಿ ಹೋತೇರ್ ಬಾಕಿ ಮಾರ್ಗಿ ಯಾನ್ ಅರಸುಲ ಈ ಮೆಟ್ಟುಲ್ಲ ಬೋಂಟೆಗಿಂದು ಹೋತನ ಅರಸುಲೆಗ್ ಪ್ರಾಯ ಆತನ ತಂಚ ಯಾನ್ ಬೆರ್ಲೆ ಈ ಮೆಟ್ಟುಲ್ಲ ಬಾಕಿ ಮಾಡು ಈಡಾನು ಬೆರೆ ಒಂಜಿ ಪಿಲಿ ಬಲ್ತೊಂದು ಬತ್ತೀನಿ ಅಡ ಒರೆಸೊಂದೆ పోయింది ಬರಿಟ ಅರಸುಲಿಲ್ಲೇರ್ ಬನ್ಪೆ పిలిత బీలడు పత్తిని 10 నెలకాకింది అరసులు పండిని చందన నన్నర్దు బొక్క ఈ కాలి చందన నన్నర్దు బొక్క ఈ పిలి చందనేంది ఎంకెన్న పుదర్ మల్లవ పిలి చందన్ కుమార్ ಎಂಕ್ ಬೋಡಾಯ್ಲೆ ಕನಾಡ್ ಬೊಕ ಎಂಕೊಂಜ ಅಪ್ಪೆ ಒಲ್ಲೆದಿ ಬೊಕ ಮರ್ಲಿಂದು ದಾಯ ಗೊತ್ತುಂಡೆ ನಾನು ಮರ್ಲೆಂದು ಲೆಪ್ಪುಂಡು ಪೂರೇರ್ಲ ಮರ್ಲೆಂದು ಲೆಪ್ಪುಂಡು ದಾಯ ಗೊತ್ತುಂಡೆ ಈ ದಿನಪತ್ರಿಕೆ ಪಾಡ್ನಕ್ಲು ಗೊತ್ತುಂಡ ದಿನಪತ್ರಿಕೆ ಅವು ಪಾಡ್ನಕ್ಲು ಎಂಕ್ ಸುರುಪು ಗೊತ್ತಿಜ್ಜಂಡು ಪನ್ಪುನ ಕೇಳಿ ಆಯ್ತಂದು ಕತೆ ಉಂಟು ಒರಿ ದಿನಪತ್ರಿಕೆ ಮಾರ್ರ ಇಂಚನೆ ಪೋಂದಿತ್ತೆ ಗಾಡಿ ಡ್ಯಾನ ಪೋಂದಿಪ್ನ ಕೊಂಜೊಂಜೆ ದಿನಪತ್ರಿಕೆ ಆಯನಕಂದೇಳು ಮೂರು ಒಂದಿತ್ತು ಯಾನ್ ಪಾಪ ಅಂಬ್ಯಾಗದಾಲ ಗೊತ್ತಿಜ್ಜಿ ತೋಜೋಡು ಪಂದ್ಯಾನ್ ಪೆಜ್ಜೊಂದು ಪೋದ ಆಡ ಕೊರಿಯೆ ಕೊರ್ನಗಾಯ ಕೆತ್ತಂಡೆ ದೀನತೆನ್ನ ದೀದ್ ಬನ್ನಿ ಮಂಗ ಯಾ ನಾವು ಇಲ್ಲಿಲ್ಲಡೆ ಪಾಡೊಂದು ಬೈದು ನಿತ್ತ ಏರ್ ನಿನ್ನ ಅಮ್ಮೆ ಕೂಡ ಪಾಡೊಂದು ಬರ್ಪೆ ನಾನು ಎಂಕ್ ಬೋಡಿತೀನಿ ಐಕ್ಯ ನಮ್ಮ ಏಪಲ ಜಾಸ್ತಿ ಒಂಜಿ ಬೊಕ್ಕೊರೆ ಗೆಡ್ಡೆ ಮನ್ಪೆರ ಬೇರೆ ಬಲ್ಲಿ ಬೊಕ್ಕ ಬಾಕಿದಕ್ಲು ಮರಲೆ ಬಂಟ ಬೇಜಾರಿಜ್ಜಿ ಎಂಕ್ ಏನಾನು ಪೆದ್ದಿನ ಅಪ್ಪೆಸಂತ ಬನ್ಪುನಿ ಈ ಮರಲೆ ಎಂದು ಮರಲೆ ಬಂಟ ಬೇಜಾರಿಜ್ಜಿ ಅರೆ ಮರಲೆಗೆ ಅಂಬರೆ ಮರಲೆಗೆ ಅಪುರೆಪ್ಪಾಡಿ ಬೊಕ್ಕ ಪೊಂಜ ಉಂಡತಿ ಬಜ್ಜಿ ನೆಕ್ಕು ಪೊಂಜ ಉಂಡ ಅತ್ಯ ಪಂಡೆನು ನನ್ನ ಪನೋಡ್ಚಾವಿ ಬಜ್ಜಿ ಒಂಜಿ ಇದು ಒಂಜು ಅಂಚ ಬೊಕ ನಾನು ಬರ್ರೆ ಬಂತಂದು ಬೊಕ ಅಡೆ ಫೋನಾಗ ಕಡೆಸಿಂಡ ದಾನ ಕಡೆಸ ಅವುಪುರ ಬೊಚ್ಚೆಂಕ್ ತುಕ ಹಂಚಿ ಪೋಪೆ ಸಂದರ್ಭದಲ್ಲಿ ಮಗನೇ ಚಂದನ್ ಬಾ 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 ಎನ್ನುವ ನಿಮ್ಮ ದೀರ್ಘವಾದ ಸ್ವರವನ್ನು ಆಲಿಸಿ ಓಡೋಡಿ ಬಂದಿದ್ದೇನಮ್ಮ ಅಮ್ಮ ದಾದಾನೆ ನಿಕ್ಕು ಇದು ದಾದೇನಿ ಗೊತ್ತಿಜ್ಜ ನಿಂಗ್ ಗೊತ್ತಾಯ್ಜಿ ಈ ಆಟ ಬೋತಾರ ಪೋತೆ yang ಕೋಡ ಆಟ ಓದಿತ್ತು ದೇವಿ ಮಾತೆ ಐದು ಮೈಸಾಸುರ ಇಂಚನೆ ಬರ್ತೀನಿ ಏರ್ನಾಡಿ ಗೊತ್ತಂడి ಏರ್ನಾಡಿ ಅಲ್ಲೂ ಸಿಂಗೋಲು ಏರು ಅದು ಪುದರ್ ಬರ್ತು ಜೆಕ್ಕು ಮಾಲು ಅಪ್ಪೆ ಮಾಲಿನಿ ಅಮ್ಮೆ ಮಾಲಿನಿ ಗೊತ್ತಿಜ್ಜಿ ಆಯ್ತು ಹಾಲು ಮಾತ್ರ ಇರ್ಲೇಕ ಆಯ್ತು ಸಡ ಇನ್ನ ತೂನಾಗ ಇರಂತೂ ಇಲ್ಲ ಕನಾಡಿ ಆಯ್ತು ಅಂಚ ಬತ್ತು ಬಂಡಿ ಅವನ್ ಚೆಪ್ಪಾಡಿ ಏನ ಲೆತ್ತರತೆ ಹೊರಡ್ದೋರನೆ ಬಾರಯ್ಯ ಸುಕುಮಾರ ಕೇಳೆನ್ನ ನುಡಿಯ
ನೀನಿಂದು ಮುದರಿ ಮಾರಯ್ಯ ಸುಕುಮಾರ ಕೇಳೆ ನಿನ್ನ ನುಡಿಯ ಮಗನೇ ಇನಿ ಬೂಡುಡು ದಾದಾಂಡು ಬನ್ನಿ ಬೂಡುಡು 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 ದಾದಾನಂದು ಬೂಡುಡು ಕೇಳೋಡೆ ನಾನು ಊರಿಡಿ ತೀರ್ಪುನ ಎಡಗೆಂಡ ಹಾಕುಂಡ ನಿಖಿತ ವಿಷಯ ಗೊತ್ತಾಯ್ತಾ ಎಂಜ ಬೂಡುಡು ಪ್ರಶ್ನ ಚಿಂತನೆ ಆಂಡಿಗೆ ಪ್ರಶ್ನೆ ಚಿಂತನೆ ಬೂಡುಡು ಆ. ಐಕಿತ ಯಾಂದ ನೋಡು ಆ ಪ್ರಶ್ನ ಚಿಂತನೆ ದಾದಂದು ತೋಜಿದು ಬತ್ತಂಡು ದಾದ ತೋಜಿನ ಐಟು ತೋಜುಡ ಆ, ದಾದ ತೋಜುಡು ಬೂಡುದು ದೈವಾಯಿ ನಂಚಿತ್ತಿನ ಪಂಚುರ್ಲಿನ ಬಂಡಾರ ಉಂಡು ಪಂಡುದು ತೋಜಿದು ಬತ್ತ ಬೂಡುಗು ಬಂಡಾರಿ ಬೈದನಾ ಎನ್ನ ಮಲ್ಲೆ ಚಿಂದೆ ಬಂಡಾರ ಪಣವು ಪದ್ದೆ ಬಂಗಾರ ದೈವದ ಅವು ಅವು ಬಂಡಾರ ಆ ಬಂಡಾರ ಬೂಡುಡು ಕಂತು ಸ್ಥಾಪನೆ ಆವುಡು ಐಕಿತ ಯಾಂದ ನೋಡು ಐಕ್ ಬೋಡಾದ ಇತ್ತೆ ಆ ಬಂಡಾರ ಬೂಡುಗ್ ಬರ್ಪಿನ ಸರಿಯಾ ಸರಿ ಬೊಕೆಂಚಿ ಬೊಕ ಓಡೆ ಬೋಡು ಇತ್ತ ಈರ್ನ ಲೆಕ್ಕ ಬೊಕ ಓಡೆ ಬೋಡು ಆ ಬಂಡಾರ ಎಂಕ್ ತಿಕ್ಕೋಡು ಸಬ್ಬೆ ಈ ದೈವನೇ ಅವು ದೈವದ ಬಂಡಾರಿ ಐಟ್ ಪಣವು ಪದ್ದೆ ಬಂಗಾರಿ ಪೂಜಾ ಹಾ ಇತ್ತೆ ಈ ಬೂಡ್ದ ಅರಸು ಅವಡ್ ಬಂಪಿನ ಆಸೆ ನಿಕ್ಕಿಜ್ಜ ಹಾ. ಆ ಆಸೆ ಈಡೇರೋಡ ಅಂಡ ಆ ಬಂಡಾರ ಬೂಡುಡು ಆಂಡವು ದೈವದತಿ ಆಂಡಲ ಆ ಬಂಡಾರ ನಮ್ಮ ಉಳಕ್ಕೈ ಮಲ್ತೊಂಡ ಪೆಲಕ್ಕೈ ಉಳಕ್ಕೈ ಹಾ ಅವೇನ್ ಮಿನಿ ಮಲ್ತನಾಂಡ ಈ ಬೂಡ್ದ ಅರಸು ಈಯೆ ಇತ್ತ ಮುಂತ ಅರಸು ಯಾನೇನ ಈಯೆ ಪಗಂಡ ಮಲ್ಲೆಜ್ಜಿ ಬಲ್ಲೀರನಯ್ಯ ಬಲ್ಲೀರನಯ್ಯ ಇರಗದಾಲ ಬಲ್ಲಿ ತೋಜೋಡತಿ ಒಂಜತ್ತೊಂಜಿ ದಿನ ಈ ಪಿಲಿ ಚಂದನೆ ಬತ್ತ ಆ ಪೀಟಾಡು ಕುಳ್ಳುದು ಬಲ್ಲಿರನಯ್ಯ ಕೇಂದು ಜಡ ಬೊಕ್ಕ ಬಲ್ಲಿ ಅಪಗ ಬಾತೇನೆ ಇತ್ತ ಈ ರಾಜ ಜೋಯಿಸರ್ ನಡೆ ಪೂಡ್ ಹಾ ಆರು ಇತ್ತ ಗೊತ್ತಾನ ದಾಯ್ಗ್ ಜೋಯಿಸರ್ ಆರೇತ ನಾರಾಯಣ ಜೋಯಿಸರ್ ಆಹಾ. ಇರೇ ಕನಾಟ ಉಚ್ಚು ಬರ್ಪು ನಿತ್ತ ಗೊತ್ತಾನ ಎಂಕೆ ದಾಯ್ಗ್ ಅವೇ ಜೋಯಿಸರ್ ಅಡೆ ಬೋರ್ಡ್ ಅವೈತಿ ಆಹಾ ಐಕತ್ ಆ ಬಂಡಾರನ ಉಳಕ್ಕೈ ಮಲ್ತೋನೋಡಂಡ ಆರು ಭಸ್ಮನು ಕೊರ್ಪೇರು ಭಸ್ಮ ಓ ಮಿನಿ ಮಿನಿ ಭಸ್ಮ ಮಂತ್ರದ ಭಸ್ಮ ಆಹಾ ಹಾ ಹಾ ಆ ಭಸ್ಮನ್ ಈ ಕನವಡು ಹಾ ಯಾನಿತ್ತ ಕನವನು ಈ ರಾಜ ಜೋಯಿಸರ್ ನಡೆ ಹಾ. ಪೋಡು ಒಂಜಿ ವೇಳೆ ಯಾನ್ ಈ ಪಂಡಿನ ಬೇಲೆನು ಮಲ್ತಿ ಜಂಡ ಹಾ. ನಿಕ್ಕು ನುಪ್ಪು ನೀಡ್ತಿಕ್ಕ ಅಮ್ಮ ಅಮ್ಮ ಎಂಚಿನ ಒಂಜಿ ಅಪ್ಪೆ ಯಾನೀಡ ಸುರುಕೆ ಬಂಡಿಜ ಇದು ಬಜಿ ನೆಕ್ಕ ಬೊಂಜವೇನು ಏರ್ಲ ಒಂಜಿ ಜೋಕ್ಲೆಗ್ ಒಂಜಿ ಸಂಸ್ಕಾರ ಅವು ಒಂದು ಕಲ್ಪವನು ಮರ್ಲೇರ್ಲೆಕ್ಕ ಮನ್ಪವನು ಮರ್ಲೆಂದು ಲೆಪ್ಪುನು ಅಂಚತ್ತು ಈ ತುಳುನಾಡು ಎರ್ರಗಂಡಲ ಒಂಜಿ ಇಂಚಿನ ಅಪ್ಪೆ ತಿಕ್ಕುವೆ ಪೋ ಪಾಡಿ ಕೆರ್ರಿ ನೋಪುಂದು ಅವೇ ಅಂಡ ಎನ್ನ ಬೇಲೆಗೆ ಇಂಚಿನ ಅಪ್ಪೆ ನೆಂಕ್ ಬೋಡಾಯನಿ ಅಂಚಾದ ನನ್ನ ಕಡೆಸುನ ಸರಿಯತ್ತು ದುಂಬದ ಬೇಲೆಗೆ ದುಂಬು ಬೋಬೆದುಕ
ಅರಸು ನಾಗವರ್ಮೆ ಪಂಡ ಯಾನೆ ಎಂಕ ಇಪ್ಪುರನ್ ಚಿತ್ನ ವರೇ ಮಗೆ ಚಂದ್ರಕಾಂತಿ ಆಯ್ ಅರಸು ಮಗೆ ಆಯ್ದಾದ್ರ ಎಡ್ಡ ರೀತಿಯ ವಿದ್ಯಾಭ್ಯಾಸ ಬೋರ್ಡ್ ಪಂಡದು ಐಗುಳ ಮಠಕ್ಕೆ ಕಡಪುರ್ದೆ ಆಂಡ ಅವತ್ತು ವಿಷಯ ದಾದಗೆ ಪರಿತ ಊರೇನ ಸ್ವರ್ಣಪುರಟ್ಟು ದೈವದ ಭಂಡಾರ ಬರೋದೊಂದಿಗೆ ತೆನಿಯಾನ್ ಬರ್ರ ಬಿಡುವೆನಾ ಖಂಡಿತ ಬುಡಯೆ ದಾಯೆ ಒಂಜಿ ಕಾಲ ಅಡಿತ್ತಿನ ಚಿತ್ತಿರಪ್ಪಗೆ ಅರಸುನ್ ದೆಪ್ಪುಡು ಭಂಡಾರನು ಎನ್ನ ಕೈವಶ ಮಲ್ತರೋಡು ಅಂಚಾದಿತ್ತೆ ಪೊರ್ತು ಬೈದುಂಡು ಪೊರ್ತು ಕಡೆಸವನ ಬರ್ಚಿ ದಂಡ ಪದ ಅಂಚೆ ಪೋಬೆದುಕ ದುಡ್ಡು ಬಂಗಾರ ಪೂರ ಕಂಡೊಂದು ಜೀವನ ಜೊತೆ ತಿನ್ನಾಕುದು ನಮ್ಮ ಕಾಡ ಕಲ್ವೇರು ಅಂಡ ಏಪಲದ ಕಾಣೆ ಪಿದಾರ್ದ ಕಂಡರು ಬಿದಾರ್ದ ಅಂಡಾಯ್ ನಮಗಿತ್ತೆ ಕೇಂದ್ರ ಬಾತಿನ ಅಂಚಿದ ವಿಷಯ ದಾದ ಸ್ವರ್ಣ ಬುಡುಗು ದೈವದ ಭಂಡಾರ ಅವರೊಂದಿಗೆ ಬಾತ್ಪುನಂಚಿದ ದೈವದ ಭಂಡಾರನು ಒಂಚ ಉಲಕೈ ಮಾತಾಡೊಂದು ಏ ಬನ್ನುವೆ ವಶವ ಬೇಗನೆ ಬಳಿದ ಪುರವನು ಆ ಬಾತ್ಪುಣಂಚಿತ್ನ ಭಂಡಾರನು ನಮ್ಮ ಎಂಚಾಂಡಲ ಉಲಾಯ್ಕಾಯ ಬಂತುಗ ಹೋಯ್ತುಕ
ಇರಲು ಗುರುಕುಲದೊಳಗೆ ಹರುಷದಿ ಒರೆಯುವುದೇನು ಇರಲು ಗುರುಕುಲದೊಳಗೆ ಹರುಷದಿ ಒರೆಯುವುದೇನು ಮೆರವ ಸ್ವರ್ಣೋದ್ದೀಪನ ರತ್ನರು ತರಳ ನಂದನ ಸಹಿತ ನಂದಿನಿ ನಂದಿನಿ ನಂದನ ಎಂಚಿನ ಸೌಭಾಗ್ಯ ತುಲ ಸ್ವರ್ಣಪೂರದ ಅರಸುಲೈನ ಉದಯವರ್ಮನ ಮೋಗಿದ ಅಮರ ಜೋಗುಲು ನಂದನೆ ನಂದಿನಿ ಇನಿಕಾನಗ ಗುರು ಹೊರಟು ವಿದ್ಯಾಬುದ್ಧಿ ಕಲ್ಪನಂಚಿನ ಯೋಗ ಭಾಗ್ಯ ನರಮನೆಯಾದ ಪುಟ್ಟೋಡಾಂಡ ಪೂರ್ವ ಜನ್ಮಡು ಪುಣ್ಯ ಮಲ್ತಿಪ್ಪೊಡಿಗೆ ಅಣ್ಣ ನಮ್ಮ ಈ ಸ್ವರ್ಣಪುರಡು ಪುಟ್ಟೋಡಾಂಡ ಪೂರ್ವ ಜನ್ಮಡು ಪುಣ್ಯನ ಮಲ್ತಿಪ್ಪೊಡಿಗೆ ದಾದನ ಪಾತೆರ ಅಳಚಡೆ ಮಲ್ತೊಂದುಲ ದಾದ ಬಣ್ಣ ನಂದನ ಅನುಜನೇ ಕೇಳಯ್ಯ ತಂದೆಯ ಮನವನ್ನು ಅರಿತಿಹೆಯ ತಂದೆಯ ಮನವನ್ನು ಅರಿತಿಹೆಯ ಅನುಜ ಅನುಜನ ಕೇಳಯ್ಯ ತಂದೆಯ ಮನವನ್ನು ಅರಿತಿಹೆಯ ತಂದೆಯ ಮನವನ್ನು ಅರಿತಿಹೆಯ ಅನುಜ ಕೇಳಯ್ಯ ಜನಗನ ಕಾಂಬುದು ವಹಿಲದಿ ನಾವು ಜನಗನ ಕಾಂಬುದು ವಹಿಲದಿ ನಾವು ಘನ ಬೇಗದಿ ಹೊರಡು ಕ್ಷಣ ಜನಗನ ಕಾಂಬುದು ವಹಿಲದಿ ನಾವು ಅನುಜನೆ ಕೇಳಯ್ಯ ತಂದೆಯ ಮನವನ್ನು ಅರಿತಿಹೆಯ ಅನುಜಯ ಅನುಜಯ ಈ ಜನ್ಮಡು ನಮ್ಮ ನರಮಾನಿಯಾದ ಪುಟ್ಟೋಡು ನಾಂಡ ಅವಳ ಈ ಪುಣ್ಯ ಭೂಮಿಡೆ ಜನ್ಮನೆ ಪಡೆಯುಡು ನಾಂಡ ಪೂರ್ವ ಜನ್ಮದ ಪುಣ್ಯ ವಿಶೇಷನೇ ಸರಿ
ನಿಜ ಇದ ಮುಟ್ಟ ಐಗುಳೆ ಮತ್ತಟ್ಟು ಬಿರುಗೋಗೆ ವಿದ್ಯೆ ಕಲ್ತು ದಿಕ್ತನಕಲ ನಮ್ಮ ಇನಿ ಕಾನಗ ಕಲ್ಪನೆ ಚಿತ್ತ ವಿದ್ಯಾಭ್ಯಾಸ ಪೂರ ಸಂಪೂರ್ಣವಾದ ನಮ್ಮ ಬುಡುಗು ಪೋಪ್ನ ಚಿತ್ತ ಶುಭಗಳಿಗೆ ಈ ಪೊರ್ತುಗಾಡಿಗೆ ಯೂಜು ಪಾತ್ರಣಿಕೆ ಉಂಟೇನಾ ನಮ್ಮ ಬೂಡಾಯನ ಚಿತ್ತ ಸ್ವರ್ಣ ಬೂಡುಗು ಬೂಡುದ ದೈವ ಪಂಜುರ್ಲಿನ ಭಂಡಾರ ಬರುಂದುಂಡಿಗೆ ಅವೇರ್ದಾದ್ರ ಅಮರ ಜೋಕ್ಲಾಯನ ಚಿತ್ತ ಇರ್ವಿರು ನಂದನ ನಂದಿನಿ ಆಯ್ನಾತ ಬೇಗ ಬೂಡುರು ಸೇರುಡು ಪನ್ನ ಚಿತ್ತ ವಿಚಾರಣ ಬಂದು ಕಡಪದಿರು ಅವೇರ್ದಾದ್ರ ಜೋಕ್ಲಾಯನ ಚಿತ್ತ ನಮ್ಮ ಪೊರ್ತುಗಡೆ ಸವನವು ಸರಿಯತ್ತು ಆಯ್ನಾತ್ ಬೇಗ ಬೂಡುಗು ಪೋಡುದಾದ ಮನ್ಪ ನಂದಿನಿ ಅಣ್ಣ ಈ ಪಣ್ಣಿನ ಪಾತ್ರ ಸರಿ ಆಯ್ನಾತು ಬೇಗ ನಮ್ಮ ಬೂಡುಗು ಪೋಡ ಆಂಡ ಈ ಗುರುವರು ಏತು ಮಿತ್ರರುಳ್ಳೇರು ಅಂದು ಅಕ್ಕಲಡ ಪಣಂದೆ ಪೋಪಿನಿ ಸರಿಯತ್ತು ಸರಿಯತ್ತು ಐಕೋಸ್ಕರ ನಿನ್ನ ಮಿತ್ರ ನೀ ನಾಡೊಂದು ಪೋ ಎನ್ನ ಮಿತ್ರ ನಾಡೊಂದು ಪೋಪ ಗುಣನಿಧಿ ಚಂದ್ರಕಾಂತನು ಅತ್ತ ಗುಣನಿಧಿ ಚಂದ್ರಕಾಂತನು ಖ್ಯಾತಿ ನಂದಿನಿಯನ್ನು ಅರಸುದ ನೀತಿಯಿಂದ ಪ್ರೀತಿಯಿಂದ ಇತ್ತಲಿಂದಲೇ ತೆರೆದೊಳಿರುತ್ತೀರೇ ಅತ್ತ ಗುಣನಿಧಿ ಚಂದ್ರಕಾಂತನು ಆರೆಗೆ ಮಗೆಯಾಯನಂಚಿನ ಯಾನೇ ಪುಣ್ಯವಂತಲ ಅಂದು ಸ್ವಾಮಿ ಅಂಚನೆ ಕಿನ್ನೆ ಇಪ್ಪನ ಪ್ರಾಯರ್ದೆ ಏನನ್ನು ಮೋಕಿನ ಸಾಂಕದ ಮಲ್ಲಮಂತನ್ ಬತ್ತನಾರೆ ಮನೆಯೇ ಮೊದಲ ಪಾಠಶಾಲೆ ತಾಯಿಯೇ ಮೊದಲ ಗುರುವು ಪನ್ಪುನಂಚಿನ ವೇದವಾಕ್ಯ ಎನ್ನ ಜೀವನಟ ಆಂಡು ಬೋಡಾಯನಂಚಿನ ವಿದ್ಯಾಭ್ಯಾಸನ ಎಲ್ಲಿ ಅಪ್ಪನಿಗೆ ನಮ್ಮ ಕೊರಿಯರೆ ಅವು ಯಾರಂದಂದು ಪನ್ಪುನಾಡೆಗೆ ಎನ್ನ ಮೇಲಾಯನ ನಾಗವರ್ಮೇರೆ ಗುರುಕುಲನ ಮಠಕ್ಕೆ ನನ್ನ ಕಡ್ಪುಡ್ದು ಕೊರಿಯರು ಸ್ವಾಮಿ ಪ್ರತಿಯೊಂದು ವಿದ್ಯೆಲ್ಲ ಮನಸಾರ ಕಲ್ತನ ಯಾನು ಆಂಡ ಇನಿತ್ತ ದಿನ ಅಂಚತ್ತು ಸ್ವಾಮಿ ವಿದ್ಯೆನ ಪೂರ ಕಲ್ತೊಂದು ದುಂಬುವರಿದ ವರ್ತನಗಲಿ ಅಂಕ ಆಂಡ ಸಹಪಾಠಿಗಳ ಒಟ್ಟಿಗೂ ಜೀವನ ಕಳೆನವೇ ಗೊತ್ತಾಗ್ತದೆ ಸ್ವಾಮಿ ವಿದ್ಯಾಭ್ಯಾಸ ಪನ್ಪುನವು ಶ್ರೇಷ್ಠವಾದ ಘಟ್ಟಾಂತ ಪನ್ಪೇರಿ ಅಂಚನೆ ಅವೇತೋ ಸಹಪಾಠಿಗಳನ್ನ ಜೀವನ ಬತ್ತು ಪೋಯಿರಿ ಆಂಡ ಒಂಜಿ ವಿಶೇಷ ಉಂಟು ಸಹಪಾಠಿಲೂ ಬಂಡ ಕೇವಲ ಆನುಲು ಮಾತ್ರ ಸ್ವಾಮಿ ನಮ್ಮ ಈ ಮಠಕ್ಕೆ ಪೊಣ್ಣುಲು ಆನುಲು ಪಂಪನ ಭೇದ ಭಾವ ಇಜ್ಜಂದೆ ಪೂರ ಎಲ್ಲ ಗುರುಕುಲನ ವಿದ್ಯಾಭ್ಯಾಸ ಕಲ್ಪೆರ ಬತ್ತನಗಳು ಅಂದ ಸ್ವಾಮಿ ಆಂಡ ಐಟ್ಲ ಒಂಜಿ ವಿಶೇಷ ನಮ್ಮ ಈ ಅರಮನೆ ಗುರುಕುಲಟೆ ಹೊರಲ ಕಂಟಾಯಿನ 300 ಉಳ್ಳವೆ
ಆರೆನ ಅತಿಯಾತಿ ಯಾನ ಹಚ್ಚೊನ್ನೆ ಸರಿ ಈ ಪೊರ್ತಗು ಆರೆಡ ಪಾತೆರಡು ಒಂದು ಪಂಡಿತಿಯನ್ನ ಮನಸ್ಸು ರಾವಂತುಂಡು ದಾಯ ಪನ್ಲೆಗೆ ಇನಿತ್ತ ದಿನ ಕರಿತು ಎಲ್ಲದ ದಿನ ತಾನಿಗೆ ಎಂಕ್ಲು ಪೂರ ಜನರ ಮುಲ್ಪದ ಗುರುಕುಲನ ಬುಡ್ತ ಎಂಕ್ಲೆಂಕ್ಲನ ಬುಡುಗು ಪೋಪನಗಲು ಆಂಡ ಈ ಸನ್ನಿವೇಶಡ್ ಆಗ್ಲಿನ ಪೂರ ಬುಡ್ತ ಪೋಪನ ಮಂಡ ಮನಸ್ಸಿಗೆ ಅವೇತೋ ಬೇಜಾರ ಐಕ್ ಬೋಡಾತ್ ಸಹಪಾಠಿಲನು ಪೂರ ಪಾತೆ ಒಂದು ಬತ್ನಾಯಿ ಯಾನೆ ಆಂಡ ಒಂಜಿ ಬೇಲೆ ಬಾಕಿ ಅಂಚಿದ ಪೊಣ್ಣು ಆರೆಡ ಪಾತೆರಡು ಪಾತೆರಡು ಮಾಡ್ಕೊಡ ಬಯಕೆ ಅಂಡ ಮೂಡುಂಟುಂಡು ಈ ಸಂದರ್ಭಕ್ಕೆ ಅಪ್ಪಗ ನಮ್ಮ ಮೂಲೆ ಉಂಟುನ್ನ ಅತ್ತು ಅಲ್ಲ ಅಲ್ಲ ಸಹಪಾಠಿನೊಟ್ಟಿಗೆ ಪಾತೆರೆ ಅಂತ ಅವೇತೋ ಜಕ್ಲಡಿ ಪಾತೆರೆ ಅಂದುಲ್ಲಲು ಅಂಡ ಅಗ್ಲಿನ ಒಟ್ಟಿಗೂ ಸೇರಿದ ಪಾತೆರ ದಾನ ಒಂಜಿ ಮನಸ್ಸು ಸರಿ ಎಂದು ತೋಜಿಜಿ ಆಲ ತಲ್ಪರ್ದು ತಪ್ಪದು ಪೋಪುನಂಚಿನ ಪೊರ್ತುಡು ಆಲ್ನ ಎದುರಾದ ಬೋತು ಯಾನ ಪಾತೆರಡು ಎನ್ನ ಮನಸ್ಸಿಡೊಂಜಿ ಭಾವನೆ ಉಂಡು ಆ ಭಾವನೆ ನಾಳಿದ ಪನುಡು ಅಂಚಿತ್ತಿನ ಭಯಕ್ಕೆ ಎನಡ ಉಂಟುಂಡು ಮೂಳೆ ಉಂತುಜಿ ಸ್ವಾಮಿ ಅವೇ ಅಲ್ಲಿ ಪೋಂದಲ್ಲತ್ತ ಆಲ್ನ ಎದುರಾದ ಯಾನ ಪೋಪಿದುಕ ಸಿರಿಯೇ ಭಾಗ್ಯದಿ ಹೊಳೆವ ತರುಣಿಯ ಬೆರಗಿನಿಂದಲಿ ನೋಡೆ ಚಂದ್ರಕಾಂತನು ಬೆರಗಿನಿಂದಲಿ ನೋಡೆ ಚಂದ್ರಕಾಂತನು ಒರೆದ ಆಗಲೇ ತನ್ನ ಹೃದಯ ಕಾವ್ಯವನು ಒರೆದನಾಗ ತನ್ನ ಮನದ ಹೃದಯ ಕಾವ್ಯವನು ಪೇಳಿದ
ಸುಪ್ರೇಮದಿಂದ ಕೇಳಲೆ ಹರಿಣಾಕ್ಷಿ ಸುಪ್ರೇಮದಿಂದ ಕೇಳಲೆ ಹರಿಣಾಕ್ಷಿ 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 ಎನ್ನ ವರಿಸೆಯ ಮುದದಿಂದ ಎನ್ನ ವರಿಸೆಯ ಎನ್ನ ವರಿಸೆಯ ಎನ್ನ ವರಿಸೆಯ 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 ಈ ಮುದದಿಂದ ಹರಿಣಾಕ್ಷಿ ಸುಪ್ರೇಮ ಎನ್ನ ವರಿಸೆಯ ಈ ಮುದದಿಂದ ತರುಲರು ನಾಚಿಪತಾರೆ ನಾಚಿಪತಾರೆ ಮನದಿರವನು ಕೇಳಲೆ ಮನದಿರವನು ಕೇಳಲೆ ತಾರೆ ತಾರೆ ನಮ್ಮ ಈ ರಾಜಮನೆತನದ ಬತ್ತನಗಲ ನಮ್ಮ ಈ ಗುರುಕುಲ ಮಠಟ್ ಐಕ್ಲನ ವಿದ್ಯಾಭ್ಯಾಸ ಕಲ್ಪಿರಬೋಡಾತ ಮುಳ್ಪುಂತನಗಲಿ ಸತ್ಯ ವಿದ್ಯಾಭ್ಯಾಸ ಪೂರ ಕರಿದು ಪೋಂಡಿಯ ಇನಿತ್ತ ದಿನಕ್ಕೆ ನಮ್ಮ ವಿದ್ಯಾಭ್ಯಾಸ ಮುಗೀತು ಎಲ್ಲೆತ ದಿನ ತಾನಿ ನಮ್ಮ ಬೂಡಗ ಪೋಪನಗಲಿ ಸತ್ಯತೆ ಸತ್ಯ ಆಂಡ ಒಂಜಿ ವಿಚಾರ ಅಂದ್ಯ ದಾದವು ಮುಲ್ಪದ ವಿದ್ಯಾಭ್ಯಾಸ ಪೂರ ಮುಗಿಂಡು ನಮ್ಮ ಊರಿಗೆ ಪೋಪನಲ್ಲ ಸತ್ಯ ಅಂಡ ಪೋಯರ ಮನಸ್ಸುದ ಹಾಲ ಇಜ್ಜ ಅಪ್ಪಣೆ ಮೂಲೆ ಕುಲಿಲತ್ತ ಅಂಚ ಆಪುಜಿ ಬೊಕ ಯಾನು ಒರಿಯ ಕೊಲ್ಲುನ್ನ ಅತ್ತು ಬೊಕ ಯಾನು ಒರಿಯ ಎಂಚ ಕೊಲ್ಲುನು ಎಂಚ ಬಂಡ ಅವ ಆಪುಜಿಯ ನಮ್ಮ ಈತ ದಿನ ಎಂಚ ಇತ್ತ ಪೂರ ಜನ ಒಟ್ಟಿಗೆ ಕೊಲ್ಲುಂತು ಗುರುಕುಲ ಕೊರ್ನಂಚಿನ ವಿದ್ಯಾಭ್ಯಾಸನ ಕಲ್ತೊಂದಿತ್ತ ಆತ ಮಾತ್ರನ ಒಟ್ಟಿಗೆ ಗೊಬ್ಬು ಅಂತಲ ಇತ್ತ ಯಾನು ಒರಿಯೇನೆ ಎಲ್ಲೆ ಮುಲ್ಪ ಕುಲ್ಲುನ ಏರ್ನೊಟ್ಟಿಗೆ ಗೊಬ್ಬನು ಅಲ್ಲಿ ಜೋಗ್ಲು ಬರೋ ಕುಲ್ಲಿದ್ದೀರ ಅಕ್ಲೊಟ್ಟಿಗೂ ಇಲ್ಲ ಕುಲ್ಲುಲಿ ಜೋಕಲೊಟ್ಟಿಗೆ ಬರೋ ಯಾನು ಕುಲ್ಲೋಡ ಬೊಕ ಅವ ಎಂಚ ಅಪನಯ ಹಾ ತುಲ ಅಗಲೇಗಳ ಗಾಯನ ವಯೋಮಾನ ಕಲ್ತೊಂದುಲ್ಲೆ ರಾತ್ರಿ ನಮ್ಮ ಕಲ್ತದ ಆತಂದು ಈ ಪೊರ್ತುಗಾನಗ ಯಾನ ಅಗಲೊಟ್ಟಿಗೆ ಗೊಬ್ಬಂಡು ಎಲ್ಲ ದಾತ ಬಂದಿಯ ಸರಿ ಆಪ ಜೊತೆ ಅಂದು ಜೋಕ್ಲೊಟ್ಟಿಗೆ ಗೊಬ್ಬನತ್ತೆ ನಮ್ಮ ಒಟ್ಟುಗಿತ್ತ ಅಗಲೊಟ್ಟಿಗೆ ಗೊಬ್ಬಡು ಪಂಡ ನಮ್ಮ ಪ್ರಾಯಗ ಸರಿಸಾಮಾನ ಯಾತ ಏರುಲೇರ ಅಗಲೊಟ್ಟಿಗೆ ಗೊಬ್ಬಣ ಒಂಚಿ ಸಂತೋಷಗೆ ನಿಜ ನಿಜ ಐಕ್ ಬೋಡಾತ್ ನಿಖಿಲು ಪೂರ ಈ ನಿತ್ತ ದಿನ ತಾನಿ ಪೋಂಡ ಯಾನು ಒರಿಯ ಮೂಲು ಉಂತಂದ ಎಂಕು ಊರು ಬತ್ತಂದ ಎನ್ನ ಮನಸ್ಸಿಗೆ ಬೇಜಾರ ಅವಂದ ಐಕ್ ಒಂಜಿ ವಿಚಾರ ಉಂಡಿ ಪನ್ಯರ ఆయన ఎంచ పన్పును పండతే తెలియదు నిన్న బాయిడే బల్ల బాయిడు పన్పునంచి ನಾವು ಕೆಲವು ಉಂಡು ಅಂಡ ಇಂದು ಈ ವಿಚಾರ ನಂಚ ಪನೇರ ಆಪುಜಿಯ ಅಲ್ಲ ಅಗ್ಲು ಪೂರ ನಮ್ಮ ಮೊನೆ ತು ಅಂತಲೇರೆ ಈ ಪೊರ್ತುಗೆ ಏನು ಪಂಡ ಅಗ್ಲು ದಾನ ಅಂತ ಎನ್ವೇರೋ ದಾನ ಎಂಕ ಕೇಳಲೆಕ್ಕ ಮಾತ್ರ ಬಲ್ಲ ನಿಕ್ಕ ಕೆನ್ನಲೆಕ್ಕನೆ ಮಾತ್ರ ಪನೋಡ ಅಂದು ಸರಿ ಇದನ್ನು ಎಂಚಂತ ಪಂಡ ಅಲ್ಲ ಅಲ್ಲು ತುಳಗೆ ಹೂವಲು ಮರನು ಏತ ಪೊರ್ಲದ ಮರ ಬಾನದ ಅಂಚು ಮುಟ್ಟ ಬುಲೆ ತೂಂತುಂಡು ಅಂದಪ್ಪ ಅಂಚಿತನ ಮರತ್ತ ಕೊಂಬೆಡು ತುಳಗೆ ದಾನೇತನು ಹೂದ ಬಲ್ಲು ಒಂಜಿ ಆ ಮರನ ಸುತ್ತರು ಪಾಡೋಂದು ಪೋತುಂಡು ಅಂದಲ ಮಿತ್ತು ಮುಟ್ಟ ಪೋತುಂಡು ಅಂದು ಅಲ್ಲ ಅವಳು ತೂಲಗೆ ದಾನೇತನು ರಡ್ಡು ಗಿಳಿಕ್ಲು ಒಟ್ಟಿಗೆ ಕುಲ್ಲುಂತು ಒಂಜೇ ಪರ್ನು ತಿಂದೊಂದುಲ್ಲ ತೂಲ ಐನೊಂಜಿ ಪೊರ್ಲುನು ಅಂದಪ್ಪ ಅತ್ತ ಇತ್ತ ನಿನ್ನ ಮನಸ್ಸು ದಾಲ ಬರ್ಪುಜೋ ವಿಷಯ ಎನ್ನದಾದವು ಸಹಜತ ಅಯ್ಯೋ ದೇವರೇ ನಿಕ್ಕೆ ಎಂಚಂದ ನೆನ್ನು ಸರಿ ಸದಿಕೊಂಡ್ರ ಆಪುಜ ಅತಿ ದಾದ ಪಾತಿರುನುಲ್ಲ ಒಯ್ತ ಬಗ್ಗೆ ಪಾತಿರುನುಲ್ಲ ಬಂದ ನಿಂಗೆ ಅರ್ಥ ಉಂದು ಇತ ಈತ ಪೂರ ಬಂಡ ಎನ್ನ ಯಾನ ಪನ್ಪಣಿನ ವಿಷಯ ದಾದ ಮಾಡದ ನಿಕ್ಕೆ ತೆರಿಯಂದ ಅದು ಪೋಂಡ ಇಜ್ಜತ ಅಯ್ಯೋ ಇಂದ ಈ ಒಂಜಿ ಪೊರ್ಲ ಕಂಟದ ಪೊಣ್ಣು ಅಂದವು ಮಾತೆಲ್ಲ ಬನ್ಪೇರು ಮಾತೆಲ್ಲ ಬನ್ಪೇರದತ್ಯ ಎಂಕ ತೆರಿನ ವಿಚಾರ ಯಾನ್ ನೀನನ್ನು ತೂವೊಂದುಲ್ಲೆ ದುಂಬುರ್ತೆ ನಮ್ಮ ಒಟ್ಟಿಗೆ ಗೊಬ್ಬೊಂದುಲ್ಲ ಅಂದು ಆಂಡ ಎಲ್ಲೆತ್ತ ದಿನ ತಾನಿ
ಈ ಊರಿಗೆ ಪೋಪ ಪೋಪೆ ಅಪ್ಪಗೆ ಯಾಮ್ ತಿಕ್ಕುವನೆ ಅಲ್ಲ ನಿಕ್ ಇಜ್ಜಪ್ಪ ನಿನ್ನ ಊರು ಓಲೆ ಎನ್ನ ಊರು ಓಲ ಅವೇತೋ ದೂರ ಉಂಡು ಒಂಜಿ ಬೂಡುದ ಬುಕ್ಕೊಂಜಿ ಬುಡುಗು ಅವೇತೋ ದೂರ ಉಂಡು ಅಂದ್ ಆಂಡ ಅಲ್ಲ ನಮ್ಮ ತುಯ್ಯರ ಆಫೀಸ್ ಪರಸ್ಪರ ಆಹಾ ಮುಲ್ಪಾರ್ತ ಈ ಪೋಂಡ ಆ ಎಲ್ಲೆತ ದಿನತ್ತಾನಿ ಯಾನ್ ಏರೆಟಯ್ಯ ಪಾತೆರುನು ಈರೆಡೆ ಪಾತಿರು ನಿನ್ನಡ ಪಾತೆರೋಂದಿತ್ತೆ ಆ ಎನ್ನ ಮನಸ್ಸದ ಕಷ್ಟನ ಸುಖನ ನಿನ್ನಡ ಪಂಡೋಂದಿತ್ತನ ಏ ಯಾನ್ ಆಂಡ ಎಲ್ಲೆತ್ತ ದಿನತ್ತ ಈ ಬುಡುಗು ಪೋಂಡ ಯಾನ್ ಏರೆಟಂದು ಪನ್ಪುನ ಗುರುಕ್ಲೆಡ ಪನೇರ ಆಪ್ಜಿ ನಿನ್ನಡ ಪನ್ಪುಣಂಚಿನ ವಿಚಾರ ನಿನ್ನಟನೇ ಪನೋಡತ್ತ ಪಲ್ಲತ ಎನ್ನ ಮನಸ್ಸಿಟ್ಟು ಒಂಜಿ ವಿಚಾರ ಕೊರೆಯೋತುಂಡಿ ಅವೇತೋ ದಿನರ್ದ ಬುಕ್ಕ ಕೊರೆಯೊಂದುಂಡ ಅಂದ್ ದಾದಪ್ಪ ಐನ್ ಎಂಚ ಪನ್ಪುನು ಒಂಜ್ ವೇಳೆ ಪಂಡ ಆ ನಿಕ್ಕು ಬೇಜಾರಾವ ಅಯ್ಯೋ ದೇವ್ರೆ ಎಂಕ್ ಬೇಜಾರಾಬ್ನಂಚಿತ ವಿಚಾರನ್ ಪಂಡ್ರೆನೆ ಪೋಡ್ಚಿ ಹಾಂಡೆ ಆಡೆಗೆ ಗುಡಿಯಲ ಸ್ವಾಮಿ ಅಂಚತ್ಯ ಆ ಬೇಜಾರಾವೂಂದ್ಲತ್ ಆ ಸಂತೋಷ ಆವೂಂದ್ಲತ್ ಆ ಐಟ್ ರಡ್ಡೆಟ್ ಒವ್ವಂಚ ಖಂಡಿತ ಹಲ್ಲ ನಿಕ್ಕ ಹಾಕ್ನಿ ಸರಿ ಒರಪನು ಇತ ನಿಕ್ಕಲ ಅಮಸರ ಒಂದು ಅಮ್ಮಸರ ಒಂದು ನೆಂಗೆ ಎಂಚಿನ ವಿಚಾರ ಬಂದಕ್ಕೆ ನಂಚಿದ ಕುತೂಹಲ ಇತ ನಿಕ್ಕ ಈ ಬೂಡುದಾಡೆಗೆ ಪೋಪನ ಅಮಸರ ಒಂದು ನೀನು ಅಣ್ಣೆ ಕಾತೊಂದುಲ್ಲೆ ಅಂದ ಆ ಅಂದ ಪೊಣ್ಣೆ ಎನ್ನ ಮನಸ್ಸಿಡು ನಿನ್ನ ಬಗೆಕ್ ಒಂಜಿ ವಿಚಾರನು ಪನೋಡು ಬಂಡದಿತ್ತೇನು ಪಂಡೆ ಯಾನು ಆ ಅಂಡ ಧೈರ್ಯ ಮಂತದು ಕಲ್ಲ ಮನಸ್ಸು ಮಂತದು ಯಾನು ಪನ್ಪೆ ನಿನ್ನಡ ಆ ಪಲ್ಲ ಎಲ್ಲೆತ್ತ ದಿನತ್ತಾನಿ ಆ ಬೂಡುಗು ಪೋಯಿನಂಚಿನ ನಿಕ್ ನಿಕ್ ಎಂಕ್ ಅಂದ್ ನಿನ್ನ ಅಪ್ಪಾಜಿಲು ಒಂಜಿ ಆನಂತದು ಮದಿಮೆ ಮಂತಂಡ ಆ ಮದಿಮ ಮಲ್ಪಡು ಮದಿಮೆ ಮಾಲ್ಪಾಡ ಅಂದ್ ಅಯ್ಯೋ ದೇವರೇ ನಿಕ್ಕಲಂಚನೆ ಈ ಬೂಡುಗು ಪೋಯಿ ಕೊಂಚ ಪೊಣ್ಣಂತದು ಈ ಮದಿಮೆ ಆಪು ಅದು ಆನಂಚ ಬರ ಮದಿಮೆ ಆಪನ ಎತ್ತು ಬೊಕೆ ಇಂಚಪುರ ಮದಿಮೆ ಆಪೈ దా అప్పాజినకులు తూండా తూదు కొరనంచి నా పొన్న మదిమే ఆపుండా ఆయ ఎంచ ఉల్లే ఆయన బుద్ధి ఎంచుండు ఆయ పత్తు జంతొటికి ఎంచ వ్యవహారం అన్పే నిన్ను పూర తూవర్చా ತೂರೆನ್ನ ಅಪ್ಪಾಜಿ ಅರಸುಲ ತಾರೆಗ ಪೂರ ತೆರಿ ಉಂಡಪ್ಪ ಅತ್ಯ ಅಪ್ಪಾಜಿ ತೂಯಿನ ಸರಿ ಅಣ್ಣ ನಿಕ್ಕು ಒಪ್ಪಡತ್ತ ಅಪ್ಪಾಜಿ ಗೊತ್ತುಂಡು ಎಂಕ್ಲು ಒಪ್ಪಿಲೆಕ್ಕನಿ ಯಾನಂಚತ್ತು ಬೊಕ್ಕ ಎನ್ನ ಅಪ್ಪಾಜಿ ತೋಜಂಡಲ ಪೊಣ್ಣನ ತೋಜಂಡಲ ಎಂಕಾಲ ಗುಣ ನಡತೆ ಎನ್ನ ಮನಸ್ಸಿಗೆ ಪತ್ತೋಡು ಅಂದ ಅವ್ ಮಾತೆರೆಗ್ಲ ಅಂಚೆನೆಗೆ ಇತ ಎನ್ನ ಅಪ್ಪಾಜಿನ ಮನಸ್ಸಿಗೆ ಪತ್ತಂಡ ಎಂಕ್ ಪತ್ತಡು ಒಂದು ಮಂಡತು ದಾನೆ ಉಂಡು ಆ ಅವಲ ಅಂದ ವಿಚಾರ ಅತ್ತ ಅಪಗ ಈ ಲಂಚನೆ ಅನ್ಪನ ಅಪ್ಪ ನಿನ್ನ ಮನಸ್ಸಿಗೆ ಪತ್ತೋರ್ಚ ಅಂದ ಇತ ಸುತ್ತು ಪರಿಸ್ಥಿತಿಯನ್ನು ಬರ್ಪುಜಿ ಬರ್ಚಿ ಇತ ಯಾನ ಜನ ಎಂಚ ಈ ಜನ ಎಂಚ ಎಡ್ಡೆ ಜನನೇ ಎಡ್ಡ ಜನ ಅಂದಪ್ಪ ಅಪಗಂಡ ಸರಿಯೋ ಯಾನ ಜನ ಸರಿ ಉಲ್ಲೆ ಎನ್ನ ಗುಣ ನಡತೆ ಸರಿ ಉಂಡು ಸರಿ ಉಂಡು ಎನ್ನ ಬಗೆಕ್ತ ವಿಚಾರ ಪೂರ ನಿಕ್ಕು ತೆರಿದುಂಡು ತೆರಿದುಂಡು ಅಂಚಾಂಡ ಯಾನು ಈ ಯಾನು ಈ ನಿನ್ನನು ಏನಾನು ನಿನ್ನನು ಏನಾನು ನಿನ್ನನು ಈ ದಾದ ನಲ್ತರು ದಾದಯ್ಯ ಬುದ್ಧಿ ಕಡಿಟು ಉಂಟು ಪನ್ನತ್ತ ಆ ಎಕ್ಕಡ್ದೊಕ್ಕ ಯಾನು ಈ ಮೂಲೆಯಿಂದ ಸರಿಗಮ ಒಬ್ಬಂದುಲ್ಲ ನಂದೆ ಸತ್ಯ ಧೈರ್ಯ ಯಾವುಜಿಯ ಧೈರ್ಯ ಮಲ್ತೋನು ಅಂಚಿನ ವಿಚಾರದ ಧೈರ್ಯ ಮಂತಂತು ಅಲ್ಪಡ್ದೀನೆ ಬಿಟ್ಟ ಬತ್ತೆ ನಿನ್ನ ತೂದು ಪನ್ಕ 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 ಬಂಡದು ಅಂಡ ಈ ಪೊರ್ತುಕು ನಿನ್ನನು ಎದುರಿಪ್ಪನಗ ಯಾವುಜಿ ಅದ ಅಂದ ಅಪ್ಪಡ ಪೋಡೆಯ ಬೋರ್ಚಿ ಬೊಕ ಈ ಪೋಣ ನನ್ನ ಯಾನ್ ಏರೆಡ ಪನ್ಪುನು ಅವ್ವೇತ ಕಾಪುನಿ ಅಲ್ಲ ಅಂದ ಓ ಪೊಣ್ಣೆ ಓ ತೂಲಗೆ ತು ಪ್ರಕೃತಿದ ವಿಸ್ಮಯನ ಪೂರ ತೂ ಅಂತುಲ್ಲ ಆಹಾ ಪ್ರಕೃತಿ ಆವುಡುಂದು ಪಂಡ ಕಾರಣ ಏರು ಪನ್ ಏರು ಮೂಲ ಪುರುಷರ ಪ್ರಕೃತಿಲ ಪುರುಷಲ ಪನ್ಪುನಗ ಸಮಾಗಮ ಆಯ್ನಗ ಆ ಅಂಚಿತನ ಪ್ರಕೃತಿಯೇ ಇತ್ತು ಪೊರ್ಲುಂಡಿಗೆ ಅಂಚ ಅನ್ನಗ ನಮ್ಮ ರಡ್ಡು ಜನ ನಮ್ಮ ರಡ್ಡು ಜನ ನಮ್ಮ ರಡ್ಡಿ ಜನ ನಮ್ಮ ರಡ್ಡೇ ಜನ ಅವ ಅಂದ್ ಮೂಲಿಪ್ಪುನ್ ನಮ್ಮ ರಡ್ಡಿ ಜನ ಅಂದ್ ಅಂದ್ ಇದು ರಡ್ಡಿ ಜನ ದಾನೆ ಸತ್ಯ ಬೊಕೆ ಇಂಚಯ ಎನ್ನ ಮನಸ್ಸಿಡು ಈಗ ಪೊರ್ತಾಳಿ ಅಣ್ಣೆ ಕಾತೊಂದುಲಿ ಹೊರಪ ಅಣ್ಣೆ ಇಪ್ಪಡಲ್ಲ ಆಯ್ ಬೊಕ ನೆರ್ಪೆಂಕ್ ಅಣ್ಣ ನೆರ್ಪುನವು ಸಹಜ ಮೆಗ್ದಿ ಆಯ್ನಾಲ ಒಂಜಿ ಸಾದಿನಿ ಪೋಪುನ ನನ್ನ ಪೋಯಿನಂಚಿನ ಪೊರ್ತುಗಾಲ ಬತ್ತಜಿಂದ ಪಂಡ ಅಣ್ಣೆನ ಅಪ್ಪೆನ ಅಪ್ಪಾಜಿಗ ತರಬೆಚ್ಚ ಆವುಡಿಯ ಅಂದ್ ಅಂಚ ತರಬೆಚ್ಚ ಆ ಒಂದಿನ ಸನ್ನಿವೇಶ ಎಡ್ತುಲ ಮೂಲ ಅವೇತೋ ದುರ್ಘಟನೆಗಳು ನಡಪುನ ಪೋಯಿನಂಚಿನ ಪೊಣ್ಣು ತಿರುಗಿತು ಬಾರಿ ಬತ್ತಿ ಜಲ್ಲ ಪನ್ಪುನ ವ್ಯವಹಾರ ಜ್ಞಾನ ಇಜ್ಜಿ ಅಂದ್ ಇತ್ತೆ ತಗ್ಲೆಗೆ ಅಂಚೇತನ ಈ ನಿನ್ನ ಅಣ್ಣೆ ಆಲೋಚನೆ ಮಾಡ್ಪೇತ ಅವು ಸರಿ ಐಕಿ ಯಾನ್ಲ ಒಪ್ಪೆ ಆಂಡ ಎನ್ನ ಮನಸ್ಸಡು ನೀನನ್ನು ಏನು ಒಂಜಿ ಮೂರ್ತಿದ ರೂಪಡು ಕೆತ್ತನೆ ಮಾಂತ ದೀವಂತೆ ಪಂಡ ಐಕ್ ದಿನಾಲ ಆರಾಧನೆನ ಮಾಂತೊಂದುಲ್ಲೆ ದಾಲ ಇಜ್ಜ ಈ ಪಂಡ ಎಂಕ್ ಒಂಜಿ ವ್ಯಾಮೋಹ ಆತು ಪೋತೆ ಅಂದ ಐಕಾದು ಐಕಾದು
ಈ ಯನನ್ ಮದಿಮ್ಯಾಪನಯ ಚಂದ್ರಕಾಂತ ಈ ವಿಚಾರ ಕೇಳ ಪರಮ ಮಿತ್ರನೇ ಕೇಳು ಪರಮ ಮಿತ್ರನೇ ಕೇಳು ಎನ್ನಯಚಾರು ಮನವನು ಎನ್ನಯ ಮನವನು ಸೂರೆಗೊಂಡಿಹೇ ಪರಮ ಮಿತ್ರನೇ ಕೇಳು ಎನ್ನಯ ಮಿತ್ರನೇ ಆ
ತುಲಾ ನಿನ್ನ ಮನಸ್ಸದ ಭಾವನೆ ಕಾವ್ಯ ರೂಪವಾದ ಈ ಪಿದೈ ಪಂಡತ್ತ ಅವು ಸಂತೋಷ ಅಂಡ್ಯ ಕೇನಿರ ರಡ್ಡು ಕೆಬೀತಂದ ಯಾವಂದ್ಯ ಚಂದ್ರಕಾಂತ ನಿನ್ನ ಉಡಲ್ದ ಆಸೆತ್ತು ಲೆಕ್ಕ ಎನ್ನ ಉಡಲ್ದ ಆಸೆತ್ರವು ಸತ್ಯ ಸತ್ಯ ಆಂಡ ಈ ಪ್ರಪಂಚಡ್ ಒಂಜಿ ಪಂಡು ಸಂಸ್ಕಾರವಾದ ಸಂಪ್ರದಾಯವಾದ ಎಂಚ ಬದುಕುಡು ಬಂದು ನಮ್ಮ ಹಿರಿಕಲು ಬಂತಿದ್ದೀರ ಅವೇ ರೀತಿಯಾದ ಬದುಕುಡು ನಮ್ಮ ಧರ್ಮ ಅಂದ್ರೆ ಅತಪಲ್ಲಗೆ ಈ ಪಂಡಿಗೆ ನಮ್ಮ ಉಲ್ಬಾರ್ದು ಮದಿಮೆ ಆದ ಪೋವಲಿ ಅಂಡ ಎಲ್ಲೇನಗ ಗುರು ಹಿರಿಯರನ ದೃಷ್ಟಿಡವು ತಪ್ಪಾಪುಡು ಗುರು ಹಿರಿಯರನ ಸಮ್ಮುಖ ಅಡುಗೆ ನಮ್ಮ ಮದಿಮೆ ಆಡಿಂದಾಂಡ ನಮಕ್ಕೆಲ್ಲ ಮರ್ಯಾದಿ ನಮ್ಮ ಅಪ್ಪೆಮ್ಮಗಳ ಮರ್ಯಾದೆ ಅತ್ತ ನಿಜ ಅವೇರ್ದಾದ್ರ ಈ ವಿಚಾರನ ಈ ನಿನ್ನ ಬೂಡುಗಬಹುದು ನಿನ್ನ ಅರಸರುಳ್ಳೇಡಪ್ಪನು ಅಂಚನೆ ಯಾನೆನ್ನ ಬೂಡುಗಬಹುದು ಎನ್ನ ಅಪ್ಪಾಜಿಡಲ ಅಣ್ಣಾಡಲ ಪಂದಿದು ಅಂಚಾಂಡ ಈ ಪೊರ್ತುಗು ಯಾನು ಪನ್ನಂಚಿನ ಪಾತ್ರಗೆ ನಿನ್ನ ವಿರೋಧ ಇಜ್ಜಿಂದ ಆ ಹರಿನ ಮೇಲೆ ಆನೆ ಮಲ್ತದ ಪನದಿಲ್ಲ ಈ ಬಡ್ಡಿ ಚಿತ್ತ ಪಾತ್ರೆಗೆ ಎನ್ನ ಒಪ್ಪಿಗೆ ಉಂಡು ಯಾ ಅಂದ ಅಂದ ಈ ಪೊರ್ತುಗೆ ಎಂಕ ಸಮಾಧಾನ ಅಂಡು ಎಕಡದ ಪೊರ್ತುಡು ನೀಡೋ ಎಂಚ ಪನ್ಪುನ ಎನ್ನ ಭಾವನೆ ಎಂಚ ವ್ಯಕ್ತಪಡಿಸೋಣೆ ಪಂಡತಿ ಎಂಕ ಆವಂದಿತ್ತನು ಅಂಡ ನಿನ್ನ ಒಪ್ಪಿಗೆ ಉಂಡೊಂದು ಪನ್ನೆಡ್ದು ಬುಕ್ಕ ನನ ಯಾನು ಕೊಡಿ
ಅಂಚಾದ್ರ ಈ ನಿನ್ನ ಬುಡುಗು ಪೋಡು ಯಾನು ಎನ್ನ ಬುಡುಗು ಪೋಡು ಈ ನಿನ್ನ ಬುಡುಗು ಪೋಡು ಸರಿ ಇಲ್ಲಲ್ಲ ಅಪ್ಪಾಜಿದ ಪಂಡಿತ್ ಈ ವಿಚಾರನ ಪಂಡದು ದುಂಬದ ಕಾರ್ಯದಾದ ಐನು ಮಾನ್ಪಡಾಯನೋ ನಮ್ಮ ಕರ್ತವ್ಯ ಅಪಗಂಡ ಇಲ್ಲಲ್ಲ ತೆರಿಪಾವಡು ಐಕು ದುಂಬು ಗುರುಕುಲ ಮಠದ ನಮ್ಮ ಪೋಡು ಅಪಗಂಡ ಪೋಯತಾ ಚಂದ್ರಕಾಂತಿ ಮುಂದೇರ್ ಬಂಡದು ಗೊತ್ತುಂಡ ಅಣ್ಣ ಯಾಂದಾಲ ಮಂತೀಜಿ ಈ ದಾಲ ಮಲ್ತಿಜಪ್ಪ ಈ ಪಾಪ ಪೂರ ಮಲ್ತಿನ ರಾಜ ಆಲೇರ್ ಬಂಡದು ಗೊತ್ತುಂಡ ಅಣ್ಣ ನಿನ್ನ ತಂಗಡಿ ಆಯ್ ಚಂದ್ರಗೆ ನಿಕ್ಕ ನೆರ್ಪು ಜಾನೆ ಇಂಕತ್ತ ಆಯ್ಗ್ಲ ನೆರಚಿಯ ಆಯ್ ಚಂದ್ರಕದಿ ನಮ್ಮ ಒಟ್ಟುಗಿತ್ತೇತ ಆಯ್ ದಾದ ಮಲ್ತೊಂದುಲ್ಲೆ ದಾದ ಮಲ್ತೊಂದುಲ್ಲೆ ಇದು ಪಾತಿರೊಂದಿಲ್ಲತ ಎನ್ನ ಮೋಗೆ ತಂಗಾಡಿನ ದಾದ ಪತೊಂದು ದಾದ ತಿರ್ಗೊಂದುಲ್ಲೆ ತಿರ್ಗುಲತ್ತ ಒಪ್ಪುನು ಒಪ್ಪುನಿ ಹೋಗಪ್ಪ ಆ ತಿರ್ಗಾಟ ತಿರ್ಗಾಟ ನಮ್ಮ ದುಂಬಲ ಕಪ್ಪೋದಿತ್ತ ಅವು ನಮಗೂ ಬಂದಿತ್ತು ಮಲ್ಲೊಟ್ಟು ಕಪ್ಪ ಏಪಗ ಬಂದಿತ್ತು ಅಂಚ ಅಪ್ಪಗ ಗೊಪ್ಪೊಂದಿತ್ತಂಡತ ಅಂಚತೆ ಗೊಪ್ಪುಗ ಮನಸ್ಸಾಂಡಿ ಓ ಗೊಬ್ಬು ಇಲ್ಲಪ್ಪುನ ಅಣ್ಣ ಮಲ್ಲ ಒಟ್ಟಿಗೆ ಒಪ್ಪುಗ ಈ ದಾಯಿಗೆ ಈ ಓಲಪ್ಪು ನಿನ್ನ ಲೆಪ್ಪುಗ ಪಂಡದು ಎನ್ನದಿತ್ತ ಅಂಡ ಈದಾದ ಮಂತನ ಎಲ್ಲಕ ದಿನ ಗುರು ಮಠ ಬಿಡುತ್ತು ಪೋಡು ಪಂಡದು ಸಹಪಾಠಿಗಳೊಟ್ಟಿಗೆ ಅಲ್ಲಿ ಗೊಬ್ಬಂದು ಯಾನು ನಿಕ್ಲಣ್ಣ ಪಾತಿರೊಂದಿತ್ತೆ ನಿಕ್ಲಂ ಬೇತೇನೆ ಪಾತಿರ ಶಿವ ಪೂಜೆಗೆ ಕರಡಿ ಬತ್ತರದ ಪನೇರ ಬಲ್ಯತೆ ನಿಖಿಲು ಪಾತ್ರ ನಂಚಿನ ಪೊರ್ತುಗು ಯಾನ ಬತ್ತದು ಅಂದೆ ನಂದನ ಬರ ನಮ್ಮ ಗೊಬ್ಬುಕಂದ ಕೈ ಬತ್ತ ಹೋಯ್ತಂದು ಉಂಡ ಆಗ್ಲಿಗೆ ಬೇಜಾರ ಒಂದಯ ಅಂದಂದು ನಿಕ್ಕ ಬೇಜಾರ ಒಂದ ಇದು ಎಂಕ್ಲಿಗೆ ಬೇಜಾರ ಇತ್ತೆ ದಾದ ಮಲ್ತೊಂದಿಲ್ಲ ಅದನ್ನು ಮೋಕೆ ಮಲ್ತೊಂದಿಲ್ಲ ನಂದನ ಸತ್ಯ ಪನ್ಪೆಯ ನಿನ್ನ ತಂಗಡಿನ ಯಾನ್ ಅವೇತೋ ದಿನಾರ್ಥ ಯಾನ ಮೋಕೆ ಮಂತೊಂದಿತ್ತನಾಯಿ ಈ ವಿಚಾರ ನಾಲಡೆ ಎಂಚ ವ್ಯಕ್ತಪಡಿಸೋಡು ಪಂಡತು ಎಂಕ ತೆರಿಯಾಂದೆ ಆಂಡೆ ಆಂಡ ಇನಿತ್ತ ದಿನ ಇನ್ನು ಪನಾಂದೆ ಪೋಂಡ ಎಲ್ಲೆಗದ ದಿನ ತನ್ನಿ ತಪ್ಪಾದು ಪೋವು ಇನಿತ್ತ ದಿನ ಇಂಚಿನ ಅವಕಾಶ ತಿಕ್ಕಡ ಆಲೆಟ ಪನುಲಿ ಎಲ್ಲತ್ತ ದಿನ ನಮ್ಮ ಗುರುಮಠ ಬುಡ್ತು ಪೋಂಡ ಯಾನು ಏರಿಟೆಯ ಪನ್ಪುನ ಐಕೆ ಬೋಡಾತ್ ಆಲೆಟ ಎನ್ನ ಮನಸ್ಸದ ಭಾವನೆನ ಪಂಡೆಯ ಆಲ್ನ ಸಮ್ಮತಿ ಅಂತೂ ತಿಕ್ಕಂಡು ಆಂಡ ಅಣ್ಣೆ ಆಯ್ನ ನಿನ್ನ ಸಮ್ಮತಿದಾದ ಪಂಡತ್ತು ತೆರಿಯಂದೆ ಮನಸ್ಸು ಮಂಕು ಚಂದ್ರಕಾಂತ ಗೆಳೆಯರೇ ಸಂತೋಷವಾಯಿತು ತಿಳಿದು ನಾ ದ್ವೇಷಿಸುವುದೆನಿದು ಇಳೆಯಾಣಿ ಅನುಜಯದಿ ವರಿಸು ಕಳುವೆಲ್ಲ ಪುರದೆಡೆ ಗಮಿಸು ತಂಗಡಿನ ಮೋಕೆ ಮಲ್ತೊಂದುಲ್ಲನ ಸತ್ಯ ನಿಕ್ಲೆನ ಮದುವೆಗೆ ಎನ್ನ ಒಪ್ಪಿಗೆ ಉಂಡು ಅಂದಯ್ಯ ಇದು ಎಂಕಲ್ನ ಮದುವೆಗೆ ನಿನ್ನ ಒಪ್ಪಿಗೆ ಉಂಟು ಎನ್ನ ಒಪ್ಪಿಗೆ ಉಂಡು ಕಾರಣ ಎನ್ನ ಒಪ್ಪಿಗೆ ಮಾತ್ರ ಅಪ್ಪಾಜಿನ ಒಪ್ಪಿಗೆಲ್ಲ ಬೋಡು ಅತ್ಯ ನಿನ್ನ ಒಪ್ಪಿಗೆ ಉಂಡು ಒಂದು ಪಂಡ ಆಲ್ನ ಒಪ್ಪಿಗೆಲ್ಲ ಉಂಡು ಒಂದು ಪಂಡ ಅಪ್ಪಾಜಿನ ಒಪ್ಪಿಗೆ ತಿಕ್ಕ್ಯಾರ ಒಂಜಿ ಬಂಗನ ಯಾನು ಪಾತೆರುವೆ ಎನ್ನ ಅಪ್ಪಾಜಿಡಿ ಈ ಪಾತೆರ್ಲ ಎನ್ನ ಅಪ್ಪಾಜಿನ ಒಪ್ಪವನಂಚಿನ ಕಾರ್ಯ ಯಾನು ಮಾಡ ಎನ್ನ ಅಪ್ಪಾಜಿನ ಒಪ್ಪವನ ಕಾರ್ಯ ಎನ್ನ ಸಂತೋಷ ನಡ ಮಲ್ಪುನ ದಯೆ ನಮ್ಮ ಬುಡುಗುಬೋದು ಅಪ್ಪಾಜಿರ ಈ ವಿಚಾರನ ಪಂಡದು ಅದೇನ ಒಪ್ಪಿಗೆ ಪತ್ತೊಂದು ಎಲ್ಲದ ದಿನ ತಾನೇ ಎಂಕಿ ಇರುವ ಮದುವೆ ಅಪ್ಪ ಹರಿದಾದ ಉದಯವರ ಪಂಜುರ್ಲಿನ ಭಂಡಾರದ ಪ್ರತಿಷ್ಠೆ ಮಲ್ಪನಂಚಿದ್ದ ದಿನ ಆತದೆ ಆಂಡ ಏರ ಕಲುವೇರು ಚಿತ್ಪಾಡಿಪುರದ ಅರಸವಾಯಿನಚ್ಚಿದ್ದ ನಾಗವರ್ಮೆ ಆ ಭಂಡಾರನ್ನು ಕಂಡರೆ ದುಂಬಾತೆರಿಗೆ ಆಗ್ಲೇನು ತರಿಪೋಡು ಆತನು ಅಂಚಾದ ಮೂಲುಂತಡ ಸರಿಯಾತು ಆಯ್ನಾತ ಬೇಗ ಬಂದಿರಿ ಎನ್ನಯ ಬಾಳ ರತ್ನಗಳೆಂದು ಚಂದವಾದುದು ನಿಮ್ಮ ನೋಡೆ
ಅಪ್ಪಾಜಿ ನಂದಿನಿ ಅಪ್ಪಾಜಿ ಬಾರಿ ಖುಷಿ ಆಂಡಿಯ ಈ ಪೊರ್ತುಗಾನಗ ಈ ಬೂಡುಗು ಸೇರೊಂಡರೆ ಅವೇತೋ ಸಮಯ ವಿದ್ಯಾಭ್ಯಾಸಕ್ಕೆ ಬೋಡಾದು ಐಗುಳ ಮಠಕ್ಕೆ ಕಡಪಾದು ಕೊಡ್ತನಾಯಿ ಯಾನೆ ಅಪ್ಪೆ ಇಜ್ಜಂದಂಚಿತ್ನ ನಿಕ್ಲೇನೆ ಅಪ್ಪೆ ಆದಲ ಅಮ್ಮೆ ಆದಲ ಸಾಂಕಿನಾಯೇ ಯಾನೆ ಅಂದ್ ಅರ್ತಿ ಬಿಡ್ತಿಡಿ ಸಾಂಕದೆ ಅಂಡ ಈ ಪೊರ್ತುಗಾನಗ ಬೂಡುಗು ಬತ್ತು ಸೇರ್ದಾರೆ ಬೂಡದ ದೈವ ಅಂಚಿತ್ನ ಪಂಜುರ್ಲಿನ ಭಂಡಾರ ಪ್ರತಿಷ್ಠೆ ಅವರೇ ಉಂಡು ಅಂಚಾದ ಬತ್ತದ ರಥ ಬಚ್ಚಲ ದಿಪ್ಪು ಅಂಚಾದು ಉಲಾಯ್ಪೋದೆ ಅಪ್ಪಾಜಿ ನಾನು ಇನ್ನು ಮೋಣಿ ತುನಗ ದಾದನ ಬೇಜಾರುಳ್ಳಾರೆ ದಾಲೆ ದಾದ ವಿಷಯ ಪಲ್ಲೆ ದಾದ ವಿಚಾರ ಪಲ್ಲೆ ಅಪ್ಪಾಜಿ ದಾಲೆ ಪೋಲೆ ಪೋಲೆ ಜೋಕುಲೆ ಬೂಡದ ದೈವಾಯಿನಂಚಿತ್ತ ಪಂಜುರ್ಲಿನ ಭಂಡಾರ ಬರ್ಪುನಂಚಿತ್ತ ಪೊರ್ತುನು ತೂದು ಅವು ಏರೋ ಕಲುವೆರು ಬೊಕ್ಕ ಚಿತ್ಪಾಡಿ ಬೂಡದ ಅರಸುವಾಯಿನಂಚಿತ್ತ ನಾಗವರ್ಮೆ ಕಂಡರೆ ದುಂಬಾತೆರಿಗೆ ಅಂಚಾದು ಅಕ್ಲಿನ ತರಿಪ್ಪರೆಗೂ ಬೋಡಾದಿಯ ಅಂತ ಪಿದರ್ದುಂತದೆ ನಿಕಲು ಪೋಲೆ ಜೋ ಅಪ್ಪಾಜಿ
മര്യാദ താനെ എങ്കിൽ പോകുന്ന സാധി അഡ്ഡമിനി മത്താൻ കൈ കാണിപ്പാറുണ്ട് തീരുവ നിന്നത് ബലകം ബല ಭಕ್ತರ ಸಾಧಿಕ ಪಿರ ಪೋಯ ಪೋಯ ಇಜ್ಜಿನಂಡ ನಿನ್ನ ತರರು ಕಡ್ಪುವೆ ನಿನ್ನ ರಾಜವಂತನ ಪದವಿನ ಕಳೆಯಂದು ಬೀದಿ ಬಿಕಾರ್ಲೆಗಂತ ಅಂದು ಸೋತವರೊಡನೆ ಚಂದನ ಬಂದು ಪೇಳಿದ ಬೇಡ ಅವಸರ ಅಂದು ಸೋತವರೊಡನೆ ಚಂದನ ಬಂದು ಪೇಳಿದ ಬೇಡ ಅವಸರ ಮುಂದೆ ದಿನವದು ನಮಗೆ ಬಪ್ಪುದು ತಡೆಯಲ್ಲ ಬೇಡ ಓ ಕಲ್ವನ ಕುಲ ಮೆಲ್ಲ ಪಾತೇರು ಮೆಲ್ಲ ಪಾತೇರಿಂದ ಎಂದು ದೀತಿನಿ ಒಟ್ಟಾರೆ ಕೋರ್ದಾಟ ಬಾತಿಲೆ ಕಾಣ್ಪುನತ್ತು ಸರ್ಮೇರೆ ಸರ್ಮೇರೆ ಏರಿ ನಮೆ ಸರ್ಮೆ ಒಕ ಸರ್ಮೆ ನಾಗೆ ನಾಗವರ್ಮೆ ಏ ಪಗ ಬಗ್ಗಾಯ ಮೆಬೆ ದಾತ ಬಗ್ಗುಜಿ ಏ ಬರ್ಬಂದಿಲ್ಲ ಓ ಇತೇರು ಸರ್ಮೇರತ್ತ ವರ್ಮೇರ ಅವ ಮಲ್ಲೆಜ್ ಬಂಜಿ ಬಾಡಲ್ಲೆ ಅತ್ಯ ಕಲ್ವನ ಕುಲೆ ನಿಗ್ಲೆತ್ತ ದಾಯಗ್ ಪೋಯಿಂದೆ ಇಕ್ಲೆ ಬಂಗಾರ ಅವ ಇಪ್ಪಾಡು ಬಂಗಾರ ಅಂಚ ಇತ ನಿನ್ನ ಪುದಾರ್ದ ನಿನ್ನ ಪುದಾರ್ದ ತಂದು ಎನ್ನ ಪುದಾರ್ ಅತ್ತ ನಿನ್ನ ಪುದಾರ್ ಎನ್ನ ಬುದಾರೆ ಈರೆ ಇತ್ತ ನಿನ್ನ ಪುದಾರ್ ಈರೆ ಪಂಡ ಯಾನು ಈ ಅತ್ತಮೆ ಯಾನು ಇತ ಈರೆ ಅತ್ತೀಯ ಯಾನೆ ಈರೆ ಎನ್ನ ಬುದಾರಿ ಈರೆ ಹಾ ನಿನ್ನ ಪುದಾರ್ ದಾದಾ ನಿನ್ನ ಪುದಾರ್ ದಾದಾ ಅಂಚ ಅತ್ತ ಮಾರಾಯ ನಿಕ್ಕ ಅಂದಜಾಯ್ಜಾ ನಿನ್ನ ಪುದಾರ್ ದಾದ ಅಂದ ದಾದಾ ಓ ಬ್ಯಾಗ್ ಕೇನುಜಿ ತೋಜೋಡಾತ ಎದುರು ಬಾಲ ಬ್ಯಾ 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 ಬೇ ಬ್ಯಾ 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 ದಾದಾ ಬ್ಯಾ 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 ಬೇ ಬೇ ಬ್ಯಾ ಬ್ಯಾ ದಾ ಚಂದನ್ ಕುಮಾರ್ ಬ್ಯಾ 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 ದ ದಾದಾ ದಾದ ಪೋ ದಾದನ ಮಾರ ನಿನ್ನ ಬುದಾರ್ ದಾದ ಕಂದರೆ ದಾಲ ಕನಪೆ ಬಂತ ಅರ್ರೆಗ್ಲಾವ್ ದಾಲೆಜ್ ಬೊಕ ಮೂಲು ಪೂಜೆ ಬುರೆತ್ತಿನ ಉಬುರಿತ ಬಯ್ಯಾಗ ಕನಪುನ ಅವು ಬುಡುವಾರೆ ಬೊಕ ಕಂದರೆ ಯಾನ್ ಕನ ಇಜ್ಜಿ ಎನ್ನ ಪುದರ್ ಕಂದರೆ ನಿನ್ನ ಪುದಾರ್ ಎನ್ನ ಪುದಾರ್ ಕನ ಪುಣ್ಯ ಯಾನ್ ಬಂಗೋಡು ಮಾರ ನಿನ್ನ ಪುದಾರ್ ಯಾನ್ ಒಲ್ತು ಕಾಣೋಡಿ ಚೀಲಾಡ್ ಮಾಡು ಬೊಕ ಎನ್ನ ಪುದರ್ ಕಂದರೆ ಆಹಾ
ఇత ఎన్న పుదార్ చందన్ కుమార్ ఉండత అంచనే నిన్న పుదార్ దాదా ಎನ್ನ ಬುದರ್ ಕಂದರಿ నిన్న పుదార్ యాను అల్తుమారే కనపున నీకు మరలేదు పొక్కడ పనే ఆయన పుదర్ కందరే అతి ఇరెగ్యుల మారింది యాన ఆక్లి కల్వనక్లికి మోదే జిదాల అంచని మరలకు మరలేనే మరుడు అత్ర తెన్న విషయించిన ಎನ್ನ ಬುದರ್ ఎన్న పుదార్ చందన్ ಎನ್ನ ಬುದರ್ ಕಂದರಿ ఆహాహా ఇత నిన్న పుదర్ కందరే అపగండం బే దాదన్ దిండ దాదన్కి ఎన్నత్తి ఆయన పుదర్ దాద ಆನ ಬುದರ್ ಅವಿ బేత ఈరే బే దాదే బే ఈరే ఈ కందరే ఎంచినొంజి పుదరియే కల్వనకున్న ಅವತ್ತು ಸರ್ ಸರ್ ಮೇರೆ నాగవర్మే వర్మేరే నికిలిత పోయిందాడే లడేకిదే పోయింది ఇంక పట్ట పద్దాయి బంగారు బోడు ఇరగు పట్ట ముక్లకి చట్ట ఇచ్చి నిక్లే పద్దాయి బంగారు పనియరా పోయింది అంచ ఇత్త నికిలి పొక్కడి ఇత్త లడాయికి పోయారత నాచికెట్టొంದು బత్తారత అంచ మంత్న బొచ్చి ಜೋಕುಲೊಂದು ಬುರ್ದುಗರ್ ಜೋಕುಲಂದತ್ತ ಪೆಟ್ಟು ತಿಂದು ಬತ್ತೆ ಕಂಚನೆ ಪನ್ಪುನ ಅಂಚತ್ತು ನನ್ನ ದುಂಬೊಂಜಿ ದಿನ ನಮ್ಮ ಮಕ್ಕಳ ಎದುರು ಸೇಡು ತೀರ್ಸಗ ಆಕೆ ಆ ಪನ್ಪುನೆ ಕಾವುಂದಾಂಡ ಒಂಜಿ ಶೇ ಪನ್ಪೆ ಬೊಚ್ಚಿನ ಮಲ್ಲೆಜ್ಜಿ ಹನುಮಂತ್ರಿ ಮಾಗೆ ಎಂಚಲ ಬಸ್ಲೆ ದೂರ ಬಂದುಲಯಾ ದೂರ ಬಂದುಲ್ಲ ಓಪುನು ನಿಕ್ಲೆಲ್ಲ ಬೊಚ್ಚತ ಉಂಟು ಇಂದು ತೀರ್ಮಾನ ಅಂತಾನ್ ಬಾ ಬೇಗ ಬೇಗ ಮಂತೊಲ್ಲಿ ಕಡೆಸಿದೆ ಆಯ್ ಪನ್ಪುನ ಕೇಳಾಪು ದಿಕ್ಕಂದ ಅವಿ ಆವತ ಬಲೆಂಚನ ಒಂತ ಮೆಲ್ಲ ಹಾಕಿಲೆ ಕಲ್ವನ ಹಾಕಲಿಂದ ಎಂಕ್ಲ ಗೊತ್ತುಂಡು ಅಂಚಾತಿ ಆವತ ಆವುದ ಆವು ತುಕ ಹೋಯ್ ದುಂಬ ಬೇಲೆ ತುಕ ಕೊರ್ಜಿನ ಬಕ್ಕದು ಇತ್ತಲ ಬರಲುಗಳು ಈ ಚಂದನ ಚಿತ್ತ ಚಂಚಲನಾಗಿಯ ದಿನ ಸುತ್ತಿ ಬಂದನು ವಿಪ್ರನೆಡೆಗ ಕ್ಷಣದಿ ವಿಪ್ರನೆಡೆಗೆ ಬಂದನು ಊರಿಗೂ ಭಂಡಾರ ಬರೋದುಂಟು ಭಾರಿ ಸಂತೋಷದ ವಿಚಾರ ಊರಿಗೆ ಒಂಜಿ ಪ್ರಜೆಕ್ಲೆ ಒಂಜಿ ಸಂತೋಷದ ವಿಚಾರ ನನ್ನ ಒಂತೆ ಸಮಯ ಇಪ್ಪು ಒಂಜಿ ರಡ್ಡು ದಿನ ಅಟ್ಟು ಭಂಡಾರ ಸ್ಥಾಪನೆ ಆವಡ್ ಆವಡ್ ಏನವರು ಕೂಲು ಜೋಯಿಷರು ಜೋಯಿಸರ ಉಲೈ ಬರೋಲಿಯಾ ಉಲೈ ಬರೋಲಿ ಓನಕ್ಕೆ ದಾಲ ಕಟ್ಟ ನೋಡ ನನ್ನ ಕಟ್ಟೋಡ ಅಂದಿಜ್ಜಿ ಅವು ನಾಳೆದ ಬರೋಂದುಂದಿಗೆ ತ ಗುಡ್ಡ ನಾಳೆದಲ ಬರು ಐನೇದಲ ಬರು ನಾ ಕಟ್ಟುನಾಗ ತೇಜ್ ಇತ ಬೊರ್ಚತೆ ಬೊರ್ಚಿ ಅಂಜಡೆ ಬರ್ಪೆ ಬಲ ಬಲ ಜೋಯಿಸರ ಓ ಜೋಯಿಸರ ಯಾನೆ ಇರ್ನ ಪುನಃ ತಪಾದ ಸೊಲ್ಮೇಲೆ ಸಂದವ ಯಾವ್ದು ಪ್ರಸಂಗ ಪಾತ್ರದಿಲ್ಲಯ್ಯ ಅಂಚತ್ತು ಜೋಶೇನದ್ರು ಒಂಜಿ ಅಂಚ ಪಾತ್ರನೇ ಇಜ್ಜಿ ಆನ ಸಂಸ್ಕಾರ ಇರ್ನ ಪುನಃ ತಪಾದ ಕುಣಿತ ಪಾದ ಪುನೀತ್ ಕುಣಿತ ಪಾದ ಪಾದ ಅವೇ ಬಂಡ್ರೆ పోయింది ಏನ ಪಾದ ಮುಟ್ಟ್ಯಾತ ಮುಟ್ಟ್ಯ ಮುಟ್ಟ್ಯ ಎಡ್ಡಪ್ಪ ನನ್ನ ಯಂಕ ಅವೇ ಇಲ್ಲೆಡು ಕಲ್ಪದೇರಿ ಸಂಸ್ಕಾರ ಸಂಸ್ಕೃತಿ ಬಂತು ತೋಜು ನಾವೇ ಅವೇ ಜೋಯಿಸ್ಯಾರೆ ಈ ಬತ್ತಿಂದ ಇದು ಇತ್ತೆ ಜನ ಏರೆಂಗ್ ಗೊತ್ತೇ ಇತ್ತ ಯಾನ್ ಜನ ಏರನ್ ಗೊತ್ತಾಯ್ತಿತ್ತೆ ಇತ್ತೆ ಜನ ಏರೆಂಗ್ ಗೊತ್ತ ಈರಾಗಿತ್ತ ಯಾನ್ ಜನ ಏರನ್ ಗೊತ್ತಾಯ್ತ ಮಂತ್ರಿ ಮಗಿ ಈತೆ ಮಂತ್ರಿ ಮಗೇನ ಮಂತ್ರಿ ಮಗಿ ಪಿಲಿ ಚಂದನೆ ಪಿಲಿ ಬತ್ತರ ಬೋತಿನ ಎರಸು ನೊಟ್ಟುಗು ಈತೆ ಪಿಲಿ ಚಂದನೆ ಯಾನೆ ಪಿಲಿ ಚಂದನೆ ಇತ್ತೆ ಅವು ಸರಿ ಬತ್ತಿಂದ ಇತ್ತ ಯಾನ್ ದಾಯ ಬತ್ತಿನ ಗೊತ್ತುಂಟೆ ಬೂಡುಗು ದಾದ ಬರೋದು ಬಂಡಾರ ಬರಂದುಂಡು ಬಂಡಾರ ಬಂಡಾರ ಅವೇನಿತ್ತ ಯಾನಿತ್ತ ಪೀಡಕೇನು ದಾದ ಯಾನಿತ್ತ ಇರಡಕೇನು ಇರೆಗಂಡಲ ದಾದೊಂದು ಜೋಯಿಸಿ ಗುಡ್ಚಿಡ್ಲು ಸಂತೋಷದ ಜೀವನ ನಡ್ತೊಂದು ಹೆಂಚಿನ ಸಂತೋಷ ಜೋಯಿಸ್ಯಾರೆ ಅಂಚತ್ತು ಈರೊಂದು ದಾದಂಡಲ ಆವರ್ಚ ಜೀವನಡು ದಾದಾ ಪುಣ್ಯ ದಾದ ಗೊತ್ತುಂಡಿ ಇತ್ತ ಬೂಡುಗು ಬಂಡಾರ ಬರೋದು ಬಂಡಾರ ಬರೋದು ಅವು ಬೂಡುಗು ಬೋಪುನ ಸರಿಯಾ ತಪ್ಪು ಅನ್ಪಾನೆ ಅವು ತಪ್ಪು ಬೂಡುಗು ಪಾರ ಬಲ್ಲೆವು ಏ ಅವೇ ನಮ್ಮ ಉಲಕ್ಕೈ ಮಂತು ಬೆಂಚದಿ ಈತ ಬೈದಿನಿ ಬಂಡಾರ ಗತ ಅಂದು ಚಂದನ ವಿಷಯ ವಿವರಿಸಿ ಮುಂದೆ ದೊರೆ ಜಿಲ್ಯವಾಗಿ ಅಕ್ಷರತೆ ಸುಪ್ತವಾಗಿ ಹಸಿರಿಯ ಆಸೆಯ ಬಿಟ್ಟು ಮುಂದಕ್ಕೆ ತರಲು ಅಂದದ ದಾದ ಪನ್ನೊಂದುಲ್ಲ ಬಂಡಾರ ಬಂಡಾರ ಬಂಡಾರದ ಒಂದು ಆಸೆಗೆ ಬೈದಿನಿ ನನ್ನ ಪುದಾರ ಎಂಚ ಬಂಡ ಇತ್ತೇನು ಒಲ್ತು ಶುರು ಮಾಡ್ಕೊಡು ಪಿಲಿತ ಶುರು ಅನ್ನ ಪುದರ್ ಪಿಲಿ ಚಂದನ ಎಂಕೆನ್ನ ಪುದರ್ ಯಾವ ಅವನಿನ ಉಂಟಲ್ಲ ತೇಂದೇನು ಪುರಾಣ ಓ ಇತ್ತೆ ಪಂಡಿನಿ ಪಿಲಿ ಬತ್ತಾರೆ ಹೋದ ಪಿಲಿತ ವೀಲ ಕೈ ತೆರಿದಾರ್ ಪೂರ ಅವ ಎಂಚೆಪ್ಪಡು ಈರಿತ ದಾದ ಪಂಡಿನಿ
ನಿನ್ನ ಮಣ್ಣು ತಿಂತ ಬುದ್ಧಿ ಮಣ್ಣು ತಿನ್ಪುನ ಅತ್ತು ನುಪ್ಪು ತಿನ್ಪುನ ಇರೆಗ್ ಬೋಡ ನೈಟು ನೋಲಿ ಇರೆಗ್ ಮಣಿಪಲ್ಲೆ ಪೂ ಅಂಚತ್ತು ಜೋಯಿಸರ ಇತ್ತ ಕೇನು ಈರಿತ ಓಲುಲ್ಲ ಯಾ ಗುಡ್ಚಿಲ್ ದಿಪ್ಪುನು ಈ ಗುಡ್ಚಿಲ್ಡುಲ್ಲಾರ ಇರೆಗ್ ಈರ್ನ ಪುದಾರ್ದ ಎದುರು ಶ್ರೀ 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 ಬೊಡ್ಚಿ ಎಂಗ್ಲ ಇಪ್ಪುನ ಬುದಾರೆ ಯಾವ ಅವೇ ಅವ ಅಂಚತ್ತು ಜೋಯಿಸರ ಇತ್ತ ಯಾನ್ ಪನ್ನಕ್ಕೆ ಇರ್ ಸೇರ್ಯಾರಂದಾಂಡ ಇರನ್ ಮಿತ್ತುಕೊನಪ್ಪೆ ಈತ ನಾನು ಮಿತ್ತುಕೊನಪ್ಪೆ ಟುಲ್ಲ ಆತ ಅಂಚತ್ತು ಇರ ನಂಗೆ ಉನ್ನತ ಸ್ಥಾನಕ್ಕೆ ಕೊನಪ್ಪೆ ಉನ್ನತ ಸ್ಥಾನ ಅವೇ ಸಾನಾಗು ಕೊನಪ್ಪೆ ಸಾನಾಗಿ ದಾದ ನಿನ್ನವು ಇರೆಗ್ ಬೋಡೈನ ಪದ್ದೈ ಬಂಗಾರ ಬೊಲ್ಲಿ ಪೂರ ಮನ್ಪವೆ ಅದಕ್ಕೆ ಪ್ರಸಂಗಿ ಪಾತಿರದುಲ್ಲ ಅಂಚತ್ತು ಜೋಯಿಸ್ಯಾರ ಅಂಚತ್ತು ಇರೆಗ್ ಎಂಚ ಈತ ಬಂಡಾರದ ವಿಚಾರ ಬರೋದಿಲ್ಲ ಜೋಯಿಸ್ಯಾರ ದಾದಯ್ಯ ಅವೇರ್ ಅವು ಸೀರೆಂಜ ಆಡಿಲೆ ಕಂಡು ಅವೇರ್ ಜೋಯಿಸ್ಯಾರ ಈತ ಸೀರೆದ ಮರಲ್ಲ ಉಂಡ ಅಂದಾತ ಅವಿತ್ತ ಇರೆಗಿಚ್ಚ ಜೋಯಿಸ್ಯಾರ ಎಂಕ್ಲ ಪ್ರಾಯ ಆತಂಡು ಅಂಚತ್ತು ಜೋಯಿಸ್ಯಾರ ಅವು ಈರ್ನಿಲ್ಲ ಏರು ಅವು ಅವೇ ನಮ್ಮ ಮಗಲಿಯ ಮಗಲ ಹೌದಾನೆ ಒಯ್ಪುನು ಒಯ್ತ ಮಗಲ ನಾವು ಮಗೇನ ಮಂಡೆನ ಅಂಚಯಾನು ಬಂಚತ್ತು ಇದೇ ಜೋಯಿಸ್ಯಾರ ಇರಗಿ ತೋಜು ಯಾನು ಮರ್ಲ ಲೆಕ್ಕ ತೋಜು ಈ ಮರ್ಲೇನೆ ನಾನು ಮರ್ಲ ಲೆಕ್ಕ ತೋಜು ಅಂಡ ಯಾನು ಇರ ಎಡ್ಡೆಗೆ ಬೋಡದು ಪನ್ನೊಂದಿಲ್ಲ ದಾದ ಎಡ್ಡೆಯ ಇರ ಮಗಲಿಗೆ ಯಾನು ಅದಕ್ಕೆ ಪ್ರಸಂಗಿ ಮಲ್ಕೊಚ್ಚಿ ದಾದೆ ಎಂಜ ಬಂದಿತ್ತೆ ಇರ್ನ ಮಗಲಿಗೆ ಯಾನು ಮಗಲಿಗೆ ಈದಾಯಗ್ಯ ಅಂಚ ಬಂಡ ಅಂಚತ್ತು ಅಲ್ಲೇ ಮದ್ಮೆ ಅನ್ಪೆಂದತ್ತು ಇತ್ತ ಬೂಡುದ ಬಂಡಾರ ಬರೊಂದು ಅವು ನಮ್ಮ ಉಲಕಾಯಿ ಮಂತಂದ ಮುಲ್ತ ಅರಸು ಯಾನೆ ಅಂದ ಈ ಅರಸು ಆಪ್ನೆ ಟುಲ್ಲಾತ ಇತ್ತ ಪನ್ಪುನೇನ್ ಕೇಳೆ ಆಸೆ ಉಂಟು ನಿಕ್ಕೀತೆ ಇತ್ತ ಪನ್ಪುನೇನ್ ಕೇಳೆ ದಾದಯ್ಯ ನಿನ್ನ ಮುಲ್ತ ಅರಸೆ ಯಾನೆ ಅಪಗಂಡ ಇರ್ನ ಮಗಳೇನೆ ಏನೊಂಜಿ ಬುರ್ದು ಬಾಡುವೇನೆ ಜೋಯಿಸರೆ ದಾದ ಮಲ್ಪ ಇರ್ನ ಮಗಳೇನೆ ಒಂಜಿ ಬುರ್ದು ಬಾಡುವೇನ ಅಂದು ಅಲೆಗ್ ಧರ್ಮ ಚಾವಟ್ಟೆ ಧರ್ಮ ನೇಮನ ಎಂಕಲ್ನ ಧರ್ಮ ಚಾವಟ್ಟೆ ಅಲೆಗ್ ಮತ್ನ ಯಾನೆ ಎದುರು ಅಂತದ್ ಮನ್ಪವನು ಬೊಕ ಈರ್ಲ ಬೂರ್ದು ಬೋಪಿನ ಮರ ಇರ್ನ ಮಗಲಿಗೆ ಏರುಂಡ ಆಲೋಚನೆ ಮನ್ಪುಲೆ ಯಾನು ಮರ್ಲೆ ಅಂಚೆಂಚ ಪನ್ಪೆರೆ ಯಾನು ಮಂತ್ರಿ ಮಗೆ ಎಂಚಲ ಬದುಕು ಈತೆ ಮನವು ಬಂಗಾರ ಮದಿ ಮಂತು ಕೊರ್ಪ ಯಾನೆ ಮಂತು ಎನ್ನ ಮಗಲಿಗೆ ಒಂಜಿ ಮದುವೆ ಮಂತು ಕೊರ್ಪ ದಾದ ಪಂತೇರ್ ಗೊತ್ತುಂಡೇರೆ ದಾದ ಪಂತೇರು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡುಂದು ಆಲೋಚನೆ ಮನ್ಪುಲೆ ಇರ್ನ ಮಗಳಿನ ಭವಿಷ್ಯದ ಪ್ರಶ್ನೆ ಇದು ಎನಿಯೆಲ್ಲ ಕಾಲ್ದು ಬೋಪಾರ್ರಿ ಈತೆ ನಾನೇ ದೆಪ್ಪುನೆ ಟುಲ್ಲ ಅಂಚತ್ತು ಪಂಡಿನ್ಯಾನು ಪನ್ಪೆಟ್ಟು ಒಂಜಿ ದಾತನ ಒಂಜಿ ಉಂಟು ಮಿನಡ್ಕಿ ಒಂತೆ ಕೈ ಜೋಡ್ಸಂದ ಅಂಡ ಎನ್ನ ಮಗಳಿಗೊಂಜಿ ಪೊರ್ಲುದ ಮದಿಮೇಲಾವು ದುಃಖ ಈ ಪಂಡಿನೆಕ್ ಪೂರ ಅನುವತ್ತೊಂಬೆ ಇತ್ತೆ ಯಾಂತಾದ ಮಲ್ಪೊಡ್ನೆ ಮಿನಿ ಮಿನಿ ಕೊರು ಮಿನಿ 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 ಉಂಡತೆ ಮಿನಿ ಮಿನಿ ಕೊರೋಡೆ ಎಂಕಂದು ಎಂಚಿನೆ ಅವು ಅವೇ ಮಿನಿ ಮಿನಿ ಭಸ್ಮ ಅವೇ ಕೊರೋಡು ತಾಯಿಗ್ಯಾ ಅವು ಕೊರೋಡು ಅವು ಬಂಡಾರ ಅವು ಹಸಿಕರನ ಮನ್ಪೆರೆ ಬೋಡಿಗೆ ನನ್ನ ಮಗಳಿಗೆ ಪೊರ್ಲುದ ಮದ್ಮೆ ಅಲ್ಪೋತ ನನ್ನ ಮಗಳಿಗೆ ಪೊರ್ಲುದ ಮದ್ಮೆ ಬಂಗಾರ ಬಾಡುವತ ಬಂಗಾರ ಯಾನೆ ಬಾಡು ಐತೆ ಭಸ್ಮಕ್ಕೆ ಏನದಿಲ್ಲ ಯಾನಿಗೆ ಭಸ್ಮ ಕೊರ್ಪುನ ಕೊರ್ಪೆ ಐಕೊಂಜಿ ಬಲಿ ಅವು ಬಲಿಯತ್ತೆ ಕೋರಿ ಕುರಿ ಅವು ಎಂಚಿನ ಮಾರಿ ಪೂಜೆ ಗತ್ತು ಬನ್ನೆ ಬೊಕ ಬಲಿಯಾ ಪೂಜೆಗೆ ಬೊಕ ನರ ಬಲಿಯಾ ಒಡೆ ನರ ಬಲಿಯತ್ತೆ ತಾದ ಮರ್ಲು ಬಾತೇರ್ನಿ ಜೋಯಿಸರೆ ನರ ಬಲಿಯಾವು ನರಬಲಿ ಬೋಡು ನರಬಲಿ ಬಂಡ ಪಂಜುರಿನ ಬಂಡಾರ ಐಕ ಒಂಜಿ ಬೊಟ್ಟು ನೆತ್ತೆರೆ ಅಂಡಲ ಬೂರು ಇತ್ತೆ ನರಬಲಿ ಕೊರೋಡೆನಾ ಕೊರೋಡು ವ್ಯವಸ್ಥೆ ಮನ್ಪುಡು ಈ ರೀತಿ ಅಪ್ಪಗಂಡ ಸಾರಿ ಕೊರ್ಪೆ ಕೊರ್ಲಿ ದಾ ಶುದ್ಧಡುಲ್ಲತ ಯಾನ್ 325 ಸುದ್ದಡೆಪು ನೀರ್ ಮೀತಾರ ಎಂಕಲ್ ಕಾಂಡೆ ಪಗೆಲಿ ರಾತ್ರಿ ಇಡಿ ಕೊರೊಂದೀಪ್ ಜಾಗ್ರತೆ ಮದಿಮೆ ಆವಾವು ಇರಕ್ ಬಂಡಾರ ವ್ಯವಸ್ಥೆ ಅಂತ ಇರುತ್ತೆ ಬೋಲಿ ಯಾನ್ ಕೊರ್ನದ ಬಂಡ್ರೆ ಬಲಿ ಹೇಳಲ್ಲ ಇಜ್ಜಿ ಈರು ಕೊರ್ನೆಂದು ಪನ್ಪುನೆಜ್ಜ ಸರಿ ಅಪ್ಪಗಂಡ ಪಿದಾಡು ಪಿದಾಡ್ಲಿ ಎನ್ನ ಬೇಲ ಓಡಿ ಎತ್ತೊಂದು ಬರೋದುಂಡು ಅಂಚ ನನ್ನ ಕಡೆ ಸೌನ ಸರಿ ಹತ್ತು ತುಂಬದ ಬೇಲಕ್ಕೆ ಹೋಗು
ಚಂದನೆ ನಂದನೆ ಈ ಒಂಜಿ ಪೂರ ಕಲ್ತೊಂದು ಬತ್ತಕ್ಕೆ ಈ ಒಂಜಿ ಮಲ್ಲ ಜನನೇ ನಿಕ್ಕಿ ನೆಂಪಿ ಜೆಲ್ಲೆಪ್ಪ ನಮ್ಮ ಕುಕ್ಕು ಗಂಡರೆ ಒಪ್ಪೇದಿನ ಬೊಕ್ಕ ಈತೆ ನನ್ನ ಮರಲೆ ಬಂಡ ಸರಿಯಾಪು ನಾವು ಅತ್ತು ಊರ್ದಾಗ ಅಂಚತ್ತು ಈತೆ ಒಂತು ಬತ್ತಿನ ಒಂದು ಗುರುಕುಲಟು ಗುರುಕುಲ ಅವಳು ದಾದ ಮಂತೋನಿತ್ತು ಈ ಸಮಯ ವಿದ್ಯಾಭ್ಯಾಸ ದಾದೆತ್ತ ವಿದ್ಯಾಭ್ಯಾಸ ಅಂದ ದಾದೆನ್ ಕಲ್ತ ನೀ ಪೆಟ್ಟುಲಡ ಅಂದು ಕಲ್ತಾತ ಅವನಿ ಇಂಚನೆ ಮತ್ತದ ಅಲ್ಲ ಅರಮನೆ ಕುಲ್ಲೇರ ಕಲ್ತೀನಿ ಸಂದರ್ಭ ಬರಡಿಯ ಎಂಚಿನ ಸಂದರ್ಭಯ ಅವೇನ್ ನಮ್ಮನೆ ಮಂತೋ ನೋಡು ಎಂಚ ಐ ಎಂಚ ಗೊತ್ತುಂಟ ಐಕಿತ್ತ ನಮ್ಮ ಯಾನ್ ಪನೊಂದುಲ್ಲ ನಮ್ಮ ಬೋಂಟೆಗ್ ಪೋಯ ದೂರ ಬೋಂಟೆಗ್ ಪೋಯ ಅಂದು ಬೋಂಟೆಗ್ ಅಮ್ಮೆತ್ತ ಬೋಂಟೆಗ್ ನಮತ ಸರಿದು ಆನು ಬರುವೆನು ಕಾಲಾಲೋದಿನ ಸೆಳೆಬರಬೇಕಗಳ ಕಾಲಾಲೋದಿನ ಸೆಳೆಬರಬೇಕಗಳ ಕಲಿಲಗುವುದ ಅಲ್ಲ ಆಯ್ ಬಂಡಿಗೆ ಕೇಂಡು ಬೋಂಟೆಗೆ ಹೋಗ್ಬಿನಿಗೆ ಹೆಂಗೆ ಗೊತ್ತಿಲ್ಲ ಬೋಂಟೆಗೆ ಹೋಗ್ಬಿನಿಯ ಅಣ್ಣ ಈಗ ನಿಗ್ಲಿ ಪೂರ ಪಾತಿರ್ನ ಕೇಂಡಿ ಅಣ್ಣ ಬೋಂಟೆಗೆ ಹೋಪ ಬಂದ್ಪತ್ತ ಯಾನ ಬರ್ಪಿಯ ಬೋಂಟೆಗೆ ದೂರ ಕಾಡಿಗು ಈ ಬರ್ತಿ ಇಂದ ಯಾನಿಲ್ಲತ್ತ ನಿಖಿಲ್ ನಿಖಿಲ್ ಹಾಕೊಂಡು ಸೈ ಹೊಡ್ತಿ ಇಂದ ಯಾನಿಲ್ಲ ಚಂದನ ಬೋಂಟೆಗೆ ಬರ್ತುಂಡ ದಾದಾಪು ಅಲ್ಲಿ ಕೊಂಡು ಅಲ್ಲ ಕಲ್ತದಲ್ಲಿಯ ಕಲ್ಪಾಡು ಅಲ್ಲಿ ಬರಡಿಯ ಸಂದರ್ಭ ಬರಡಿ ಇತ್ತ ಸಂದರ್ಭ ಅತ್ತಿ ಅಲ್ಲಿಗೆ ಸಂದರ್ಭ ಬೈದಿನ ಈ ಬರೋಡಲ್ಲ ಅಣ್ಣ ಐಗುಲೆ ಮಟ್ಟ ಡಿಪ್ಪನಾಗ ನಮ್ಮ ಬಿರುಬಗರಿ ವಿದ್ಯೆನೆ ಕಲ್ತಿನಾಗ ನಮ್ಮ ಅಂದು ಅಂದು ಕಲ್ತದ ಮನಿ ಪದ ಕುಲ್ಲೇರ ಅವು ಈ ಮಂದಿಗೆ ಗೊತ್ತಾವಡೆ ಬಿತ್ತೆ ಬರ್ತಿ ನಮ್ಮ ಕಿಡಿ ಕಾಲ ಬೈದಿಲ್ಲಿಯ ಕಾಲ ಬೈದಿನಿ ಬೋಂಟೆಗೆ ಹೋಯರ ಕಾಲ ಬೈದಿನ ರಜ್ಜನಕ್ಲ ಅಂದು ಚಂದನ ಮರ್ಯಾದೆ ಪಂತ ಅಲ್ಲಿ ಬರ್ಪನ ಬರ್ತಿ ಓ ಬಗಲು ಇಂದ ನಿಕ್ಕವಲು ತಾನೆ ಬರ್ಪುನ ಗೊಚ್ಚತ್ ನಿಕ್ಕವಲು ದೊಂಡೆದಿ ಏರಾಪುಂಡತ ನೋಡ್ತಾ ಇರಾತನತ ಹೋದ ಎಡಪ್ಪನ ಒಬ್ಬೆ ಬರ್ತದೆ ಲೆಪ್ಪರಾತನ ಮರ್ಯಾದೆ ಪಂಡ ಅಲ್ಲಿ ಬರ್ಪನ ಬರ್ತಿ ನಾ ಬರ್ತೀನಿ
పోయిజంట అంద నికంట లేదంటే పోపు చేత వచ్చి వేలే ನಾನು ಕಾಡಿಗೆ లేదంటే పోయిజంట ಯಾ ಮೂಲೆತೆ ಸೈ ಅವ್ಳು ಬೋಡಿತ್ತು ಅವ್ಳು ಬೋಡಿತ್ತು ಸೈಪಲ್ ಗೆತ ಸೈತನ ಸೈ ಅಡೆ ಎಂಕದಾಲೆ ಮನೀಗ ಸೈಪಲ್ ಎನ್ನ ವ್ಯಕ್ತಿಯ ಎಂಕದಾಲೆ ದಿ ಸೈತನ ಸೈ ಯಾರ್ ಸೈಪೆ ಅದು ಬರ್ಚಿ ಬೊಗ ಲೆತನ್ ಗೋಪನ ಅಲೆ ಲೆತನ್ ಬರ್ಪಿಗಿ ತಡ ಮಾಡ್ಪುಣ ದೈ ನರವಾಗಿ ಹೋಯಿ ಗೋಡಿ ಶಿಶುಗಳ ತರದಲ್ಲಿ ಕಲ್ಪತಲೆಯಲ್ಲಿ ಹೋದೆಯಾಗ ಅಣ್ಣ ಗಲ್ಲ ಘಾತಕವೇನು ಒದಗಿ ನಿನಗಿಲ್ದು
ದಾದಾಡು ಚಂದನ ನಂದನ ಮೂಜನ ಸೇರೊಂದು ಬೋಂಟಿ ಸೇರೊಂದು ಬತ್ತನಕ್ಲಿ ಎಂಕ್ಲಿ ಅಡೆ ನನ್ನೆ ಉರುಣಿ ಪೂರಿ ಅಯ್ಯೋ ದೇವರೇ ಎರಡ ಬಂದ್ಪುನ ಅಣ್ಣ ಕಣ್ಣು ಗುಲಾಬಿಯ ನಿನ್ನ ತಂಗಡಿ ಬೈದೆಯ ಕಣ್ಣು ಗುಲಾಬಿಯ ನಂದನ ಕಣ್ಣು ಗುಲಾಬಿಯ ಅಯ್ಯೋ ಏನ ತೋಜುತ್ತಿರತ್ತ ಮರುತ ಚೌರನು ಬೇಟೆಯಾಡುತ್ತ ಕೃಷಿಗೆ ಬಿತ್ತಿ ಗರುಡಿ ಮಿತ್ರರ ಮರುಗಿ ಮನದಲ್ಲಿ ಗುರುಕುಲ ಮಾಡಿಡ್ದು ಬತ್ತನಂಚಿನ ಯಾನ ಅರಮನೆಡೆ ಬತ್ತುಂತೆ ಮನಸ್ಸುದ ಬೇನೆ ಓಡುದು ಪಂಡದು ಕಾಡಿಡು ಬೋಂಟೆ ದೇರದು ದುಂಬ ಇರಿದು ಬರೋಂದಿತ್ತೆ ಆ ಕುರಿತು ಅದಕ್ಕೇನಂತಲ್ಲ ತೂಪಿಗೆ ಚಂದ್ರಕಾಂತ ಎನ್ನ ಮಿತ್ರೆ ಕರವ ಜೋಡಿಸಿ ಮರುಗಿ ನಂದಿನಿ ಒರೆದಲಾಗಲೇ ನಡೆದ ಸಂಗತಿ ಕರವ ಒರೆದಲಾಗಲೇ ನಡೆದ ಸಂಗತಿ ಭರತಿ ಬೇಟೆಯ ನಾಡಿ ಬರುತ್ತಿದೆ ಭರತಿ ಬೇಟೆಯ ನಾಡಿ ಬರುತ್ತಿರೆ ಕ್ಷಣದಿ ಬಿದ್ದನು ಅಯ್ಯ ಅಯ್ಯ ಚಂದ್ರಕಾಂತ ಚಂದನ ಪಾತ್ರೆ ಕೇಂದ್ರ ನಂದನೆ ಚಂದನ ಎಂಕಲ್ ಮೂಚನೆ ಸೇರೊಂದು ಬೋಟಿದೇರೊಂದು ಬತ್ತನಕ್ಲಿ ಎಂಕಲಿಯ ಎಡೇನೆ ಬೋಟಿನ ದೇರಿಯ ಅಣ್ಣ ದಾದ ಮನ್ಪುನು ಬಲ್ಲಗೆ ಅಣ್ಣ ಬೇರೆ ಈ ಸ್ಥಿತಿಗೆ ದಾದ ಕಾರಣ ದಾದಂತೆ ಗೊತ್ತಾವಂದಿಚ್ಚಿಯ ಈ ನನ್ನೆ ನಂದನೆ ಒರೋಣೆ ಬೂರಿಯ ಕನ್ನೆಲ ಬಲ ಒಂದಿಚ್ಚಿ ಪಾತೆರೊಂದು ಇಚ್ಛೆಯ ಬೋಡಿಗೆ ಒಂದು ದಾದನೆಲ್ಲ ಮನ್ಪುರಿಯ ಚಂದ್ರಕಾಂತ ಲಕ್ಷ್ಯ ನಂದನ ಲಕ್ಷ್ಯ ಲಕ್ಷ್ಯ ನಂದನ ಅಲ್ಲ ಅವಳು ತುದೆ ಬರಿ ಆ ತುದೆ ಬರಿಗೆ ಹೋತು ನೀರಿನ ಬಸ್ಸು ಬರ್ಬೇ ಆಯ್ನಾತು ಬೇಗ ಬಸ್ಸು ಬರ್ಬೇರೆ ಆಯ್ನಾತು ಬೇಗ ನಂದನ ಲಕ್ಷ್ಯ ನಂದನ ತರುಮೆ ಚಲವನು ಎನ್ನುತ್ತ ಹೋಗಲು ಮರೆಸಿ ಬೇಜವ ಬರಲು ದುರುಳರು ಮರೆಸಿ ಬೇಜವ ಬರಲು ದುರುಳರು ಭರತಿ ಬೆಳಗ್ಗೆ ಕಗಿಡಿ ವಸ್ತ್ರವ ಅವಹರಿಸಲಾಗ ಚಂದ್ರನು ಎತ್ತ ಪೊಗಳು ನೋಡಿನಿ ಎನ್ನುತ್ತ ಅದು ಕರೆದ ಚಂದ್ರನು ಸುತ್ತಲೂ ಹೊಳೆದ ಶುಚಿಗಳ ಚಿತ್ತದಿ ಮಯುಳಾಗಿ ಬಿದ್ದನು ಧರೆಗೆ ಎತ್ತ ಪೊಗಳು ನಂದಿನಿ
ಎನ್ನುತ್ತ ಹತ್ತು ಕರೆದ ಚಂದ್ರನು ನೌದಿನಿ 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 ನಂದಿನಿ ಓ ನಂದಿನಿ ನೀರಿಗೆ ಹೋದ ಪೊರ್ತುಡು ಮೂಲ ಇದ್ದೇರತ್ತ ನಂದನ ದೂರ ಪೋಯರಿಯ ನೀರಿನ ಕೊರತೆಯ ನಂದಿನಿ ಓ ನಂದಿನಿ ದೂರ ಪೋಯರಿಯ ಪ್ರೀತಿ ಪಕ್ಷಿಯು ಹಾದಿ ಹೋದು ಘಾಟೊಳಗಾಗಿ ಚಂದ್ರಕಾಂತನು ಮಿತ್ರನೌದನ ಪರಿವೆಯಿಲ್ಲದೆ ಮಿತ್ರನೌದನ ಪರಿವೆಯಿಲ್ಲದೆ ಭಕ್ತ ಪ್ರತ್ಯಯ ಕಳೆದುಕೊಳ್ಳಲು ಮತ್ತೆ ಪ್ರತ್ಯಯ ಪ್ರೀತಿ ಪಕ್ಷಿಯೋ ಹಾರಿ ಹೋಗುವ ಒಳಗಾಗಿ ಚಂದ್ರಕಾಂತನು ಎತ್ತು ಹೋದರು ಮಕ್ಕಳು ಮುತ್ತಿಗುವುದೇ ಅಪಾಯವೇನಾದರೂ ಸುತ್ತಲ್ಲಿ ಹುಡುಕುವುದೆಂದು ಚಿತ್ತದಿ ನಾನದೆ ಅಯ್ಯೋ ದೇವರೇ ದಾದರ ಗೊತ್ತಿಜ್ಜಿ ಚಂದನ ಬೋಂಟೆಗೆ ಧೈರ್ಯರಿಗೆ ಬೋಡಾದು ಎನ್ನ ಜೋಕ್ಲೆ ಇರುವೆರೆನ್ ಲೆತೊಂದು ಪೋಯಿನ ಅಯ್ಯುಲ್ಲೆ ಆಂಡ ಈತ ದಿನ ಅಂಡಲ ಜೋಕುಲು ಬರ್ಪನ ತೋಜಿ ಓಲ್ಲೆರಿಂದೇ ಗೊತ್ತಾವೊಂದಿಜ್ಜಿ ಅಂಡ ಮಂತ್ರಿಲ್ಲ ತೋಜೊಂದಿಜ್ಜಿರತ್ತ ಆಗ ಮಂತ್ರಿಯು ಬೌದು ನುಡಿದ ಆಗ ಮಂತ್ರಿಯು ಬೌದು ನುಡಿದ ಭಾಗ್ಯಹೀನರು ನಾವು ಇರುವುದಿಲ್ಲ ಯೋಗವನ್ನ ಅಪಹರಿಸಿದರ ಏನು ನುಡಿದ ಅರಸ ಅರಸ ಈ ವಿಷಯ ನೀನಿಡೆ ಎಂಚಂದ ಬಂದು ತರಸಲೆ ದಾದಾಂಡು ಬಂತು ಒಂಜಿ ಕಡೆ ಇಟ್ಟಿನ ರಡ್ಡು ಜೋಕುಲ್ಲ ತೋಜಂದಿಜ್ಜೆರು ಅಂದು ನಾನೊಂಜಿ ಕಡೆ ಇಟ್ಟು ಸ್ವರ್ಣಪುರಕ್ಕೆ ಬರಂದಿತ್ತಿನ ನಿನ್ನ ಭಂಡಾರನು ಏರ ಕಲ್ವೇರು ಅಪಹರಣ ಮಂತ್ರಿಗೆ ಅರಸಲೆ ದೈವ ಪಲ್ಟಾರ ಹೋದುದು ಹಾದಿಯೊದಗಿತು ಸ್ವರ್ಣಪುರಕ್ಕೆ ಕಂದ ಹಾಕಿದರೆಲ್ಲ ಸಿರಿಯ ಸೌಭಾಗ್ಯಕ್ಕೆ ಮುಲ್ಲ ಕಾವದೆ ದೈವ ಇರುವುದು ಏನ ಮಾಡಲಿ ಶಿವನೇ ದಾದ ಪಾತಿರಂದಲ್ಲರು ಮಂತ್ರಿಲೆ ಅಂದರಸಲೆ ಸ್ವರ್ಣಪುರಕ್ಕೂ ಬರ್ಪುರಚಿತ್ತ ಭಂಡಾರನು ಏರ ಕಲುವೇರಿ ಕೊಲುವೇರಿಗೆ ಅಪಹರಣ ಮಂತ್ರಿಗೆ ಅರಸಲೆ ಅಯ್ಯೋ ಮಂತ್ರಿಲೆ ಇಂಚಿನ ದುಸ್ಥಿತಿ ಎಂಕೇ ದಾಯ ಬರುಡು ಆ ಪಂಜುರ್ಲಿನ ನಂಬೋಡು ಒಂದು ಭಂಡಾರನು ಕೊನಪ್ಪನ ಚಿತ್ತ ದಿನನು ಗೊತ್ತು ಮಲ್ತನ ನಮ್ಮಲ್ಲ ಆಂಡ ಇನಿ ಕಾನಗ ಬೋಂಟೆ ಧೈರ್ಯರಿಗೆ ಪೋಯಿನ ಚಿತ್ತ ಎನ್ನ ಜೋಕುಲ್ಲ ತೋಜೊಂದಿದ್ದೇರಿ ಭಂಡಾರಲ ಕಳವಾತಲೆ ಅಂಜಾದೆ ಆ ಪಂಜುರ್ಲಿಯೇ ಕಾಪಡು ನಮ್ಮನ ಆ ಪಂಜುರ್ಲಿಯೇ ಕಾಪಡು ನಮ್ಮನ ಆ ಪಂಜುರ್ಲಿಯೇ ಕಾಪಡು ಬಲೆ ಅರಸಲೆ ನಮ್ಮ ಪೋಯಿ
ಮಾಯಡು ಸಂಚಾರ ಬಂದು ಕೊಡ್ತುಡು ದಾದೆನೆ ತೂವೊಂದಲೆ ಚಂದನಿ ಬಂಡಾರಣೆ ಅಪಾರಣ ಮಂತಿನ ಬೆ ಮಂತಿನ ಅನ್ಯಾಯ ಜಾಸ್ತಿ ಆವೊಂದುಂಡು ಬೇನ ಇಂಚನೆ ಬುಡ್ಪಿನತ್ತಿ ಮಾಯ ದೃಷ್ಟಿ ಓಡು ನನದ ಮನ್ಪೆ ಸೂಪೆ ಸತ್ಯಗೆ ಜಯ ತಿಕ್ಕುನಿ ಅನ್ನಂದಾಂಡ ಸತ್ಯರಿ ಚಂದ್ರದಾಯ ಮಸನ ಕಾತಿ ಬಡದಿ ಜೋಕ್ಲಿನಿ ದಾಯ ಮಾರಿ ಧರ್ಮೋ ರಕ್ಷತೆ ರಕ್ಷಿತಃ ಧರ್ಮಗೆ ಜಯ ತಿಕ್ಕುಣಂದು ಪಂಡೇರೆ ಧರ್ಮಗೆ ಜಯ ತಿಕ್ಕುನಿ ಅನ್ನಂದಾಂಡ ಧರ್ಮರಾಯ ದಾಯ ಕಾಡಿಗೆ ಪೋಯಿ ಒಂದು ಎನ್ನ ಪ್ರಶ್ನೆ ಅಂಚಾದು ಈ ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಷ್ಠೆ ಮಾತ್ರ ಬರಿಕದೀದಿ ಪ್ರಯತ್ನ ಬದುಕೊಂಡು ಬಂದಿ ನಿನ್ನ ನರಮನಿಯಾದ ಪುಟ್ಟಿ ಬೊಕ್ಕ ಸಾಧನೆ ಮಲ್ಪೊಡಿ ಆ ಸಾಧನೆ ಒಂಜಿ ಮಲ್ತಂದಾಂಡ ದಾಲಾ ಮಲ್ಪಲಿ ಪಂಪಿನಕ್ಕೆ ಸ್ವರ್ಣ ಬೂಡದ ಮಂತ್ರಿ ನಮಗೆ ಚಂದನನ ಜೀವನ ಸಾಕ್ಷಿ ಒಂಜಿ ಪೊರ್ತುಡಿ ಎಂಚೆತ್ತಿನ ಚಂದನೆ ಇನ್ನು ಎಂಚಾದು ಪೋಯಿ ಛೇ ಅಣ್ಣ ಕೆಲವು ದಾಖಲು ಮಾತ ಇನ್ನ ವಿಚಾರ ವರ್ಷಾಂದಿನ ಮಾತ ಪಾತಿರಂದಿಲ್ಲ ಏರಿ ಮಂತ್ರಿ ನಮಗೆ ಚಂದನೇನ ಅಯ್ಯ ಮರ್ಲಿ ಜನ ಸಾರಿಜ್ಜಿ ಜುಗರಿಗೊಬ್ಬಿ ಕೋರ್ದಾಟ ಬೋಪಿ ಕಲಿಗಂಗ ಸರ ಬರ್ಬಿ ಅವತ್ತಂದಾಗ ಪೊನ್ನ ಮರಲು ಅನ್ಪಿರ್ಬಿ ಪೊನ್ನ ಮರಲು ಇಜ್ಜಂದಿನೇರೆ ಪಲ್ಲಿ ಈತ ಆನುಲೆಗ ಪೊನ್ನ ಮರಲು ಪುಟ್ಟುನೆಂಚ ಪೊನ್ನುಲೆನ ಏಸನ ತುಲ್ಲಿ ತಾಲಜಿ ಓಲು ಮಾತ ಒಟ್ಟೆದಿಯರ ತೀರುಂಡು ಅಲ್ಪ ಮಾತ ಒಟ್ಟೆದೀಪಿ ತುಂಬುದ ಕಾಲೋಡು ಮಾತ ಒಂಜಿ ದೇವಸ್ಥಾನ ಪಿದಾಡು ನಾಂಡ ಪೊನ್ನುಳು ಸೀರೆ ತುತ್ತದು ತರೆ ಕೊಂಚ ಮುಡಿ ಪೂದೀದು ಕೈಗೆ ಕುಪ್ಪಿದ ಕಾಜಿನಿದ್ದು ಬರೋದಿತ್ತೆ ಎಂಚ ಅರ್ಧ ಗಂಟೆ ಬೋಡು ಒಂಜಿ ಪೊಣ್ಣು ಐತಾ ಅವಡಂಡ ಇತ್ತೆಂಚ ಅಮ್ಮ
ದೇವಸ್ಥಾನಕ್ಕೆ ಪಿತಾಡ್ನಾಗ ಪಲ್ಲೆ ಅವೇ ದಾ ಎಂದು ಹೋಯ್ತೊಂದು ಪಾಡೊಂದು ಪೋಪುನೆ ಆತ ಸೀದಾ ಅಡೇ ಎತ್ತದಿನಿ ಅಂಚಾದಿತ್ತ ಆನುಲೆಗು ಪೊನ್ನ ಮರ್ಲಿ ಯಾನಕ್ಕೇನೆ ಪೊನ್ನ ಮರ್ಲಿ ಇಜ್ಜಂದಿನೇ ಇರಗಿ ಇತ್ತ ಪೊನ್ನ ಮರ್ಲಿ ಇರಗಿಜ್ಜ ಓ ಅರಗಿಜ್ಜ ಓ ಅರಗಿಜ್ಜ ಪೊನ್ನ ಮರ್ಲುಂಡಿ ಎನ್ನ ವಿಷಯ ಈರ್ನ ವಿಷಯ ಬಿಡ್ಲಿ ದಾಪರಡು ಕೃಷ್ಣದೇವರೆಂದಿತ್ತೇರಿಗೆ ಅರಗು ಪೊನ್ನ ಮರ್ಲಿಜ್ಜಾಂಡ ಪೊನ್ನುಲ ಮತ ಮೀನಗ ಸೀರೆನು ಕೊಂಡದು ತಪ್ಪದಿಜ್ಜಾರ ಅರನೇ ಅಂಡರ ಪೊನ್ನ ಮರ್ಲಿ ಅಂತ ಬಂತೇರಿ ಲೀಲೆ ಕರ್ಮ ಏರ್ಲ ಬಂದ್ ಪೂಜೇರಿ ದಾಯೆ ದೇವೇರೆಂದು ಪೂಜೆ ಮಲ್ಪೇರಿ ಬಿರ ಕಲಿಗಂಗ ಸರ ಬರ್ಪಿ ಪರ್ಪುನ ವಿಚಾರಗ ಬರ್ಕ ಆಣಿದ ಕಾಲಡು ದೇವೇಂದ್ರ ಕಲಿಪರ್ ದೀಸೋರ್ದೇರ ಮಂಡೆಗ ಹಾಕಿದ್ಯಾರ ನಮ್ಮದಲ್ಲ ಏರ್ನಲ್ಲ ಮಂಡೆಗ ಹಾಕ್ಯಾರ ದಾಯೆ ಪರ್ನ ಮಂಡೆ ತೆರಪೆರೆ ಜೀರೋಡಿ ಅದೇ ಅವಮಾತ ಬಿಡ್ಲಿ ಜುಕರಿದ ವಿಷಯ ಬರ್ಕ ತೋಪರಡು ಧರ್ಮರಾಯ ನಿತ್ತೆಗೆ ಆಗ ಜುಕರಿದ ಮರಲಿಜ್ಜಾಡ ಆಯ ಕಾಲಿ ಜುಕರಿ ಗೊಬ್ಬಿಚೆ ತನ್ನ ಬೊಡೆದಿನ ಅಡವುದಿದ ಜುಕರಿ ಗೊಬ್ಬುದಿ ಕಡೆಗೆ ಪೂರ ಕಲೆ ಉಂಡೆ ಕಾಡಿಗೆ ಪೋಯಿ ನಮ್ಮದಾಲ ಬೊಡೆದಿನ ಅಡವುದಿ ತನ ನಂಕ ಬೊಡೆದಿಚ್ಚಿ ಏರೇರ ಬೊಡೆದಿನ ಅಡವುದಿನ ಪೆಟ್ಟಿ ನೋಡಾತಿ ಅದೇ ಅಂಚ ಆ ವಿಷಯ ಬಿಡ್ಲಿ ಪಂಪುನಕಲ್ ಪಂಪಿರ್ರಿ ತೆರಿನಕಲುಂಜಿ ಪಾತೆರ ಬಂತಿರ್ರಿ ನಿಂದ ಕರಿರಬೇಕು ಜಗದಲು ಹಂದಿಯ ತರ ಪಂಡ ನಮ್ಮನ್ನು ದೂರ ನಕಲು ಇತ್ತನೇ ಆ ಬೇರೆ ಉಮೇದು ಜಾಸ್ತಿ ಪಂಡಿದ್ದೆ ಅತೆ ಪಂಪುನಕಲ್ ಪನಡಿ ಆಣಿದ ಕಾಲ ಅಪ್ಪಂಜಿ ಪಾತೆರ ಬಂತಿರ್ರಿ ಮಗ ಚಂದನ ಈ ಮಂತ್ರಿ ನಮಗೆ ಮಂತ್ರಿ ಆದಿಪ್ಪನತ್ತು ಒಂಜತ್ತೊಂಜಿ ದಿನ ಸ್ವರ್ಣ ಬುಡ್ದ ಅರಸೂಯಿ ಅವಡು ಅಪ್ಪ ಪಂಡಿನಂಚಿನ ಪಾತೆರನ ವೇದ ವಾಕ್ಯ ಪಂದು ಎಣ್ಣಿನಂಚಿನ ಯಾನು ದಾದಾ ಮಾತ ಮಲ್ತೆ ಜೋಶ್ಯರನ ಉಳಕ್ಕಾಯಿ ಮಲ್ತೊಂಡೆ ಭಂಡಾರನ ಕಲ್ವೇರನ ಮುಖಾಂತರ ಅದು ವಶೀಕರಣ ಮಲ್ತೆ ಅಪ್ಪಗಂಡ ಸ್ವರ್ಣ ಬುಡ್ದ ಪೀಠಡು ಕುಲ್ಲಡ ನಂಚಿನ ಅರಸೂಯೇರಿ ಉದಯವರ್ಮೆ ಸೈತೆ ನನ್ನ ಈ ಚಂದನಿ ದುವೇ ಸರಿ ಏನಂಚಿನ ಸಂದರ್ಭ ಏರು ಉಲ್ಲೇರ ಬಂದು ತುಯ್ಯರಜ್ಜಿ ಭೋಜನಿತ್ತಿನ ಪೀಠನ ಏರದು ಪೀಠ ಐನೇ ಈ ಏರ್ದಂದಾಂಡ ನಿಕ್ಕು ಬತ್ತಿನ ಅಹಂಕಾರನೆ ದಾದ ಮರ್ಲೆ ನಿಕ್ಕು ದಾದ ಮಾತಾಡೋದಿಲ್ಲ ಮರುಳ ಸ್ವರ್ಣ ಬುಡ್ದ ಅರಸು ಅವಡು ಅವು ಆಂಡಿಲ್ಲ ಎಂಚ
ಅಪ್ಪ ಪಂಡಿನಂಚಿನ ಪಾತ್ರನ ಕೇಂದು ಇನ್ನು ಸ್ವರ್ಣ ಬೂಡದ ಪೀಠ ಎಂಕ ತಿಕ್ಕಿದ್ದೀನಿ ಅರಸುಲು ಅತ್ತೆ ಅರಸುಲು ನನ್ನ ಕಡ್ಬಿಲಿಗೆ ಅಂಚ ಮಲ್ಪರೆ ಬಲ್ಲಿ ಮಗ ಹೌದಾ ಹೀಗೆ 4 ದಿನ ನುಪ್ಪು ಕೊರ್ದು ತಾಂಕಿನಂಚಿತ್ನ ಅರಸುಲು ಅರೆಗ್ ದೋಹ ಬಗೆಹರೆ ಬಲ್ಲಿ ಅಂಚ ಮಲ್ತಂಡ ನಿಕ್ಕ ಅವು ಮುಗ್ಗ್ಯಂದೆ ಪೋವನ್ನಂಚಿತ್ನ ಶಾಪ ಆಪುನ್ ಮಗ ಅಂಚ ಮಲ್ಪೋರ್ಚಿ ಯಾನೊಂದು ವಿಷಯ ಪನ್ಪೆ ನಿಕ್ಕುಲೆ ಪೋಪರ ಅತ್ತ ಕೆಕ್ಕಿನ ಕೈ ಬರೆದು ಪಿದೈ ನೂಕು ಏನಲ್ಲ ಕಟ್ಪಿಲಿಗೆ ಪಾಡುವನ ರಡ್ಡಿ ಜನಲ ಕಡ್ಪಿಲಿಗೆ ಬೋಡು ಏರಿ ಅಲ್ಪ ರಡ್ಡಿ ಜನಲ ಕಡ್ಪಿಲು ಬಾಡ್ಲೆ ಚಂದನ ದುರುಳ ಬಂಡಾರವ ಬಯಸಿನಿ ತರಳರ ಏನಗೈದೆಯೋ ದುರುಳ ಬಂಡಾರವ ಬಯಸಿನಿ ತರಳರ ಏನಗೈದೆಯೋ ಸರಿದಲ್ಲವು ದೈವ ನೋಡ್ಬೋದು ಸರಿದಲ್ಲ ದೈವ ನೋಡ್ಬೋದು ಎನ್ನುತ್ತ ಪಟ್ಟದ ಆಸೆಗೆ ಬೋಡಾದು ಈ ಎನ್ನ ಜೋಕುಲೇನೆ ಆನಿದ ದಿನಟ್ಟು ಬೋಂಟೆ ದೇರಿಯರೆಗೆ ಬೋಡಾದು ಕಾಡುಗಳು ಎತ್ತೊಂದು ಪೋಯಿನಾಯೇ ಇಲ್ಲ ಆಂಡ ಆನಿಲ್ ಎತ್ತೊಂದು ಪೋಯಿನಂಚಿತ ಜೋಗುಲು ಎನ್ನ ಕಣ್ಣೆದುರುಗು ನನಲ ಬೈಜ್ಜೇರು ಆಂಡ ಈ ಪಟ್ಟ ಈ ಊರು ಎನ್ನ ಈ ಭಂಡಾರ ಮಾತೆಲ್ಲ ನಿಕ್ಕು ಕೊಟ್ಟೆ ಆಂಡ ಎನ್ನ ಜೋಕುಲು ಇರುವೆರೆತ್ತೊಂದು ಬಲ ಒಂದೇ ಒಂದು ವಿಜ್ಞಾಪನೆ ಐಕ್ ಬೋಡು ನಂಚಿನ ವ್ಯವಸ್ಥೆನೇ ಅನು ಅನ್ಪ ಇತ್ತನಿಕಲು ಕಡ್ಪಿಲಿಗೆ ಪೋಪರ ಹತ್ತು ನೂ ಕೊಡ ಚಂದನ ಈಯಾದ ಕಡ್ಪಿಲಿಗೆ ನೂ ಕೊಡಿ ಎಂಕಿಲಾದೆ ಪೋಪ ಅಂಡ ಒಂದು ನಿನ್ನ ಎಡ್ಡೆಗತ್ತು ಮುಂದಿನ ಮಾತ ನಮ್ಮ ಬೋಡದ ದೈವಾಯಿನ ಚಿತ್ತ ಪಂಜುರ್ಲಿ ತೂವನ್ವೆ ನಿನ್ನ ನೀ ನಮ್ಮ ಬೋಡದ ದೈವಾಯಿನ ಚಿತ್ತ ಪಂಜುರ್ಲಿ ತೂವನ್ವೆ ಪಂಜುರ್ಲಿ ದೈವದ ಶಾಪಗೆ ಏರೆಗೆ ದೈವ ದೇವೇರಿ ಇಂದು ಮಾತ ನಂಬುನಾಕ್ಲೇಗತ ನಮ್ಮದಲ್ಲ ದೈವ ದೇವರನ್ನ ನಂಬೋಣ ದೈವ ದೇವರನ್ನ ನಂಬುದು ಜೀವನದೇ ಪುನಕಲು ನಮ್ಮ ಅತ್ತಿ ಕೆಲವು ವೀರನಚ್ಚಿನ ಮಾತ ಉಳ್ಳೇರಿ ಬಲಿಮೆ ಪೂಜೆ ಪುರಸ್ಕಾರ ಪಟ್ಟಿದ್ವಿ ಬಲಿಮೆ ದಾಯಿ ದಾನೆ ಮಲ್ಪಿ ಓಡು ಇಂಚ ಕನ್ನ ಕಟ್ಟುಂಡು ಕುಲ್ಲೆ ಬರ್ಪುಂಡು ಆಗ ಮೈಟು ಬರ್ಪುಂಡು ಆಯ ಬಂಡಿ 15,000 ಕೊರ್ಲಿ ಐಕ್ ಬೋಡನ ವ್ಯವಸ್ಥೆ ಅನ್ಪಗ ಕಲೆಕ್ಕಂದು ಮೊಕ್ಕಲಿಂಚಿ ಸಾವನು ಕಲೆಪುಣ ಇವರ ಬೊಕ್ಕಡೆ ಈ ಬಲಿಮೆ ದೇವೇರಿಂದು ಮಾತ ಓಲ ಇಜ್ಜಿ ನಮ್ಮ ಸುಖಭೋಗದ ಜೀವನ ನಡೆಪೋಣ ಅವೇ ನಮ್ಮ ಜೀವನ ಆಯ್ತ ಬಗ್ಗೆ ಮತ್ತೆ ಪಾತಿರ್ದು ಸುಖ ಇಜ್ಜಿ ಮತ್ತ ಸೈಯಡಿ ಮೇವಲ್ಲೇ ಮಾರಿ ಸಂತಾನ ಕಾಂತು ಓ ಕಾಂತು ಅಂಡೆ ಸರಿ ಜನ ಮಾರಲೆ ಯಾನು ಆತಿವೇಗ ಇದು ಎತ್ತದಾಂಡ ಹೌದಾ ಯಾನು ಊರು ಗಿರಗಿ ಇಂಚ ಮಾತ ನೆರೊಂದಿದ್ದೇರೆಂದು ಬಂದ್ರೆ ಬತ್ತೀನಿ ಅಭ್ಯಾಸ ಹಾ ಅವೇನು ಹೆಣ್ಣೊಂದು ಬತ್ತೀನಿ ಅಂದೆ ದಾಯಿಗೆ ನೆರ್ಪುಣದಾಯಿ ಎಂಚಿನ ನೆರ್ಪುನೆ ಹೌದಾ ಇರೆಗೆ ಪೊನ್ನ ಮಾರ್ಲಿಗೆ ಆತ ಪೊನ್ನ ಮಾರ್ಲಿ ಪೊನ್ನ ಮಾರ್ಲಿ ಏರೆಗಿಜ್ಜಾನಿ ಮಾಡಿ ಇತ್ತ ಬುಡ್ಕ ಆನಿದ ಕಾಲಾಡಿ ಕೃಷ್ಣಪ್ಪಗಿಜ್ಜಾಂಡ ಏರಿಯ ಕೃಷ್ಣಪ್ಪೆ ಬಾಲಕೃಷ್ಣೆ ಆ ಕೃಷ್ಣ ದೇವರಿ ಅವು ಬಾಲಕೃಷ್ಣ ದಾನ ಯಾರು ಕೋರ್ದಾಟಗೊಂದಿತ್ತೆ ಹೌದಾ ಪುಕಾರಿನ ಬಾಲಕೃಷ್ಣ ಎಲ್ಲಿ ತುಂಬಿತು ಅಂಚಕ್ತಿಯ ಎಲ್ಯಪ್ಪನಗ ಅಪ್ಪೆಮ್ಮಿ ನಿನಲ್ಲಾತಿ ಪುಟ್ಟ ಅಂದಿ ಮಲ್ಲಾಯಕ ಕುದರ್ ಬಂದಿ ಬಾಲಕೃಷ್ಣೆ ಬಾಲಕೃಷ್ಣೆ ಮೋಕೆಡಿಲೆಪ್ಪನೆ ಅರೆಗೆ ಬುಡ್ಕ ಅವು ಬುಡ್ಕ ಆಮಾಯನಗ ಪೋಯಿ ಹೋಯ್ತಾ ಫಲಕ ಇದ್ದಾನ ರಾಮಾಯಣ ಆಯ್ತು ರಾವಣಗಿಜ್ಜಾನ ಪೊನ್ನ ಮಾರ್ಲಿ ಇಜ್ಜಾನ ರಾಮನ ಬಡಿದಿ ಸೀತೆಯನ್ನು ಕಂಡದು ಫೇಸ್ಬುಕ್ ವಿಮಾನ ಪತ್ತೊಂದು ಅಶೋಕ ನನ್ನ ಇಂಚಿ ಪರೀಕ್ಷೆದಾರಿ ಇಟ್ಟಿದ್ದೇನೆ ಎರಡು ಪತ್ತೊಂದು ರಾಮನ ಬಡಿದಿ ಸೀತೆನ ಪತ್ತೊಂದು ಪುಷ್ಪಕ ವಿಮಾನ ಕೊನೋದು ಅವೇ ಪುಷ್ಪಕ ವಿಮಾನ ಪತ್ತೊಂದು ಇನಿ ಅಶೋಕವನ ಚಿಂಚಿಪ ವೃಕ್ಷದಾಡಿಟ್ಟು ಕುಲ್ಲಾದೇರಿ ಅವೇ ರಿಕ್ಷಾದಾಡಿಟ್ಟು ಕುಲ್ಲ ಇನಿ ವೃಕ್ಷ ಅವೇ ಮರ ಅವು ಬುಡ್ಕ
ಮಹಾಭಾರತಕ್ಕೆ ಹೋಯ್ ಆಯ್ತು ದುಶ್ಯಾಸನ ಇದ್ದಾಡ ಇತ್ತೆ ಆತ ಜನ ತೆದುರು ದ್ರೌಪದಿನ ವಾಟ್ಸಾಪರಣ ಮಂತಿಜರ ಛೇ ಅಂಚತ್ಯ ವಸ್ತ್ರಾಪರಣ ಅವು ಮಂತಿಜರ ಮಂತಿಜನ ನಮ್ಮ ಏರ್ಲನ ಸೀರೈ ಪರ್ವತನ ಪೋತಿಜ ದಾಯ್ ಬೋತಿಜ ದಾಗಿ ಒಲ್ಲ ಒಯ್ಪೆರ ದಿಗಿಜಿ ಚಿಕ್ಕೋಡೆ ಬೊಕ ಬೊಕ ಇಂಚಿನೇ ಪೊನ್ನುಲು ನೆರ್ಪುನೆಂಚಿನೇ ಇರೆಗೆ ಹೌದಾ ಹೇಗಿಯ ಎಂಚಿನ ಶಾಪದೀಪುನಿ ಶಾಪದೀಪೇರ ಹಾ ದಾರಿ ದಾನೆ ಹಾಗಂಚು ಉಚ್ಚುದುಚ್ಚಾರ ಕಾಲ ಹಾಕರ ಒಯ್ತಲ ಅಡಿಕ್ ಬೂರ್ರೆ ಮಂಡಿಗೆ ದಾಲ ಬೂರ್ರೆ ಗೊತ್ತಲ್ಲ ನೆಟ್ಟು ನಿನ್ನೆ ತಾಕಲ್ನೇ ಐತಿ ಸುರುತ್ತರಡ್ಡ ಅಕುಲೆ ಬಣ್ಣ ಬಾಗಿದ ಬುರ ಅವಂತೆ ದುನ್ನಾಗ ಇಪ್ಪಡಿಂದು ಉನ್ನಗಡಿನ ಕಡಬೇಲೆ ದೀಪ ತಿಗಲ್ಲದ ವಿತ್ತ ಮಾರಿ ಸಂತಾನ ಕಡೆಪಿಗಲ್ಲು ಬಣ್ಣ ನೆನಪಂಡು ದಾನೆ ನೆನಪಾಂಡು ಅಮ್ಮೇರೆ ನಿಂತ ಕಡ್ಪಿಲ್ ಗಾಡ್ನ ಅಂತೀಯ ಈ ಜಾಸ್ತಿ ಅಧಿಕ ಪ್ರಸಂಗ ಏರ್ ಮಲ್ಪೇರಿ ಅಕ್ಲ ಅರಮನೆ ಟಿಪ್ಪರಲ್ಲಿ ಅಂಚ ಎನ್ನೊಟ್ಟಿಗೆ ಈಲವುಲ್ಲ ಒಂಜಿ ವೇಳೆ ಅಧಿಕ ಪ್ರಸಂಗ ಮಲ್ತಂದಾಂಡ ಅಕ್ಕಳ ಇತ್ತಿನ ಜಾಗ ಗೀಪು ಯಾನ್ ಮಲ್ಪ ಜತ ಹೌದಾ ಯಾನ್ ಇನ್ನೊಟ್ಟಿಗೆ ನಿಪುಣ ತಿರುನಂಜಿ ಬುರ್ದು ಆಡೋಣ ಎಡ್ಡೆ ಪೂ ಅಂದ್ಯ ಏರ ಬರ್ಪಿಲಾಕ ಕೇಳೋಡ ಹಾ ಪುಂಜೋಯಿ ಬರೋಣ ಬರೋಣ ಮುದ್ದು ಕೇಳಿನ ಸೊಲ್ಲ ಮುದ್ದು ಮುದ್ದು ಕೇಳಿನ ಸೊಲ್ಲ ಜನ ಜನರು ಹೋಗುವುದು ನನಗೆ ಸಲ್ಲ ಜನ ಜನರು ಒಂದು ಕಳುಕುವುದು ಸಲ್ಲ ಬಾದಿಪುದುರೌರವದ ನರಕ ಮೋದದಲ್ಲಿ ಕೇಳಯ್ಯ ಖ್ಯಾತ ಬಾದಿಪುದುರೌರವದ ನರಕ ಮೋದದಲ್ಲಿ ಕೇಳಯ್ಯ ಖ್ಯಾತ ಮಗನೇ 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 ಇರ್ನ ಆಪೆ ಎಂಚ ಆಪೆಂದು ಅಪ್ಪೆ ಅಪ್ಪೆ ಬಾಲೆ ಬಾಲೆ ಬಾಲು ದಾಯ್ಗೆ ಬಾಲಿಗೆ ಏನಾರಲ್ಲಿ ಎತ್ತೀನಿ ಇಂದು ಬಾಲೆ ಬೋದು ಬಬ್ಬರಿ ಆತೀನಿ ಕರ್ಮ ನಿನ್ನ ಅಂಚತ್ಯ ಅಪ್ಪೆಗ ಮಗೆ ಏಪಲ ಬಾಲೆನಿ ಹಾ ಹಾ ಬಾಲೆ ಇರೆಲ್ಲಿ ಎತ್ತಿನ ಮೋಕೆ ಯಾನ್ ಉಲ್ಪ ಬಾಲೆ ಅಂತ ಬಾಲೆ ಇನಿಕಾನಗದ ಆದವಂತ ಪುಟ್ಟಾಯಿನ ಅಮ್ಮೆರೆನೆ ಕಾಡ್ ಪಿಲುಗು ಪಾಡ್ಯ ದೇವೇರ್ ನಂಚಿತ್ತನ ನಿನ್ನ ಅಪ್ಪಾಜಿ ಅಂಚಿತ್ತನ ಅಪ್ಪಾಜಿನೇ ಕಾಡ್ ಪಿಲುಗು ಪಾಡ್ಯತ್ತ ಈ ಮಂತಿನ ಕಾರ್ಯ ಸರಿಯಾ ಆಯ್ನೆದಾರ ನಿಕ್ಕ ಪನೊಂದುಲೆ ಬಾಲೆ ಈ ಉಂದೇ ಸಾದಿಡು ಪೋಂದೆ ಅನ್ಯಾಯನ್ ಮಲ್ಪಂದೆ ನ್ಯಾಯದ ಸಾದಿನ ಪತ್ಯಂಡ ನಿಕ್ಕೆಗೆಟ್ಟೆ ಒಂಜಿ ವೇಳೆ ಈ ಅನ್ಯಾಯದ ಸಾದಿಡೆ ನಡತಂಡ ನಿಗ ನರಕ ತಿಕ್ಕೊಂಡು ಅಪ್ಪೆ ಅಣೆಂಜ ಬಂಡಾರೆ ಕಂಡು ಕೆರಳ ಬಂಡಾರನ ವಶೀಕರಣ ಮಲ್ಪು ಅಂದು ಪಂಡೆ ಉಳ್ದ ಅರಸೂಯಪ್ಪ ಅಂದು ಅದು ಇನ್ನನೇ ತಪ್ಪು ಇಂಕ್ ಇನಿ ಗೋಚಾರ ಒಂದುಂಡು ಐಕ್ ಪನೊಂದುಲ್ಲ ಅನ್ಯಾಯನ ಬಿಡು ನ್ಯಾಯದ ಸಾದಿಡು ಪೋಲ ಇತ್ತಂಜಿ ಪಾತೆರ ಪಂಡ ದಾದಾ ನ್ಯಾಯದ ಸಾದಿಡು ಪೋ ಅಂದು ಇಜ್ಜಿಂದ ನರಕ ತಿಕ್ಕುಂಡೆ ಅನ್ಯಾಯದ ಸಾದಿಡು ಪೋಯಂಡ ನಮ್ಮ ನರಕಡಿಲ್ಲ ನರಿಗುತ್ತಿ ನರಕ ಓಲುಂಡಿ ಸ್ವರ್ಗ ಓಲುಂಡು ಮೂಲೆ ಉಂಡು ಸ್ವಲ್ಪ ಈರ್ನಂಚಿನ ಕೆಲವು ಬುದ್ಧಿಮಾಂದ್ಯರು ಮಾತ ಉಲ್ಲೆರಕ ಬುದ್ಧಿವಂತೇನು ಸೈತಿಬೋಕ ನರಕ ದಿಕ್ಕುಂಡು ಹಾ ಹಾ ಸ್ವರ್ಗ ದಿಕ್ಕುಂಡು ಹಾ ನಮ್ಮತ ಬೊಕ್ಕಡೆ ಏರ್ಲ ಬೋದು ಬತ್ತಿನಕು ಉಲ್ಲೇರ ಕೂಡ ಅಂತೆರ ಏರ್ಲ ಬಂತೇರ ಮೂಲೆ ಸ್ವರ್ಗ ಮೂಲೆ ನರಕ ಹಾ ತೆರಿನಕೊಂಜಿ ಪಾತೆರ ಬಂತೇರು ವೈಚ್ಛಕ್ಯ ದನವಿರಲು ಹಾ ಬೆಚ್ಚಗಿನ ಮನೆ ಇರಲು ಹಾ ಸಚ್ಚರಿತ ಸುತರಿರಲು ಹಾ ಇಚ್ಛೆಯ ನರಿತು ನಡೆಯುವ ಸತಿ ಇರಲು ಪಚ್ಚೆ ಪೈರಿನ ಸಿರಿ ಇರಲು
ಕಿಚ್ಚೇತಕ್ಕೆ ಹೆಚ್ಚೇತಕ್ಕೆ ಮುಚ್ಚು ಸ್ವರ್ಗದ ಬಾಗಿಲನ್ನು ಕೆಚ್ಚದೆಯ ಕಲಿಯಂತೆ ಅವಿತ್ತ ಬೆಚ್ಚದಿಲ್ಲಿತ್ತ ಬುರ್ಚಿಂದ ಆತನ ಮಾತಿರಲಿಲ್ಲ ವಾನಮ್ನೆದ ಸಿಕ್ಕಿ ದಾಯ ಪಲ್ಲೆಗೆ ಅಕುಲ್ ಪನ್ಪುನಿ ಸ್ವರ್ಗ ಇಜ್ಜಿ ನರಕ ಇಜ್ಜಿ ಹುಟ್ಟಿನೇರ್ದು ಸೈತಿನ ಮುಟ್ಟ ಸುಖ ಭೋಗದ ಜೀವನ ನೀರು ಅನುಭವಿಸ್ಯಾರ ಆಯ್ಗಾವ್ ಸ್ವರ್ಗ. ಹುಟ್ಟಿನೇರ್ದು ಸೈತಿನ ಮುಟ್ಟ ನರಕದ ಜೀವನ ನೀರು ಅನುಭವಿಸ್ಯಾರ ಆಯ್ಗಾವ್ ನರಕ. ನರಕ ಪಂಡೆಂಚ ಸೀಕ್ ಸಾಲ ಆಯ್ಗಾವ್ ನರಕ. ಇರಗೊಂದು ಸೀಕಲ ಮಾಡ್ತಿದ್ದೆ ನಕ್ಕತ್ತಲೆ ನಿಂತ ಮಾರಿ ಸಂತಾನ ಅದು ಪನ್ನಿ ಇರೊಂದು ಸ್ವರ್ಗಡುಲ್ಲ ರಂದು ಏನ್ ಮಾತ ಬಗೆಯರ ಬಳ್ಳಿ ಬಾಲ ಇನಿಕಾನಗ ನಿಕ್ಕೊಂಜಿ ಸತ್ಯ ಪನ್ಪೆ ಯಾನ್ ಈತನೇಟ ಏರೆಗಿಲ ಪನಂದಿನ ಸತ್ಯನ ನಿಕ್ಕ ಪನೊಂದುಲ್ಲ ಹಾಕೊಂಜು ಈತನೇಟ ಪೂರ ಪೊಕ್ಕಡನೆ ಅಂತೀನಿ ಸತ್ಯ ಏರಡಲ ಪನಂದಿನ ಸತ್ಯನ ನೀನ ಪನ್ಪೆ ಅಂಚ ಗುಟ್ಟು ಗುಟ್ಟು ನಿನ್ನ ಅಪ್ಪಾಜಿಗೆ ರಡ್ಡು ಮದಿಮೆ ಆತಡು ನಿನ್ನ ಅಪ್ಪಾಜಿನ ರಡ್ಡನೆದ ಬೊಡಿದಿಯಾನು ಸುರುತ್ತ ಬಡಿದಿ ನಿನ್ನ ಅಪ್ಪಾಜಿಗೆ ಸುರುಕೊಂಜಿ ಮದಿಮೆ ಆದಿತ್ತುಂಡು ಆಂಡ ನಿನ್ನ ಅಪ್ಪಾಜಿನ ಸುರುತ್ತ ಬಡಿದಿ ಒಂಜಿ ಪೊಣ್ಣು ಬಾಲಿಗೆ ಜನ್ಮ ಕೊಡ್ದು ಈ ಲೋಕ ಬುಡ್ದು ಪೋಯಲು ಗಂಟೆ ಸುದ್ದಿ ಆಂಡ ಅಪ್ಪಾಜಿನ ಮದಿಮೆ ಆಯಿ ಬೊಕ್ಕ ಎಂಕ ಈ ಪುಟ್ಟ್ಯ ನಿಕ್ಕ ಪಟ್ಟ ತಪ್ಪೆರ ಬಲ್ಲಿ ಬೋಡಾದು ಆತ ಲಕ್ಷಣದ ಬಾಲೆ ಆ ಬಾಲೆದ ಬಿರೆಲಿಡು ಆ ಬಾಲೆದ ಕಾರಿಡ ಆಜಿ ಬಿರೆಲಿತ್ತನು ಕಾರಿಡ ಆಜಿ ಬಿರೆಲಿತ್ತನು ಆತ ಲಕ್ಷಣದ ಬಾಲೆ ಅಂಚಿತ್ತಿನ ಬಾಲೆ ನಿಕ್ಕು ತೊಂದರೆ ಯಾರೆ ಬಲ್ಲಿಂದು ಸುದೆಕ್ಕು ಕೊನ್ನದು ದಕ್ಕಿನಲ್ಲಿ ಯಾನು ಅಂಚಿತ್ತಿನ ಪಾಪಿಷ್ಟೆದಿ ಯಾನು ಪಾದ ಪಾತರಲ್ಲರಪ್ಪ ಆಂಡ ಇನಿಯಂಕು ಗೊತ್ತಾ ಒಂದುಂಡು ಆನಿ ಆ ಬಾಲೆನು ಸುದೆಕ್ಕು ಕೊನ್ನದು ದಕ್ಕುನೆ ಇಡ್ದು ನಿನಡಿ ದಕ್ಕದೋಲಿ ಪಾದ ಪಾತರಲ್ಲರಿ ಸಾಗು ಎಕ್ಕಿಲ್ವಾಗ್ತದೆ ಕೋಪನ ಅರ್ಧದೋಜಲ್ಲಿ ಪಾಪದ ಉಳ್ಳಿಂದ ಆನೆ ಪೂರ ಬಡಿದೆಪ್ಪ ಅಪ್ಪಾಜಿಗೂ ತುಂಬ ಬಡಿದಿ ಅರವೈ ಪೊಣ್ಣು ಮಗಲಿ ಹಂದಿಗೆ ಕಾರ್ಡ್ ಆಜಿ ಬಿರಲಿ ಆಜಿ ಕಾರ್ದ ಲಕ್ಷ್ಮಣನ ಬಾಲೆ ಏತು ಲಕ್ಷಣದ ಬಾಲೆ ಅಂಜಿ ಕಾರ್ಡ್ ಆಜಿ ಬಿರಲಿ ಲಕ್ಷ್ಮಣನ ಬಾಲೆಗೆ ಲಕ್ಷಣದ ಪೊಣ್ಣು ಆಂಜು ಟಿಯರ್ ಅಂಚನಲ್ ರಟ್ ಮದ್ಮೇತಿ ನಾವು ಇಲ್ಲಿ ಅಂದಿಯ ಅವಳ ಸುರುತ್ತಾಣ ಮುಕ್ಕು ತಿಂತೀನಿ ನೆನಕೊನದು ಸುದೆಕದಕ್ಕೆ ದಾಯೇ ದಾಯಿಗು ಎನ್ನ ಜೀವನಗ ಅಡ್ಡಿ ಅಪ್ಪನ ಪನ್ಪುನಂಚಿನ ಉದ್ದೇಶ ಎಲ್ಲ ಬಾಲಿಗೆ ಸುದೆಟ್ಟು ಹಾಕಿದ್ದೀರಿ ಐ ಕೊಂಚ ಬಾಲ್ದಿದ ನೀರ್ಲೆ ಅದು ಆನಿ ಎಂಕ ಅಡ್ಡಿ ಅಪ್ಪ ಪನ್ಪುನಂಚಿನ ಉದ್ದೇಶ ಬಾಲೆ ಕೊಣ ದಕ್ಕ್ಯಾರ ಇನಿ ಇರಗಿ ಯಾನು ಅಡ್ಡಿ ಅಪ್ಪ ಪನ್ಪಿನ ಉದ್ದೇಶ ಏನಾನ ಕೇರಿಯರ್ ನಂಡ ಇರ್ಲ ಒಂದಿನ ಸಂಚಿಕಾರತ್ತೆ ನೀ ಏಪಲ್ಲ ಕಂಚಿಗಾರೇನಿ ನಂಕಲ ಒಂಜತ್ತೊಂಜಿದಿನ ಸಂಚಿಕಾರೆ ಕಂಚಿಗಾರೆ ಇಂಚಿನ ಅಪ್ಪ ಭೂಮಿ ಒರಿಯರ ಬಲ್ಲಿ ಬಲ್ಲಿ ನಮಕ್ ನಾನು ಅಂಚಿನ ತೊಂದರೆ ಯಾರ ಬಲ್ಲಿ ಇಂಚಿನ ಅಪ್ಪ ಓಡೆಬೋಡು ಓಡೆವು ಎಕಡೆ ಬಣ್ಣ ಅಂಚಿನ ನರಕ ಬೋಡು ಪೂರಾ ಬೋಡು ಅದು ಚೌದಲ ಇರಲು ತವಕದೆ ಮಂದ ಬುದ್ಧಿಯ ತಾಳಿ ಚೆಲುವೆಯ ಪೊಂದಿ ಸುಖವನ್ನು ಪಡೆಯಲು ಸುಗ ಪೊರಟನಾಗ ಚೌದಲ ಅಮ್ಮನೇ ಬಿಡ್ತಾರ ನಾನು ಏನಾನು ಬಿಡುವಾರಿ ಜಿಬಲಯ ಅರೇನೆ ಗುತ್ಯಾರಿ ನಮ್ಮ ಏಪರ್ದಿಂಚ ಒಟ್ಟಿಗೆ ತಿನ್ನಕ ಬನ್ನಿ ಗುರುಮಠಕ್ಕೆ ಫೋನ್ ಆಗಲ್ಲ ಒಟ್ಟಿಗೆ ತಿನ್ನಕ ಅಂದು ಪೆದ್ದ ದಿನಾರೇನು ಗುತ್ತಿದಾರ ಅವು ಕೋವಟಿಯ ನಾನು ಏನಲ್ಲ ಗುತ್ತಿಯ ನಿರ್ನೊಟ್ಟಿಗೆ ಉಂಟು ವಾದ ಇದೆ ಅಂಚತ್ತು ಅವು ನಂಗೆ ಸಂಚಿಕಾರ ಎಪ್ಪನಂತ ತೊಂದರೆನೆ ಏನಲ್ಲ ಅಂಚನೆ ಒಂದು ಗುತ್ತಿದಾರ ಈ ಅಂಚತ್ತು ಈ ಅಂಕ ಬೋಳು ಪಂಡಿಲಕ್ಕ ಒಂದು ಉಕ್ರು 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 ಉರ್ಕು ಮಾರಾಯ ಹೌದಾ ಗಟಿನೇ ಅವು ಆಯ್ತು ಇನ್ನು ಬಂದಿದ್ದೇರು ಮಾಂಟೆ ಮಾಂಟೆ ಬಂತದ್ದು ಕಾಟಿದ್ದೀನಿ ಅವು ಮಾಂಟೆ ಭಸ್ಮ ಪಾರ್ದು
ಹಾ ದಾದನ ಬುಡಿ ವಾರ್ದಿರು ಆ ನಿಕ್ಕಿಲ ಸೋಂಕಾತೀನಿ ಸೋಂಕಾತಿನತ್ತಿ ಸೇತಿ ಜನ ದಾಯ ಕಟ್ಟಿದೀನಿ ಪನೊರ್ಚಿ ಯಾನು ಪೊರ್ಲು ಮಾರಿ ಸಂತಾನ ಸಾದಿ ಎಂಚಿನ ಪುರ್ಲಿಯ ದಾದ ಉಂಡಾಯ್ತು ಎನ್ನ ಅಮ್ಮ ಪನೊಂದಿತ್ತೀರಿ ಯಾನು ಪೊರ್ಲುಗೆ ಪ್ರತಿಯೊರನ ಅಪ್ಪೆಗೆ ಮಗೆ ಪುರ್ಲಿ ಪೆದ್ದಿನಕ್ಲೆ ಪೆರ್ಗುಡಿ ಎಲ್ಲ ಪೊರ್ಲುಗೆ ಒಕ್ಕ ಅತ್ತ ಅವೇ ಆದಿ ಪುಡಿ ಅಂದ್ಯ ಆಂಡಲ್ಲ ಏರ್ನಲ್ಲ ಕಣ್ಣು ಮುಟ್ರ ಅಲ್ಲಿಂದ ಕಾಟಿದೀನಿ ಉರ್ಕು ಕಾಟಿದ್ದೀನಿ ಎಡ್ಡ ವಿಷಯದ ಗೊತ್ತುಂಡ ಯಾರು ನಮ್ಗೆ ಬಂಡಾರ ವಶೀಕರಣ ಅವರ ಕೊಂಚ ಜನ ಇತ್ತೇರು ಗೊತ್ತುಂಡ ಏರು ಜೋಯಿಸಿ ಜೋಯ್ಸೇರು ಮೇರು ಪ್ರೇತೇರು ಪುರೋಹಿತರು ಪೂರೋಹಿತೇರು ಆರಿ ಆರ್ನ ಋಣನಂಜಿ ಸಂದ ವಚ್ಚ ಅರ್ನೊಂಜಿ ಸಂದೋಡ ನಮ್ಮ ಇನ್ನು ಈ ತುತ್ತೈತ ಪಾರ್ದಿ ಈ ಪೀಠಡು ಕುಲ್ಲೋಡು ನನ್ನ ಆರೆ ಕಾರಣತ್ತ ಅವಂದು ಆರ್ನ ಋಣಂಜಿ ಸಂದ ಅವಡು ಎಂಚ ಅಡೆ ಪೋಯಾ ಹೋಯ್ ಮಗಳು ವೇದಿಕೆ ಪುನು ಬಲೆ ಉಲೈ ಚೆಲುವಿಗೆಯ ಕೋಡಿಯೇ ಬಳ್ಳ ಬಿಡುಗಿಸಿದ ಚೆಲುವಿಗೆಯ ನೋಡಿ ಬೆಲ್ಲಬಾಗಿಸಿ ಒರೆದಾಗ ಚೆಲುವಿಯೊಳು ಬೆಲ್ಲಬಾಗಿಸಿ ಒರೆದಾಗ ಚೆಲುವಿಯೊಳು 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 ದೇವೇರು ಉಲ್ಲೇರು ಪನ್ಪಿನ ಕುಂದುವೆ ಸಾಕ್ಷಿ ಕೊಲ್ಲಿ ಅವಿತ್ತ ದೇವರನ ಮೂರ್ತಿಯ ಸತ್ಯ ದೇವೇರು ನಂಗೆ ಸಾಧನೆ ತೋಜಾದೇರಿ ಮೂಲರ್ತಿ ಪೊನ್ನುಳ್ಳಲೆ ಅಲ್ಲ ಪಾತ್ರೆ ವೈಕಲ ಪಾತ್ರೆ ನೀರೇ ಓ ನೀರೇ ಮನದಾಸೆಯ ತಾಳಲೆ
ಆಸಕ್ತಿ ಆಸಕ್ತಿ ಅಭಿರುಚಿ ಈರಣ್ಣ ಮಲ್ಲೆ ಜಾರ್ಲ ಪೊನ್ನಂತುದಿತ್ತ ಅಕ್ಕ ಚೀರ ಪೊನ್ನೆ ಪೊನ್ನೆ ಗೋ ವೇದಿಕತ್ತಾಯಿ ಅಂದ್ ವೇದಿಕ ಅತ್ತ ರಂಗಸ್ಥಳ ಅಲ್ಲ ಪುದರ್ ವೇದಿಕ ಹಾ ವೇದಿಕ ಏರ್ ಬೋಡಿತ್ತು ನೀನ ತೂಯರಂದೆ ಬರ್ತೀನಿ ಏನೇನ ದೂರ ಬರ್ತೀನಿ ಬೇತ ಜನ ಅಂತ ಏರ ಜೋಯಿಸಿ ಆ ಪುದರಿಗೆ ಅಲ್ಲ ಅಮ್ಮೆ ಜೋಯಿಸಿ ಹಾ ಈ ಪುಣ್ಯ ಅಮ್ಮಿ ಆ ಪೋತಿನ ಸೈತೇ ಪಾವಡು ಅನ್ನ ಬರಿಯರನೆ ಬನ್ನಿ ಇರಗೊಂಜಿ ಲಾಭ ಆಪುಂಡ ಅಂತ್ಯ ಪೊನ್ನೆ ಓ ಜಾಣಿಂಚನ ಬರ್ತೀನಿ ಅತ್ತಿಯ ಬುಗ ದೇವರು ಸಾಧು ದುಷ್ಪೈ ದೇವರು ಸಾಧು ಪೈ ನಾನು ತಾದಿದ್ದದ್ದು ಬೋದಿತ್ತಾರೆ ದೇವರು ದುಷ್ಪೈನಾರೆ ಬೇರೆ ದೇವರ ನಾಡೆ ಪೂಪ್ನಾರು ಎತ್ತ ತೋಜವನೆ ದಾದಿನ್ ಆ ಒಂಜನ್ನ ಪಾತ್ರಗಳ ಎಂಚ ಪಣ್ಪುಣೆ ಹಾ ಎಂಚ ಬಾಯಿಡು ಬನ್ನತ್ತ ಬನ್ನಗ ದೇವಸ್ಥಾನಕ್ಕೆ ಪೋಯೆ ಒಂಜಿ ಸುತ್ತ ಬತ್ತ ರಡ್ಡನ ಸುತ್ತ ಬತ್ತ ಮೂಜನ ಸುತ್ತ ಬನ್ನಗ ಓಲಾ ಪಾತ್ರನಿಗೆ ಅಂದೆ ದೇವೇರು ಮೀರಿಗೂ ದೇವರ ಓರೋರೆಂಕಲು ಪಾತ್ರನಲ ಉಂಡು ದೇವೇರ್ಲ ಯಾಲ್ಲ ದೇವೇರ್ಲೇ ಇರ್ಲ ಆರಿಗೆ ನಿಂಬೆರಡು ಏ ಪೆನ್ನಾಡೆ ವರ್ಪ ಅಂದು ಮಾರಿ ಸಂತಾನ ಈ ಐಕ್ಯ ಕಾಪುಣ್ಯ ಅಂಚತ್ತು ಆರಿಗೆ ಎಣ್ಣೆ ಬಕುತ ಅವೇ ಬತ್ತದ ಅಂದು ಬಕುತ ಅವೇ ನೀನು ಬಾ ಇಲ್ಲಿಗೆ ಬಾ ಕನ್ನಡ ದೇವರ ಕನ್ನಡ ಬಾತೆ ಕನ್ನಡ ಆಟ ಓದಿತ್ತೀರ ಅಂತ ಅಚ್ಚತ್ಯ ಅವನಿಗೆ ದೇವರ ಪಾತ್ರ ನಂಚಿನ ಭಾಷೆ ಕನ್ನಡದ ಇಲ್ಲಿಗೆ ಬಾ ಇಲ್ಲಿಗೆ ಬಾ ನೀನು ಬಯಸಿರ್ತಕ್ಕಂತಹ ಹುಡುಗಿ ಒಬ್ಬಲೇ ಕುಳಿತಿದ್ದಾಳೆ ಆರು ಬನ್ನಿ ಅಂಚ ಆರು ಬನ್ಪುಣಿ ಓಲು ಅಲ್ಲ ಇಲ್ಲ ಒರ್ಚಿಯ ಕುಲ್ದಾಲಂದು ದೇವೇರ್ ಇಡ್ಡ ಅನ್ಪುಣಿ ಆರ್ಲುಂಜಿ ಭಯಂಕರ ಮಾರ ನೀನು ಹೋಗು ಅಂದ್ಯ ಹರಿಗೂ ವಾಮಾತ ಭಾಷೆ ಗೊತ್ತುಂಡಿ ಹೆಚ್ಚಿನ ನಮ್ಗೆ ನೀನು ಹೋಗು ಹೋಗೊಂದು ಇಡೇ ಪೋಲ ಅಂದು ಅವಿರೆಂತುದು ಬೆಚ್ಚಾಡುವಾನಂತ ಪೋನ್ ನಡಪ್ಪುಂದು ಅಂಚತ್ಯ ಒಂಜಿ ದೇವರಿಗೆ ಆಸಕ್ತಿ ಮಗೆ ಪೋಂದುಲ್ಲೇಕ ಪೋವಾಡಿ ಅಂಚ ಇಡೇ ಪೋಂದು ಬಂಡಿ ಬತ್ತೆ ಅಲ್ಲ ಕುಜಲ್ತುಲ್ಲೆಗೆ ಕುಜಲ್ಗೆ ಕರೆಕ್ಟ್ ಉಂಡತಿ ಅಂಚತ್ತು ಎತ್ತು ಪೊರ್ಲು ತುಳುನಾಡು ಪೊನ್ನುಲು ಎಂಚೊಪ್ಪೋಡು ಬಣ್ಣ ಎಂಚೆಪ್ಪುಡಿಗೆ ಇಂಚೊಪ್ಪೋಡು ಹಿಂಚಾನೆ ಸೀರೆ ತುತ್ತೋಡು ತರ ಕೊಂಚ ಮುಡಿ ಪೂದಿ ಓಡು ಕುಪ್ಪಿದ ಕಾಜಿ ಪಾಡೋಡು ಎತ್ತೊಂಜಿ ಪೊರ್ಲತ ನನ್ನೊಂಜಿ ತೂಕ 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 ಅಂತ ಹಾಪುಡು ಅಂಚ ಅಂಡನೆ ಬಂಗಾತಿ ಅಂದಿಯ ಇತ್ತೆದ ಮಾತ ಪೊನ್ನುಲೇನು ತುಂಬುಗ ತೂನಗ ತುಂಬುಗ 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 ಅಂತ ಹಾಪುಡ ಎಂಕಂಚ ಗಿರ್ನದಾದನೆ ಏರೇ ಗೊತ್ತು ನಂಜಿ ತುಳುನಾಡದ ಕ್ರಮ ಅಪ್ಪಾಜಿ ಕಲ್ಪದ ಸಂಸ್ಕೃತಿ ಅನ್ಸ ಅಂದ್ಯ ಭಾರಿ ಪೊರ್ಲುಲ್ಲ ಕಾಂತ ಭಾರಿ ಒಂಜಿ ಸೋಂಕುದಾಲ್ ಚಂದ್ರೆ ಚಂದ್ರಿ ಒಲ್ಪದ ಚಂದ್ರೆ ಚಂದ್ರಿ ಆಕಾಶ ಅಡಿಜ್ಜೆ ಅಲ್ಲ ಮೂಲ ಗುಲೊಂಜಿನ ಆ ಚಂದ್ರ ಅತ್ಯ ಆಕಾಶದ ಚಂದ್ರೆ ಆಕಾಶ ಅಡಿಜ್ಜೆ ಬುಕೊಲ್ಲಿ ಮುಲ್ಲ ಮೋನೆಡು ಕುಲ್ದೆ ಬಲ್ಲ ಮೋನೆಡು ಆವಲಿ ಮಹಾರಾಜನ ಆತು ಪೊರ್ಲೊಂದು ಬಲ್ ಕುಲ್ಡ್ರೆ ಬರ್ತೀನಿ ಆವಲಿ ಅಂಚತ್ಯ ಒಂಜಿ ಹೋಲಿಕೆ ಹೋಳಿಗೆ ಅತ್ತು ಐಕ ಹೋಲಿಕೆ ಮಲ್ತೀನಿ ಆತು ಪೊರ್ಲು ಬಲ್ಲ ರೋಪು ರೂಪಾಯ ಭಾರಿ ಪೊರ್ಲ ಕಂಡಿದ ಪೊರ್ಲು ಅಂದೆ ದಾನೆ ನೀನ ಪಾತ್ರಂದೆ ಬತ್ತೀನಿ ದಾದ ಗೊತ್ತುಂಡ ದಾದೆ ಪಂಡ ಗೊತ್ತ ಬಲ್ಲ ಆನಿ ನಾನು ತುಯ್ಯತ ಏಪ ಆನೊಂಜಿ ದಿನ ನನ್ನ ತುಯ್ಯೆ ಅಂದ ಈ ತುದಿ ಜಾನಿ ಬೇರೆ ಮಾತ್ರ ದೀನಿ ಅನಂಚನೆ ಪೊನ್ನುಲಿತಿನ ಅಲ್ಪ ಭಯಂಕರ ನಿಕ್ಲೆಗೆ ಬೋಡು ಬೋಡಿನ ವ್ಯವಸ್ಥೆಯಲ್ಲಿ ಮತ್ತೆ ನಾನು ಮಂತು ಕೊರಪಂದ ಪಾತ್ರನ ಬಂತೆ ಅಂದು ಒಂಜಿ ಕಾಲೋಡು ಬಂತಾರೆ ಐ ಕಿಳೆ ಬತ್ತೀಯ ಅತ್ಯ ದಾನೆ ಕೆಲದ ಪೊನ್ನುಲೆಗೆ ಮಾತ್ರ ಭಯಂಕರ ಆಸೆ ಉಪ್ಪು ಎಂಚಿನ ಬಲ್ಲ ಎಂಚ ಅಲ್ಲೊಂಜಿ ಇಲ್ಲು ಕಟ್ಟೋಡು ಪದ್ದೆ ಬಂಗಾರ ಬೋಡು ಪದ್ದೆ ಬಂಗಾರಿನ ದೈವನೇ ಗಮ್ಮತ್ತ ಬೋಡೊಂದು ಅಂಚ ಬಂಗಾರ ಸುಖ ಭೋಗದ ಜೀವನ ನಡಪೋಡು ಅಣ್ಣ ಆಸೆ ನಿಕ್ಕ ಮಾತದ ಲಜ್ಜೆ ಎಂಗ್ಲಿಗೆ ಇತ್ತು ನಾವು ಯಾವಿ ಆ ಪಾತ್ರನ ದಾಯ ಪಂಡೆ ಗೊತ್ತುಂಡ ದೇರ್ ಬಂಡಿಜರೆ ಯಾವ ಬಂಡ ಪಿರವೊಲ್ಲೆಂದು ಅವಂತಿಜೇರಿಯ ಎನ್ನೊಂಜಿ ಉದ್ದೇಶ ಉಂಟು ತಾದಗೆ ಈ ಪಾಪದಕ್ಕಲು ಮಲ್ಲಕ್ಕುಲಾವ ಮಲ್ಲಕ್ಕಲು ಪಾಪದಕ್ಕುಲಾವ ಐಕ್ಯಾನೊಂಜಿ ಸಾಧಿ ತೋಜ ಇಂಚ ನಿಕ್ಕು ಬೋಡು ಬೋಡೇನಂಚ ಅರಮನೆ ಯಾನ ಕಟ್ಟದು ಕೊರ್ಪೆ ಓಹೋ ಬೋಡೇನಂತ ಬಂಗಾರಿ ಯಾನ ಕೊರ್ಪೆ ಅಂದಿ ಯಾನೊಂಜಿ ಪಾತ್ರನಕ್ಕೇನು ಪಾತ್ರನ ಐಕ್ ಒಪ್ಪೋಣ ದಾದೆ ಪಲ್ಲೆಗೆ ರಯನ್ನೊಟ್ಟಿಗೆ ಬರುವನ ಪಂಡೆ ಮಾತಾ ಲಾಲಿಸೋ ಕೇಳೆ ಚಾತಾಯೋ ಗೆಲೆಗೆ
ಕಡ್ಡ ಪೂರುಂಡೆ ಅರಸುಲೆ ಇನ್ನ ಪಾತ್ರಕ್ಕೆ ಇನ್ನಗ ಇಂಕ ತೆಲಿಕೆ ಬರೋನುಂಡು ದಾಯಬಲ್ಲೆಗೆ ಇಂಕ ಸರಿಯಾದ ನೆನಪುಂಡು ಒಂಜಿ ಕಾಲಗು ಎನ್ನ ಅಪ್ಪಾಜಿನ ಕೈತಡಿಗೆ ಬತ್ತನಾರಿ ಇರು ಬತ್ತದ ಬಣ್ಣಂಚಿತ ಪಾತಿರದಾದ ಜೋಯಿಸರೆ ಈರೆಂಕ ಭಸ್ಮ ಕೊರಿಯರ್ ನಾಂಡ ಈರೇನು ಅರಸುಲು ಮನ್ಪುವೆ ಪದ್ದೈ ಬಂಗಾರು ಕೊರ್ಪೆ ಆತು ಮಾತ್ರ ಅತ್ತು ಈರ್ನ ಮಗಳಾಯನ ಚಿತ್ತ ವೇದಿಕೆಗೆ ಎದ್ದೆ ಪೊದುನಾರ್ದ ಕಣಪೆ ಬಂದಂಚಿತ್ತ ಪಾತಿರನ ಒಂಜಿ ಕಾಲುಡು ಬಂದಿತ್ತಾರೆ ಆಂಡ ಈ ಪುರ್ತುಗಾನಗ ಪದ್ದೇಲೆಜ್ಜಿ ಬಂಗಾರ್ಲೆಜ್ಜಿ ಐಕ್ಯತ ಬತ್ತೀನಿ ಆ ದಿಪ್ಪು ಆಂಡ ಐಕ ಬಯಕುನಕ್ಲೆ ಎಂಕಲತ್ತು ಆ ನಿರೀಕ್ಷೆ ಇತ್ತನಕ್ಲೆ ಎಂಕಲತ್ತು ಆಂಡ ಉಂದಿನ ಪೂರ ಬುರ್ತು ಈರ ಅಪ್ಪಾಜಿ ಜಂದಿನ ಚಿತ್ತ ಪೊರ್ತುಗು ಎಂಕ್ಲೆ ಇಲ್ಲಗ ಬತ್ನಾರಿ ಇರು ಒಂಜಿ ಪಾತಿರನ ಪಂಡರು ವೇದಿಕ ಅಯ್ಯನ್ನೊಟ್ಟುಗ ಬರುಡು ಇಂಕ ಸುಖ ಕೊರುಡು ಪನ್ನಚಿತ್ತ ಪಾತಿರ ದಾದ ಅರಸುಲೆ ಒಂದು ಈರು ಒಂಜಿ ಊರುದ ಅರಸುಲೆ ಅದುಲ್ಲರು ತಾದಿ ತತ್ತನ ಚಿತ್ತ ಜನಕ್ಲೇನು ಸರಿಯಾಯನ ಚಿತ್ತ ತಾದಿನ ನಡಪೌಡನಾರು ಈರ ಅವಡಿತ್ತು ಅಂಡ ಆ ಕಜ್ಜ ನೀರು ಮಲ್ತೊಂದಿಜ್ಜಾರು ಆತ ಮಾತ್ರ ತಂದೆ ಎನ್ನ ವಿಚಾರ ನೀರು ತಿರಿಯರ ಬಟ್ರೆನ ಮಗಳೊರ್ತಿ ಯಾನ ಬ್ರಾನೆದಿ ಯಾನ ಅದುಲ್ಲೆ ಬ್ರಾನೆದಿ ಪೊನ್ನಡ ಬತ್ ಪಾತರ್ನ ಚಿತ್ತ ವಿಚಾರನೆ ಉಂದು ಅವಿಕಾದ ಎಡ್ಡೆಡೆ ಪನದುಲ್ಲೆ ಅಪ್ಪಾಜಿ ಬರ್ಪುನೇರ್ ದುಂಬು ಮುಲ್ಪರ್ದು ಪೋಯರಂಡ ಸರಿ ಇಜ್ಜಿಂಡ ಬತ್ತಿನ ಚಿತ್ತ ಅಪ್ಪಾಜಿನ ಪೂರ ವಿಚಾರ ಸಾಧಿಡಿ ಪಿರ ಪೋಯರ್ನ ಪೋಯರ್ ಅಪ್ಪಾಜಿ ಬರ್ಪನೇರ್ ದುಂಬು ಉಲ್ಪರ್ದು ಪೋಲೆ ನಿಕ್ಲಿ ನಮ್ಮ ಬತ್ತಿನ ಸಾಧಿಡಿ ಪಿರ ಓಡು ಬೇತ ಸಾಧಿಂಡ ಕರ್ಮ ಅಂಚಿನತ್ತು ಬತ್ತಿನ ಕಾರಣ ಅಂಜಿ ಮಂತು ಪೌಡು ಮರ್ಯಾದೆ ಇಲ್ಲಿ ಬನ್ನೋದಿಲ್ಲ ಬಲ ಅರಸುಲೆ ಬೊಚ್ಚಿ ಬಾರೆ ಓ ನೀರೆ ನಿ ಚಂದದ ಚೆಲುವಿನ ಬಾರೆ ಓ ನೀರೆ ನಿ ಚಂದದ ಚೆಲುವಿನ ಮಣ್ಣು ಮಣ್ಣು ಶರವ ಈ ಕಣ್ಣುರಿಗೆ ಕಡುಲೆ ಇರಲು ವಿಪ್ರನು ಪರಗಡೆ ಮರುಗುತ್ತಿರುವ ಸುತೆಯ ಕಾಡುತ್ತ ಅರರೆ ಏನಿದು ಚರಿ ಕರೆದು ಬೇಡ ಮಗಳೇ ವೇದಿಕಾ
ಕಥೆಯ ಮುಗಿಸಿದ ಸೂತ್ರಧಾರನು ಕಥೆಯ ಮುಗಿಸಿದ ಕಥೆಯ ಮುಗಿಸಿದ ಸೂತ್ರಧಾರನು ಕಥೆಯ ಮುಗಿಸಿದ ಪಾತ್ರದೊಳಗಿನ ಮಾತು ಮರೆಸಿದ ಪಾತ್ರದೊಳಗಿನ ಮಾತು ಮರೆಸಿದ ಚಿತ್ರಪಟದಲ್ಲಿ ಹೂಮಾಲೆ ತೊಡಿಸಿದ ಚಿತ್ರಪಟದಲ್ಲಿ ಹೂಮಾಲೆ ತೊಡಿಸಿದ ರಘುತ ಭರಿಸಿದ ನೇತ್ರವೆರಡಲಿ ರಘುತ ಭರಿಸಿದ ಕಥೆಯ ಮುಗಿಸಿದ ಮಾತು ಮರೆಸಿದ ನೇತ್ರವೆರಡಲಿ ರಘುತ ಭರಿಸಿದ ಹೂಮಾಲೆ ತೊಡಿಸಿದ ಜನಗ ಈ ರೀತಿ ಕಣ್ಣೀರು ಸುರಿಸೋದಿಲ್ಲ ವೇದಿಕ ಯಾನುಲ್ಲ ವೇದಿಕ ದಾದಾಡು ವೇದಿಕ ವೇದಿಕ ಅಪ್ಪಯ್ಯ ನಿನ್ನ ಕಥೆನೆ ಮುಗಿಡಪ್ಪಯ್ಯ ನಿನ್ನ ಜೀವನ ಮುಗಿಡಪ್ಪಯ್ಯ ನನ್ನ ಬದುಕು ಜಪ್ಪಯ್ಯ ನನ್ನ ಬದುಕು ತಾಯಿ ವೇದಿಕ ಅಂಚ ಪನ್ನಡೆ ವೇದಿಕ ಅಂಚ ಪನ್ನಡೆ ಅಂತ ಅಪ್ಪಯ್ಯ ಯಾನುಲ್ಲ ವೇದಿಕ ಕುಳ್ಳರತ್ತಪ್ಪಯ್ಯ ಇಲ್ಲ ಈ ಮಗಲಿನ ಪೊರ್ಲನು ತುವರಿತ್ತ ಬತ್ತರತ್ತಪ್ಪಯ್ಯ പോലെ പോലെ ಪನ್ನಡೆ ವೇದಿಕ ವೇದಿಕ ಅಪ್ಪಯ್ಯ ವೇದಿಕ ಬತ್ತಿನ ಚಂದನೆ ಏರಿದು ಗೊತ್ತಾಂಡೆ ವೇದಿಕ ಸರಿಯಾದ ನೆನಪು ಮನ್ಪುಲಿ ಒಂಜಿ ಕಾಲಡು ಇನ್ನ ಕೈತಡಿಗೆ ಬತ್ತಿತ್ತೆ ಆ ಚಂದನೆ ಅಂದ ವೇದಿಕ ಇರೆ ಬೂಡು ಬೂಡ ಇರಿಸಿ ತಾಸನೆ ಪೂರ ಬುಟ್ಟಯ್ಯತೆ ಆಸೆ ಬುಟ್ಟಯ ವೇದಿಕ ಅಂತ ದಾದಾಡು ಆಯ್ ಬಡ್ಡಿನ ವಿಚಾರಕ್ಕೆ ಪೂರ ಬಸವನಕ ತಲೆಲ್ಗೈರ ತಪ್ಪಯ್ಯ ಇದು ವೇದಿಕ ಅಪ್ಪಯ್ಯ ಇರ ಒಂಜಿ ಆಸೆ ಇನಿ ಕಾಣಗಿರ ಮಗಳಿನ ಜೀವನ ದಾದ ಪೂರ ಗೊಬ್ಬು ಗೊಬ್ಬುಡು ಗೊತ್ತುನೆ ಅಪ್ಪಯ್ಯ ಇರೆಗು ಇರೆಗೆಚ್ಚ ಗೊತ್ತಾವಡಿ ಅಪ್ಪಯ್ಯ ಇರೆಗೆಚ್ಚ ಗೊತ್ತಾವಡು ಅಪ್ಪಯ್ಯ ಒಂಜಿ ಕಾಲೋಡು ಬತ್ತಿತ್ತಾಯಿ ದಾದ ಪಂಡೆ ಇರನ ಅರಸಲು ಮನ್ಪೆ ಪತ್ತಿ ಬಂಗಾರ ಕೊರ್ಪೆ ಬಂಡೇತಿ ಅಂದ ವೇದಿಕ ಕೊಂಜಿ ಪಾತಿರ ಪಂಡೆ ನೆನಪುಂಡೆ ಇರೆಗು ದಾದ ಬಾಲ ಇನ್ನ ಮಗಳು ವೇದಿಕ ಗೆಡ್ಡೆ ಪುದುನಾರ್ದು ಕೊರ್ಪೆ ಬಂಡೇತಿ ಅಪ್ಪಯ್ಯ ಅಂದ ವೇದಿಕ ಹುಡ್ಲೆ ಅಪ್ಪಯ್ಯ ಹುಡ್ಲೆ ಗಾಯ ವೇದಿಕ ಇನ್ನ ಮಗಳನ್ನ ಜೀವನದ ಮದಿಮೆದ ಆಸೆನೆ ಬುದ್ದು ಬಿಡ್ಲೆ ಅಪ್ಪಯ್ಯ ಹೊರಲುಡೊಂಜಿ ಮದ್ವೆ ಮಾಡ್ಕೊಡಂದುಲ್ಲ ವೇದಿಕ ವೇದಿಕ ಇಂಕ ಸರಿಯಾದ ನೆನಪುಂಟಪ್ಪಯ್ಯ ಈ ಮಗಲೆಡ ಒಂಜಿ ಪಾದರ ನೀರು ಪಡೆದಿದ್ದಾರೆ ಬಾಲೆ ನಿನ್ನ ಮೋಕಿದ ಬಾಲೆಯತ ನಿನ್ನ ಮದಿಮೆದ ಪುರ್ಲು ನಿನ್ನ ಕಣ್ಣೆಡ್ದು ಓಡು ಮದಿರಿಂಗಿದ ಐಸಿರಡು ನಲಿಪೋಡು ಅಂದು ವೇದಿಕ ಇಲ್ಲಿ ಜೊತೆದು ಪೋಪು ನಕ್ಷತ್ರ ಆ ಪೊರ್ಲು ನೀರಟ್ಟೆ ಕಣ್ಣಿಟ್ಟು ಓಡಿ ಪಂಡರ ತಪ್ಪಯ್ಯ ಅಂದು ಬಾಲೆ ಅಂದು ಅಪ್ಪಯ್ಯ ಈ ವೇದಿಕನ ಜೀವನಡು ನನ್ನ ಮದಿಮೆ ಪನ್ಪುನವು ಕಾಲಿ ವೇದಿಕ ಯಾನ್ ಇಪ್ಪುನ ಊಟ ನನ್ನ ಮದಿಮೆ ಹೊತ್ತು ಕೊರಂದೆ ಕುಲ್ಲುವೆನ ವೇದಿಕ ಪೂಜಪ್ಪಯ್ಯ ವೇದಿಕ ಅಪ್ಪಯ್ಯ
ತಾಯಿಗಿಚ್చిన ಪಾತ್ರೆ ಬಂಡೆ ಗೊತ್ತುಂಡೆ ಅಪ್ಪಯ್ಯ ವೇದಿಕ ಅಪ್ಪಯ್ಯ ಬಾಲೆ ఈ పొర్తుగానగ పొర్లుద ఇత్తడు ఇప్పు నచ్చిత ఈ వేదిక ఈ స్థితిడు ఉల్లలిందాడే కారణేరు గొత్తుండే అప్పయ్య ఒక ఏర్ల అత్తప్పయ్య ఈ మది మీద పొర్లుడు తూపరతి నానా ఆడప్పయ్య ఎన్న జీవనడే ముగ్గిడప్పయ్య ಅಂಚ ಮನಡೆ ಬಿಚ್ಚಿ ಬಾಲೆ ಇಚ್ಚಿ అబ్బాజీ ఇంక సరియాద నెనపుండు అప్పిచ్చన్నచ్చిత ఈ బాలిని ಅಪ್ಪಿಲಕ ತಾಕಿನಾರೆ ಈರು ಯಾನತ ಬಾಲೆ ಆಂಡ ಇರಿನ ಆಶೆ ಈಡೇರಿಸೋ ನಚ್ಚಿದ್ದ ಭಾಗ್ಯಂಗ ದಕ್ಕದೆ ಪೋಣಪ್ಪಯ್ಯ ಇರಿನ ಆಶೆನ ತೀರೇರಿಸ ನಚ್ಚಿದ್ದ ಭಾಗ್ಯನ ಪಾಲಿಗೆ ಒದಗದ ಬತ್ತಿ ಚಪ್ಪಯ್ಯ ಇಚ್ಚಿ ಬಾಲೆ ಯಾನಿನ ಮದ್ವೆ ಮಾಡಿಸ್ಕೊಡ್ಪೆ ಯಾನು ಇಲ್ಲ ಅಂದ ಚಪ್ಪಯ್ಯ ನಿನ್ನ ಪಾಲಿಗೆ ನನ್ನ ಏರ್ಲ ಇಚ್ಚೇರು ನಿನ್ನ ಪಾಲಿಗೆ ಪೂರ ಸಹಿತ ಪೋಯಿರಪ್ಪಯ್ಯ ಅಂಚ ಪನೋಡ್ಸಿ ಬಾಲೆ ಅಂಚ ಪನೋಡ್ಸಿ ಅಪ್ಪಯ್ಯ ಈ ಎನ್ನ ಸ್ಥಿತಿಗೆ ಕಾರಣೇರು ಗೊತ್ತುಂಡೆ ಗೊತ್ತಿನ ಚಿತ್ತ ಚಂದನಿ ದಾದ ಪಂಡೆ ಗೊತ್ತುಂಡೆ ಅಪ್ಪಯ್ಯ ದಾದ ಪಂಡೆ ಬಾಲೆ ವೇದಿಕ ಈಗ ಬೋಡು ಪಂಡೆ ಏನನ್ನು ಮದಿಮೆ ಆವಡಿ ಒಂದು ಪಂಡೆ ಅವು ಏತೋ ಪಂಡಲಕ್ಕೇನಂದೆ ಇರ್ನ ಮೋಕಿದ ಮಗಳು ವೇದಿಕಳೆ ಮಾರದೆ ಕಟಕಟು ಅಯ್ಯೋ ಬಿಡಲೇ ಸೊಚ್ಚೆ ಮೂಗುವಲಿದನವರೇ ತರಡೆಯ ಕೂಡೆ ರಮಿಸುತ್ತ ಮಾನವಲಿನ ಮೇಲೆ ಸುಧರಲಿ ಆಳು ಮಾಡಲೆಂದು ಜಗದೊಡೆದು ತಮ್ಮ ಅಕ್ಕತಕಟಯ್ಯೋ ಬಿಡಲೇ ಸೊಕ್ಕಿ ಮುಳುವರಿದನವರೇ ತರಳೇ ತರಳೇ ಅಯ್ಯೋ ವೇದಿಕ ಅಪ್ಪಯ್ಯ ದಾದ ಪಣದಿಲ್ಲ ವೇದಿಕ ಸತ್ಯಪ್ಪಯ್ಯ ದಾದ ಪಂಡ ನನ್ನ ಇರ್ನ ಬಾಲಿಗೆ ವೇದಿಕೆ ಇಜ್ಜಲಪ್ಪಯ್ಯ ಯಾರು ವೇದಿಕ ದಾದ ಅದು ಬೋಡು ಬಾಲೆ ನಿನ್ನ ಒಂಜಿ ಪೊರ್ಲುದ ಮದ್ಮೆನು ತೂವಡೊಂದು ಆಸೆ ಪಟ್ಟಿನ ಈ ನಿನ್ನ ಅಮ್ಮೆ ಇಡೀ ಕಾಲದಲ್ಲಿ ನಾನು ಈ ಸ್ಥಿತಿದು ತೂವೊಂದುಲ್ಲ ನಾ ಬಾಲೆ ಅಪ್ಪಯ್ಯ ಅಯ್ಯೋ ವೇದಿಕ ಅಪ್ಪಯ್ಯ ಏಪಲ ತೆಲ್ತೊಂದು ಇಪ್ಪಡೊಂದು ಆಸೆ ಪಟ್ಟಿನಾಯಿ ನಲಿತೊಂದು ಇಪ್ಪಡೊಂದು ಆಸೆ ಪಟ್ಟಿನಾಯಿ ತೆಲಿಕೆ ಬಣ್ಣ ನನ್ನ ಕಣ ಮನಸ್ಸರಿ ಮಾತ್ರ ಅಪ್ಪಯ್ಯ ನಮ್ಮ ಜೀವನ ವೇದಿಕ ಅಪ್ಪಯ್ಯ ವೇದಿಕ ಅಪ್ಪಯ್ಯ ಇನ್ನೊಂದು ಮದ್ವೆಂಗಿದ ಐಸಿರನ್ನು ತೋಡುಂದು ಆಸೆ ಪಟ್ಟೆ ಮದ್ಮೆದ ಪೊರ್ಲುನು ತೋಡುಂದು ಆಸೆ ಪಟ್ಟೆ ಇನಿ ಕಾನಾಗ ಎಂಕು ಓವು ಭಾಗ್ಯಲ ತುಯರ ದಿಕ್ಕಜಿ ವೇದಿಕ ಅಪ್ಪಯ್ಯ ಇನಿ ನಿನ್ನ ಕಣ್ಣೀರು ಇದು ಕಣ್ಣೀರತ್ತು ವೇದಿಕ ರಕ್ತ ಕಣ್ಣೀರೇ ಬಾರ್ದು ಗುಡಿಯ ವೇದಿಕ ಅಂದಪ್ಪಯ್ಯ ಅಪ್ಪಯ್ಯ ಬಲ ಅಪ್ಪಯ್ಯ ಬಲ ಅಪ್ಪಯ್ಯ ಬಲ ಅಪ್ಪಯ್ಯ ಅಪ್ಪ ಇಜ್ಜ ನಡಿ ಪೊರ್ಲುಡು ಕಾಂಕೆ ಬಾಲೆ ಅಂದಪ್ಪಯ್ಯ. ಇನಿ ಮುಟ್ಟನಿக்கு ಒಂಜಂಡಲ ಕೊರತೆ ಬೈದು ಎನ್ನೆರ್ದು ಇಜ್ಜಪ್ಪಯ್ಯ ಇಜ್ಜತ ಬಾಲೆ ಬಾಲೆ ಅಪ್ಪಯ್ಯ ತಪ್ಪು ಮಲ್ತೆ ಬಾಲೆ ಇಜ್ಜಪ್ಪಯ್ಯ ಪೂರ ಕಾರಣ ಮರುಳನಾದನು ಬಿಟ್ಟನಾಗಲೇ ಮರುಗಿದರಳೆಯ ಪರಿಯ ಕಾಳು ಮರುಳನಾದನು ವಿಪ್ರನಾಗಲೇ ಮರುಗಿದರಳೆಯ ಭಕ್ತ ಕಾಳು ತಲೆಯ ಕೂದಲಾರ ಕೆದರಿಕೊಳ್ಳಲು ಬಲಿನ ವಸ್ತ್ರವ ಹುಟ್ಟುಕೊಳ್ಳಲು ಕಳೆದ ಮಾನವ ಯೋಚಿಸುತ್ತಿರಲಿ ಕಳೆದುಕೊಂಡನು ಎಂದ ಬಲಿಯಲಿ ಮರುಳನಾದನು ವಿಪ್ರನಾಗಲೇ ಪರಿಣಾಮಂದ್ರವ ಹುಟ್ಟುಕೊಳ್ಳುತ್ತಾ ಹುಟ್ಟುಕೊಳ್ಳುವುದು పులిపూర్ చప్పయ్య ఈరు పులిపేరు బల్లి అప్పయ్య ನಮ್ಮ ಜೀವನ ఈ చప్పయ్య ఈరు ಯಾವ್ದಾದ್ರು ಬೋಡು ఈరు కన్నెడు నీరు చప్పేరు బల్లి అప్పయ్య నీరు చప్పేరు బల్లి ವೇದಿಕ అప్పయ్య పులిపూర్ చప్పయ్య ഞാൻ ഏപ്പ മതി പുനഃ ವೇದಿಕ ఈ
ఇచ్చప్పయ్య యాని ఏప మద్రిగద ఐసిరన్ తూపున వేది ఇచ్చప్పయ్య నిన్న మదిమే తూడుతూ ಆತ ಮತ್ತೆ ವೇದಿಕ ಅಪ್ಪಯ್ಯ ದಾದೇಡಪ್ಪಯ್ಯ ನನ್ನ ದಾದೇನ ತೂಪುನ ಅಪ್ಪಯ್ಯ ನಮ್ಮ ಜೀವನನೇ ಪೂರ್ಣತ ವೇದಿಕ ಅಪ್ಪಯ್ಯ ಅಪ್ಪಯ್ಯ ಅಯ್ಯೋ ಅಪ್ಪಯ್ಯ ದಾದೇಡ ಮದಿಮೇನಾ ಏರೆಗಪ್ಪಯ್ಯ ಮೂಲ ಎರೆಗ ಮದಿಮೆ ಅಪ್ಪಯ್ಯ ದಾದ ಬಾತಿರ್ನಪ್ಪಯ್ಯ ಇರಿ ಮದಿಮೆ ಎರೆ ಗೊತ್ತಾ ಒಂದಿಜ್ಜಾತ ದಾದಪ್ಪಯ್ಯ ನೀ ಯಾನಿನ ಮಗಳು ವೇದಿಕಪ್ಪಯ್ಯ ಈ ಬುಲಿಪೆರೆ ಬಲ್ಯಪ್ಪಯ್ಯ ಈ ಬುಲಿಪೆರೆ ನಲ್ಲಿ ಪೋಡತ ತಕ್ಕದಿಮಿ ಕಯ್ಯ ತಕ್ಕದಿಮಿ ಕಯ್ಯ ನೀ ಚಿಕ್ಕೆ ಮಾಲಿನ ನೀ ಚಿಕ್ಕೆ ಮಾಲಿನ ಇಚ್ಚಿ ಓ ಪುಣ್ಯ ಇಚ್ಚಿ ಪುಣ್ಯ ಅಯ್ಯೋ ಅಪ್ಪಯ್ಯ ಅಪ್ಪಯ್ಯ ಇರಿ ನಮಿ ಇರಪ್ಪಯ್ಯ ಒಲ್ಪದಾಲು ಅಪ್ಪಯ್ಯ ಇದೇ ರಾಯ ಬತ್ತ ಅಯ್ಯೋ ದಾದಂತೆ ಗೊತ್ತಾ ಒಂದಿಜ್ಜ ತಿಂಕು ಇಜ್ಜಪ್ಪಯ್ಯ ನಾನು ಒಲ್ಪೊಲ್ಲ ಅಯ್ಯೋ ದಾದ ಹೌದಾದ ತಿತ್ತದಾದ ನೀವು ಒಂದು ಮಾಡ್ದು ಬರ್ತೀನಿ ನಾಯಿಗಪ್ಪ ಇಚ್ಚ ಬಾತಿರುವರ ಅಪ್ಪಯ್ಯ ಈ ತೆಲಿಪೋಡು ನಲಿಪೋಡು ಎಂಚ ಈ ತೆಲಿಪೋಡು ನಲಿಪೋಡು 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 ಯಾನನ್ನ ತೆಲ್ತಲಿಪ್ಪಯ್ಯ ಈ ಸರಿಯಾವಡು ನಲಿಪು ನಲಿಪು ಅಪ್ಪಯ್ಯ ಇದು ಈ ತೆಲಿಪೋಡು ನಲಿಪೋಡು ನಲಿಪೋಡು ತೆಲಿಪೋಡು ಇಚ್ಚಿ ಪೋಡು ಇಚ್ಚಿ ತಲೆಯ ಕೂದಲ ಕೆದರಿಕೊಳ್ಳಲು ಅಲಿನ ಮಂತ್ರವ ಮುಟ್ಟುಕೊಳ್ಳಲು ತಲೆಯ ಕೂದಲ ಕೆದರಿಕೊಳ್ಳಲು ಅಲಿನ ಮಂತ್ರವ ಮುಟ್ಟುಕೊಳ್ಳಲು ಜಲಜಲೇತನ ಮರುಳನಾಗಲು ಮಾನಸೂರಯ ಕೈಯ ದುಷ್ಟನ ಗೋಣ ಸರಿಯದೆ ಹೋದರೆ ವಿಪ್ರ ತರಳಯ ಅಲ್ಲ ಎಲ್ಲ ಅಯ್ಯೋ ದೇವರೇ ಒಂದು ದಾದ ಸ್ಥಿತಿಯನ್ನು ಪಾಲಿಗೆ ಒದಗದು ಬರ್ತೀನಿ ಯಾರು ದಾದ ತಪ್ಪು ಮತ್ತೆ ಬಂದ್ಬಿಡಿಕೆ ಈ ರೀತಿಯ ಶಿಕ್ಷಕರನ್ನುಲ್ಲಾರು ಇನ್ನ ಪಾಲಿಗೆ ನಾ ಅಪ್ಪೆಮ್ಮ ತಿನ್ನಿಸುತ್ತೆ ಇನ್ನು ಅಪ್ಪಾಜಿಗೆ ಮರಳಿ ಬತ್ತು ಲೆಕ್ಕ ಮಾಡ್ತಾರಂತ ಇನ್ನು ಜೀವನದಲ್ಲಿ ಹಾಳಾದು ಬೋಡತ್ತ ನೆಕ್ಕಪುರ ಕಾರಣ ಏರು ಚಂದನೆ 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 ಇನ್ನು ಬಾಣನ ಕೊಬ್ಬರಿ ಹಚ್ಚಿತ್ತ ಆ ಚಂದನ ಮಣಿಪದೆ ಬಿಡಲಿಯ ಇನ್ನು ಅಪ್ಪಾಜಿಗೆ ಮರಳಿ ಬತ್ತು ಹಚ್ಚಿತ್ತ ಆ ಚಂದನ ಮಣಿಪದೆ ಬಿಡಲಿಯ ಬಲ್ಲಿ ಆ ಚಂದನನು ಒಜಿ ಗತಿ ತೊಯ್ಪಾಯಿ ಜಿಂದಾಡ ಬಟ್ಟೆಗೆ ಬಿಟ್ಟಿರ ಮಗಳೇ ತುದುಪೆ ಚಂದನೆ ಪಟ್ಟದ ಆಸೆಗೆ ಒಂಜಿ ಪೊಣ್ಣನೆ ಬಲಾತ್ಕಾರ ಮಂತೇನ ಬೇಡ ಇಂಚನೆ ಬಿಟ್ರೆ ಬಲ್ಲಿ ಬೇಗ ಒಂಜಿ ಕಥೆನ ತೋರಿಸ್ಬೋಡ ಅದನ್ನ ಮಾಯಲೋಕದ ಸೇರಬೇಡ ಅಕ್ಕಿ ಮಲ್ಲಕ್ಲ ನಾನೇ ಬರನೆ ಈತೆ ನಾನೇ ಎಂಕಲ ಅರಸುಲಿ ಪಗಲಿಡಿ ಆ ಜನತ ಬೆರಿಯ ಯಾನು ಬೋಡಿತ್ತು ಇತ್ತ ಕತ್ತಲ ಜೆಪ್ಪೆರ ಅನಗೆ ಗುಳುಪಿದೈ ಆ ಜನ ಉಳ ಇಡಿ ದಪ್ಪದ ಏಸಿಗೆ ಪ್ರತಿ ಏಸಿಗೆ ಕರ್ಮ ಆಸಿಗೆ ಅವೇ ಪುಸ್ತಕ ಪುನಃ ಎಂಕಲು ಮಾತ ಪಿದಾಡಿ ತರ್ತಿಡಿ ಜೆಪ್ಪರೆ ತರ್ತಿಡಿ ಎಂಕಲಿಗೆ నీకు గోడి అభ్యాసం ಗೋಣಿಲ್ಲ ಅಭ್ಯಾಸ ಉಂಡ ದಾದಾನ್ ಪುಣಿ ಬೋಕ ಜೆಪ್ಪಡ ಅಪ್ಡೆ
చెప్పుగా దాదాపు ఒక్క నిద్రారుడే ఆతే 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 Pencina, pijinu. Pijinatti umili. Umili. Vaanamna tuttini. Allah. Umili enna netterna sarbatun dennidu nanu. Yaagane sari. Dino korarla miyo dia. Dinakkatti yaanundate meepuni kingol gorani. Dinala miyara vallige. Dane. Porlu opunige dinala minga. Yaananja kingol gorani. Orara rati kingol lapu. Anda. Nenabiku jororo. Yanchi vette. Oppa! Appa! Yalla kanatti vatte. Oma ee kattale golu oma. Kanana dane. Ayyo devere. Ha? Ayyo deverige. Ayyo deverattavu. Ayyo devere yeriyevu. Taga dojogundu golu. ಏರ್ಲಾಡಿ ಎಂಕದಾನೆ ಎನ್ನ ತರ್ಟಿದುಲ ಇವತ್ತಿ ಜರ್ನೆ ದಾದೆ ಈ ನಮ್ನೆ ಮತ್ತೆ ಗೆದ್ದೆದ ಈತನೆಟ ಮುಲ್ಪ ಅಜನ ದಾಲಾಸ್ತಿ ಜಿನಿದಾನೆ ಇಂಚಾಂತಿಲ್ಲ ಭಜನೆ ಬಿಡ್ತಾನೆ ಏರ ಪಂಜಿಗೆ ದಾದನ ಮಂತಿರ ಏರಿ ರಾತ್ರಿ ಈ ಜನಕ್ಕೆ ಮಂಡ್ಯ ಸಮಿತಿ ಕಾಂತು ಇದನೆ ಎನ್ನಡೆ ಬರ್ತದೆ ಈ ಜನ ಐತಿ ಪರಂದೆ ಈ ಜನಕ್ಕೆ ಆಪ್ನಲ್ಲಿದ್ದಿ ಅಂಚಿನ ವಿಷಯ ತಾತನ ಒಂಜಿ ಅಗೋಚರ ಶಕ್ತಿ ಒರನ ಪಂಚಿದ ಮೋನ ತಿಲಕಾಪನೆ ಅಂದ ಯಾನ ಒಬ್ಬೆ ಮುಲ್ಪ ಪಂಜು ಹತ್ತಿನಿಂದ ನೀನು ಅಜಣ್ಣನ ಮಾತ ಕೇಳನೆ ಅಜಣ್ಣ ಇರ್ನ ತಿಗಾಲಾಟ ಅಜಣ್ಣ ಯಾನಿತ ತಿಗಾಲಡೋದು ಸೈಪೆದ್ದೆ ಗೋಡಿಗೆ ಪಂಜಿ ಎದುರೇ ಬತ್ತಿಲಕಾಪನೆ ಅಂದ ತಾತನ ಉಗ್ರ ರೂಪಾಯ ಬುಗ್ರನ್ ತಾತನ ಒಂಜಿ ಉಂಟು ದಾದನ ಉಂಡಿ ಜಿಂಡ ಈ ನಮ್ನ ಮರಲಿಗೆ ಅಟ್ಟಾರಿ ಇರ್ಲ ನೆಕ್ಕೊಂಜಿತ್ತೆ ಪರಿಹಾರ ನಾಡು ಹರಿಯಾರನ ದಕ್ಕಾಂತ ಓ ನೆನ ಮತ ಕುಸಲ ಮಾಡ್ಕೊಳತ್ತೆ ಕುಸಲಿ ಇಂಚಿನ ಈ ನಮ್ನೆ ನಿದ್ರೆ ಡಿಪ್ನಾಗಿರ್ನ ಎಂಚಿನ ಮತ ಆತಿನ ಉಂಡು ಅಂದ ಒಂದು ವಿಷಯ ಬಂಟೆ ಅದು ಅರಮನೆನತ್ತ ಅರಮನೆ ಉಂಡು ಮುಲ್ಪ ಬದ್ದಾಯಿ ಬಂಗಾರ ಮಾತೊಂಡು ಹಾ ಜಾಗ್ರತೆ ಅಡ್ತುವನು ಇರ್ರಿ ಎಂಕೊಂತ ಫಿದಾಯಿ ಬೇಲೆಂಡು ಎಂಕೊಂಜಿ ಪರಿಹಾರ ಮಾಡುವಂತ ಎಂಕೊಂಜಿ ಫಿದಾಯಿ ಬೇಲೆಂಡು ಒಂದು ತೂವನೊಂದು ಹಾವಿ ನಾನು ಪೋತು ಬರ್ಪೆ ಹೋದ್ವಲ್ಲಿ ಜಾಗ್ರತೆ ತೂವನು ಬರ್ಪೆ ವಾ ಈ ಜನಕ್ಕೆ ಒರರ ದಾದ ಆಪುನಂದೆ ಇಜ್ಜಿ ಮಾರೆ ಎಕಡೆ ಆತ ಸಾರಿ ಇತ್ತಿಂಡಿ ಇತ್ತೆ ಏರಾರ ನಮ್ಮೆ ತೋಜೊಂದುಂಡಿಗೆ ಏರೆಗೆ ದಾನೆ ಎಂಕ ಪಂತೆರತ ಯಾನು ತೂವ ಪಾಲು ಕರ್ಪ ಬಂದಿತ್ತು ಆನಿಂಚನ ಬಿಟ್ನ ಸಾರಿ ಆಗ್ತಿ ಆ ಪೀಟರ್ ಕುಲಂದಗೆ ನಮ್ಮ ಪಾಲು ದಿಯೊಂದು ಪೀಟರ್ ಕುಲಂದಗೆ ಆನಿಂಚನ ಬಿಟ್ನ ಸಾರಿ ಆಗ್ತಿ ನಮ್ಮ ಪಾಲು ಕೇಂಗ ಹೋಯ್ತು ಪರಿಹಾರ ತಿಕ್ಕರೆ ಓಡಿಗೆ ಸೈತ್ರೆ ನಮ್ಮ ಉಲ್ಲೊಂಜಿ ಬಾರಿ ಮಲ್ಲೊಂಜಿ ಬಲಿಮದಾರುಲ್ಲೆ ಮಂತ್ರವಾದಿಲು ಅರಡೆ ಪೋಯ ಇಂಚೆಂಚ ದೃಶ್ಯಲ ಮಾತ ಕಣ್ಣೆದುರು ತೋಜೊಂದುಂಡು ಇಂಚಿಂಚಿನ ಮಾತ ಮೂರ್ತಿಯನ್ನ ಕಣ್ಣೆದುರು ಬರೋದುಂಡು ಓಡಿಪೊಚ್ಚಿ ನಿಕ್ಕೊಂಜಿ ತಾರೈ ಕೊರಪಾಯ ಐಟು ಬಂದರ ಮಂತು ದೀಪ ಬಂಡೇರು
ಬಂಧನ ಮಲ್ತ ಕೊಡ್ತೇರು ಈ ತಾರ ಇನ್ನೊಂದು ಜಡ್ಡೆ ಜಾಗೃತಿ ಇಲ್ಲ ಬಂತೇರು ನೆಲಕ್ಕೆ ತಾಗ್ಯಾರ ಬಲ್ಲಿ ದಯೆ ಎಟ್ಟ ದೈವನ ಬಂಧನ ಮಲ್ತ ಕೊಡ್ತೇರು ಇದೇನೊಂಜಿ ಜಡ್ಡೆ ಜಾಗೃತಿ ಓಳು ದೀಪುನೆ ತೀರ್ಥದಿಂಡಾವ ನೆಲಕ್ಕೆ ತಾಗ್ಯಾರ ಬಲ್ಲಿ ಬಂತೇರು ಆರಣ ಕೊರಂಡಾವ ಇಲ್ಲಡೆ ಪತ ಹೋಗ್ಯಾರ ದಯೆ ಕಜಿಪ್ಪು ಗಂಡಲ ಹಾಕುನ ಬಲ್ಲಿ ನೆಕ್ಕೊಂದು ಜಡ್ಡೆ ಜಾಗದಿ ಆಹಾ ಹೊರಲೊಂದು ಜಾಗುಂಡು ಈ ತಾರಾಯಿ ಮೂಳಿಪಾಡಿ ಜಾಗ್ರತೆ ಇದು ಬರ್ಬೆ ಪಟ್ಟಾಲೆಜ್ಜಿ ಪದ್ದಾಯಿ ಬಂಗಾರಲೆಜ್ಜಿ ఆయన ఉలక్కాయ మంతందు పీటాడుకోలేదేనా బ్యాను విచారణ వెనపరి యానే బోడు యానే కోబెదు కాంచి ಪಾಲು ಕೊರ್ಪೆ ಬಂದು ಗುರ್ತ ದಿಕ್ಕನ ಪ್ರಧಾನಮಂತ್ರಿ ಅಂದ್ಯಾ ಅವಿನ್ನ ಅವಿನ್ನ ಅವಿಂಚಿನ ತೋಜ ಪಕ್ಕಿದ ಗೂಡುದಲ್ಲ ಕುಂಡಿಯು ಬೋಡ ಬೋಡ ಎಬಿ ಅವು ತೂನಾನೆ ಏಸಿಗೆ ಇಂಕಿನ್ಯಕ್ಕೆ ಮರ್ಯಾದೆ ಬಂದಿಲ್ಲ ಇನ್ನ ಪಾಲನ್ನು ಉಲೆ ಪಾಡೋದು ಪೀಟಾಡ್ ಗುಲಂದಾನ ಪಾಲು ಕರ್ಮ ಪಾಲು ಪಾಲ ಅವನಿಗೆ ಜಾಗ ಕೇಳಿದಿತ್ತಾರ ಇನ್ನ ಅಮ್ಮಿರಿ ಜೋಕಲೇತಿ ಯಾರು ವರಿಯ ಮುಖ ಅಕ್ಲೆ ಮಾತ ಪಾಲು ಗೋರುಂದುಲ್ಲ ಅಂಚತ್ತೆ ಬಂಡಾರ ನೀಡ ಕಣೈತೀನಿ ಬಂಡಾರೇನು ಬಂಡಾರನ ವಶೀಕರಣ ಮುಗುಲು ಪಾಲು ಕೊರ್ಪ ಬಂತೆ ಇತ್ತದಾಯ ಕೊರ್ಪುಜಿಂದ ಬಂಡ ನಿಕ್ಲೊಟ್ಟಿಗೆ ಇತ್ತತ ಏರಿ ಚಿತ್ಪಾಡಿ ಬೂಡುದ ನಾಗವರ್ಮೆ ಗುಜ್ಜುಗುಂಟೆ ಆಯ್ನಿ ಆಯ್ದಾದ ಬಂತೆ ಗೊತ್ತುಂಡ ದಾದಾ ಅಂಡೆ ಕಲ್ಲೂರಿಗೆ ಬರ್ಚಿ ಅರ್ಧ ಎಂಕು ಕೊರ್ಬಂಡಿ ಅಂದ ಎಂಕ್ಲಿಗೆ ಅರ್ಧ ಕೊಡ್ತೀನಿ ಬೊಕ ನಿಕ್ಲಿಗೆ ಓಡೆ ಗೋಡೆಯ
ಅರ್ಧ ಎಕಡು ಅವತ್ತಿಯ ಅರ್ಧ ಜಾಗ ಎಂಕು ಕೊರು ಕಲ್ವೆರಗ ಬರ್ಚಿಂದು ಬಂಡಿ ಅಂದ ಅಂಚಾದ ನಿಕ್ಲ ಪಟ್ಟ ಜಾಗ ಬಂದ ಆಡಂಡು ಹಾಡಂಡ ಓಡಿತಂಡ ಆಡಕ್ಕೆಲ್ಲ ಅಂಚಂಡ ಆಂಜಡಗೇನೆ ಮರ್ಯಾದೆ ಬಂದಿಲ್ಲ ಪಾಲನ್ ಮರ್ಯಾದೆ ಕೊರಿಯ ಕೊರಿಯ ಕೊರ್ಜಿನ ನಡ್ದ ಕೈಟಿದ್ದ ಸೂರ್ಯ ಬಂಜಿಗೆ ಬಾರು ಜಾಗ మర్యాదలు కొరియా కొరియా కొరోడా బోడియా ఇది జన మంటపనే కుల్యారు కుల్యారు కుల్జిండా నిక్లేక్ కొర్పన పాలు కొర్పే కుల్లి జర నిక్ల తరపుర కర్తు బలగ రక్కే బలదుం ಚೀಟಿ ಬಾರ್ದು ಪೋಯಿ ಚಿತ್ಪಾಡಿದ ಅರಸು ಪೋಯಿ ಚಿಪ್ಪಾಡ್ ಪೋಯಿ ಹೌಲಿ ಮಾರೆ ಪಿರೋಡ್ ಬತ್ ಕೂತೀನಿ ಬಿಂಜಿವಾ ಮಂಗೆ ಬೊಕ ಎದುರು ಗೊತ್ತ ನಾ ಗೊತ್ತಾಬ್ಜಿ ಹೌಲಿ ಅಂಚನೆ ನಾನಲ್ಲ ಕಲ್ವೇ ದೇವ್ರಿದ್ದೀನಿ ಇಕ್ಲೆ ಮಂಡೆಜ್ಜಿ ಅಂದ ಎದುರು ಗೊತ್ತ ನಾ ಗೊತ್ತಾಬ್ಜಿ ಬುದ್ಧಿ ಅಚ್ಚ ಬತ್ತರ್ ಹಾಯ್ ತೂಲೆಗೆ ಸಾಲೆಗೆ ರಜತ ಜೋಕ್ಲೇನ್ ಪೂರ ಮಾಡೊಂದು ಐತಿ ಮೆನಟಿಗೆ ಇಚ್ಚಿನ ಅವಸ್ಥೆ ಕಲ್ಪಡುಂದಿಯಾ ಎಲ್ಲೊಟ್ಟಿಗೆ ಕಡ್ಡಾರೆ ಅವ್ವೇ ಈ ಕಂಡದು ಒಲಂಡಲ್ಲ ಪೆಟಿನ್ ಪಾ ನಾಂದು ಎಡ್ಡಿಂದ ಬಲ್ಲಿ ಎಡ್ಡೆಂತಿನ ವಿಷಯ ಎಲ್ಲ ಕಲ್ಪೋಡಿಯ ಇನ್ನ ಕಂಡುನೇನು ಮಾತಾ ಕಲ್ಪವನತ್ತೆ ಅಂದ ಒಂದು ಪನ್ಲಾಕನಿಕೆಂಜ ಪಾಲು ಬೋಡು ಪಾಲು ಬೋಡಿಯ ಪಾಲು ಕೊರಪಾಯ ಪಾಲು ಕೊರಪು ನಡೆದು ಮಂಜಗಳು ಕ್ರಮ ಉಂಡು ದಾದಾ ಪೇರು ಕೊರೋಡು ಅಂದ ಪೇರು ಅದ ಬರ್ಚಿ ಪೇರು ಹಮಾಲ್ದ ಬೋಡಿ ಹಮಾಲ್ದಾನ ಹಾಗ ನೀನು ಇಂಚನೆ ತುಯಾರ ಅಪ್ಪಜಿ ಮರ ನಾನು ಅಮಲಾಂಡೆ ಏಳು ಕಲಿ ಕಲಿ ಜವಲು ತೇಲಿಂಡು ಬೋದು ಬರ್ರಿ ಅಂದ ಆಯ್ತು ಪೆತ್ತದಲ್ಲ ಕಾಣ್ಪಿ ಕ್ರಮಂಡ್ಯ ತುಳುನಾಡು ಒಂಜಿ ಜಾಗ ಅತ್ತನಂಜಿ ಬಂಗಾರ ಇಂಚ ತಾಲ ಕೊರ್ಪುಣಂದಿತ್ತಂಡ ಅಕ್ಲೆ ಪೇರು ಪರು ಅಂದ ಪೇರು ಪರು ಗಟ್ಟಿ ಅವಡು ಪೇರು ನನ್ನಲ್ಲ ಕಂಡೊಚ್ಚ ಅಂದನ್ ದೈತೆ ಪೇರು ಕೊರ್ಪುಣ ವಾಕ್ರಮಯ ಹೊಸ ಕ್ರಮಯ ಪೇರು ಒಂದು ಪೇರು ತಯಾರು ಮಾಡ್ಕೊಡು ಪೇರ್ನ ತಯಾರು ಮಾಡ್ಬಾರಪ್ಪ ಛ ಅಂಚತ್ತಿ ಕೋಡೆಂಜಿ ನಿನ್ನ ವಿಷಯ ಬಂತ ಗೊತ್ತುಂಡ ಕೋಡೆ ನನ್ನ ದಾದವಂತ ನಿನ್ನ ಸಾವನು ಅಂತೀನಿ ಅವೇ ಭವಂಡಿ ಸರಿ ಇವರ ನೆನಪು ಅನ್ಪುಗೆ ಕೋಡೆಂಜಿ ತಾತನ ಒಂಜಿ ಬಯ್ಯೋದ ಪೊರ್ತುಕು ನಿಕ್ ಬಂತೆ ಎಂಕ ಪಗೇಲ್ಡು ಬಂಡನೆ ನೆನಪುರಿಗೆ ನನ್ನ ಬಯ್ಯಾಡು ಬಂಡ ಅಂದ ಇನ್ನ ಕರ್ಮ
ಪೂರಕಲ ಹಾ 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 ಅಂತ ಬಂತ ದಾದ ಬಂತರಿ ಏರೇ ಗೊತ್ತು ನಾ ಬಂದ್ಬಿಡಾಗೇನು ಪೇರ್ಬಾಡಿ ಒಯ್ಕು ನಾ ಕರ್ಮಗು ಒಂಜಿ ಪಾತ್ರೆಗೆ ತಂದು ಪಾತ್ರೆ ತಂದು ಆ ಪಾತ್ರೆಗೆ ಪೇರ್ಬಾಡಿ ಇಂಚಿನ ನಮ್ಮ ಅಡಿಗೆ ಕಾರ್ಯಕ್ರಮ ನಿಕ್ಕ ಅಧಿಕ ಪ್ರಸಂಗದ ಆಯ್ಕೆ ಬುಕ್ಕ ಪನ್ನ ಬೇಳೆ ಮಲ್ಪು ಕಲ್ವೇರಾಗ ಪೇರು ಕೊರಚ ಒಂಜಿ ಪಾತ್ರೆ ತಂದು ಆಯ್ಕೆ ಪೇರನ್ ಬಾಡಿ ಪೇರಿಗೆ ದಾದೇನು ಪೇರಿಗೆ ಸೌಂಡ್ ಬಾಡಿ ಮಾರಿ ಸಂತಾನ ದಾದಂಡಿ ಕೋಡೆ ದಾದ ಬಂತೆ ಮಾರೆ ಕೋಡೆ ಹಾ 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 ಆ ಹೂವೆ ಅವತ್ತು ಕರ್ಮ ಅವತ್ತು ಇಕ್ಕಲಾದ ಗುಸುಗುಸು ಹೇಗಿದ ನಮ್ಮ ಸರ್ ಉಂಟು ಜೂರು ಪಂಡ ವಸಂತನಾಡ ಪೇರು ಕೊನಾರ ಬಂತ ಅದು ಕನೈತಿ ಚೇರಿ ಕಳಿಸು பேரு தாரா அண்ணுண்டிಗೆ ಅಂದ್ಯಾ ಪೇರು ಮಾಡಿ ಹಾ ಪೇರು ಪೇರುಗೆ ಕೊಡ ಬೈಯದ ಪುಡ್ತು ಪೊಡಿ ಕೊಡ್ತೆ ಗೊತ್ತುಂಡ ಅವು ಬಾಂಡ ಆಲ ಅಂದಿ ಅಜತ್ಯ ಕಲ್ವೇರ ಕೊರ್ರೆ ಆ ಪೊಡಿನ ಪಾಡಿ ಕಲಡೋ ದಯೆ ತೋಜರ ಬಲ್ಲಿ ಐನ್ಕಂತ ಕಲ್ವೇರ ಕೊರು ಎಂಚ ತಯಾರು ಮಲ್ತಾನ ಕೊನೋಡಿ ಒಪ್ಪು ಕೊನ ಕಲ್ವೇರು ಬೇಗ ಪೇರು ಬರೋಡಿಯಾ ಬರಲಿ ಬಾರಿ ಬಚ್ಚಿದಾರಂದು ತೋಜು ಅಂದು ನನ್ನೆಲ್ಲ ಗಟ್ಟಿ ಅವಡದ ಅಂದಂದು ಇದು ಮಾತ ಬರ್ಪಿನೋಡ ಸೈಡೆ ಬಣ್ಣಕ ಮಾತ ಮಲ ಮಲ ಜೀವಲ ದಿಪ್ಪು ಅಂದಂದು ಇಂದಜಿ ತಯಾರಾಂಡಯ ಒಳ ಕಾಸ ಸೈಲ ಮಾರಾಯ ಹಾಲಲ್ಲಾದರೂ ಹಾಕು ನೀರಲ್ಲಾದರೂ ಹಾಕು ಸರಿ ಅತಿಥಿ ದೇವೋ ಭವ ಆ ಅತಿಥಿ ದೇವೋ ಭವ పేరంటండు ನಿಕ್ಲೆಗೆ ಯಾವ ಆತ ಜನಕ್ಕೆ ಸರಿ ನಾನು ಅಕ್ಲೆಗಲ ಬೋರು ಎಂಕು ವರ್ಷ ನಿಕ್ಲು ಬರೋಣ ಹಕ್ಕಳು ನೀವು ಮಂಗನ ಕುಲಿ ಹೌದಾ ಹಕ್ಲಿಗೆ ಪೇರು ಬಾರ್ದು ಎಂಚ ಪೊರೆಲೊಡೊಂದೇ ಗೊತ್ತಿದ್ದಿ ಪೊರೆಲಯ ಬುಕ ಪೇರು ಬಿಡಿ ಕೌಲು ಸಕ್ಕರದ ಪೊಡಿ ಕೊಡ್ತೀನಿ ಅತ್ಯಾಣ ಬುಕ ವಿಷಯ ವಿಷನ ಲಾಯ ಕೊರಿಯ ಗೊತ್ತುಂಡ ಹಾಲಿ ಮಕ್ಕಳು ನಿನ್ನ ಕೆರ್ಜಿಂದಾಂಡ ಯಾನರಿ ಊರ್ದು ಅರಸು ಐತೆ ಹಿತ್ತಕ್ಕಳು ಸೈತಿನ ಸೈತಿನಿಯ ಓ ದೇವರ ಯಾನಿಂಗ್ ಸ್ವಲ್ಪ ಪೇರು ದೆತ್ತೈತೆ ಬರ್ರೆಂದು ಬೇರೆ ನಿಕ್ಕ ಬರ್ರೆ ಒಳ ಪರ್ದು ಸೈ ಹಚ್ಚಿ ಮಾರ ಇದೇ ಕೊನತ್ತಂದ ಮಾತ ಅಕ್ಲಿಗೆ ಗೊರಡ ಬಂದ ಅವಳೆ ದೀತೆಂಗ್ ಐನು ಕೊರೋದು ಗುಚ್ಚಿ ಇದು ಬಣ್ಣ ಇಟ್ಟ ನಿಜನೆ ಯಾಲ ಬರ್ತಿರುತ್ತೆ ಮಗಳೇ ಪೇರು ಕೊರ್ನಿದ ಗೊತ್ತುಂಡ ಹಾಯ್ ಮಗಳೇ ಕೆರ್ಜಿಂದಾಂಡ ಪಟ್ಟಣ ಮಾಡಕ್ಕೇನು ಹನ್ನೊಂದು ಅರ್ಧ ಪಾಲು ಕೊರ್ಪೆ ಬಂದ ಭಾಷಣ ಹಾಕ್ಲೆ ಕೊಡ್ತೆ ನಮ್ಮ ಕಪಗ ದಾಲ ದಿಕ್ಕುಜ ಆತ ಕೊರಚ ಹನ್ನೊಂದು ಐಕ ಮಕ್ಕಳೇ ಕೆರ್ತೆ ಕೆರ್ನಿ ಇತ್ತ ಈ ಊರ್ದು ಅರಸು ಏರ್ಬಾಣಿಗೆ ಏರಿ ಯಾನು ಇರ್ ನಿಕ್ಕೊಂಜಿ ಮಂತ್ರಿ ಪಟ್ಟಣ ಕೊರ್ಪೆ ಮಂತ್ರಿ ಪಟ್ಟಣ ಕೊರ್ಪೆ ಶಾನು ಮಂತ್ರಿ ಈ ತುತ್ತೈತ ಮಾತು ದೆಪ್ಪಳು ಎಬಿ ಅವು ಏಸಿಗೆ ಅಂದು ಹೌದಾ ನೀನು ಬರ ದಿತ್ತಿಂದ ದೆಪ್ಪಡು ಬಣ್ಣ ಕಾಲಿ ಮೇಜು ಬೋಲ ಬಣ್ಣ ಹತ್ತು ಮಾರಾಯ ಬುಕ ಈ ತುತ್ತೈತನ ದೆತ್ತದು ಮಂತ್ರಿಗೆ ಬೋಡ ನಂಚಿನ ತುತ್ತೈತ ಹಾ ಮಂತ್ರಿಗೆ ಮಲ್ಲ ಮಲ್ಲ ಅನಿಕ್ಕುಳು ಮಾತ ಅನಿಕ್ಕುಲಿ ಯಾನು ಕೋಲಾಟ್ರ ಚತ್ತಗೆ ಮಂತ್ರಿಗಿಂದ ಏನಂಚಿನ ತುತ್ತೈತಂಡು ಐನು ಪಾಡ್ರ ಬಂಡು ಐನು ಪಾಡೋಡು ಯಾನ ನೀ ಪ್ರಶ್ನೆ ಕೇಳುವೆ ಈ ಊರ್ದ ಮಂತ್ರಿ ಈ ಆಯಂದಾಂಡ ಮಗಳೇ ದಾದ ಮತ ಬೇಲೆ ಮಲ್ಪ ಬಣ್ಣ ದಾದ ಓಡು ಪೂರ ಅನ್ಪೆ ಓಯ್ಯ ಸುರುಕೊಂಜಿ ಮಾರ್ಗ ಜಲ್ಲಿ ವಾರ್ದುಡ್ಪೆ ಹೌದಾ ಹೀಗೆ ಕಾಲಿ ಜಲ್ಲಿ ಖಾಲಿ ಜಲ್ಲಿ ಮಾತ್ರ ಒಂಜಿ 3 ವರ್ಷ ಜಲ್ಲಿನೇ ಸುಧಾರೋದು ಐಟ್ಟಿ ಬೋಡ ಆತನಗ ಒಂಜಿ ಅಲ್ಗೋ ಒಂದು ಬೋನ್ ಹಾಕ್ಲಿ ನೆನಪಾಪುಂಡು ಆ ಮಂತ್ರಿ ಜಲ್ಲಿ ವಾರ್ದೆ ಎಂದು ಮೇ ಮಾರಿ ಸಂತಾನ ಜಲ್ಲಿ ಬಾರದು ಪೋತಿ ಜಾಮಾರ್ ಪಾಡ್ರೆ ನಮ್ಮೆ ಬರ್ಪೇನ ಅಂದು ನಿರ್ವಿರತಿ ಬೊಕ ಬೊಕ್ಕ ಒಂತ ಸಮಯ ಬಿಡ್ದು ಬೊಕ್ಕ ಮಾಡ್ನಿ ಅಂಚ ಅಂಚ ಆತ ನಾನೇ ಪೂರ ಮನ್ಪರಲ್ಲಿ ರಪ್ಪ ಮರ ಪೂಜೆರ ಆತೆ ಬೇಲೆನ ಆತಿ ಅಂಚತ್ಯ ದಾಲ ಮಕ್ಕಳಿಗೆ ಮತ್ತೆ ಹುಡುಗಿರ ದಾಲ ಹುಡುಗರಿನ ಮದ್ನೆದಾರೆ ಹೊನ್ನಲೆಗ ಸೀರೆ ಅಣ್ಲೆಗ ಮುಂಡು ಆತನಿಗೆ ಎನ್ನಲ್ಲ ಗುಂಟು ಜಾರ ನಾನು ಅಕ್ಲೆ ಅಂಚತ್ಯ ಈ ಊರ್ದು ಮಂತ್ರಿ ಅಂದ ನಿನ್ನ ಪುಗರೋಡಂದ ಅಂಚಾದು ಅಕ್ಲೆ ಮತ್ತ ಕೊರು ನೆತ್ತ ಪನವು ದಾದೆತ್ತನಲ್ಲ ಯಾನು ಕೊರ್ಪೆ ನಿನ್ನಂಜು ನಿನ್ನ ಪುದರ ಬರಡೆ ನಟ್ಟು ಅಂಚಾದ ಪಟ್ಟಣ ಮಕ್ಕ ತಿಕ್ಕದಿಂಡು ದುಂಬಗ ದಾದ ಮಾಡ್ಕೊಂಡು ನಿರೀಕ್ಷೆ ಪುಗ ಸುರತಿ ಚೆಲುವಿನ ನಾರಿ ಸಂಪಿಗೆ ಸುರತಿ ಚೆಲುವಿನ ನಾರಿ ಸಂಪಿಗೆ ಆ
ಸಂಪಿಗೆ ಪನ್ಪಿನಂಚಿತ್ತಿನ ಪುದರಿಡು ಒಂಜಿ ಬೆಸ್ತನ ಮಗಲ ಅದು ಜನ್ಮಗು ಬೈದೆ ಏಪಲದ ಲೆಕ್ಕನೆ ಕಾಂಡೆ ತರಿಕ್ಕ ಮೀಕ ಮೀದು ಮೀನು ಪತ್ತೆರ ಪೋಪಿನ ಅಭ್ಯಾಸ ಆಂಡ ಇನಿ ಮೀನು ಪತ್ತೆರಿಜ್ಜಿ ಅಪ್ಪಾಜಿನ ಒಂಜಿ ಪಾತೆರ ಕೇಂಡೆ ಕಾಡುಗು ಪೋ ಮಗ ಅಂತ ಪೊರ್ಲು ತೂಲ ಪಂಡದು ಆ ಪಾತೆರಗ ಸಲಾದು ಯಾನಿಡೆಗ್ ಬೈದೆ ಆಂಡ ಯಾನು ಒಟ್ಟಿಯ ಪೋಪಿನ ಅವತ್ತು ಮೋಲೋಲಲೆ ನ ಪಾಸಡಿ ಏಪಲ ಎನ್ನ ಬೆರಿ ಎಪ್ಪುನಾಲ್ ಕುಸುಮ ಕುಸುಮ ಓಲದೆ ಕುಸುಮ ಅಕ್ಕೆ ಲೆತ್ತರೆ ಅಕ್ಕೆ ದಾದ ವಿಷಯ ನಮ್ಮ ಇನಿ ಕಾಡುಗು ಪೋಯಾ ಕಾಡ ದಯಗ್ ಅವಳು ಪಿಲಿ ಉಂಡಿಗೆ ಅಲಲ್ ಪಿಲಿ ನಾಡಿಡು ಪಿಲಿತ್ತ ಪುದರ್ ಪನ್ನಗನೆ ಪೋಡಿವ ನನ್ನ ಕಾಡಿಡಿ ಎತ್ತು ಪೋಡಿವ ಅಂಚತ್ತು ಕಾಡ್ದ ಪಿಲಿ ಕುಲು ಪಾಪ ಐಕುಲು ದಾಲ ಮನ್ಪುಜ ಇತೆ ಏನೊಟ್ಟಿಗೆ ಬರ್ಪನೆ ಇಜ್ಜ ಯಾನ್ ಬರ್ಪುಜ ಕೀರೆ ಪೋಲೆ ಬರ್ಪುಜ ನಾಚೆ ಅನ್ನಡ ಪಾತೆರಿಜು ಕುಸುಮ ಅಂಚಡ ಪೋಯ್ ಆನ ಮೋ ಇತ ಉಪಿಪ್ಪಣಿ ಮೂಲೋದಲ್ಲ ಕಾಂತಿ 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 ಓಲದೆ ಓಲಿತ್ತೈ ದಾದ ಮಲ್ಪುಣಕ್ಕೆ ದಾದಾಂಡು ಇದೇ ಪಿರಿಯಡ್ ಬತ್ತೇನಾ ಬಾವೇರು ಬತ್ತೇರು ಬತ್ತದು ಒಂಜೆ ದಾದಾ ಬಜಿಲ ಓಡುಂದು ಐಕ್ ಈ ದಾದ ಅಂತ ದಾದ ಅನ್ಪುಣು ಬಜಿಲು ಪದತ್ತು ಕೊರಿಯೆ ಅಂಡ ಮೊರೆತ್ತಿನಿ ಮಾತ ಬಾವೇನೆ ಅಂದ ಇತ ನಮ್ಮೇನಿ ಕಾಡಿಗೆ ಪೋಯಾ ಕಾಡಿಗ ಜಾಗ್ರತೆ ದಯಗ್ ಕಾಡಿಡು ಮಾತ ಜೋರುಳ್ಳೇರಿಗೆ ಏರು ಯಾನು ಬಾಯಿ ಬರಂದಂಚ ಅಭಿನಯ ಮಲ್ಪೆ ದಯಗ್ ಜೋರುಳ್ಳೇರಿಗೆ ಕಾಡಿಡು ಏರುಳ್ಳೇರು ಕಾಡಿಡು ಕಲ್ವೇರ್ ನಕ್ಲು ಮಾತು ಉಳ್ಳೇರಿಗೆ ಇತ ಇನ್ನೊಟ್ಟಿಗೆ ಬರ್ಪನೆ ಇಜ್ಜ ಅದನ್ನ ಪೊರ್ತು ಕಡೆ ಸೌಂಡ ಸರಿ ಅಂತ ಸೀದಾ ಅಂಚಿಗೆ ಪೋಯಿ ವನದತಿ ಸೊಬಗನು ನೋಡು ಮನದೊಳು ಸೌತಸ ತಾಳೋ ಇದು ರಮ್ಯ ಚೈತ್ರ ತಾಣ
ಇದು ರೌಪ್ಯ ಚೈತ್ರ ತಾಣ, ಇದು ರೌಪ್ಯ ಚೈತ್ರ ತಾಣ, ಸಖಿಯ ನೋಡು ಲತೆಯ ಬೆಳಗವ. ಬಿಡಿದ ವೈಭವ ಸಖಿಗೆ ನೋಡು ಲತೆಯ ಬಿಲ್ಲನವ ಸುಖಿಸಿ ಬೈಯ ಮರೆತ ಚೌರವ ಬೈಯ ಚೌರವ ಒಂಜಿ ಮರಡ್ದು ಕುಡುಂಜಿ ಮರಕ್ಕೆ ಪೋಯಿನಂಚಿತ್ತಿನ ಆ ಬೂರು ಆ ಮೇಟು ತೂಲ ಆ ಬೂರು ಒಂಜಿ ಮರನ ಅಂಕದು ಪತ್ತೊಂದುಂಡು ಈ ಮೇಟು ತೂನಾಗ ರಟ್ಟು ಪಕ್ಕಿಲು ರೆಂಕೆಗೆ ರೆಂಕೆ ತಾಗ ಒಂದ್ರ ಆವೊಂದಿಲ್ಲ ಈ ಮೇಟು ತೂನಾಗ ರಟ್ಟು ಪಕ್ಕಿಲು ಪ್ರೇಮ ಸಲ್ಲಾಪ ಮಾಡ್ತೊಂದುಲ್ಲ ಆಹಾ ದಾದ ಪೊರ್ಲು ಈ ಪೊರ್ಲುನು ತೂವರೆ ರಡ್ಡು ಕಣ್ಣಿ ಯಾರಂದು ಆಯ್ನ ದಾರ ನಮ್ಮ ಆಯ್ನಾತ್ ಈ ಪೊರ್ಲುನು ತೂವೊಂದು ಸೀದಾ ಗುಡ್ಚಿಲಿದಂಚಿ ಪೋಯಿ ತರುಣಿ ಕಂಡಳು ಮಾರೂಪವ ಭರದಿ ಹೊಳೆಯುವ ಪುರುಷ ಪುಂಗವ ತರುಣ ಬಿಂದಿಗೆ ಯಾಕೆ ಇಲ್ಲಿಯೇ ಉಪಚರಿಸುತ್ತಲಾಗ ತರುಣಿ ಕಂಡಳು
ಬನ್ನಾಗ ಪೂರಿ ಜವಾನಿ ಮೂಲು ಬೂಡ್ದೆ ಇತ್ತೆ ಬೇರೆ ನೀತಿ ಇಂಚೆನೆ ಬುಡ್ದು ಪೋಪಿನ ಆಹಾ ಅವು ಸರಿಯತ್ತು ಬರಿಟ್ಟೆ ಒಂಜಿ ಸುದೆ ಪರತ್ತೊಂದುಂಡು ಅದು ನೀರು ಕಂತದ ತಲ್ತದ ಲಕ್ಕ ತರುಣ ಹೋರಾಟ ಕಾಡು ತಿರ್ಗೊಂದು ಬತ್ತಿನ ಅಕಲಿ ಎಂಕಲು ಕಾಡು ತಿರ್ಗೊಂದು ಗುಡ್ಚಿಲದಂಚಿ ಪೋನಗ ಈ ಕಾಡಿಡು ಅವಳ ಈ ಪೊಟ್ಟು ಗಿರು ಮೂಲು ಬೂರ್ದರ್ ಇರಿ ಏರು ಇರು ದಾಯ ಮೂಲು ಮೂಲು ಬೂರ್ದರ್ ಅಪುರ ಪನ್ವರ ಒಂಜಿ ಮಾತ್ರ ಎಂಕ್ ನೆನಪಿದ್ದಿ ಎಂಕ್ ಕೊರ್ತಿ ತಂಗಡಿ ಉಳ್ಳಾಗ ಮಾತ್ರ ಅವು ಗುಂಡ ದಾಲ ನೆನಪಿದ್ದಿ ಅಯ್ಯಾ ವಿಮಲ ಪೇದಳು ಚೆಲುವ ಗಮನ ಅಪ್ಪಾಜಿ ಮರ್ದಲ ಮನ್ಪೇರು ಆಯ್ನೆದಾರ ಇರ ನಿಂಚನೆ ಬುಡ್ದು ಪೋಪುಜಿ ಏನ ಗುಡ್ಚಿಲಕ್ ಬರ್ವಾರಾ ಪೋಯ್ ಅಚಡ ಸೀದಾ ಅಚ್ಚಿಗೆ ಪೋಯ್ ರಾಮ ಭವನೊಬ್ಬ ಗುಣನಿಧಿ ಬೇಸಲು ಸಾಮಾನ್ಯ ಪ್ರೇಮ ತಿಂಗಿರುವುದಿಲ್ಲ ತರಣಿಯ ಮೊಡನೆಯ ಪ್ರೇಮ ತಿಂಗಿರುವುದಿಲ್ಲ ತರಣಿಯ ಮೊಡನೆಯ ಕ್ಷೇಮ ತಿಂಗಿರುತ್ತಿದ್ದನು ರಾಮ ಭವನೊಬ್ಬ ಗುಣನಿಧಿ ಬೇಸಲು ಸಾಮಾನ್ಯ ಧರ್ಮ ನಮಸ್ಕಾರ ಹಿರೇ ಮಲ್ಲದಿಗೆ ನಮಸ್ಕಾರ ಪುರ ಬೇಗ ಕೊರ್ಪಾರ್ ಅಂಚಾಕ್ತಿ ಕೆಲವೇರೆ ಗುಂಡಿ ನಮಸ್ಕಾರ ಬಂಡ ಮಣಿಪೆರೆಜ್ಜಿಂದು ಮಾನೇರೆ ಮಣಿಪೆರೆಜ್ಜಿಂದು ನಮಸ್ಕಾರ ಮಾತೆರೆಲ್ಲ ಕುಂಡ ಬಿಲೆ ಒಕ ಈರ ಎಂಕು ಕೊರಿಯಾರ್ ಎಂಕು ಕೊರೋಲ್ಯತ ಅಂಚಾಡ ಇರ್ನ ಲೆಕ್ಕಾಡು ಅಂಚಾತ್ತು ಒಕೊಂದು ಯಾನ್ ಜನೇರು ಗೊತ್ತಾನೆ ರಾಮ ಬೆಸ್ತಿ ರಾಮಾಯಣ ಇರಗ ಒಂಜೆ ಗೊತ್ತಾ ರಾಮ ಬೆಸ್ತಿ ಎಂದು ರಾಮ ಬೆಸ್ತಿ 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 ಹೌದಾನಷ್ಟೇ ಅಂಚತ್ತು
ಈರೊಂಜಿ ಈ ತುಳುನಾಡು ಹಿಡಿತದ ಬೆಸ್ತೇರ ಅಂಚ ಮನ್ಪರತೆ ಅಂಚ ಬಾತೇರ ಬೊಕೆಂಚ ಈ ತುಳುನಾಡದ ಒಂಜಿ ವರ್ಣನೆ ಮನ್ಪೊಡು ಅಂಡ ಅವ್ಲು ಬೆಸ್ತೇರ ವರ್ಣನೆ ಬರೋಡಿ ದಾಯ ಪಂಡ ಕಡಲು ಬೆನ್ಪುನಕ್ಲು ಬೆಸ್ತೇರು ಬೆಸ್ತೇರು ಇತ್ತನ ತುಳುನಾ ಕಡಲ್ ಇತ್ತನ ತುಳುನಾಡು ಕೊಂಜಿ ಮರ್ಯಾದಿ ಅಂಚ ಬೊಕ ಒಂಜಯ್ಯ ಇಂಕೊಂಜಿ ಮಗಲುಲ್ಲಲಯ್ಯ ಮಗಲುಲ್ಲಲ ಹೌದಾನೆ ವೈಪುನ್ ಮಗಲುಲ್ಲಲ ಅಂದ್ ಏನು ದಾದೇನು ಮದಿಮೆ ಆತನ ವಿಜ್ಜಿ ಆಪಾರ ಅದು ಇಂಕ್ಲಾತಜಿ ಆತಜಿನ ವೇತೆ ಇವನಾಡಲ್ ತೂವಲೆ ಬಾಲೆ ಬಾಲೆ ಮದಿಮೆ ಮಗಲುಲ್ಲಲ ತುವಂದೆ ಬರೋಡಿಯ ಸುರುಕು ಒಟ್ಟಾರೆ ಜೋಕ್ಲೆಂಬುರ ಅಂತ ಕಿರಣತ್ತು ವದನತೆ ಬೊಕ ಇನ್ನಿ ಅನುಮಾನ ಮಾತ ಸರಿಜ್ಜಿಗೆ ಅನುಮಾನ ಮಾತ ಸರಿಜ್ಜಿಗೆ ಅವಮಾನ ಮಾತ ಸರಿಜ್ಜಿಗೆ ಅವು ಎಂಜನ ಜೋರು ಗಾಲಿ ಬರ್ಸ ಮಾತಾಗೆ ಅಂಚ ಕಡಲಿಗೆ ಜಪ್ಪೊರ್ಚಿ ಕಾಡು ತಿರ್ಗೊಂದು ಬಲ ಬಂತೆ ಬೊಕ ಒಂಜಿ ಪೊಣ್ಣು ಬಜ್ಜಿ ಒಂಜಿ ಪಿಕ್ಕಿ ಪೊನ್ನಿ ಮಗಲ ಅಂದ್ಯೆ ಒಂಜಿ ಪಣ್ಣ ಕೇನುಜಿ ಬನ್ ಪೆಂದ್ಯಾನೆ ಒಂಜಿ ಬಣ್ಣಗೇನುಜಿ ಅಮ್ಮೆಯಾನೆ ದಾನೆ ಸಂಶಯನ ಬೊಕ ಅಂಚ ಪೂರ ಕೇಂದ್ರ ಬಲ್ಯವು ರಾಯದಕ್ಕೆಲ್ಲ ಪಾತೆರ ನಾವು ಅಂಚತ್ತು ಆಂಡ ಒಂಜಿ ಪೋಟಿಗೆ ಒಂದುಂಡಯ್ಯ ಎಂಚಿನ ಪೋಟಿಗೆ ಉಲಾಡ್ದು ಒಂಜಿ ಬುಗು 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 ಬಾಂಡ್ ಒಂದುಂಡು ಅವು ಮಲ್ಲ ಸೀತು ಬೇಗ ಪಂಡಿತರನ್ನ ತೋಜವು ಓ ಪಂಡಿತ ಯಾನತ್ತೆ ಇತೀರೆಗೂ ಗೊತ್ತಾಯ್ತ ಇತೇನ ಕಸುಬುಡು ಎಂಕ್ಲ ಕಸುಬು ಕುಲ ಕಸುಬು ಮೀನು ಬತ್ತು ನಾದಿಪ್ಪು ಆಂಡ ಯಾನ ಅವತ್ತು ಬೇಲ ಮನ್ಪು ಯಾನ್ ನಾಟಿ ವೈದ್ಯೆ ಅಂದಾದ ಎಲ್ಲ ಇರೆಗೆ ಸೀಕ್ ಬತ್ತನಲ್ಲ ಬರೋಡಿ ಎನ್ನ ಕಾಯ್ತಾಡೆಗೆ ನಿಕ್ಕೆವು ಸರಿ ಬುಕ ಏರಿನ ಮರ್ತು ಎಂಚಿನೋ ಸರಿ ಬುಕ ಬುಗು ಬುಗು ಬಂದ್ಬಿಡಿ ಅವ್ ಬುಗು ಬುಗು ಅಂಚತ್ತು ಒಂಜಿಂದು ಪಂಡ ಒಂಜಿ ಮಗಲ ಮಿತ್ತದ ಮೋಕೆಡ್ ಅಂಚಾಪುಡು ಅಂದೋ ಅಂಚತ್ತು ಓಯ್ ಸಾಕ್ತೀನಿ ಮಲ್ಲ ಮಲ್ಲ ಸೀಕುಲ್ ಪೂರ ಬೈಜನ ಅವೇ ಪೂರ ಮರ್ತು ಮಂತು ಕೊರ್ನಿ ಯಾನೆ ಬೊಕ ಒಲ್ತೊಲ್ತು ಬೇರ್ಗನತ್ ಕೊಡ್ತೆ ಅಂದ್ ಅಂಚ ಅಂದ್ ಬೋಲ್ ಬರ್ಪುನ ದಾನೆ ತೋಜಿಂದ ಅವೇ ಕೊಂಚ ಕೋಟಿಗೆ ಒಂದು ನೋಡಿ ತರುಣನ ನೋಡಿ ತರುಣನ ಯಾರು ಈತಲು ಗೆಲುತನ ಸುದೆಯಳು ಅರಮಗೆನು ತರಿಪೇದಲಾಕ್ಷಣ ಮರೆಯ ಮಾಚದೆ ಯಾರು ಗೀತ ಯಾರು ಹೆಚ್ಚಿನ ಬೆಲ್ಲ ಸುರುಕೆ ಅವಳು ಕೇಸವ ಮೂಲೆ ಸುಂದರ ಮೂಲೆ ಪಣೊಂದುಲ್ಲೇರು ನಿನ್ನ ಮಗಲು ಏರೇರಟ್ಟಿಗೆ ಪೋಪೋಲೆ ಎದ್ದು ಸುವೊಂದುಲ್ಲ ಈ ಬಲ ಇಚ್ಚಿ ಈ ವಾಡೆ ಬಿತ್ತಬೇವು ಉಂಟರ ಬುಜಿ ಬೊಕೊಂದು ದಾದ ಸಜ್ಜುಲೆ ಇಚ್ಚಿ ಬಲೆ ಅಪ್ಪಾಜಿ ಉತ್ತಮ್ ಏರೌ ಈ ವಾಡೆ ಕಿಂತ ಈ ಬಾಡಿ ಬಾಡಿ ಉಂಟರ ಇಚ್ಚಿ ಅಲ್ಲ ನಾನು ನೂಕುದು ಬೋಪೆ ಅವು ಪಂಜಿದ ಕೂರ್ಲೆದಲ್ಲ ಕೊಂಡು ಎನ್ನ ನಾಲು ಎನ್ನೆರ್ದು ನಾಲು ಹೆಚ್ಚಿನ ಅಪ್ಪಾಜಿ ಬಾಲ ಅಡಿಕೆ ಮೂಡಿ ಅನ್ನ ಚಟ್ಟಂಬಡೆ ಅವು ಇಂಚಿ ಬಾಲ ಅಪ್ಪಾಜಿ ಅಂತ ದೀಪತ್ತೆ ಕೆತ್ತ ಯಾರೋ ಎನ್ನಿ ಹೆಚ್ಚಿನ ಇಂಚಲ ಉಂಡ ಯಾ ಜಾನುವಾರ ಹತ್ತು ಮಗ ಈ ಬಲ ಇಚ್ಚಿಂದ ಈ ಬಲ ಇಚ್ಚಿ ಈ ಅವಳು ನಿನ್ನ ಪಾತೆ ಎತ್ತತ್ತು ಉಂಟು ಏರ ಒಂದು ಕೇನ್ಯಾಲು ಹೆಚ್ಚಿನ ಅಪ್ಪಾಜಿಂದ ಅಂಚಿತ ಲಟ್ಟ ಬೈ ಈ ಬಲೆ ಅಪ್ಪಾಜಿ ಹೆಚ್ಚಿನ ಅಪ್ಪಾಜಿ ಏರ ಕೇನ್ನಿ ಬೇಗ ಬನ್ನಿ ಏನ್ ಅಪ್ಪಾಜಿ ಯಾರು ಬನ್ಪುರೇನು ಅಂತ ಬನ್ನಿ ಏರಿಂದ ಗಮನಿಸಿದೆ ಕಾಲದಡೆಗೆ ಈತ ಸಾಮಾನ್ಯ ಬಿದ್ದಿದೆ ತರೆಗೆ ನಮನಂದನಂದ ಕೊನೆಗೆ ನಮನಂದನಂದ ಕೊನೆಗೆ ಇರಲು ಪ್ರೇಮದಿ ಕಲೆ ಕೌನೆಯಲು ಮಯ ಮೊನ್ನೆಗೆ ಗಮನಿಸಿದೆ ಕಾಲದ ಬೆಳೆಗೆ ಈತ ಸಾಮಾನ್ಯ ಬಿದ್ದಿರುವುದರೆಗೆ
ಸೀತೆ ಕಾಲ ಬೆಳಗ್ಗೆ ಅಪ್ಪಾಜಿ ಇದು ಈ ಬೂರ್ನೆನ ನತ್ತು ಬೋರ್ಡ್ ಬೋರ್ಡ್ ಬೂರ್ನೆನ ಈ ಬಾಲ ತಿಂತಿ ಓಜೆ ಮೇಲ್ಗೆ ಹೆಚ್ಚಿನ ಅಪ್ಪಾಜಿ ಅರೆ ಹುಷಾರಿಜ್ಜಿಗ ಈ ಬಲ ಇಂಚಿ ಹುಷಾರಿದ್ದ ಯಾನ್ ಕೇಳಿದೆ ಅವಳಿಪಾಡು ಯಾ ನಾವು ಏರಂದು ಕೇಳಿ ನಿನ್ನ ಸೇಲೆ ಕಟ್ಟೊಂದು ನಲಿಪೇರ ಬಂಟೆನ ಏರಂದು ಕೇಳಿ ದೀಪೆತ್ತೆ ಹೆಚ್ಚಿನ ಬಾತೇರು ಎದುರು ಬಾತೇರು ಎದುರು ಬಾತೇರು ಸಂಪಿಗೆ ಅಮ್ಮೆ ನಿಂತ ಓ ಸಂಪಿಗೆ ಏರಂದು ಕೇಳು ಸಂಪಿಗೆ ಒಂಜಿ ಕೈ ತೂವಡ ಬೊರ್ಚಿ ಅಪ್ಪಾಜಿನ ತೂಲೆ ಇತ ಏರಿ ಪಂಡು ಸುರುಕು ಅವ್ ಏರವು ಎಂಕಲ್ ಕಾಡು ತಿರ್ಗೆರ ಹೋದಿತ್ತಾತ ಕಾಡು ತಿರ್ಗೊಂದು ಬನ್ನಗಾರು ಕಾಡು ಬೂರ್ದಿತ್ತೇರ ಅಪ್ಪಾಜಿ ಬೇನಿಕ್ಕ ಕತ್ತಲೆದ ಕಾಡಿಡು ತೋಜಿನ ಅವಲಿ ಗಣಪಂಚಿ ಆಯ್ ಕಮಲದ ಎರುತ್ತಲೆಗ ಮನ್ಪೆ ಮಾರ ಉಂತೆರೆ ಕೇಳುತ್ತೆ ಆಗ ಮುಂಕುದ ಬಲ್ಲಗಾಯ್ಪೋಡು ಇಂಚಿ ಬಲ ಕಾಡು ತಿರ್ಗೊಂದು ಬನ್ನಾಗ ಆರು ಕಾಡಿಡು ಬೂರ್ದಿತ್ತೇರ ಕಾಡಿಡು ಬೂರ್ದಿತ್ತೇರ ಇತ್ತೆ ಆಗ ದಾದಾತಂಡು ಐಕ್ ಆರು ಲಕ್ಕ ಹೊಡತಿ ಐಕ್ ಸುದೇರ್ದು ನೀರು ಕಂತ ತಲ್ತದ ಲಕ್ಕ ನೀರ್ ಕಂತು ತಲ್ತು ಲಕ್ಕ ಇನ್ನ ಅಂದೆ ಸೀಕ್ ಮಾತ ಬಾಯ್ತು ನಂಚ ಬುರ್ತೆ ಜನಕ್ಲ ಕೈತಾಡೆ ಪ್ಯಾರೇಜ್ ಇತ್ತೆ ಮಾತ ಬೊಕ್ಕ ಯಾನೆ ಮೂಲ್ ಮಂತ್ ಸೈಯೋಡು ಈರು ಮರ್ದು ಮನ್ಪರ ಐಕ್ಯ ಅರೆ ನೀಡಲೆ ಇತ್ತೆ ಆಗ ಹುಷಾರಿಜ್ಜ ಅಲೆ ಅರೆ ಉಂತೆರಲ ಆಪುಜಿಗೆ ಹಾಗೆಂಜ ಮಂಡ ಸಾಮುಂಟಿಗೆನ ಅಲೆ ಅಲೆಗೆ ದಾಲ ನೆನಪಿಜ್ಜಿಗೆ ಅವೇ ಮಂಡ ಸಮೇಜ ಐಕ್ಯ ಅಂತ ನಿನ್ನ ಮೇಲ್ಗು ಬೂರ್ನು ಅವು ಪಡಿ ಆಗ ಮರ್ದು ಮನ್ಪುರ ಮಲ್ಲೆ ಸಾತ್ ಏರೇ ಪುರ ಮರ್ದು ಮನ್ತದೆ ಅಂದ್ರೆ ನಾನು ಜುವ ತುಲ್ಲಗೆ ಆಗ ಮರ್ದು ಮನ್ಪೋಡ ನಾನು ಬೇರೆ ನಾಡೊಂದು ಹಿಮಾಲಯಕ್ಕೆ ಪೋಡವ್ ಹಿಮಾಲಯ ಗಾಡಲ ಪೋದು ಮಲ್ಲಿದ ಅರೆ ಗೊಂಜಿ ಮಾಲ ಅಂಚತ್ತೆ ಆಯ್ ಸರಿಲ್ಲನೆ ಜನ ನಾನು ತೂಪೆ ಆಗ ಓ ಸಿಕ್ ಮಂಡ ಸಿಕ್ಕ ಅತ್ತ ಕೈಕರ್ ಸಿಕ್ಕ ಅಂತ ಓಡತಾ ಬೋಲೆ ತುಲೆ ಬಲೆ ಇಬಲ ಇದು ಮಂಡ ಸಿಕ್ಕ ನೆಕ್ಕೋ ಮಾರ್ದಾರೆ ಪೋಡು ನೆಂಗೆ ಗೊತ್ತುಂಡು ನಿಕ್ಲ ಏಸ ಇಂಕ ತೂಂದು ಕುಲ್ಲೆರ ಅಪ್ಜಿ ಪೋ ಲೆಕ್ಕ ಪೋ ಎಂಚಿನ ಎಂಡಾಯ್ ಕಮಲ ತೆರುತ್ತ ಲೆಕ್ಕ ಮನ್ಪೆ ನಿಕ್ದ ಪೆತ್ತದ ಕಾರು ಎಂದು ಕಂದಿದ ಲೆಕ್ಕ ಮನ್ಪೆ ಯಾನ ಅಮ್ಮೆ ಅತ್ತರೆ ಗುಂತರ ಆಪುಜಿಗೆ ಅಪ್ಪ ಮುಖಂಡೆಂಜ ಬಲಿಪುಡಿ ಇಲ್ಲ ಆಪುಜಿಗೆ ಎತ್ತಿನ ಆಪುಜಿ ಎಂಡರ್ದು ಶೋಕ್ ಉಂತುದೆ ತರೆಬೇನ ಆಪುಜಿಗೆ ತರಬೇನ ಪುಡ ತರ ತಿರ್ಗುಂಡ ಅವು ಕುಜಲ್ಪುರ ಅಂಚ ಪಾಡ್ರೆ ಬಲ್ಲಿ ತರ ತಿರ್ಗುಂಡ ಓಲ್ ತಿರ್ಗುಜಿ ಅಂಚತ್ ಪೋಪೋ ಲೆತ್ತಬೋ ಬೇಲಗ ಪೂರ ಬರ್ಚಿ ಮೆಲ್ಲ ಬೋಡು ಪೋ ಮೆಲ್ಲ ಓ ಎಂಕಲು ಕುರ್ಚೆಲ್ಡಿ ಇರ್ಪಿದ ಆನತ ಬೋಡಾ ಯಾನ್ ಪಿದೈ ಜಪ್ಪುಡಿಗೆ ಗುಲ್ಚಿರ್ಲಿಗೆ ಅಂದೆ ಅವಿಪ್ಪಾಡಿ ಜವನೆ ಗಟ್ಟಿಲ್ಲಿ ಈರೆಗಡ ಪಂಡಾರತ ಎಂಕ್ ಮದ್ಮೆ ಆಪುಜಿಂದು ಈರೆರ್ದಾಯನ ಅವ್ನ್ ತೋಜುಡು ಅಂಚ ಆಗೊಂಜಿ ಮರ್ತಿ ಹಿಮಾಲಯದ ದಂಡಲ ಮಲ್ಲೆ ನಿಕ್ಕಲ ಗುಜ್ಜುಗುಂಟ ನಗಲೇ ಉಂಟು ನಮ್ಮ ಗುಜ್ಜುಗುಂಟಾಂಡಲ ಮಲ್ಲೆ ಜೀರತ್ ಇರ್ನ ಕಾರ್ನಿಕೆ ಗೊತ್ತುಂಡು ಇರ್ನ ಕಾರ್ನಿಕೆ ಗೊತ್ತುಂಡು ಅಂಚತ್ ಬಣ್ಣಗ ನೀರ ಕೊಂಚ ಮಲ್ಲದಿಗೆ ಒಂಜಿ ನಮಸ್ಕಾರ ಪುರ ಕೊರ್ರೆ ಕುಡ ಮಲ್ಲ ಪಾತಿರು ಏನನ್ ಏತ್ ತುವಾರಿ ಅಂಚತ್ ಬ್ಯಾಗ ಮಲ್ಲೆಜ್ಜಿ ಹಿಮಾಲಯದ ದಂಡಲ ಮಲ್ಲೆಜ್ಜಿ ಮರ್ದು ಕಣತ ಬೇರ್ ಕಣತ ಅರೆಪೆ ಪೋಪೆ ಹೀಜನ ನಮಸ್ಕಾರ ಗುರು ನನಗೆ ಬಿರುವರ್ ಪೂಜಿನ ಮಾರೆ ನನ್ನ ಸಾಲಗೆಂಡ ಗುರು ನಮಸ್ಕಾರ ಕೊರ್ಪುಣಗ್ಲೆ ಕೊರ್ಪುಳಿ ನಿಕ್ಕಲೆ ನೀ ನಮಸ್ಕಾರ ಅಪ್ಪಂಡೆ ಇಂಕೊಂಜಿ ಮರ್ಯಾದೆ ಇಜ್ಜ ಮಾರೆ ಮರ್ಯಾದೆ ಇತ್ತಿನ ಮೂಲಿ ಪೋಡಿ ಮಲ್ಲೆ ಜಿರ್ನ ನಮಸ್ಕಾರ ದೇತೊಂದು ಯಾಂದಾತ ಅನ್ಕೊಡು ಇಂಕಲ್ನ ಅರಸನ್ ಒಂಜಿ ಇಂಚಿನ ಅವಸ್ಥೆ ನಾನು ಸಾಹಿತ್ಯರ್ನಲ್ಲ ಮಲ್ಲೆ ಜಾನಲ್ಲಿ ಏರೆಗಾವ್ ಕಿರಿಕಿರಿ ಬೇರ್ನ ದಾದನ ಮುರಣ್ಣಂಜಾರೆ ನಿದ್ರೆ ಇಡು ತೋಜಿದಿನಿಗೆ ಇತ್ತೆ ಒಂಜೇ ದಂಬು ಮಾತ ಬಲಿಮೆದಾರ ನಡೆಯುಗ್ನಿ ಪೊಕ್ಕಡೆ ಅವು ಮಾತ ಯಾ ನಂಬು ಜತ ಬಲಿಮೆ ದೇವೇರು ಪುರ ಪೊಕ್ಕಡೆ ಮೂಢನಂಬಿಕೆ ಯಾಲ ನಂಬಂದಿತ್ತೆ ಎನ್ನ ಜೀವನ ಕಥೆ ಆಯ್ನತ್ತೆ ನಿನ್ನ ಜೀವನ ಎಂಕಲಿಂಚ ಜಾತ್ರೆ ಪುರ ಪೂರ್ಣಗ ಈ ಪುಂಜು ಆಂಜು ನಕ್ಲಿನ ಮದ್ಮೆ ನಕ್ಲಿನ ತುನ ಎಂಕಲೊಂಜಿ ಆಸಾಯಿನಿ ಎಂಕಲೊಂಜಿ ಮದ್ಮೆ ಅವಡು ಉಂದು ಅಂಚೊಂಜಿ ಮದ್ಮೆ ಕಂದಾಂಡು ಓಲು ತುಂಡಲ ಪೊನ್ನು ದಿಕ್ಕು ಜತಿ ಪೊನ್ನು ಏರೆಗ್ಲೆ ಜಿಂಕಲಿಜ್ಜಿ ಮರೆ ಒಂಜಿಲ ನಿಗಂಟ ಆಪುಜಿ ಇರೆಗ್ ಇನ್ನೆಕ್ ಇರ್ಗ ಅತ್ತಲೆಗೆ ಇಲ್ಲಡಿಪೋಡೆ ಇತ್ತು ಬೊಕ ಈ ಓಲಿ ಮಾರ್ಗೋಡಿ ಯಾನಂಡಲ ಅಪರೂಪಗ ವರ್ಕು ನೀರ್ ದಿನಾಲ ಉಪ್ಜಾರ ಅಂಚ ಪೊನ್ನು ನಿಗನ್ ಕೆಲವು ಕಡೆಕ್ ಪೋಯ ಪೊನ್ನನ್ನಾಡು ಮಾತ ವನ್ಪುನಿ ಒಂಜಿ ನೆಂಚಿನ ಆಯ್ ಪೊರ್ಲಿಜ್ಜೆಂದು
ಕೊರ್ಲಿ ಜನಕ್ಕೆ ಆದಾದನ್ ಪರ ಯಾನಿ ಎನ್ನ ಮೋನೆನು ಗೂಡಂಗಡಿ ಓದ್ದೆ ತೊಂದಿನಿ ಎಂಕೊಂಜಿ ಕೊರ್ಲೆ ಪುಟ್ಟುನಗ ನಿತ್ನ ಐಕ ದಾದಾನ್ ಪರ ಓಲ್ ಗಂಡಲ ಬೊಣ್ಣು ದಿಕ್ಕಿಜಿ ಕೆಲವು ಅನ್ಪುನ ಆ ಎಂಕ ಸರಿ ಆಪುಜಿ ಒಕೆ ಎಂಕಲ ಮನಸ್ಸಿದ್ದನ್ ನಕಲ್ ಎಂಕಲ ಇಷ್ಟ ಇಜ್ಜಂಡಿ ಅಮ್ಮೆರಡ ಬತ್ ಬಂಡೆ ಆರು ಬಾರಿ ಮಲ್ಲ ದೈವ ಭಕ್ತತ ಆರು ಬಣ್ಣತ ನಮ್ಮೊಂಜಿ ಬಲಿಮೇರಿಗೆ ಎಂದು ತೂಕ ಅಂದು ಅಂಡಲ್ಲೊಂಜಿ ಅಂಬೇರು ಬಂಡೇರತ ಇಂಚಾಂಡಲ್ಲೊಂಜಿ ಮದ್ಮೆ ಆಪುಂಡ ತೂಕ ಅಂದ್ ಬಂಡೆ ಬಲಿಮೇದರದ ಮಗಲತ್ತಿ ಕೇಂದ್ರ ಹೋಯ್ನೆ ಅರ್ಡ ಜಾತಕದ ಪುಸ್ತಕ ಹೊರಿಯರು ಇಂದ ಪೋ ಬಲಿಮೇದರ ನಡಿ ಪೋ ಒಂದು ಪೋಯ್ನತ ಬಲಿಮೇದರ ಅರ್ನೆ ದುಡ್ದಿಯೇ ಹಾರು ತೂದು ಪನ್ನತ ದಕ್ಕ ಅಂತೂ ನಿನ್ನ ಪುದಾರ್ದೆದುರೊಂದಿ ಕಪ್ಪು ಚುಕ್ಕಿಂಡು ಬೋಪು ನೆಟ್ಟ ನಿಕ್ಕ ಮದಿಮೆ ಆಪು ಜಿಂದು ಎಂಕುಲರ ಆಶ್ಚರ್ಯ ಅಂಡಿ ಬುಕಲ ಆಂಡು ಅಮ್ಮೇರ್ ಪಂತಿರತ ನಿಜನೇ ಆದಿಪ್ಪಡು ಆಂಡು ಯಾನ ಕೇಂದ್ರ ನಿಕ್ಕದಾಲ ಪರಿಹಾರ ಇಜ್ಜಾಂದು ಆಯ್ಕೆ ಪಂಡಿರಿ ಯಾನ ಕಮ್ಮಿಡಾವ ನಂದಿಗೆ ನಿಕ್ಕದಾಲ ಪರಿಹಾರ ಕೊರಿಲ್ಲ ದೆತ್ತಿವಾಗಿ ಪಣ್ಯತ ಪರಿಹಾರ ಉಂಡು ನಿಕ್ಕುಲೊಂಜಿ ನೆಕ್ಕು ನಾಗಮಂಡಲ ಅನ್ಕೊಡು ಅಂಗಿ ಓಡೆ ನಾಗಮಂಡಲ ಮೂಲು ಬಾಲಮಂಗಲದ ತೊಂದ್ರೆನೆ ಕಾಸಿಜ್ಜಿ ನಾಗಮಂಡಲ ಅನ್ಪರ ಅವನೊಂದುಲ್ಲೇರು ಆಂಡಲ್ ಒಂಜಿ ಇಂಚಾಂಡಲ್ ಏತೋ ಖರ್ಚು ಮಂತದನ್ಗೆ ನಾನು ಒಂಜಿ ನೆಕ್ಕೊಂಜಿ ಖರ್ಚು ಮನ್ಪುನ ದಾದಂದು ಬಂಡೆ ನೀ ಮಂತ ನಾಗಮಂಡಲ ಮಂತ 7 ಲಕ್ಷ ಖರ್ಚು ಅಂಡಿ ಇಲ್ಲಿ ಜಾಗ ಪೂರ ಮಾರ್ಯ ಇಂಚಾಂಡಲ್ ಒಂಜಿ ಮದಿಮೆ ಆಪುಂಡ ತೂಕ ಅಂದು 7 ಲಕ್ಷ ಖರ್ಚು ಅಂಡಿ ನಿರಕರದಕ್ಕಲು ಕುಟುಂಬದಕ್ಕಲು ಬತ್ತೀನಿ ಮಂಜಲ್ ದುದ್ದ ನಾಮೊಯ್ತೀನಿ ಪಿಂಗಾರ ದೀನಿ ಸಮ ಉಂಡು ಸೀದಾ ಹೋಯ್ನಿ ಓಡೆ ಮದಿಮೆ ಆಪುಂಡಿ ಮನದನಿ ಯಾನೆ ಜಾತಕದ ಪುಸ್ತಕ ಬುಡ್ಪ ಅತ್ತಿಯೇ ಜೋಯ್ಸೇರ್ ಬಣ್ಣ ನಿಜತೆ ಎನ್ನ ಪುದಾರ್ದೆದ್ರು ಕಪ್ಪು ಚೊಕ್ಕಿ ಉಂಡು ಅದನ್ನ ಒಂಜಿ ಸಂಶಯ ಬತ್ತೀನಿ ಮೆಲ್ಲ ಉಗುರುಡವೆನ್ ಕಿಂಕಿ ಲಕ್ಕಿನಿ ಆತ ಬಾರಿ ಖುಷಿ ಅಂಡಿ 7 ಲಕ್ಷ ಖರ್ಚು ಮಂತನಲ್ಲ ಮಲ್ಲೆಜ್ಜಿ ಕಪ್ಪು ಚುಕ್ಕೆ ನೀ ಫೋನ್ ಎಂಚಿನ ಮದಿಮೆ ಆಪುಂಡು ಇಂಕ ದಾದನ ಸಂಶಯ ಎತ್ತಿಂದಿ ಸರಿ ತುಯ ಕಪ್ಪು ಚುಕ್ಕೆ ತೂನಗ ದಾದವ್ ಐದು ದುಂಬರ ಪುಸ್ತಕ ದೆಪ್ಪುನಗ ಅವೇ ನಡೆಗೆ ಮಡಿಪೆರ ಬೋನಗ ಅಮಸರಡ್ ಮಡಿಪುನಗ ಉಂಡತಿ ಕೆಲೆನ್ ಜಾಯ್ತಿ ರೇಟಿ ಬಿಟ್ಟು ಸಾಯ್ತಿ ತು ಅವೇ ಸಾಯ್ತದ ಗಟ್ಟಿ ಆತಿನಿ ಇಂಕ 50 ಮಂಡೆಚ್ಚಾಯಿ ಜೋಯ್ಸಿರ ಕಾಲಿ ಕೆಲೆಂಜಿಗೆ 7 ಲಕ್ಷ ಬಿಲಾಟ್ಯರತ ಅಡೆಗೆ ಉಂತಾಯ್ನಿ ಅಡ್ದೊಕ್ಕ ಜೋಯಿಸಿಯರ್ ರೀತಿ ಬಲಿ ಮೇಲೆ ಇಜ್ಜಿ ದಾಲೆಜ್ಜಿ ಇತ್ತೆ ನಮ್ಮ ಆತಿಗೆ ದಾದ ಆಪುನ್ ತೋಪುನಿ ಒನ್ನು ತಿಕ್ಕಿಯೇ ನಮಕ್ಕಂದೆ ಒಲಾಂಡಲ 20 ಈ ತೋರ್ಸ ಕಾತುಗುಲ್ದಾರಿಗೆ ಯಾನು ಬಣ್ಣಗನೆ ದಾನ ಹೆಚ್ಚಿನ ಶಬ್ದ ಆಪುನಿ ಇದೆ ಬಂಜಿ ಸಮಿತಿ ಎಂಕು ಬಂಜಿ ಸಮಿತಿ ನಿಕ್ಕಿದ್ದಾರೆ ಬುಕ ಹೌದಾ ನಂಚ ಶಬ್ದ ಅಂತ ಓ ಕದಾದಿ ಬುಕ ಅದ ಯಾನು ಇದು ತಾರ ಇದೆಯೇ ತಾರ ಇದು ತಾಲ ಮದ್ದಲ ಒಂದುಂಡ ತಾರ ಇದೆ ಕುಲೈಡಿ ತಾಲ ಮದ್ದಲ ಒಂದುಂಡ ಇಂದ ಸಾವ ಕುರುವ ಏಸವಾರ್ದ ನಲ್ತೊಂದು ಇಪ್ಪುಡಿ ತಾನೆ ಈ ನಮ್ನೆ ಶಬ್ದ ಆಪುಂಡು ತಾರ ಇತ್ತಂಡತ ಏನ್ ದಕ್ಕಂಡ ಓಡೆ ಶಬ್ದ ನನ್ನ ಓಡೆ ಶಬ್ದ ಕುಡೋಗಿದ್ದಾರೆ ಇಂದು ಶಬ್ದ ಏನೇ ಗೊತ್ತಿಲ್ಲ ದಾಳಿಂಬೆ ಮೂಸಂಬೆ ದಾಳಿಂಬೆಗೆ ದಾನೆಂಬೆ ಎಂಕ್ ಕಾಂತು ದಾನೆಂಬೆ ಅಪಂಡ ಎಡ್ಡೆಂಬೆ ತುಕ ದಾನೆಂಬೆ ಏರ ಮೂಜಿಗಾಸ್ತೆ ಅವಳು ಪಿರೋಡು ಮಾತು ಆಪುಂಡ ಎದುರ್ವಲ್ಲ ಅಲ್ಲಿ ಪಿರೋಡು ಗರ್ಗ ಸೋಯ್ತೊಂದುಲ್ಲ ಶಬ್ದದುಲ್ಲೆಗೆ ನಿಂತಿ ನಾವು ಬರಡ ಮೂಜಿಗಾಸ್ತೆ ಒರಿಯೋಣ ಬೊಕ್ಕ ತುಕ ಸುರುಕ್ಕೆ ಎದುರ್ವಲ್ಲ ಇನ್ನೊಂದು ಈ ಸಾಲ
ಒಂದು ಕೆಡ್ತಾಂಡು ನನಗೆ ఇప్పుడు అంచిత ఒరియే ಚಂದನೆ ఆయన ఇంచనే కెర్పునత్తదు సైతేత కాంతు ఆయన రూపడే పోదు కెర్పే ಹೋಗದು ಇತ್ತ ಚಲುತಲು ಏರಿ ಪೀಠವ ಮಂದನಾಗಿಯ ಗುರಯನ ಶರಣೆ ಮತ್ತೆ ಬೇಗನು ಮೋಪ ಬೇಟೆಗೆ ಹತ್ತಿಗಿರುದಾರ ಬೇತೆನ್ನಿದೇಂದು ಕಾಂತುವೆ ಬೈದಿನಿಂದು ಆಗೊತ್ತಿಜ್ಜಿ ಇಂದು ಪಂಜುರ್ಲಿ ಕಾಂತುನ ರೂಪಡ ಇದ್ದೀನಿ ಬೆನ್ ಇಂಚನೆ ಮರಲು ಮಂತದಕ್ಕೆ ಬೆನ್ ಮರಲು ಖಾಲಿ ಖಾಲಿ ಹೌದಾ ಈ ಬರ್ತುಗು ಚಲಿ ಆತ ಎಂಚಂಜಿ ಖಾಲಿ ಬರ್ಕ ಗಡಂಗಿಗೆ ಓದು ಹತ್ತೀನಿ ಅಂದ ಗಡಂಗಿಡೆ ಖಾಲಿ ಜಿಕ್ಕುನಿ ಭಗವಂತ ಜಿಕ್ಕುನೆ ಖಾಲಿ ಗಲಾಟಿ ಗಲಾಟೆನಾ ಯಾನ ಅರಸ್ತು ಸಾರಾಡ ಗಲಾಟೆ ಓಲಿ ಅವು ಗಲಾಟೆ ಇರೇ ವಿಷಯ ಗೊತ್ತಿಜ್ಜ ಮುಳ್ಪೆತ್ತ ಬಣ್ಣ ರಾಟಿ ಜನಕ್ಕೆ ಗಲಾಟೆ ಒಂದು ಮೂಳು ಮುಳ್ಪನಿ ವಿಷಯ ಏರೆಗೊಂದು ಗೊತ್ತುಂಡ ಏರಿಗೆ ಸತ್ಯ ಎಂಕು ನಿನಾಟ್ಲೆ ಗೊತ್ತಿಲ್ಲ ಇದು ಎನಾಟ್ಲೆ ಗೊತ್ತಾಡ್ತಿಂದೆ ಬರ್ಲಿ ಇರೇ ಕಥೆ ಪನ್ಪೆ ಇದ್ದೆ ಗಲಾಟೆ ಏರಿಗೆ ಪನ್ಪೆ ಬರ್ಲಿ ಆಸೆ ಪರ್ಣನೇನ ಆ ನಮ್ನೆ ಓಂಗರಂದುಲ್ಲೇರು ಮಾರೆ ಒಂತೆ ರಟ್ಟೇರಿದ್ದ ಅಭ್ಯಾಸ ಯಾನ್ ಬರ್ ಗಲಾಟೆ ಗಲಾಟೆ ಏರೆಗೊಂದು ಗೊತ್ತಿದ್ದ ಅವು ಗೊತ್ತಿಜ್ಜ ಅಮ್ಮಗ್ಲ ಮಗಕ್ಲ ಗಲಾಟೆ ಅಂದು ಏರ್ನ ಅಮ್ಮ ಏರ್ನ ಅಮ್ಮಗಂದ ಗೊತ್ತಿಜ್ಜ ಗೊತ್ತಿರ್ಲಿ ಬರ್ಲಿ ಏರ್ನ ಅಮ್ಮಗ ನಿಟ್ಟ ಅನ್ಕತ್ಲಿ ಬರ್ಲಿ ಏರ್ನಮ್ಮ ಗೊತ್ತುಂಡ ಅಮ್ಮಗ್ಲ ಮಗಕ್ಲ ಗಲಾಟೆ ಬಂದತ್ತೆ ಅಂದು ಏರ್ನಮ್ಮ ಐಟೋರಿ ಮಗಿ ಇತ್ತತಿ ಆನನೆ ಅಮ್ಮೆ ಅಮ್ಮಗ್ಲ ಮಗಕ್ಲ ಗಲಾಟೆ ಐಟೋರಿ ಮಗಿ ಉಳ್ಳಿ ನಿನ್ನ ಕರ್ಮ ನಿನ್ನ ಅವ್ರಟ್ಲ ಒಂದೇ ಆತಾಯ ಹುವೆ ಆನನೆ ಅಮ್ಮೆ ಆಯ್ನ ಅಮ್ಮೆ ಗಲಾಟೆ ದಾಯ ಗೊತ್ತುಂಟ ದಾಯದು ಈ ಜಾಗದ ವಿಷಯ ಎಂಚಿನೆ ಈ ಜಾಗದ ವಿಷಯ ಜಾಗದ ವಿಷಯ ದಾನಂಡಿ ಈರ್ನಾದಲ್ಲಿ ಈ ದಾದನ ಒಂಜಿ ಪಂಡ ಜಾಗದ ವಿಷಯ ಅಂತ ಬನ್ನಿ ಗಲಾಟೆ ಹೋದು ತೂಪೆ ನಾಕಲ ಕೈಟಿ ದಾದೊಂಡು ದಾದೊಂಡು ಗೊತ್ತಿಜ್ಜ ಪಂಡತ್ತ ಗೊತ್ತಾವು ನೀ ಸತ್ಯ ನಿನ ಗಂಟ್ಲೆ ಗೊತ್ತಿದ್ದೆ ಪನ್ಪೆ ದಾದೊಂಡು ಪನ್ಪೆ ನೀ ಪರ್ಲಿ ಇದು ಪರೋಡು ಜೆಪ್ಪುಡು ಜೆತ್ತೋಂದೆಪ್ಪುಡು ಕೈಟು ದಾದೆತ್ತೀನಿ ಕೈಟು ತಿಪ್ಪಿತ್ತೀನಿ ಏರ ನಿನ್ನ ಅಚ್ಚಿಯ ಅಕಲ ಕೈಟು ದಾದೆತ್ತೀನಿ ಅಕಲಾಗೈಟಾ ಅಕಲಾಗೈಟದ ಹೋದು ತೂಪೆನೆ ಅಕಲ ಕೈಟಿ ಕೆತ್ತಿ ಅದೊಂದೇರು ಕೆತ್ತಿದ ವಿಷಯ ಗಲಾಟೆ ಜಾಗದ ವಿಷಯ ಗಲಾಟೆ ಕೆತ್ತಿ ವಾತೊಂದಿನಿ ಮಗೆ ಅಮ್ಮನ ಕರ್ಪೆಂದ ಅಮ್ಮೆ ಮಗನ ಕರ್ಪೆಂದು ಕೆತ್ತಿ ವಾತೊಂದು ಕೆತ್ತಿನ ಪಾತೊಂದು ಕರ್ಪುನೆಂಚು ಬಹುಶಃ ಐಕ್ಯ ಪನ್ಪುನೆ ಮಿತ್ತದಿರ್ತಿಲ್ಲು ಪೆರವಲ್ಲಿಂದಿ ಮಿತ್ತದೇನ ಪೆರಡೆಲ್ಲ ತಿರ್ತಿಲ್ಲದೇನ ಬತ್ತು ಕೆತ್ತಿದ ಪೆರಡೆದ ವಿಷಯ ಜಾಗದ ವಿಷಯ ಅದು ಕೆತ್ತಿದಾಯ ಮಾರಾಯ ಕರ್ಪೆರೆ ಕತ್ತಿ ಹೂವೆ ಕತ್ತಿ ಪಾತೊಂದೆ ದಾನಂಡಿ ದಾದಂಡು ಮಗೆ ಬಾನ್ಪುನಿ ಅಮ್ಮಡ ಈಗ ಜಾಗನು ಕೊರಡು ಅಮ್ಮನ ಜಾಗನ ಮಗೆ ಕೇಣ್ಣೆ ಅಮ್ಮೆ ಬಾನ್ಪುನಿ ಕೊರ್ಪುಜಿಂದು ಇರ್ನ ಪ್ರಕಾರ ದಾದಂದು ಅಮ್ಮೆನೆ ಮಗಕ್ಕೆ ಜಾಗ ಕೊರಡೆ ದಯ ಪಂಡ ಒಂಜಿ ಕ್ರಮ ದಯ ಕೊರಡೆ ಅಮ್ಮೆ ತಯಾಯನ ಅಂದಿ ಇರ್ನ ಅಮ್ಮೆನಾ ಓಕೆ ಇರೇ ದಯ ಅಧಿಕ ಪ್ರಸಂಗ ಅಚ್ಚಪ್ತಿ ಇರೇಗೆ ಅಂದಾಜ ಹಿಂದೆ ಅಂತ ಪರ್ಲಿ ಇರೇ ಪನ್ಪೆ ಮುಗಿತಾನೆ ಓಡಿತ ಯಾವ ಇಂದಿತ್ತ ಮಗೆ ಇಂದು ಅಮ್ಮೆ ಏರ್ನ ಮಗನ ಅಮ್ಮೆ ಇರ್ಲತ್ತು ಅವಳು ಇಂದು ಇಂದು ಎನ್ನ ಕೈಟಿಪ್ಪು ಇರ್ನಾಯ್ತ ಇಂದು ಮಗೆ ಅವ ಅಮ್ಮೆ ಅಮ್ಮಗ್ಲ ಮಗಕ್ಲ ಗಲಾಟೆ ಮಗೆ ಪನ್ಪುನಿ ಅಮ್ಮಡ ಜಾಗ ಕೊರಡು ಅಮ್ಮೆ ಪನ್ಪುನಿ ಕೊರ್ಪುಜಿಂದು ಇರ್ನ ಪ್ರಕಾರ ದಾದನಿಕ ಅಮ್ಮೆ ಮಗಕ್ಕೆ ಜಾಗ ಕೊರಡು ಯಾನಿಗೆ ನಿದ್ದಾಯ ಕೊರಡು ದಾದ ಮಾತಿರೊಂದಿಲ್ಲ ಇರ್ನಮ್ಮನ ಜಾಗ ಕೆತ್ತಾನೆ ದೀಪ ಮಾಡಿಸುತ್ತಾನ ಓಕೆ ಹಿರೇದಾಯ ದಿಕ್ಕ ಪ್ರಸಂಗ ಅಪ್ಪಳು ಗಲಾಟೆಲ್ಲ ಮಾಡ್ಪಾಡು ದಾಲ ಅನ್ಪಾಡು ನಮಕ್ಕೆ ದಾಯ ಬಕ್ಕಡಿ ನಿನ್ನ ಪ್ರಶ್ನೆ ಕರ್ತಾ ಇದ್ದೆ ಅಮ್ಮಗಳ ಮಗಕ್ಕಳ ಗಲಾಟೆ ಬಂಡತ ಗಲಾಟೆ ಅಮ್ಮೆ ಮಗೆ ಅನ್ಪುಣಿ ಅಮ್ಮನ ಜಾಗ ಕೊರಡು ಅಮ್ಮನ ಜಾಗ ಏರ್ ನಮ್ಮನ ಆಯ್ನ ಅಮ್ಮನಯ್ಯ ಮಗನ ಅಮ್ಮನ
ಮಗನಮ್ಮನದ ಬಗ್ಗೆ ಇರ್ನಮ್ಮನ ನಾ ಕೆತ್ತಲಿಗೆ ಮಾಡಿಸಂತಾನ ಬಗ್ಗೆ ಇರೇದ ಅಧಿಕ ಪ್ರಸಂಗ ಮಾಡಿಸಂತಾನ ಚಂಗುಳಿ ಮೈಂದ ಕೊರ್ಸಂಡಿ ತುರ್ಂಗ వచ్చే ಏರೆಗಿ ನಕ್ಕುರದೋಮ ಪೂರ ಇಂಕೆಂಡಿ ಇರೇದ ಕೆತ್ತನ ದೀಪ ಮಾಡಿಸಂತಾನ ಇದನ್ನ ಪೂರ ದಾದಾ ಪುಂಡಿ ಪನ್ನೆಂಚಿನೆ ಅಮ್ಮೆ ಮಗಕ್ಕೆ ಜಾಗ ಕೊರ್ರೆ ಬಲ್ಲಿ ನಾನು ನಿನ್ನಮ್ಮನ ಜಾಗ ನಿನ್ನಮ್ಮನಲ್ಲ ತೀರ್ನಮ್ಮನ ನಮಕ್ಕದೆ ಜಾಗದ ವಿಷಯ ಬಿಡು ವರ್ಣ ಚೂರು ಜಾಸ್ತಿ ಆದ ನಂದದ ಇರು ಒಂಥರ ಮಂತೊಂದುಲ್ಲ ರಿಜಿನಲ್ ಅಂಚನೆ ಹಾಕಿ ನಾನು ಹೆಂಗ್ ಕತ್ತೀಯ ನಿಕ್ ಯಾನ್ದದು ಮಾಲು ಮಾಲುಂಡ ಅಚ್ಚತ್ತೀಯ ಎನ್ನ ಮೇಯಿ ಮಾಲುಂಡಗೆ ಎನ್ನಿ ಇನ್ನ ಮೇಯಿ ಮಾಲುಂಡೆ ಬನ್ನಿ ಅರ್ರೆ ಬಲ್ಲಿಯ ಏರು ಬನ್ನಿ ಅರ್ರೆ ಬಲ್ಲಿಂದ ಏರು ಬನ್ನಿ ಬರ್ರೆ ಬಲ್ಲಿ ದಯಬನಿಗೆ ಮೆಲಾನೆ ಸೈಪುಂಡು ಎಂಕಲ ಅಮಸರಿಜ್ಜಿ ಮೆಲಾನೆ ಸೈಯಡಿ ನಿನ್ನ ಕರ್ಮ ದಾಯ ಪರ್ಪರಂದು ಗೊತ್ತಾಪುಚತ ಮಾರೆ ಅವೇನು ಅಗ್ಗೆ ತಿಂಡ್ರೆ ಅಪ್ಪುಚತ ಐಕ ಪರ್ಪುನಿ ಅಂಚತ್ತಿಯ ಪರೋಡು ಇತಿ ಮಿತಿ ಒಂದು ಒಂತೆ ಪರಂಡಲ್ಲ ಕುಡಿಯೇ ಮೂಂಕು ಊಟ ಪರಂಡಲ್ಲ ಕುಡಿಯೇ ಕುಡಿಯೇ ಸೈಯಡಿ ಪರ್ಪುನ ವಿಷಯ ಅರ್ಧದಕ್ಕೊಂತ ಅಮಲಾಪುಲಕ ಪರೋಡು ಈಗಿನ ದಾಗಿ ನೀರು ಬರ್ರೆ ಅಪ್ಪುಜ ಅಮಲಾಯ್ಜಿಂದ ಈ ಪನ್ಪುನ ಕ್ಲಾಸ ಈ ಪನ್ಪುನ ಸರಿಯಾ ಆ ವಿಷಯ ಬಿಡು ಪರ್ಪುನೆತ್ತ ವಿಷಯ ನಿಂದ ಚರ್ಚೆ ಮಾಡ್ತಾರೆ ಅಂದು ದಯಪಂಡ ಐತ ಬಗ್ಗೆ ಪೂರ ತೇರಿದ ಈ ಪರ್ನಾಗ ದಾದನ ಬೋಂಟೆಗೆ ಹೋಗ್ಕೊಂಡು ಮನಸ್ಸಾಪುನೆ ದೂರ ಚೀಲಗೋಣ ಹೌದಾ ಪೇಂಟೆಗೆ ಹೋಗ್ನು ಛೇ ಅಂಚ ಹತ್ತಿಯ ಬೋಂಟೆಗ ಉಲ್ಲಾಸ ಕಾಡಿರತ್ತವು ಕಾಡಿಗೆ ಪೋಯ್ ಪಣ್ಣೆ ಮಾರಾಯ ಈರಿಂಚನೆ ಪೋಯ್ನಾರು ಪಿರವಾರ್ವರಿ ಆನ್ ಬರ್ವೇನ ಛೇ ಐತ ವಿಷಯನೇ ಬಿಡು ಯಾನಿತ್ತೆ ನಾನು ಕೈತ ಮಂಡೆ ಚಬರ್ಚಿ ಅವೇ ತೆಂಕ್ ಬೋಡಿಗೆ ಈರುಲ್ಲಾರು ಅಂಚತ್ತೆ ಇನ್ನ ನೆಂಚ ಕುಣೆ ಅಂಚನೆ ಪಿರಗನಪ್ಪೆ ಆವತ್ತ ಕಾಡಿಗೆ ಪೋಯ್ದಾಡು ಬಾಬಾ ಮನಸ್ಸು ಅರಳಿದೆ ನಗುತ್ತಲಿ ಬಾಬಾ ಬಾಬಾ ಮುರಳಿ ಮೋಹನ ಬಾಬಾ ಮನವನು ಕಾದಿದೆ ಮುರಳಿ ಮನಸ್ಸು ಅರಳಿದೆ ನಗುತ್ತಲಿ
పొర్లును తూనగా ఈ కాడుద పొర్లును తూన నమంజ్ గొబ్బు గొబ్బు గన్నా ಒಂದುಂಡಿ ದಾದ ಗೊಬ್ಬು ಈ ರಾಮೇಟ್ಟು ಪೋಲೆ ಯಾನ್ ಈ ಮೇಟ್ಟು ಪೋಪೆ ಏರು ಸುರುಕು ಪತ್ವೇರು ಅಕಲ್ ಗೆಲ್ತೇರು ಲೆಕ್ಕ ಅವು ಒಂಜಿ ಗೊಬ್ಬ ಗೊಬ್ಬು ಅವು ಬರ್ಚಿ ಬೇತ ದಾದಂಡಲ ದಯಗ್ ದಾದವ ಈ ಕಾಡುದ ಪೊರ್ಲುನು ತೂನಾಗ ಇಂಕ ಗೊಬ್ಬು ಗೊಬ್ಬು ಗನ್ನ ಒಂದುಂಡು ಅವು ಬರ್ಚಿ ಬೇತ ಗೊಬ್ಬುಗ ಇರಿತ ನೋಡಿ ಗೊಬ್ಬರ ಅವು ಬರ್ಚಿ ಜಾಮ ಬರ್ಪು ಜನ ಅಚನೆ ಅಪ್ಪಾಜಿ ಆಜ ನಮಗಿಲ್ಲ ಬರ್ಚಿ ಸುರುಕೆ ಸರಿ ನೀತೆ ಉಂಟದಂಡು ಇತ ಈ ಗೊಬ್ಬು ಗೊಬ್ಬು ಗಾನೆ ಗೊಬ್ಬುಗ ಅಚನಿ ರಾಮೇಟ್ ಪೋಲೆ ಯಾನ್ ಈ ಮೇಟ್ ಪೋಪೆ ಹೋಪೆ ಕಂಡು ಚೌಡನ ಸತ್ಯವಾದ ಕಂಡು ಚಂದನಿಗೆ ನಟ್ಟಪ್ಪನೆ ದೀಪ ಮಾಡಿ ಚಂದನೆ ಪೊಣ್ಣನು ತೂದು ತೂದೇವಕ ಕಂಡು ತೂ ಅಂದ ಕಂಡರ ನ ಕರ್ಮ ಆಚಾರ್ಯನು ಈ ಕಾಡು ಆಚಾರ್ಯ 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 ಅವನಲ್ಲಿ ಆಚಾರ್ಯನು ಸಾರಿ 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 4 ಜನ ಬರ ಹೌದಾ ಈಗ ತುತ್ತಾರೆ ಹೋಯ್ನಿ ಸಾರಿಗೆ ಸಾರಿ ಬಣ್ಣ ದುಂಬಬಹುದು ಎಂತ ತುತ್ತಾನೆ ಒಲ್ಪಣ್ಣಲ್ಲ ಉಂಟಾದೆ ಅಚ್ಚತ್ಯ ಪೊಣ್ಣನು ಸುಯ್ಯರ ದುಂಬು ಹೋಗ್ಬಿಡಿ ಬಂದು ಹೊರ ತುತ್ತನಾಡು ಬೊಕ್ಕ ತೂಕತ್ತ ಸಾರಿ ಮುದೈ ದಾರು ದಾರುಡಿ ದಿಲಾರಿ ಸಬೇಗೆಯ ನಾರಿ ಸಬೇಗೆಯ ತಲೆ ಇರು ಪೋನಗಡೆ ಏನಮ್ಮನೆ ಪೊರ್ತು ಅಂತ ನನ್ನ ಪಾತೆರದನ ಏತು ಬರ್ತಾವೆ ಒಂತ ಬೇಗ ಮಾಡಿ ಸಾರಿ ಮುದೈ ಎಲ್ಲಿ ಅಲ್ಲಿ ಬಲ್ತಲ್ಲ ಅಂತ ಒಂಜಿ ನಿಧಾನಡು ಪಾಡಿ ಒಂಜಿ ಪೊನ್ನುಡ ಪಾತೆರ ಮತ್ತಿದ್ದಿ ಎಂಚ ಇರೆಗೆ ಯಾನ್ ಕಲ್ಪೋಡ ಮಾರನಂಗನೆ ಜಂಡು ನಾಚಿನ ಭೂತಿ ಸಬಗನು ಕಳ್ಳು ಚಂದನ ಸಾರಿ ಮೂಲ ತರುತ ನುಡಿಸಿದ ನಾರಿ ಸಂಪಿಗೆಯ ನಾರಿ ಸಂಪಿಗೆಯ ವ್ಯತ್ಯಾಸ ಉಂಟು ವ್ಯತ್ಯಾಸ ಇಪ್ಪರ ಬಲ್ಲಿ ವ್ಯತ್ಯಾಸ ಇತ್ತಿನ ಪೊಣ್ಣು ಅನ್ಪಿಜೀರಿ ಅಂಚತ್ಯ ಈ ದಾಸವಾಳ ಪೂ ಎಂಚ ಪಣಿಗೆ ಹೆಂಚ ದತ್ತಿ ಕೂಡ್ಲೆ ಪಾಡು ಅಂಚ ಅವೇ ಗುಲಾಬಿ ಎಂಚ ಹೆಂಚವು ಏತು ಪಾಡುಂಡಲ್ಲ ಮನದಾನೆ ದೀಪರ ತಾರೀಕು ಪಣಿಗೆ ದೆಪ್ಪರ ನೀಡು ಪಾಡ್ರ ಗುಜಲ್ ದೆಪ್ಪೋರ ಅಂಚತ್ತು ಆಯ್ತ ಮಾತ ಬರಿತ ದೆತ್ತದಿ ಮನದ ಜೀವನ ಹೋಗ್ಬೇರು 4 ದಿನ ನೀಡು ಪಾಡ್ಬೇರು ಅಂಚ ಯಾನು ತುಯಿನಂಚಿನ ಪೊಣ್ಣು ಗುಲಾಬಿಗೆ ಸಮಾನ ಗುಲಾಬಿಯಾ ದಾದನ ಗೊತ್ತಿಜ್ಜ ಪೊಣ್ಣು ನಾವು ದಾದನ ಪಾತೆರ್ಗ ಅಂದ ಪಾತಿರೋಡಿ ಈ ಪೊಣ್ಣನು ಓಲ ತೂತೆ ಅಂದ ಎಂಕಲ ಅಂಚನೆ ಸೂಟೆ ಅಜತ್ಯ ಈ ಪೊಣ್ಣನು ಓಲ ತೂತೆ ಅವೇ ಸೂಟೆ ಅಂದ ಚಲತುಲೆ ಏತು ಪೊಲ್ಲುಲಲ್ಲಿ ಅಂದಿ ಈ ಪೊನ್ನುಲೆನ ಮನಸ್ಸು ಮಾತ್ರ ತೆರಿಯರೆ ಬಾರಿ ಬಂಗಾಯ ಅವೆಂಚೆ ಅಲ್ಲ ಮನಸ್ಸಿನ ಎಂಚ ತೆರಿ ಎಂಚ
ದುಂಬುದಕ್ಕೊಂದು ಪಾತೆರನಿಗೆ ದಾದು ನಾರಿ ಚಿತ್ತನ್ನ ಪಶ್ಯತೆ ಅಂದಂದ ನಾರಿ ಚಿತ್ತ ನಪುಂಸಕೆ ನಪುಂಸಕೈ ನಾರಿ ಚಿತ್ತನ್ನ ಪಶ್ಯತೆ ಹಾ ಅಂಚ ನಾವು ನೀರಿಡು ಮೀನುದ ಪಜ್ಜನಾಂಡಲ ತೂವಲಿಗೆ ಬೊಲ್ದು ಕಕ್ಕೆನಾಂಡಲ ತೂವಲಿಗೆ ಪೊನ್ನ ಮನಸ್ಸನ್ನು ತೆರಿಯರೆ ಅಪ್ಪುಜಿಗೆ ಅಂದ ಅವು ಬೊಲ್ದು ಕಕ್ಕೆ ಅಂತ ತೂತೆ ಅವಲಿ ಬರಿತಿಲ್ಲದ ಕಂಡುಡಿತ್ತು ಬೊಲ್ದು ಕಕ್ಕೆ ಹಾ ಪೆತ್ತದ ಮಿತ್ತಿಗೆ ನ ಕರ್ಮ ಅವು ಕೊರಂಗುಯ ಕೊರಂಗ ಅವಕೆಂಡ ದಾಳ ಬಂಡಿ ಅಂಚಾದು பொண்ணோட தாதன பாத்திருக்க அந்தாப்பு இந்த பொண்ணு பொண்ணு ಅತ್ತೆ ಅತ್ತು ಅವೇರು ವ್ಯತ್ಯಾಸ ಉಂಡು ಬಂಡರತ್ತೆ ಇಂಕಲ ಅಂದ ಜಾಂಡಿ ಸತ್ಯ பொண்ணு ಅತ್ತೆಂದು ಪಂಡಿ ಕೂಡ್ಲೆ ವಾಣ ಒಕ ಈ ಊರದ பொண்ணு ಅತ್ತು ಹಾ ಈ ಊರ್ದಲ್ಲ ಅತ್ತಂದು ಈ ಊರದ பொண்ணು ಅತ್ತ ನಮ್ಮ ಯಪ್ಪನೆ ತೂತಾಯನ ಒಕ ಈ ತುರ್ತು ಒರಿದು ಅವು ಅಲ್ಲಿ ಒಕ ಗಟ್ಟದನ ಘಟ್ಟದನ ಉಳ್ತನ ದೇವರೇಗೆ ಗೊತ್ತು ಮಾರ ನಮకు ಸುರ ದಿಕ್ಕಿನಾತ ಅವನ್ ತಾತನ ಗೊತ್ತಿಜ್ಜ ಕೋಡೆಂಜಿ ಮದುವೆತ ವನಸಕ್ಕೆ ಹೋಯಿನೆ ಆ ಮದುವೆನ ತೂದು ಎಂಕುಲಂಜಿ ಮದುವೆ ಆಕ ಅಂದಾಕು ಮದುವೆದವನ ಸಿಗಬಹುದು ಮದುವೆ ಆಕ ಅಂದು ఒక సావుదన సిగోదు దాలాపు జిరేగి హా ఖుషి మొలన తూదు హా సంపూర్ణ దాని దేవమాత్మ అసత్య మరలాదు పోతే ఆహా ఎంక మరలు అవి ఎంకిరేం తూనాగనే ಗೊತ್ತಾಗ್ತದೆ ఏకార్దించి అంచనే మంతులున్నారు మరలు పండ సత్య ఆసక్తి ఆహా అభిరుచి మొల్ల పాతెరుడు పంపునంచిన మరలు ఆహా ఆనంనేత మరలు ఇత మొల్ల పాతెరుడ పాతెరునత ఎంచ పాతెరునే ಪಾತಿರ್ಗೆ ಯಾನಿಜ್ಜಣ್ಣ ನಿಕ್ಕ ಪಾತೆರ ತಿರುವ ಪಾತೆರ ಅಂದದ ನಿಂಗೆ ಬಾಯಿ ಬರ್ತಿದ್ದ ಒಂದು ವೇಳೆ ಪಾತೆರ ಜಲ್ದಾಂಡ ತುಗ ಪಾತೆರ್ಗ ಪಾತೆರ ಪಾತೆರ್ನಗ ಗೋಡ ಒಂಜ ಯಾನ ಪಾತೆರಡಿಜಿ ನಾರ್ ಪಾತೆರ ಹೊರ ಪಾತೆರದು ಶೈಲ ಮಾರಾಯ ನಿನ್ನ ಪದ ಪಮಗ ಮಲ ಈರೆ ಪಾತೆರ ಎಂಚಿನ ಆರ್ಲ ಪಾತೆರ್ಜಿರಿ ಏನಲ್ಲ ಪಾತೆರ ಅರೆ ಲೆಪ್ಪುನನೆ ಬಾರಿ ಬೇಗ ಪಾತೆರ ಮಾರಾಯ ಈ ಪಾತೆರ ಬುಡೋಡೆ ಅಲ್ಪ ಹೋಯ್ತೊಂದುಲ್ಲಾರು ಓಪಣ್ಣ ಹಿರು ಬಲ್ಲಕನೆ ಪೊಣ್ಣ ಅತ್ತ ಹೌದಾಯ್ಯ ఒక పొన్ను అన్న మణిపుజల్ పాతెర లక్షణ పోడియా ఇంకిత లక్షనే జీవాన్ పుణ్యం ఆ పాతెరన రీతిండత ಅವನು పొరులుడుపు ఇంకా అప్పుడలే కెపిగేను జాన్ పన్నెర సాధ్య ఇదే పన్న ನಮ್ಮ ತೂತಿಜ కెపిగేంజినల పాతెరదల్లి అత బాయిల వరపు జాన్ ಅಪ್ಪನ ನಮ್ಮ ತಾತ ಮನಸ್ರವನ್ ಅಂದು ಬಾಯಿ ಬರ್ಪುಜಿ ನಲೆ ಪನೊಲ್ಲೆ ಅತ ಇಂಕ ಬಾಯಿ ಬರ್ಪುಜಿ ಇನ ಕರ್ಮ ಬಾಯಿ ಬರ್ಪುಜಿಂದ ಪನ್ಪ ಬಾಯಿ ಬರ್ಪುಜಿಂದ ಪನೊಲ್ಲಿಂದ ಪನ್ಪ ಅವ ಇಂಚಯ ಪಂಡ್ರೆಲ್ಲ ಜತ ತುಕ ಮೂಕ ಭಾಷೆ ಹೆಂಗೋಸ್ತು ತುಕ ಆತವತ್ತು ಬೋತವತ ಆತವತ್ತು ಬೋತವತ ಆತವತ್ತು ಬೋತವತ ಆತವರ್ತೀನಿ ಅಮ್ಮೆ ಬೋತೀನಿ ಮಾರಿ ಸಂತಾನ ಅಲ್ಲಿಗ ಅವಳ ಅಂದಾಜೆ ಅಪ್ಪ ಜಾಂದಿ ಏನರ್ಥ ಸಾಧ್ಯಜ್ಯ ತುಕ ಇರುವಾತಿ ಯಾನು ಪಾತೆ ಆತೆ ಓ ಬಣ್ಣ ಯಾರೋ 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 ಚೆಲ್ಲುವ ತರುಣಿ ಮೌದಾಮಿನಿ Go
ಎಂಚ ಅರಸುಲ ಪೊನ್ನು ಹಾಕುವಲ್ಲತ್ತಿ ಯಾನೆ ಅನಿಷ್ಟ ಬುಕೆ ಇನ್ನಿ ಹೊರ ಪಾತಿರ್ಲಿ ಬಣ್ಣ ಕಚ್ಚು ಎಡ್ಡೆ ಮಂತಂದು ಬರಲಿ ನಮ್ಮ ಎಡ್ಡೆ ಮಂತೊಂದೇ ತಬರ್ಕೊಂಡು ಪೊನ್ನೋಡೆ ಅನ್ನ ಪಾತಿರ್ಲತ್ತ ಅದ ನಂಗೆ ಕೂಡಿಗೆ ಏರು ಪುಣ್ಣ ಪಾತಿರ ಪೊನ್ನೋಡ ಪಾತಿರ ದೂರ ಪಾತಿರ ಅತ್ಯ ಕಾಂತು ನಮ್ಮ ಅರಮನೆತ್ತ ಮೈಪೋಲಿ ಪುಣೆ ಅವನಿಲ್ಲದ ಮೂಲೆ ರಥ ನಾಯಿ ಓಲ್ చెప్పునే ಅವ ಜಾಗಲ್ಲಿದ್ದು ಓ చెప్పు ನಾಯಿ ದಲಕ చెప్పుడు ಯಾನಿತ್ತೆ ನಾಯಿ ನಾಯಿ ದಲಕ చెప్పుడు ಬಾಯಿ ದೆತ್ತನ ಜಾಗ್ರತೆ ಯಾನಿತ್ತೆ ನಾಯಿ ಪೋ ಚಪಲ್ ತೆ ಯಾನು ಪೊನ್ನನೆದುರುವನ್ನ ಯಾನು ನಾಯಿ ಅತೆ ಓ ಪೊನ್ನ ಆಯ್ತಾ ನಾಯಿಗೆ ಜಡೈ ಈ ಯಾರು ನಂಗೆ ಗೊತ್ತಿಜ್ಜಿ ನಾಯಿ ನಾಯಿ ನಮ್ಮಿ ಯಾನಿ ಕಂಡ್ರ ಪೊನ್ನ ನಾಯಿ ಯಾನ ನಾಯಿ ನಾಯಿ ತಲಕ చెప్పు ಯಾನ ನಾಯಿ ಅಣ್ಣ ಯಾನೇರ ಗೊತ್ತುಂಡ ನಾಯಿ ನಕ್ಕಮ್ಮ ಯಾನ ನಾಯಿ ಸ್ವರ್ಣಪುರದ ಅರಸು ಚಂದನೆ ನಾಯಿ ಯಾನ ನಾಯಿ ಮೊನ್ನೆ ಸಮದಾಸಿ ನಾವು ಮಾತಾ ಯಾನ ನಾಯಿ ಯಾನ ಜಗಲಿಡಿದ್ದೇನೆ ಇನ್ನೇ ಈ ಕಾಡಡಿ ಹೊರ್ತಿ ತಿರ್ಗೊಂದುಲ್ಲ ಬಂದ ಆಶ್ಚರ್ಯನೇ ಸರಿ ಯಾನೇರ ಗೊತ್ತಣ್ಣ ನಾಯಿ ದೇವಾಲಯ ದೇವಾಲಯ ನಾಯಿ ದೇವಾಲ ಹೌದಾನೆ ನಾಯಿ ಆತ ಅಂಗವಿಕಲೆ ನಾಯಿ ರಡ್ಡು ಕಾರದ ಅವು 4 ಕಾರು ಉಂಡು ಅವಿತ ಬಚ್ಚಿ ನಿಂತು ಚತ್ತನಡಿಗ ಮಾರಿ ಸತ್ತಾವ ಬೊಕೆನ್ನೆ ನಾಯಿ ವನ್ಪುಲಿ ಬೊನ್ನನೆದುರು ಅಂಚತ್ಯ ಈ ಪೊನ್ನಡ ಪಾತಿರಗ ಮೇಲ್ಮೇಲೆ ಪಾತಿರತ ಆಯ್ಕೊಂದು ನಾಯಿ ತಲಕ ಕುಳ್ಳೊಂದು ಬನ್ನಿ ಅಂಚ ಅಭಿನಯ ಮಲ್ಪರೆ ಬಂತಿದ್ಯಾನು ಹೊಕೊಂಜಿ ನಾಯಿ ತಲಕ ಬಂಡೊಂಜಿ ಅವು ಇರೆಗಂಡ ಅಲ್ಲೇ ಉಳ್ತುಲೆಗೆ ಎಕ್ಕಾಡ್ದಿ ಚೆನ್ನನಿದ್ದು ಒಂದಿಲ್ಲ ಅಲ್ಲೆದುರು ಇರಂಜಿ ಏನ ನಾಯಿ ಬಣ್ಣ ಎಂಚಾವು ಇಂಕು ತಾತನ ಗೊತ್ತಿಚ್ಚ ಒಳ್ಳೆ ನಾನು ತುಯ್ನಿ ಸುರು ಯಾಲ್ಲ ಸುರು ಅಪ್ಪಗಣ ನಮ್ಮ ಜನ ತುಯ್ನ ಸುರು ಸುರು ಛ ತುಯ್ನ ಸುರು ಅವಳ ಅಭಿಪ್ರಾಯನ ಕೇಳು ಏರಿ ನಿನ್ನ ಅಮ್ಮೇರಿ ಏರ್ ಬಣ್ಣು ಏರ್ ಬಣ್ಣು ಏರು ಪೊಣ್ಣು ನಿನ್ನ ಅಮ್ಮೇರಿ ನಿನ್ನ ಅಪ್ಪೆಗ್ಲ ಅಮ್ಮಗ್ಲ ದಾದ ಸಂಬಂಧ ಕಂಡನಿ ಬಿಡಿದ್ಯಾ ಅಲ್ಲದಾದಂದು ಗೊತ್ತಿದ್ದ ಅಪ್ಪೆ ಏರಿ ಅಮ್ಮೆ ಏರಂದು ಪಣವಣ ಅಯ್ಯ ಎನ್ನ ಪುದರೆ ಸಂಪಿಗೆ ಪಂಡದು ಆ ಪಂಡವು ಅಬ್ಬಲಿಗೆ ಆಲ ಪುದರೆ ಕಾಂತಿ ಆಲ ಪುದರೆ ಕುಸುಮ ಕಾಂತಿ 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 ಕಾಂತು ಒಂದೇ ಅಕ್ಷರ ಹೋಗ್ಬಿಡಿ ಎಕ್ಕ ಮಾತಾರ ಅಪ್ಪ ಒಂಡೆ ಬಲಿ ಪುಣ್ಯಕ್ಕೆ ಮಾರು ಕಾಂತಿಲ ಕಾಂತು ಇರೆಗ ಅವ್ವಂಡಿ ಕವ್ವಾವಿ ಯಾನು ರಂಡ ಪಾತಿರ ನಾಲ ಪಾತೆರೆ ರಂಡ ಪಾತೆರೆ ಬೇಗ ಪಾತೆರೆದು ಮುಗಿ ಪಕ್ಕಲೆ ಕರಿಚ ನಿಲ್ಕೊಂದಿಲ್ಲ ಲೇಪ ಮುಗಿ ನುಂದು ಬಲಿಗ್ಲನ ಅಲ್ಲಕನ್ನಿ ಬಾಯಿಪುರ ಬರ್ಕೊಂಡ ಪಾತೆರೆದು ತೂಲಯ ಪೊನ್ನೆ ಕಾಂತಿ ಕಾಂತಿ ಅದ ಅಯ್ಯ ಕಾಂತಿ ಬಲಿಗೆ ಆಚೆ ಕೊಡ್ತೀನಿ ಅಂದು ಕಾಲಿ ಒಂದು ಹೂಂಗಟ್ಟ ಕಾಂತಿ ಇನ್ನ ಪುದರ್ ಕಾಂತಿ ಆತ ಇನ್ನ ಅಮ್ಮೀರ್ ಇನ್ನ ಅಮ್ಮೀರ್ ಇನ್ನಲ್ಲ ಒಂತಿದಲ್ಲ ಕಣೆ ಅನ್ಕೋಲ್ಲ ಅಮ್ಮೀರ್ ನಿನ್ನ ಅಮ್ಮೀರ್ ಇಜ್ಜಿಗೆ ಅವು ಉದ್ಭವ ಇನ್ನ ನಂದು ಇನ್ನ ಭಾಷಣ ಪಣ ಮಾರ ಅಪ್ಪಮ್ಮ ಉಳ್ಳೇರ ನಿಕ್ಕು ಉಳ್ಳೇರಿ ಉಳ್ಳೇರ ಪುಕ್ಕ ದಾನೆ ಅಂಚ ಮಣಿಪೂರ್ ಇಜ್ಜಿ ಅನ್ಪಲ್ಲಿ ಅಲ್ಲಿಗೆ ಸಂಶಯ ಉಂಡ ಉಳ್ಳೇರ ಇಜ್ಜರ ಪೋಡಿಗೆ ಏನಂತು ನಾಗ ಯಬ್ಬ ಏನಂತು ನಾ ಪೋಡಿಗೆ ಅಪ್ಪಂಡಿ ಇರೆಂತು ನಾ ದಾದಾನು ಅಲ್ಲಿ ತಲ ಆನ ಮಿನಿ ತೂತಾನ ನಿಕ್ಕ ಬಗ್ಗೆ ಎಂಗ್ಲೆಂತು ನಾ ಎಂಚದೋಜು
ನಮ್ಮ ಆನು ಲತ್ತಂದ ಆಪುಂಡ ಅಂದ చచ్చయ్య మధ్య తాల ఆపునొచ్చిన విషయాలు ఉండ ఆను తూతానా ತೂತಿಯಾನ ಮಲ್ಲೇಜಿ ಎಣ್ಣೊಂಜಿ ನಾಗಮಂಡಲದ ಕತ್ಯಾಂಡಲ ಮಲ್ಲೇಜಿ ಇನಿಯೊಂಜಿ ತಿಕ್ಕಣತ 7 ಲಕ್ಷದ ಇನಿಯೊಂಜಿ ಪ್ರತಿಫಲ ತಿಕ್ಕಣಾಯ್ತು ಎನ್ನ ಮುದರ್ ಕಾಂತುಂದ ಬೆರ್ನಟಿಗೆ ನಿಪ್ಪುನಿ ಎಡ್ಡ ಜನಕ್ಕೆ ಪನ್ಪೇರು మీరు కన్పెరత్ నిన్నటికి ఉల్లే ఎడ్డే జనాని ಯಾನ ರಾಮ ಬೆಸ್ತನ ಮಗಲು ಟಿಕಾಡಿ ಬಸ್ತರ್ನ ಮಗಲಿಗೆ ಛೇ ಅಂಚತ್ಯ ರಾಮ ಬೆಸ್ತನ ಮಗಲು ಬೆಸ್ತನ ಮಗಲಿ ಬ್ಯಾಸ್ತನ ಮಗಲು ಬ್ಯಾಸ್ತತ್ತು ಮಾರಾಯ ಬೆಸ್ತೆ ಬೆಸ್ತೆ ಬೆಸ್ತನ ಮಗಲು ಅಂಚೆ ಆನೆನ ಎಂಕೊರಿ ಮಿತ್ರ ಉಳ್ಳೆ ಇತ್ತಾಯನ ಆಯ್ನ ಆಡೊಂದುಲ್ಲ ಆನೆ ಗೊತ್ತಿ ಐಕೊಂಜಿ ಬೇತೆ ಮಿತ್ರುಂಡಿಗೆ ಬೇತೆ ಒವ್ಲ ಇಪ್ಪಡಿಯ ಐಕೆ ಜಾತ ಅಲ್ತುಲೆಗೆ ತೂರ ಅಂಚನಲು ಏತೆಡ್ಡೆ ಬೊನ್ನು ದಿ ಇಂತಿನ ఈ చందనన విషయం చెబుతుండా ఇరు బొక్కడి బిటిన్ పర బుచ్చాంది ఇంకొంచెం ఓనల బోడుంದು ತೀರ್ಮಾನ ಮಲ್ತೇನ ಅವ್ ಬೋಡಿ ಆಗ್ಲ ಅಲ್ಪೊಂಜಿ ಕೊರಡುಂದು ತೀರ್ಮಾನ ಆದ್ ದಿರೆಗ್ಲ ಕೊರಿಯಂಡದ ಛೇ ಅಂಚತ್ತು ಎಂಕ ಪೂರ ಆತಂಡ పండ ఈ నామకరణ పుదర్దీపున బొక్క సురు కుచలు తెప్పున అవ తాతలు ಒಂಜಿ ಕಾರ್ಯ ಬಾಕಿ ಉಂಟು ಅವೇ ಒಂಜಿ ಕಾರ್ಯ ಒಂಜಿನ ಬಾಕಿ ಉಂಟು ಅವ್ವ ಅಂಡ ಅಂಡು ಅಜತ್ಯ ಒಂಜಿ ಕಾರ್ಯ ತಾದು ಇತ್ತ ಬೈದಿನ ಕಾರ್ಯ ಅವೇ ತಾದು ದಾದಂದು ತೂಲ ಎಂಚಿನಯ ಎಂಕೊರಿ ಮಿತ್ರಲೆ ತೆಂಗ್ಲೆ ಮುಲ್ಪ ಪೊರ್ತುಗಡೆ ಸರ್ ಅಬ್ಜಿ ಸೀದಾ ನಾಯ ಆಡುದಿಲ್ಲ ನಿನ್ನ ಮಿತ್ರ ಬರ್ಪೆನ ಸೈಪೆನ ಅಂದು ಗೊತ್ತಿಚ್ಚಿ ಯಾನೊಂಜಿ ಪಾತ್ರೆ ನೆಗೆನೆ ಎಂಕು ನಿನ್ನ ಮಿತ್ತು ಮನಸ್ಸಾತದು ಹೊರನೊಟ್ಟು ಬರುವನ ಲಾಲಿಸಿ ಕೇಳುತ್ತ ನಿನಗೆ ಸಲ್ಲದು ಈ ಕಾರ್ಯ ಖ್ಯಾತ ಗೆಳೆಯ ನಯನ ರಾಬಿಪೆ ನಿತ್ಯ ನಾನು ಒಲ್ಲೆನು ಯಾರಿಗೂ ಸತ್ಯ ಅಯ್ಯೋ ಒಂಜಿ ರಾಜನ ಸ್ಥಾನ ಇತ್ತದ ಪನ್ಪನ ಪಾತಿರನೆ ಒಂದು ರಾಜಸ್ಥಾನ ನಮ್ಮ ಅಜತ್ಯ ರಾಜನ ಸ್ಥಾನ ಅವೇ ರಾಜಸ್ಥಾನ ಆ ಸ್ಥಾನ ಇತ್ತದ ಪನ್ಪನ ಪಾತಿರನೆ ಇರಿಗೆ ನಾಚಿಗೆ ಮಾನ ಮರ್ಯಾದೆ ಪನ್ಪಿ ನಾವು ದಾಲೇಜೆ ಯಾಂಗೆ ಪುನಗನೆ ಬಿಡ್ತೀರ ಅವ್ರ ಪನ್ಪನೇನೆ ಸರಿಯಾದ ಕೇನ್ಲೆ ಎಂಕ್ಲೇನ್ ಎಂಕ್ಲಾತಿ ಬುಡ್ಯಾರ ಏನ ಕಾಡಿದ್ರ ಕೈ ಮರ್ಯಾದೆ ಪೋಯರು ಈ ಜಿನ ಕಾಡಿಂದ ಕೈಟ್ ಬರುದು ಹಿಡಿದು ನಮ್ಮ ದಾದ ಅನ್ಪುಗ ಮರ್ಯಾದೆ ಗೋಪುನೆಡ್ಡೆ ನಾನು ಉತ್ತಲ ಕೈಟ್ ದಾದ ಬರ್ಪುಣ ತೂಪೆ ಮಂತ್ರಿ ತರಳನು ಷಂಡನಾಗಿಯ ಮೋಸಗೈದಿಗಲೆಂದು ಶಪಿಸುತ್ತ ನಲ್ದನ
ಮಾತ ನೆನಪಾಡು ಯಾನ್ ಏರು ಗೊತ್ತಾಡು ಸ್ವರ್ಣಪುರತ ರಸುಲಾಯಿನ ಉದಯವರ್ಮರ ಮಗೆ ನಂದನೆ ಎಂಕೊರ್ತಿ ತಂಗಾಡಿ ಉಳ್ಳಲ್ ಪಣೊಂದಿತ್ತ ಆಲೆ ನಂದಿನಿ ಇತ್ತ ನಿನ್ನದು ಉಂಟಿನ ಏರು ಗೊತ್ತುಂಡ ಎಂಕ್ಲನ ಮಂತ್ರಿನಲ ಮಗೆ ಚಂದನೆ ಬೆದಾಯ ದಿಕ್ಕೆ ದಾದಾಂಡು ಚಂದ್ರಕಾಂತನು ಪ್ರೀತಿಯ ಮರುಳನಾಗುತ್ತ ಮೌದ ಬುದ್ಧಿಯ ತಾಳುತ್ತಾಕ್ಷಣ ಚಂದ್ರಕಾಂತನು ಪ್ರೀತಿಯ ನಂದಿನಿಯರ ಸುತ್ತ ಬಂದೆ ಎಲ್ಲ ತಂದೆಯ ಕೋದರು ಎನ್ನದೆ ನಂದಿನಿಯರ ಸುತ್ತ ಬಂದೆ ಎಲ್ಲ ತಂದೆಯ ಕೋದರು ಎನ್ನದೆ ಲೌದೇರಿಯರ ಸೊಂದ ಬೌದೆ ಎಲ್ಲ ಲೌದೆಯ ಗೊಂದರು ಏನಲ್ವೇ ಎಲೆಯ ಘಟನೆ ನಡ್ತಕೊಂಡು ಎನ್ನ ಜೀವನ ಈ ಕಾಡಿಗೆ ಪೋಯಿನ ಸಂದರ್ಭ ನಿಗ್ಲಿ ಈರ್ವೇರೆಲ್ಲ ಕಳೆಯೊನ್ನಂಚಿನ ಪರಿಸ್ಥಿತಿ ಎಂಕ ಬತ್ತನ ನೀರು ಕೊಳತನಂಚಿನ ಹೊರತುಗೂ ಊರ್ನಂಚಿನ ಈಲ ಇಚ್ಛ ಎನ್ನ ನಂದಿನಿಲ ಇಚ್ಛಲೆ ಆ ದೇವರಿಗೆ ಗೊತ್ತು ಅವೇನು ನಾಡಿಯೇ ಲೆತ್ತೆ ತೂ ಒಂದೇ ಈ ಪರಿಸ್ಥಿತಿಗೆ ಯಾರು ಎತ್ತಿ ನಿನ್ನ ಅಪ್ಪಾಜಿ ಅಪ್ಪಾಜಿ ಎನ್ನ ಅಪ್ಪಾಜಿನೇ ಗೊತ್ತದ ನಮ್ಮ ತಡಮಲ್ಪುಣ ದಾಯೆ ಸ್ವರ್ಣಪುರಕ್ಕೆ போய் ಮೌದ ಬುದ್ಧಿಯ ತಾಳಿ ಮಲಗಿರೆ ಮೌದ ಬುದ್ಧಿಯ ತಾಳಿ ಮಲಗಿರೆ ಮದಿರೆ ನಶೆಯಲಿ ಮೌದ ಬುದ್ಧಿಯ ತಾಳಿ ಮಲಗಿರೆ
ಮಗನು ಅಮ್ಮನ ನೆನೆಯೂತ ಮಗನು ಮೌಮಾನ ಮರುಗೂತ ಭಕ್ತನು ತಾಳು ಕಾಕೊಂಡ ಹುಡುಗಿ ಬಂದಳ ಬಂದಳು ಕಾಕೊಂಡ ಹುಡುಗಿ ಮೂದೆ ಕಾಣುವಳಾರು ಬೆಳಗ್ಗೆ ಮೂದೆ ಕಾಣುವಳಾರು ಬೆಳಗ್ಗೆ ಮೌದಾನ ಕೊರಳಲ್ಲ ಕಿಡಿವಣ ಮೌದಾನ ಕೊರಳಲ್ಲ ಪಿಡಿವನು ಮೌದೇವನ ಹಸುವಲ್ಲ ಕಳೆವನು ಮೌದೇವನ ಹಸುವಲ್ಲ ಕಳೆವನು ಯಮದೇವನ ತೋತ ಬರುವನು ಮಮಕಾರ ಇಲ್ಲದೆ ಮಗುವನು ನಾನೇ ಜಾವಾಡು ಕಟ್ಟಿನ ಚಿನ್ನ ಕಣ್ಣ ನಿಜ ಅಪ್ಪನಿಗೆ ಒಂದು ಸತ್ಯನ ಸುಳ್ಳು ಎನ್ನಪ್ಪೆ ತಿಳಿದಿಲ್ಲೇರಿ ಆ ಯಮದೇವಿ ಬಲ್ಲ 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 ಪಂಡಿತಿಲ್ಲ ತೊಂದಿಲ್ಲೇರಿ ಆಯನಂದನೆ ಎನ್ನ ಕೆಕ್ಕಿಲ ಕೈ ಪಾರ್ದ ಪೂಜಿಂಕಿ ಕಾನ ನೆಕ್ಕೊಂಜಿ ಮರ್ದುಂಡು ಕಣಪೂರ ಬಕ್ಕಡೆ ನೆಕ್ಕೊಂಜಿ ಸುಪ್ಲವಾಯಿನ ಸ್ನಾನ ಸುರುಕು ಮೀದು ಬರ್ಪೆ ಬೊಕ್ಕ ಮರೆತು ಸತ್ತವನಂದು ಚಂದನ ಏರಿ ಪೀಠ ಬಲಿರಲು ಆ ಕ್ಷಣ ಕೋರರೀರಲು ಮಾದರಂತೆರೆ ಬರಲಿ ಸಾವೆಯ ಕರತ್ತ ವಿಷಯನೇ ಮನತ್ತು ಮುಡಿಯ ಕಾನ ನಿಬುರ ಬಕ್ಕಡೆ ಏರ ರಾಜ್ಯನ ವೈದ್ಯರಿಗತ್ತ ಬರಡುಲ ಈ ಕುಳ್ಳುದನ ಮರ್ಯಾದೆ ಮನ್ಪೆ ಈ ಪಿಟೋಡ್ದು ತೀರ್ಥ ಜತ್ತ ಜತ್ತ ತಲೆ ಕಟ್ಪೆ
ಆಪಣ ರಡ್ಡು ವಿಧಂಡಿ ದಾದ ಎಂಚ ಗೊತ್ತುಂಡ ಎಂಚ ಒಂಜಿ ಪಾರಂಪರೆ ಪೂರ್ವಕವಾದ ಬರ್ತಾನ ಅಮ್ಮೆ ಮಗೆ ಆಯ್ನ ಮಗೆ ಇಂಚವಾದ ಉದೋಗು ಅಂದು ಬೊಕ್ಕೊಂಜಿ ಸ್ವಾಸಾಮರ್ಥ್ಯ ಪಡೆಯೋಣ ಒಂದು ಸ್ವಾಸಾಮರ್ಥ್ಯ ಪಡೆಯೋದಿನೇ ಕಾಡಿಡ ರಾಜಂದು ಪುಣ್ಯವರಿಗೆ ಗೊತ್ತುಂಡ ಸಿಂಹ ಆ ಸಿಂಹಗ ಸಿಂಹನೇ ಸಾಟಿ ಒವ್ವ ಒಂಜಿ ಕುರಿ ಬತ್ತ ಲಕ್ಕೆರ ಬಂಡ ಲಕ್ಕೆರ ಪಡೆಯ ದಾದಾಯನಿಕ ಮತ ಪೊಳೆ ಸಾಮರ್ಥ್ಯ ಸ್ವಸಾಮರ್ಥ್ಯ ನಡೆ ಇಪ್ಪು ಆಡ ಈ ಮಂತ್ರನ ಸಾಧಿಸರಿ ಜಿಯ ತಾನೆ ಮಂತ ಅನ್ಯಾಯ ಮಂತ ಅನಾಚಾರ ಮಂತ ಎನ್ನ ಅಮ್ಮೆರನೆ ಕುತ್ತದ ಕೆರಿಯ ಈತು ಪುರಾತ ನಿನ್ನ ಇಂಚನೆ ಬುಡ್ಬಂದಿ ಎನ್ನೇನೆ ಕೈಟ್ ಬತ್ತದ ಸೂರ್ಯ ಕರ್ಪೆ ಆತಾರೆ ಶಿಕ್ಷಣ ತೆಗೀಜ ತಾನೆಯ ಆ ಸಂಸ್ಕಾರ ಪಂಪನ ಶಿಕ್ಷಣ ನಿಕ್ಲೆ ತಿಳ್ಕೊಳ್ಳಿ ಇತ್ತ ನಿನ್ನ ಬಾಯಿಟಿ ಅಂತ ಸಂಸ್ಕಾರಕ್ಕೆ ನೋಡು ಮುಂದ ಮರ್ಯಾದೆ ಪಣಂದುಲ್ಲೆ ದಾದ ಬತ್ತಿನ ಸಾದಿಡಿ ಪಿರ ಬೋಯಾರೆ ಬೋಯಾರೆ ಇಜ್ಜಿಂದಾಂಡ ಕೈಟಿತ್ತಿನ ಅಂಚಿನ ಸೂರ್ಯ ಪಂಜಿಗೆ ಬರು ಜಾಗ್ರತೆ ನಿನ್ನ ಕೈಟು ಮಾತ್ರನೇ ಶಿಕ್ಷೆ ಆವಡಾನೇನೆ ಕುರಿತು ಸಯ್ಯುಡುಂಬಿ ಆಡ ಐಕ್ಕು ದುಂಬುಂಚಿ ಕಾರ್ಯ ಉಂಡು ಎನ್ನ ನಂದಿನ ವಿಚಾರ ಎನ್ನ ನಂದಿನ ದಾದ ಮಂತನೆ ಎನ್ನ ತಂಗಡಿ ಓಲಲು ಅಂದಯ मेरे वबीडिना बल्डारदासेगे मेरे वबीडिना बल्डारदासेगे वरजलिया वचनवाली से पुರದ जो ಭಸ್ಮವೊಳ್ಳು ವರಜನಲಿಯ ವಚನವನಾಲಿಸಿ ಪುರದ ಜೋಯಿಸರುಳ್ ಭಸ್ಮವಗೊಳ್ಳು ಭರದೆ ಬಲಿಯ ಇತ್ತೆ ನೋದಿದೆಯ ಭರದಿಯ ಬಲಿಯ ಇತ್ತೆ ನೋದಿದೆಯ ಎಲ್ಲ ಕೊಲ್ಲಿರಿ ಎಲ್ಲ ಕೊಲ್ಲಿರಿ ಎಲ್ಲ ಕೊಲ್ಲಿರಲ್ಲ
ಚಂದನ ಚಂದ್ರಕಾಂತ ಚಂದನ ದಾದಂದು ಪನ್ಪುನಿ ಬಲ್ಲಯ್ಯ ಒಂಜಿ ಬಾಲ ಇಲ್ಲಡು ಮುಳಿ ಒಂದೊಂದಾಂಡ ಐಕ್ ಅಪ್ಪೆ ಅಮ್ಮೆ ರಡ್ಡಿ ಜನಲ ಕಾರಣ ಆಪಿರು ಆಂಡ ಈ ಚಂದನನ ಜೀವನ ಇಂಚಾತ್ರ ತುಲಗೆ ಸರಿಯಾಯಿನ ಶಿಕ್ಷಣನ ಏರಿ ಇಲ್ಲಲು ಕೊರ್ಪೆರೋ ಅಂಚಿತ್ತಿನ ಬಾಲೆ ದೇಶಗ ಮಾದರಿಯಾದ ಬದುಕು ಸ್ವರ್ಣ ಬೂಡಿದ ಮಂತ್ರಿ ಅಂಚಿನ ಎನ್ನ ಅಪ್ಪಾಜಿ ಬಂಗಾರ ನರಮಣಿ ಯಾರು ಬಂಗಾರ ನರಮಣಿ ಆಂಡ ಎನ್ನ ಅಪ್ಪೆ ನಿಕ್ ತದ್ವಿರುದ್ಧ ಪಗೆ ಮೋಸ ವಂಚನೆ ಅಂದು ಮಾತ ಬೋಡುಂದೇ ಪುಟುನಾರ ಒಂಜಿ ದಿನ ಎನ್ನ ಅಪ್ಪೆನ್ನ ಪಾತ್ರೆ ಬಂಡೇರು ಮಗ ಇವರಿ ಮಂತ್ರಿ ನಮಗೆ ಮಂತ್ರಿ ಅದು ಪುನಃ ಸರಿಯತ್ತು ಬಾಲೆ ಅರಸು ಆವಡು ಯಾನಿಕೇಂದೆ ಅಪ್ಪೆ ಅರಸು ಆವಡ ದಾದ ಮಲ್ಪಡು ಬಲ್ಲಪ್ಪೆ ಎಂದು ಬಂಡೆ ಅಪ್ಪಿಜಿ ಪಾತೆರಣ ಪಂಡೇರು ಮಗ ಜೋಯ್ಸರನು ಕೈ ಮಾಡ್ತಾನು ಆರು ಪಂಡಿನಂಚಿನ ಪಾತೆರಣ ವೇದ ವಾಕ್ಯ ಬಂದು ಏನಿದೆ ಜೋಯ್ಸರನು ಕೈ ಮಾಡ್ತಂಡಯ್ಯ ಜೋಯ್ಸರ್ ಪಾತೆರಣ ಪಂಡೇರು ಯಾನೊಂಜಿ ಬಸ್ಮನ ನಿಕ್ಕು ಕೊರ್ಪೆ ಆ ಬಸ್ಮನ ಕೊನದು ಪಾಡು ಭಂಡಾರ ನಿಕ್ಕು ತಿಕ್ಕೊಂಡು ಬಂಡೇರು ಅಧಿಕಾರದ ವ್ಯಾಮೋಹ ಭಂಡಾರ ನಿಕ್ಕು ತಿಕ್ಕೊಡನ್ನ ಕಾಲಿ ಭಸ್ಮ ಯಾವಂದೆ ನರಬಲಿ ಕೊಡುದು ಬಂಡೇರು ಆ ಒಂಜಿ ದೃಶ್ಯವ್ವ ನಾಲೈಡು ಪನ್ಪುನಯ್ಯವ್ವ ನಾಲೈಡು ಪನ್ಪುನ ನರಬಲಿ ಪೋಡುಂದು ಬಂಡೇರ ಆ ನರಬಲಿ ಕೊರ್ನಂಚಿನ ವ್ಯಕ್ತಿ ಬೇತೆ ಅಲ್ಲತ್ತೆ ನಿನ್ನ ಪ್ರೇಸ ಏನಂಚಿನ ನಂದನನ ವ್ಯಕ್ತಿ ಏನಂಚಿನ ನಂದಿನ ನೆಲೆಸಿನ ವಿಚಾರ ಈ ಕಾಲಗೆ ಅವು ಎಂಕ ಬೋಡಿತ್ತುಂಡವು ಅವು ಪೂರ ಏನರ್ಥ ದೂರ ನಂದಿನಿ ನಿದಿತ್ತ ಆಸೆಗೆ ಬೋಡಾತು ಬಲಿ ಕೊರ್ಪಣಂಚಿನ ನೀಚ ಕೃತ್ಯ ಕೈಪಾಡಿಯತ್ತೆ ಮಾನವೀಯತೆ ಜಯನಿಕ್ಕೆ ಮಾನವೀಯತೆ ಇಚ್ಛಂದಿನ ನರಮಣಿ ಅದು ಪೋಯನ ಮಾನವೀಯತೆ ಇಚ್ಛಂದ ನರಮಣಿ ಅದು ಪೋಯನ ಅಧಿಕಾರದ ವ್ಯಾಮೋಹಕ್ಕೆ ಬಲಿಯಾಯ ಕರಿನ ಪೂರ ಕರಿದುಕೊಂಡು ಏರವಳು ಕಡುಪಿಲಿಟ್ಟಲ್ಲ ಇಂಚು ಕಡಪುರ್ಲೆ ಯಾರಯ್ಯ ಇವಳು ಯಾರಯ್ಯ ಯಾರಯ್ಯ ಇವಳು ಯಾರಯ್ಯ ಆರು ಬೆರಳಿನವಳಾರಯ್ಯ ಯಾರಯ್ಯ ಇವಳು ಯಾರಯ್ಯ ಆರು ಬೆರಳಿನವಳಾರಯ್ಯ ನಾರಿಮಣಿ ಎನಗೊಂದು ಸೌಭವವಿಗುದೆ ನಾರಿಮಣಿ ಎನಗೊಂದು ಸೌಭವವಿಗುದೆ ಕರುಣದಿ ನೀವಿದು ಅದ ಬೆಳಬಹುದೇ ಯಾರಯ್ಯ ಇವಳು ಯಾರಯ್ಯ ಆರು ಬೆರಳಿನವಳಾರಯ್ಯ ಆರಯ್ಯ ಯಾರರಿ ಪಾಪಿ ಯಾರರಿ ಪಾಪಿ ಯಾರರಿ ಪಾಪಿ ಅಪ್ಪಾಜಿ ಅಪ್ಪಾಜಿ ಕಲೆ ಕಾಂಡಲ ಸಮಯನ ಬರ್ಲ ಅಪ್ಪಾಜಿ ಯಾರ ಮಂತಿನ ತಪ್ಪು ಸಮಯ ಎಂತ ಸಮಯ ಚಂದ ಬೋಡ ಅಪ್ಪಾಜಿಲ ಎನ್ನ ಮೋನೆಡ್ದು ಒಂದಿಚ್ಚೇರು
ಮಿತ್ತಿನ ಕೈ ಪಾರ್ದಿನಚ್ಚಿನ ಪಾಪಿ ಯಾನು ಪಾಪಿ ಯಾಂಡಲೆ ನನಗೆ ಕ್ಷಮಿಸಿಲಪ್ಪೆ பொன்னன காரடு ஆச்சி விரல் ஐயா ஐயா ಈ பொண்ணு இறந்து பணவரையா என்ன மகள் இச்சே ஈர மகளத்து என்ன மகள் சம்பிಗೆ ஈர மகளத்து என்ன மகளே ಆಜಿ ಬಿರಲ್ದ ಕಾರ್ದ ಆಜಿ ಬಿರಲಿ ಪುಣಚಿನ ಕಥೆನಿ ಯಾನಿಕ್ಕೆಂದೆ ಸತ್ಯ ಪಲ್ಲಯ್ಯ ಇಜ್ಜಿ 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 ಮೋಲೆನ್ನ ಮಗಳು ಸಂಪಿಗೆ ಸಾಧ್ಯ ಇಜ್ಜಿ ಅಜ್ಜ ಕಡೆ ಕುಂಜಿ ತಲೆನ ತಕ್ಕಾದಿ ಇಡಕ್ಕೆ ಬಂದಿಲ್ಲ ಈ ಪೊಣ್ಣು ಏರುತ್ತಾನೆ ಅಂತ ಪಲ್ಲಯ್ಯ ಎನ್ನ ಮಗಳು ಸಂಪಿಗೆ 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 ಸಾಧ್ಯ ಇಜ್ಜಿ ಅಜ್ಜ ಅಜ್ಜ ಈ ಪೊಣ್ಣು ಮಗಳು ಏರಿಂದ ಪಂಡಿಜಾನ ನಮ್ಮ ಸ್ವರ್ಣ ಬೂಡುದ ಹೊಳೆಯಲಿ ಸಿಕ್ಕಿದ ಶಿಶುವನ್ನು ಸಾಕಿದೆಯೇ ಹೊಳೆಯಲಿ ಸಿಕ್ಕಿದ ಶಿಶುವನ್ನು ಸಾಕಿದೆ ಕರುಣೆಯೊಳು ಎಲ್ಲ ಸುದೆಯೋದು ಭ್ರಮಿಸುತ್ತ ಹೊಳೆಯೊಳು ಸಿಕ್ಕಿದ ಶಿಶುವ ದಾದಮಂತ ಪಂಜುರ್ಲಿ ನಮಿತ್ತ ಆಜ ಬಾಡ್ಯನ ನನಲಯಾನ ಸತ್ಯ ಪನಂದ ಕುಲ್ಯಂದಾಂಡ ಆ ಪಂಜುರ್ಲಿಗೆ ಯಾನ ಅಪಮಾನವಂತನಿ ಲೆಕ್ಕ ದಾದನ ಆ ಪಂಜುರ್ಲಿನ ಇಚ್ಛೆನೇ ತಾನ ತೋಜೋಡು ಸತ್ಯ ಪನ್ಪೆಕೇಲ್ನ ಸುಮಾರು ವರ್ಷದ್ದು ದುಂಬು ಪಿರಾವುಗು ಯಾನು ಸುದೆತ ಬರಿಕ್ ಮೀನು ಪತ್ತೆರೆಂದು ಪೋನಗ ಸುದೆಟ್ಟು ಈ ಬಾಲೆ ತೇಲೊಂದು ಬರ್ತೀನಿ ಬಾಲೆನು ಮಿತ್ತಿದೆ ಇರ್ತದ್ದು ತೂನಾಗ ಬಾಲೆದ ಕಾಡು ಆಜಿ ಬೀರಲಿ ಬಾರಿ ಪೊರ್ಲ ಕಂಟದ ಬಾಲೆಗೆ ಏರ್ಲಾಗ ತಿಜ್ಜಾದ ಅನ್ನ ಅಲ್ದು ಎಣ್ಣಿದು ಯಾನು ಕೊನೋದು ಎನ್ನ ಸ್ವಂತ ಮಗಲ್ ಲೆಕ್ಕ ಸಾಂಖ್ಯ ಅವನ್ನಯ್ಯ ಈ ಮೂಲು ಆಜಿ ಬೀರೆಲ್ಲ ಕತೆ ದಾದ ವಾ ನಾಲೈದು ಪನ್ಪುನಯ್ಯ ವಾ ನಾಲೈದು ಪನ್ಪು ಕರೆದು ಹಿರಿಯವರೊಡನೆ ಹೇಳಿದ ಮಲ್ಲಿಸಲ್ಲ ಪರಾಧ ಅಪರಾಧವ ಪುಲ್ಯ ಮಲ್ಲಲಿ ಜನನ ಪುಲ್ಯ ಮಲ್ಲಲಿ ಜನನ ಮಲ್ಲ ಕಣ್ಣಲಿ ಮರಣ ಅಪರಾಧವ ಓ ಅನುಜೆ ಮಾಲಿಸ ಅಪರಾಧ వా నాలైడు పనుకుని అచ్చా వా నాలైడు పనుకుని అచ్చా ಅಪ್ಪ ಒಂಜಿ ದಿನ ಪಾತ್ರೆನ ಪಂಡೇರು ಮಗ ನಿನ್ನ ಅಪ್ಪಾಜಿಗೆ ತುಂಬೊಂಜಿ ಪೊಡೆದಿತ್ತೇನೆಂದು ಆ ಪೊಡೆದಿಗೆ ಪೊಣ್ಣು ಬಾಲೆಗೆ ಆ ಪೊಣ್ಣು ಬಾಲೆದ ಕಾರ್ಡ್ ಆಜಿ ಬಿರಲಿಗೆ ಆ ಬಾಲೆಡ್ದಾದ್ರ ಎಂಕ ಪಟ್ಟ ತಿಕ್ಕುಜಿ ಪನ್ಪಿನಂಚಿನ ಉದ್ದೇಶ ಆ ಬಾಲೆನು ಕೊನದು ಸುದೆಕ್ಕು ದಕ್ಕೇರಿಗೆ ಪೊಣ್ಣು ಎನ್ನ ಅಕ್ಕ ಮೆಗ್ಯ ಮರಡೆ ಎನ್ನ ಆಲಾದ ಪೋತಿನಚ್ಚಿನ ನಾಲೇನು ಎಂಚ ಅಕ್ಕ ಅಕ್ಕ ಮುಟ್ಟಚ್ಚಿ ದಾಯ ಗೊತ್ತುಂಡ ಯಾನ ಮಲ್ತಿನಂಚಿನ ಪಾಪ ನಿಕ್ಕು ಬರು పెద్ద ఏతు బాజాలన్నలైతే పేరు నవ్వు పరుపుచికే పిలి ఏతు బడాన్నలైతే మాస నవ్వు తిన్పుచికే అంటయ్యా నొంజి పాపి అన్న సొంత పలిన మిత్తి కైపాడకపోతే
ಎಂಕ್ ಕ್ಷಮೆ ಉಂಡಪ್ಪಲ್ಲ ಎಂಕ್ ಕ್ಷಮೆ ಇಜ್ಜಯ್ಯ ಎಂಕ್ ಕ್ಷಮೆ ಇಜ್ಜಿ ಅರಸುಲೆ ಇರಾಂಡಲ ಮನ್ನಿಪುಲೆ ಚಂದನ ನೀನನ್ನು ಏರ್ಲ ಮುಲ್ಪ ಕೆರುಪುಜೀರು ಈ ಊರು ನಿಕ್ ಬಹಿಷ್ಕಾರ ಆಗ್ತದೆ ನಡಪು ಪೋ ಈ ಊರಿನ ಗುರ್ತಿಯಾನ ಬೋಡ ತಲೆಯ ಕೂದಲ ನರಿಕೊಳ್ಳಲು ಮಲಿನ ವಸ್ತ್ರವ ಮುಟ್ಟುಕೊಳ್ಳಲು ಕಳೆದ ಮಾನವ ಯೋಚಿಸುವುದು ಕಳೆದುಕೊಳ್ಳಲು ವಿಜಯದ ಗದಿಯಲ್ಲಿ ಕುಲರಾದರು ವಿಪ್ರರಾಗಲೇ ಕಳೆದ ಮಾನವ ಯೋಚಿಸುತ್ತಲೇ ಬಾರೆ ಬಾರೆ ಕಲ್ಯಾಣ ಮಂಟಪಕ್ಕೆ ಬಾ ಏನಪ್ಪಯ್ಯ ನಿನ್ನ ದಿಕ್ಕಜೇನಲ್ಲ ದಿಕ್ಕೋರ ನಡಪು ನಡಪು ಮನದಿ ಬೇಸರ ಯಾಕೆ ಪ್ರಾಣಕ್ಕಿಂತಲೂ ಮಾನ ಶ್ರೇಷ್ಠವು ಜಗದ ಒಳಗೆ ಪ್ರಾಣಕ್ಕಿಂತಲೂ ಮಾನ ಶ್ರೇಷ್ಠವು ಜಗದ ಒಳಗೆ ನೀನೊಂದು ವಿಚಾರಣೆ ಬಂದೋಡಪ್ಪಯ್ಯ ಏನಿನ್ನ ಮಾನನೇ ದೆತ್ತೇನ ಮಾನ ಓ ಮಾನವೇ ಅಪ್ಪಯ್ಯ ಚೂರು ಇದ್ಯಾ ನೀನು ಪಂದು ನೀನ್ ಚೂರು ಕೇಳಪ್ಪಯ್ಯ ಏರಿನ್ನ ಮಾನನೇ ದೆತ್ತೇನ ಈರಿನ್ ಮರಲೇರ್ಲಕ್ಕ ಮಲ್ತೇನ ಅಂಚಿನ ಆ ಚಂದನನು ಎನ್ನ ಕೈಯಾರೆ ಯಾರು ಕೂತದಕ್ಕೆ ಸತ್ಯವಾ ಮೋರೆ ತೋರುವುದೆಲ್ಲುತ್ತ ಜಗದಲ್ಲಿ ಮೋರೆ ತೋರುವುದೆಲ್ಲುತ್ತ ಜಗದಲ್ಲಿ ಮರುಳ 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 ಗೈದೆ ನಾಟಕವಾ ಮರುಳನಾಗಿಯೇ ಗೈದ ನಾಟಕವ ಕ್ಷಮಿಸು ಮಗಳ ಕ್ಷಮಿಸು ಗೈದ ನಾಟಕವ ಮರಳು ಬತ್ತಿಜಿ ಬಾಲ ಮರಳು ಪತ್ತಿಲಕ್ಕ ಇಡೀ ಊರು ನಟನೆ ಮಾಡ್ಕೊಂಡು ಪೋಯೆ ಬಾಲ ಏನೇರ ಇಲ್ಲಡೆ போது ಒಂಜಿ ಪೋರ್ತು ಒನಸಗೆ ನಟದು ಅವಳು ತಿನ್ನದು ಜೀವನ ಮಾಡ್ಕೊಂಡಿದ್ದೇವೆ ದಿಕ್ಕ ದಾಯ ಬಾಲ ಇದು ಪೂರ ಯಾನು ಮಲ್ತಿನ ಕರ್ಮ ಎನ್ನೆ ಧಾರಣೆ ಅಂತ ಬಾಲ ಇನ್ನ ಮಾನ ಪೋಯಿನ ಇದು ಪೂರ ಯಾನು ಮಲ್ತಿನ ಪಾಪಕ್ಕೆ ಶಿಕ್ಷೆ ಬಾಲೆ ಶಿಕ್ಷೆ ಅಪ್ಪಯ್ಯ ವೇದಿಕ ಈರ್ ಕನ್ನ ನೀರು ದೆಪ್ಪರೆ ಬಲ್ಲಿ ಅಪ್ಪಯ್ಯ ಮಾತ ತಪ್ಪು ಈರ್ ನಿರ್ಧಾರದಿಂದ ಬಂದಂಚಿದ್ದ ತಪ್ಪು ಯೋಚನೆ ನೀರು ಮಲ್ತೊಂದುಲ್ಲರ್ ಇಜ್ಜಪ್ಪಯ್ಯ ಆ ಯೋಚನೆನು ಬಿಡ್ಲಿ ಎನ್ನ ಜೀವನದ ಆಶೆ ಇತ್ತರೆ ಒಂಜಿ ಏರಿ ಈರಿನ ಮರಲೆಕ್ಕ ಮಂತಿನ ಏರಿನ ಜೀವನದ ಗೊಬ್ಬಿನ ಆಯನ ಎನ್ನ ಕೈಯಾರೆ ಕಿರಡು ಬಂದೊಂಜಿ ಒಂಜೇ ಒಂಜಿ ಆಶೆ ಇತ್ತು ಇನಿ ಕಾಣಗ ಎನ್ನ ಉಡಲಿತ್ತಿನ ಆಶೆ ಪೂರ ಈಡೇರಿದು ಪೂಂಡು
ನನ್ನ ಜೀವನದ ಆಸೆ ಇತ್ತಿಂದ ಒಂಜಿ ದಾದ ಬಾಲ ದಾದ ಗೊತ್ತುಂಡೆ ದಾದ ಸರಿಯಲ್ಲ ನೀ ನಡೆವ ದಾರಿ ಮರೆತು ಕರುಣ ತೋರೆ ಮರೆತು ಆವೇಶಗಳಿಗೆ ಪರಮಾತ್ಮ ರಕ್ಷಿಪನು ಕೊನೆಗೆ ಈತ ಕೊಡ್ತು ನಿಗ್ಲಿನ ವಿಚಾರನ ಪೂರ ಬರಿದಂತು ಅನ್ಯಾಯಗಾರೆ ಮೋಸಗಾರ ಆಯ್ನಂಚಿನ ಚಂದನನು ಕುತ್ತದ ಕೆರಿಯ ಆಯ ಸೈತು ಅಂಚ ಪಂಡಿತೆ ನಿನ್ನ ಜೀವನನೇ ಇದತ್ತನ್ನು ಸರಿಯತ್ತ ಬುಕ್ಕದಾದ ಮಲ್ಪನ್ ಪಲ್ಲೆ ಅರಸುಲೆ ಹುಟ್ಟಲ ಸಾವುಲ ಆ ಭಗವಂತೆ ಕೊರ್ಪುನವ ಐನು ಮೀರ್ತು ನಳಪೆರ ನಮ್ಮ ಬಲ್ಲಿ ಆತ್ಮಹತ್ಯೆಯನ್ನು ಬರ್ಪುಣವ ಮಹಾಪಾಪಗೆ ನಮ್ಮ ಆತ್ಮನು ನಮಾತ ಕಳೆಯುನಿಯರ ಬಲ್ಲಿ ಸೈಪುನ ವಿತ್ತುನ ಆ ದೇವರ ಬರೈನಂಚಿನ ಬರವುಗೆ ಅವಳತ್ತಂದೆ ನಮಾತ ಸಯ್ಯರ ಬಲ್ಲಿ ಅವು ಶುದ್ಧ ತಪ್ಪೂಂದು ತೆರಿನಗಲು ಪನ್ಪೇರಿ ನಮ್ಮ ಆತ್ಮನ ನಮ್ಮ ದೆಪ್ಪುನಂಚಿನ ಅಧಿಕಾರ ನಮಕ್ಕಿಚ್ಚಿ ಬುಕ್ಕೋರೇನ ಆತ್ಮಲ್ಲ ನಮ್ಮ ಕೊಲೆ ಮನ್ಪುನಂಚಿನ ಅಧಿಕಾರ ನಮಕ್ ಕೊರ್ತಿಜೀರ ಆ ದೇವರಿ ಇತ್ತನಾತ ದಿನ ಎಡ್ಡೆಡ್ ಬದುಕೊಡುದು ಪನ್ಪುನ ಕಲ್ಪಾದ ಕೊರ್ತಿರತ್ತ ತೆರಿನಗಲು ಐಕು ಬೋಡಾತ್ ಈ ನಿರ್ಧಾರನೆ ಈ ಬುಡಡು ಅಯ್ಯೋ ಅರಸುಲೆ ಇರಿಗಿನ ವ್ಯತಿನ ಬಂಡೆಕ್ಕೆ ಅರ್ಥ ಬಂದು ಪೊನ್ನನ ಜೀವನ ವೆಂಚ ಬಣ್ಣು ನಾಂಡ ಮಣ್ಣದ ಭಾಜನ ಇತ್ತು ಲೆಕ್ಕಗೆ ಎನ್ನ ಜೀವನದ ಆ ಮಣ್ಣದ ಭಾಜನ ದರಿದಾದ ಪೋತುಂಡು ಯಾನು ದಾದಿತ್ತುಂಡಲ್ಲ ಉಂಡುದು ದಕ್ಕಿನ ಚಿತ್ತ ಮಡೇರೆ ಅರಸುಲೆ ಮಡೇರೆ ಇನಿ ಕಾನಗ ಈರೇ ನನ್ನ ಮದಿಮ್ಯಾಪಿ ಬಂದಂಚಿತ್ತ ವಿಚಾರಣೆ ಪಂಡಿದ ದುಂಬು ಬತ್ತರೆ ಈರುದಾದನೋ ಮದಿಮೆ ಅವರು ಆಡ ಎಲ್ಲೆ ತೂಪುನಂಚಿತ್ತ ಸಮಾಜ ಎನ್ನ ಬಗ್ಗೆ ದಾದ ಪಂಡು ಅಂಚಾಪನಂಚಿನ ಸಂದರ್ಭನವಾದೊಂದಿಗೆ ಬರ್ತಿಸಿ ಇಂದ ಯಾನ ನಿಕ್ಕು ಬಾಳು ಕೊರ್ಪೇನ ಬಂಡದು ದುಂಬಾತು ಬತ್ತನಾಯೇ ಸರಿ ಐಕ ಬೋಡಾತ್ ಈ ನಿರ್ಧಾರನೆ ಇದತ್ತೊಂದು ತಪ್ಪತ್ತು ಜೀವನದೆತ್ತು ನಡ ನಿಕ್ಕು ಜೀವನ ದುಂಬುಗು ಸಾದಿಗೆ ಯಾನ ನಿನ್ನೊಟ್ಟಿಗೆ ಉಂತುಪೆ ಬಾಲ್ಯ ವೇದಿಕಾ ಅರಸುಲೆ ಮೇರು ಪಂಡಿರಂಚಿತ್ನ ಪಾತೆರಲ ಅಂದು ಜೀವನ ಪನ್ಪುನವು ಪರಪ್ಪುನನಿ ಇರಿತ್ತು ಲೆಕ್ಕಗೆ ಓಲಾ ಪುಟ್ಟುಂಡು ಓಲಾ ಪರಪ್ಪುಂಡು ಓಲಾ ಒಂಜಿ ಕಡೆ ಸೇರುಂಡು ಇನಿ ಇತ್ತನಾಯಿ ಎಲ್ಲೆ ಎಂಚ ಇಪ್ಪು ಎಂದು ಪನ್ನರೆ ಅಪ್ಪಜಿ ಅಂಚಾದು ನಿಕ್ಕೊಂಜಿ ಎಡ್ಡೆ ಬಾಳ್ವೆ ಕೊರ್ಪೆ ಎಂದು ಪನ್ಪೆ ಅಂಚಾ ಜೀವನಟ್ ಈ ಎನನು ಸೇರುಡುದು ಪಂಡದ ಆ ಭಗವಂತೆ ದುಂಬೆ ಬರತಿತ್ತನ ಅಂತ ಹೋಚುಡು ಇಜ್ಜಿಂದಾಂಡ ಯಾನು ಎನ್ನ ವ್ಯಥೆತುಲ ಯಾನು ಮೋಕೆಡು ಮಂತನಂಚಿನ ನಂದಿನಿ ಈ ಪೊರ್ತುಗಾಲ್ನೊಟ್ಟಿಗೆ ಬದುಕುನಂಚಿನ ಯೋಗಲ ಭಾಗ್ಯಲ ಎಂಕಿಜ್ಜಂದ ಅಲ್ಲು ಐಕೆ ಪನ್ಪನತುಲ ಪೂರ ವಿಧಿಲಿಕ್ಕಿತಾನ್ ಆಲುಕೋಯ ಆಂಡ ಈ ಪೊರ್ತುಗು ನಿನ್ನಂಚಿನ ಪೊಣ್ಣಗು ಬಾಳ್ವೆನು ಕೊರಡೋದು ಪನ್ಪಣವ ಆ ಭಗವಂತೆ ಬರೆತ್ತೆ ಎಂದು ಪನ್ಪಣವಂಚಿನ ಸತ್ಯ ಐಕೆ ಬೋಡಾತು ನಿನನ ಮಹಿಮೆ ಆಪೆ ಒಂದು ಸತ್ಯ ಬಂದ್ರಿಲೆ ಅರಸುಲೆ ಆಯನ ಅಲೆನ ಆಯ ಮದಿಮೆ ಅಪ್ಪೆ ಆಂಡ ಎನ್ನ ಮಗಲೇನು ಈರ್ನ ಮಗೆ ಚಂದನೆ ಮೋಸಡ ಕಿರಿ ಆಂಡ ಈರ್ನ ಮಗಲೇನು ಎನ್ನ ಮಗೆ ಆಯಿನಂಚಿತ್ನ ನಂದನಗು ಕೊಂದರುಡು ಎಂಗ್ಲನಿ ಈ ಸ್ವರ್ಣ ಪುರತ್ತ ಬೊಲ್ಪಾವಡಿ ಈರ್ನ ಮಗಲು ಅರಸುಲೆ ದಾದಂದ್ ಬನ್ಪುಣಿಯಾನು ಒಂಜಿ ಮೇಟಿ ಎನ್ನ ಬೊಡಿದಿ ಎನ್ನ ಪೊನ್ನು ಬಾಳೆನು ಕೆರಿಯಲು ಸುದೆಕ್ಕು ಪಾಡ್ದು ಕೆರಿಯಲು ಪನ್ಪುನಂಚಿನ ಬೇಜಾರಿಯ ನಡೀತದೆ ಆಂಡ ಆ ಬಾಲೆ ನೀ ದಿಕ್ಕದಲು ಪಂಡ ಒಂಜಿ ಮೇಟು ಖುಷಿ ಆಂಡ ನನೊಂಜಿ ಮೇಟು ಊರದ ಪದ್ದೈ ಬಂಗಾರದ ಕೈಪಾಡಿ ನಂಚಿತ್ನ ಎನ್ನ ಮಗೆ ಚಂದನಿ ಅಂದು ಕಡೆಕ್ಕ ಆಯ್ದು ವಾಸ್ಥಿತಿ ಬತ್ತನು ತೂಲೆ ಒಂಜಿ ಮೇಟು ಬೇಜಾರು ಒಂಜಿ ಮೇಟು ಖುಷಿ ಬತ್ತೊಂದು ಆಂಡಲ ಮಂತ್ರಿ ಆಯ್ನ ಬೆಲೆದಾದೆ ಅರಸುನ ಸೇವೆ ಮಲ್ತೊಂದು ಅರಸುನೊಟ್ಟಿಗೆನೆ ಇಪ್ಪು ನಾವು ಅಂಚಾದ ಈತನೆಟ್ಟ ಈರೆಂಕ್ ನುಪ್ಪು ಪಾಡ್ದಾರತೆ ಆಯ್ತಾರು ನನ್ನ ಸಂದಾಯಗೋಸ್ಕರ ಎನ್ನ ಮಗಲೇನು ಇರ್ನ ಮಗಕ್ಕೆ ಕೊದ್ದು ಮದ್ವೆ ಮಂತು ಸರಿದು ಫೋದವು ಕೋಟಲಗಳಲೇಕ ಭರತಿ ಸಾಪಿಸೆ ಭಂಡಾರ ಸಿರಿಗೆ ಕರುಣದಲ್ಲಿ ಕಾವಿಡಿದು ದೈವದ ಹರುಷದಿದು ಮಾತಾ ಕಷ್ಟಲ ಕರಿದು ಪೋಂಡು ಈ ಪೊರ್ತುಗಾನಗ ಬೂಡ್ದ ದೈವಾಯಿನ ಚಿತ್ತ ಪಂಜುರ್ಲಿನ ಭಂಡಾರನು ಕೊರತದು ನಮ್ಮ ಈ ಸ್ವರ್ಣಪುರಕ್ಕೆ ಸ್ಥಾಪನೆ ಮಾಡ್ಕೊಂಡು ಸತ್ಯ ಸಾಸಿಗೆ ಧರ್ಮಲ ಬುಳೆವಡು ನಿತ್ಯಲ ದೈವವು ಉಳಿಯಡು ಬೆಳಗಾರ ನಿತ್ಯಲ ದೈವವು ಉಳಿಯಡು ಬೆಳಗಾರ ಬರ್ಪಿನ ಕಷ್ಟ ತೊಂದು ಕಳೆದ ಪುಲ ಬರ್ಪಿನ ಕಷ್ಟ ತೊಂದು ಕಳೆದ ಪುಲ ದೈವವು ಮೂಡುದ ಭಂಡಾರ ದೈವವು ಮೂಡುದ ಭಂಡಾರ ಉಡುದ
ಸ್ಥಾಪನೆ ಮಾಡ್ತದಾಳೆ ಅಂಚನೆ ಈ ಬೂಡ್ದ ಭಂಡಾರ ಪನ್ಪುನಂಚಿತ್ತ ಪ್ರಸಂಗನಿ ಏರು ಗೊಬ್ಬಿಯರೆ ಏರು ಗೊಬ್ಬವರೆ ಅನೂನ್ ಮಲ್ತು ಗೊರಿಯರ ಅಕ್ಲಿಗೆ ಮಾತೆರೆಗ್ಲ ನಮ್ಮೊಂದು ಬತ್ತಿನ ಅಂಚಿತ್ತ ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆಲ ಜಾಗಡಿಪ್ಪನ ಅಂಚಿತ್ತ ಸಕಲ ದೈವ ದೇವೇರ್ಲ ಅನುಗ್ರಹ ಮಲ್ತದು ಈ ಕತೆಕ್ಕೆ ಮಂಗಳನ್ ಪನಿಯರೆ ಭಾಗವತೆರಡ ಅಪ್ಪನೇ ಕೇಳು ಕಲ್ಯಾಣಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀ ಮಧ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ಮಂಗಲಂ ರಂಗನೇ ತೂಯಲದೆ ಓಲಾ ಯಮುನೆ ದಾಗರೆ ಬರೆ ಬೇಪೆದರೊಡ ಯಮುನೆ ದಾಗರೆ ಬರೆ ಬೇಪೆದರೊಡ ಆಟ ಕೂಟೋಡು ರಾಗನೆ ತೂಯಲದೆ ಓಲಾಡಲ ರಂಗನ ತೂಯಲದೆ ಓಲಾಡಲ ರಂಗನ ತೂಯಲದೆ ನಿತ್ಯ ಮಂಗಳ ಕೊರಗಜ್ಜ ಸ್ವಾಮಿಗೆ ಮಂಗಳ ದುರ್ಗಾ ಪರಮೇಶ್ವರಿಗೆ